ಹಾಲು ಸುರುತ ಪಿಲಿ ವೇದಿಕೆಗೆ ಬಂದಾಗ ನಿಕಲ ಪೊರ್ತು ಸುರುವಾಪನು ಒಟ್ಟುಗು ಇರುವ ನಿಮಿಷ. ಸುರುತ ಪಿಲಿ ವೇದಿಕೆಗೆ ಬನ್ನಗ ವೇದಿಕೆಯನ್ನು ಮುಟ್ಟುನಗ ನಿಕಲ ಪೊರ್ತು ಸುರುವಾಪುಡು ಇರುವ ನಿಮಿಷ ಒಟ್ಟು ಪೊರ್ತು 15 ನಿಮಿಷನಾಗ ಒಂದು ಗಂಟೆ ಬಟ್ಟುವ 5 ಪಕ್ಕ 5 ನಿಮಿಷ ಒಪ್ಪುಡು.
ಹಲೋ ತೀರ್ಪುಗಾರನ ಗೇನೋಗು ಒಗಲ್ದೆದು ನಿನ್ನ ಪೊರ್ತು 21 ನಿಮಿಷ 25 ಸೆಕೆಂಡ್ ಮೂಲ ಒಟ್ಟು ಕೊಡ್ತಿನ ಪೊರ್ತು 20 ನಿಮಿಷ ಚೂರು ಹೆಚ್ಚಾತನು 1 ನಿಮಿಷ 25 ಸೆಕೆಂಡ್ ಹೆಚ್ಚಾತನು ಸಾಲು ಉಡುಂತಲೇನು ಬಲೆ ನಿಕಲ್ಲ ಕೂಟದ ಗುರ್ಕಾರ್ಲಿ ತೆರಡ ಬರಲಿ ಬಲೆ ಸಾಲು ಉಡುಂತಲೇ ಬಲೆ ಮಲ್ಲೇಜ್ ಮಲ್ಲೇಜ್ ಏರ್ಲಾವು ಇತ್ತೆರಡು ಬರ್ಪುಂಡ ಬರಲಿ ಇಚ್ಚಿನ ಮಲ್ಲೇಜ್ ಮಲ್ಲೇಜ್ ಬಲೆ ಪಾಣ್ಯರ್ದ ಪಿಲಿಕುಲ್ನ ಪಿಲಿ ಗೊಬ್ಬು ಎಡ್ಡೆ ಆತನಂದಂಡ ಒಂಜಿ ನಿಕಲ ತೀರ್ಪು ಸುರುಕೋರು ಕೇನ್ಗ ಕೂಟದ ಗುರುಕಾರ ಇರಪುದರ್ ಆಯುಷ್ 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 ಏತು ವರ್ಷದ ಪಿಲಿ ನಲ್ತೊಂದುಲ್ಲಾರು ಫಸ್ಟ್ ಇಯರ್ ಒಂದು ಸುರುತ್ತ ವರ್ಷ ಕಡೀರ್ದ ವರ್ಷ ಬಾರಿ ಪೊರ್ಲುದ ಪಿಲಿಕುಲು ಗೋಪಿಯರು ಆ ಗೋಪಿ ಅಂಚಾಂಡಿಗೆ ಏನಗ ವೆಂಕಟೇಶ್ ಭಟ್ರ ಎರಡನ್ನ ತೀರ್ಪುಗೆ ನೋಂದಲೆ ಆಯ್ತಾ ನೋಡುಟ್ಟು ಇರ ತೀರ್ಪುಗೆ ದುಂಬು ನಮ್ಮ ಜಿಲ್ಲೆದ ಅತಂದ್ರೆ ತುಳುನಾಡ್ದಂಜೆ ಮಲ್ಲ ಪಿಲಿತ ಪೆರ್ಮೆದ ಕೂಟದ ಗುರ್ಕಾರ್ಲು ಪುರಲ್ದ ಅಪ್ಪೆನ ಮೋಕೆದ ಬೋಳ್ಳಿಲು ಈ ಕೂಟದ ಗುರ್ಕಾರ್ಲ ನೆಂಚಿತ್ತಿನ ಸಂತಣ್ಣ ಮೊಟ್ಟುಗುಳ್ಳರು ಮಾತ ಪಿಲಿ ಕಲಾವಿದರ ಪರವಾದ ಅಭಿಮಾನಿಗಳ ಪರವಾದ ಎದುಕೊಂಡೊಂದಲೆ ಬೊಕ್ಕ ವೇದಿಕೆ ಲೆಪ್ಪುವ ಬೊಕ್ಕ ಲೆಪ್ಪುವ ಇತ್ತ ತೀರ್ಪು ಕೊರಡು ವಿನಾಯಕ ಶ್ರೀ ವಿನಾಯಕ ಫ್ರೆಂಡ್ಸ್ ಪಾಣೆಮಂಗಳೂರು ಮೆರವಣಿಗೆ ಬೈದಿನ ಬಾರಿ ಎಡ್ಡೆತ್ತಂಡು ಬಣ್ಣಗಾರಿಕೆ ಸೂಪರ್ ಧರಣಿ ಮಂಡಲದ ಮಲ್ಲ ಪಿಲಿತ ಒಟ್ಟು ಅಪ್ಪೆ ಪಿಲಿತ ಎಲ್ಲೆ ಪಿಲಿ ಒಟ್ಟುಗೂ ಸೇರೊಂದು ಬಾರಿ ಪೊರ್ಲುಡು ಒಂಜಿ ಪ್ರದರ್ಶನ ಕೊಡ್ತಾರೆ ಅಪ್ಪೆ ಪಿಲಿತ ಕಂಟೆಲ್ಡ್ ಮರಿ ಪಿಲಿ ನೇಲುನ ಬಾರಿ ಪೊರ್ಲಾತಂಡು ಅಪ್ಪ ಪಿಲಿತ ಕಂಟೆಲ್ಡ್ ಮರಿ ಪಿಲಿ ಜತ್ತಂಡ ಬ್ಲ್ಯಾಕ್ ಟೈಗರ್ ಕೊಣಪುಣ ಬಂಡದು ನೇಲ್ ಬಿಡ್ತುಜಿರ ಅಲ್ಲ ಅಪ್ಪೆಲ್ಲ ಬಿಡ್ತಜಿ ಬಾಲೆಲ್ಲ ಬಿಡ್ತಜಿ ಬಾರಿ ಎಡ್ಡೆತ್ತಂಡು ಅದು ಬೊಕ್ಕ ಧರಣಿ ಮಂಡಲ ಬಾರಿ ಎಡ್ಡೆತ್ತಂಡು ಮಲ್ಲ ಪಿಲಿತ ಮಂಡೆ ಬೇಯ್ಲ ಅವು ಬಾರಿ ಎಡ್ಡೆತ್ತನು ಬೊಕ್ಕ ಒಂಜಿ ದಾದ ಪಂಡ ತಾಸೆದ ಪೆಟ್ಟು ಎನರ್ಜೆಟಿಕ್ ಆತಿತ್ತಂಡು ಭಾರಿ ಒಂಜಿ ನೆಟ್ಟು ಪಾಡ್ದೇರು ಆತೇ ಒಂದೇನು ಮೊಕಲು ಅಂಚೆನೇ ನಲ್ತದೇರು ಐಕ್ ಅಂಚೆನೇ ಪೆಜ್ಜೆ ಪಾಡ್ದೇರು ಪಿಲಿತ ಪೆಜ್ಜೆ ಬಂಡಂದಾಂಡ ಭಾರಿ ಸೋಕುದ ಒಂಜಿ ಪೆಟ್ಟು ಪೌಲ ಕುಣಿತ ಬಂಡ ಪೌಲ ಕುಣಿತನೇ ಆತನು ಭಾರಿ ಸೋಕ ಆತನು ಮಲ್ಲ ಪಿಲಿಲ ಮರಿ ಪಿಲಿಲ ಕೈ ಪಗಪುಣ ಒಂದೊಂಜಿ ಬಾರಿ ನಮ್ಮ ಪೋಸ್ಟಲ್ ಪುರ ತೂಪ ಕೆಲವು ಮತ ಅವರ ಮಲ್ತ ತೋಜ ಎರಡಾವು ಮಲ್ಲ ಪಿಲಿಲ ಎಲ್ಲೆ ಪಿಲ್ಲ ಒಂಜಿ ಬರಿಟು ಕುಲೊಂದು ಯಾಕಡೆ ಕೈನ ಪಗ ತೊಂದಿತ್ತಾರತ್ತ ಅವು ಒಂಜಿ ತೋಜ ಅಲ್ಲಿಗೆ ಒಂದು ಮಾತಾ ತಂಡೊಡ್ಲ ಉಪ್ಪು ಜಾಂದ್ ಆಕಲು ಅವೇನೇ ಮಲ್ತೊಂದಿತ್ತೇರು ಬಾಕಿದ ಆಕಲು ಗೊಬ್ಬನಾಗ ಅವೇನು ಏರ್ಲ ಅಂದಾಜು ಮಲ್ಪುಜೇರು ಅವು ಆ ನಮ್ನದ ಒಂಜಿ ಒಂದು ಏನ್ ಪನ್ನಡುಂದಾಲ ಜಿ ಪ್ರೇಕ್ಷಕರೇ ಪನ್ಪೇರು ಬೊಕ್ಕ ಒಂಜಿ ಪಿಲಿ ನಲ್ಪುಣ ರಡ್ಡು ಪಿಲಿ ನಲ್ಪುಣ ಮೂಜಿ ಪಿಲಿ ನಲ್ಪುಣ ಒಂಜಿ ಪಿಲಿ ಒಂಜಿ ಜವನೆ ಬಾರಿ ಲಾಕೆಟ್ ನಲ್ತದೆ ಸುರುಟುವರ ಗ್ರೂಪ್ ನಲ್ಪುಣ ಒರಿ ಪಿಲಿ ಬಾರಿ ದುನ್ನದ ಒಂಜಿ ಪೆಜ್ಜದ ಇದು ನಲ್ದಿನ ಬಾರಿ ಪೊರ್ಲಾತಂಡು ಅವು ಬೊಕ್ಕ ನಲಿಪೇರು ತೋಕ ಬ್ಲ್ಯಾಕ್ ಟೈಗರ್ ಮೂಜಿಲ ಪಾತೆರೆ ರಜ್ಜಿ ಸೂಪರ್ ನಿಗಲ್ಲ ಸ್ಟಂಟ್ ಅವು ಒಂದು ಪುರ ಬಾರಿ ಪೊರ್ಲಾತಂಡು ಮೂಜಿ ಅಂತ ಗೊಬ್ಬಲ ಎಡ್ಡೆ ಆತಂಡು ತಾಸೆ ಏನು ಕೂಡ ಪನ್ಪಿನಿ ಎನರ್ಜೆಟಿಕ್ ಆದಿತ್ತಂಡು ಬಾರಿ ಸೋಗಿತ್ತಂಡು ವಾದ್ಯದಾಕಲು ಐರ್ಕ್ಲು ಹಾಕಿತ್ತೇರು ವಾದ್ಯದಾಕಲ್ನ ಪಾತೆರ್ ರಜ್ಜಿ
ಲಾಸ್ಟಿಗೆ ಒಂಜಿ ರಡ್ಡ್ ಗೊಬ್ಬು ಪಾಡ್ಯಾರು ಅವು ಭಾರಿ ಸೋಕತ್ತಂಡು ಕಪ್ಪ ಬಿಲ್ದ ಕಸರತ್ತು ಭಾರಿ ಸೋಕತ್ತಂಡು ನನ್ನದ ಬಂತೀನಿ ಟೋಟಲ್ ಇದಾದ ಬಂದು ನಿಗಲ ಮಾತಲ ಹೂವುಲ ಒಂಜಿ ಕೊರತೆ ತೋಜಿ ಈ ವೇದಿಕೆಡು ನಿಗಲ ಒಂಜಿ ಪಿಲಿ ಗೊಬ್ಬುಡು ದಾದಾಂಡ್ಲ ಕೊರತೆ ಪನ್ನೋಡು ಬಂಡ ಎಂಕಲೆ ತಿಗೀಜಿ ಭಾರಿ ಸೋಕದ ಒಂಜಿ ಗೇಮು ಸೊಲ್ಮೇಲ್ ಭಟ್ರ ಪೇಜವರ್ರ ಭಟ್ರ ಪಂಡೇರಿ ಬಾರಿ ಪುರ್ಲುದ ಒಂಜಿ ದೇಕಿಯಿಂದ ಪನೊಲ್ಲಿ ಅಟ್ಲ ಸುರುತ್ತ ವರ್ಷ ಅಂದ ಪಂಡ ಇಟ್ಲ ಬಾರಿ ವಿಶೇಷ ಅಂತ ಹೋಜಿಡು ಸುರುತ್ತ ವರ್ಷದಕ್ಕಲು ಈ ಒಂಜಿ ಕೂಟ ಕಾಟದ್ದು ಮಲ್ತದೆ ನೋಡದೆ ಒಂದು ಅತ್ಯಂತ ಅದ್ಭುತ ನಿಕ್ಲ ಜೋರದ ತಾಟಿ ಬೋಟಲೆ ಪಂಡ ನಮ್ಮ ತುಳು ಬದುಕು ಒರಿಯೋಡುಂದಾಂಡ ಇಂಚಿತ್ತಿನ ಕೂಟಲು ಅಲ್ಪಲ್ಪ ಆವೋಡು ಅಲ್ಪಲ್ಪ ಇಂಚಿನ ಕೂಟಲು ಆಂಡ ಮಾತ್ರ ನಮ್ಮ ತುಳು ಬದುಕು ಒರಿಯುಂಡು ಪಿಲಿ ನಲಿಕೆ ಒರಿಯುಂಡು ಈ ಪಿಲಿ ಪದ್ಯ ಒರಿಯುಂಡು ಪಿಲಿ ರಂಗು ಒರಿಯುಂಡು ಅಂಚೆ ಹಿಡ್ದವರ ಇಡೀ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ಹಿಡಿದು ಉಡುಪಿ ಜಿಲ್ಲೆ ಮುಟ್ಟಲ್ಲ ಎತ್ತು ಕಡೆಟ್ ಪಿಲಿತ ಪಂತಾಪಣದ ಬಂಡ ಐಕೊಂಜಿ ಸಾಕ್ಷಿಯಾದ ಬಿರುವೇರು ಕುಡ್ಲಲ್ಲ ಒಂದು ಸಾಕ್ಷಿ ಆತಿರ್ಬೋದು ಅತ್ಯಂತ ಅದ್ಭುತವಾದ ಚಿತ್ತಿನ ಪ್ರಕ್ರಿಯೆ ಬೊಕ್ಕ ಅಪ್ಪ ಪಿಲಿತ ಪೋಸ್ ಉಂಡದೆ ಆ ಉಂತುನ ಸ್ಟೈಲು ಪುರ ಭಾರಿ ಪೊರ್ಲು ಅವು ನಿಜವಾದಲ್ಲ ಅವು ಅಪ್ಪೆ ಪಿಲಿತ ಅಂಚೆ ಬತ್ತನ ಮಾತ್ರ ಅವಿನ ಅಪ್ಪೆ ಪಿಲಿಂದ ಬನ್ನೋಲಿ ಕೈಯಿಂದ ತಿರ್ತಿ ಚಪ್ಪಡದು ಬಾಲದೊಟ್ಟಿಗೆ ಗೊಬ್ಬುಂದಂಡ ಅಪ್ಪೆ ಪಿಲ್ಲಿಂದ ಪಂಡ್ರೆ ಅಪ್ಪಜಿ ಐಕೊಂಜಿ ಐತನೇ ಒಂಜಿ ಸ್ಟೈಲ್ ಉಂಡು ಆ ಸ್ಟೈಲ್ ಪತ್ತದ ಗೊಬ್ಬುಂಡ ಮಾತ್ರ ಅಪ್ಪೆ ಪಿಲ್ಲಿ ಐದು ಬಕ್ಕ ಬಟ್ರ್ ಪಂಡಿಲಕ್ಕನೆ ಅಪ್ಪೆದ ಬಕ್ಕ ಕಿನ್ನಿ ಪಿಲಿತ ಆ ಕೊಂಡಾಟ ಉಂಡತೆ ಅವು ತೂಪಿನಾಕಲೆ ನಂಗೆ ಬಾರಿ ಪುರ್ಲು ತೋಚುಂಡು ಬಾರಿ ಕೊಂಡಾಟದ ಒಂಜಿ ನಡಕೆ ಅವು ಬಕ್ಕ ನಾನೊಂಜಿ ಸಾಮಾನ್ಯ ಜ್ಞಾನ ನಮ್ಮ ಸೆನ್ಸ್ ಅಂತ ಬಂದ್ಪ ನವೀನರ ಖಂಡಿತ ಅಂದ್ರೆ ನಮ್ಮ ಸರ್ಕಲ್ ಪಾಡ್ದಾನಾಗ ಒಂಜಿ ಪಿಲಿ ಲಕ್ಕೊಂದು ಪೊದ್ನಲಿಪ್ಪುಂಡು ಆ ಲಕ್ಕನಾಗ ಆ ಮಿಡ್ಲದ ಗ್ಯಾಪ್ ಉಂಡತೆ ಆ ಗ್ಯಾಪನ್ನು ಇಮ್ಮಿಡಿಯೇಟ್ ಆಗಿ ಕವರ್ ಮಲ್ಪೋ ಸಾಮಾನ್ಯ ಜ್ಞಾನ ಅವು ಅತ್ಯಂತ ಅದ್ಭುತ ಅಪ್ಪೆದ ಪಿಲಿಕ್ಲ ಇಪ್ಪೆದ ಪಿಲಿಟ್ಲ ನಡುಟೋರಿ ಪೀಲಿ ಪೋನಾಗ ಅಲ್ಪ ಗ್ಯಾಪ್ ಮಲ್ಲಾಪುಂಡು ಆ ಗ್ಯಾಪ್ ಉಂಡದೆ ಇಮ್ಮಿಡಿಯೇಟ್ ಹಾಕಲು ಬರ್ತದೆ ಅವಿನ ಕವರ್ ಮಲ್ತದ ಅಂಡು ಅವು ಸಾಮಾನ್ಯ ಜ್ಞಾನ ಕಾಮನ್ ಸೆನ್ಸ್ ಅಂತ ಬಂದ್ಪೇರೆ ಆ ಕಾಮನ್ ಸೆನ್ಸ್ ಅವಕ್ಕಂಡ ಬಾರಿ ಪುರ್ಲುಡುಂಡು ಬಕ್ಕ ಬಕ್ಕ ತಾಸೆ ಡೋಲು ಬಕ್ಕ ಕ್ಲಾರನೆಟ್ ನಿಕಲ್ ಸೋಕಾತನ ಮಗ ನಿಕಲ್ ಆತ ದುನ್ನದ ಪಿಟ್ಟಿರ್ದಾತ್ರ ಅಕು ನಲಿಪೆರಸ ಕಾರಣ ಆತೀರಿ ಬಾರಿ ಪುರ್ಲುಂಡು ಬಕ್ಕ ಅರಿತ ಮುಡಿ ಕ್ಲೀನ್ ಪಾಸ್ ಅರಿತ ಮುಡಿ ಏರು ಮುಡಿ ಹಾಕಿದ ನೀರು ಮುಡಿ ಹಾಕಿದ ಮುಡಿ ಹಾಕಿನಾರು ಹಾಂ ಕ್ಲೀನ್ ಪಾಸ್ ಅವೇ ಅವು ಇತ್ತು ನಿಜ 30 ಸೇರಿ 30 ಕಿಲೋ 42 ದೇಪಣ್ಣ ನಿಜವಾದ ಮುಡಿ ಏತಂದು ಕೇಂಡ ಅವು 30 kg 42 ಸೇರವಡು ಅಂಡ್ ಒಂದು ಎಲ್ಲೇ ಮಲ್ತದೀರಿ ಮಲ್ಲ ತೊಂದರೆ ಮಲ್ಲ ವಿಷಯದಲ್ಲತ್ತೆ ಅವೇನು ಆತೇನೆ ಅವು ಎತ್ತೆ ಕಿಲೋ ಆವಾಡು ಅಕುಲು ಕೊರ್ತಿನ ಆ ತೂಕನು ಆ ದುಣ್ಣನು ಅವೇನು ಹಾಕಿನ ಪೆರತನ ಬೈತಾರತ್ತ ಅವು ಅತ್ಯಂತ ಅದ್ಭುತ ನಿಕ್ಲಿಗೆ ಸೋಲ್ ಮೇಲೆ ಬಕ್ಕ ಕಸರತ್ತು ಸೋಕಾತಂದು ರಂಗು ಸೋಕಾತಂದು ಬಕ್ಕ ರಂಗು ಕಪ್ಪು ಪಿಲಿತಾಕಲು ಓಲ್ ನಲ್ತು ಬರ್ತಾರೆ ಬೇತೆ ಇಡಿಗೆ ಮೂಲೆ ಅಂದ ಬೇತೋಲ ನಲ್ತು ಬೈದು ಸೇರತ್ತ ಪೊಕ್ಕಡೆ ಕೇನ್ಯಾನ್ ದೇಪಂಡು ಎಕಡೆ ರಡ್ಡು ಕಪ್ಪು ಬಿಲ್ ಇಂಚೆನೆ ಎತ್ತೇನು ಮುಲ್ತುಡ್ದು ಹೋದ ಅವಳು ಸೇರೋಣ್ಣದ ನಂದೆನ್ನೆ ಅತ್ತದೆ ತಮಾಷೆಗೆ ಮಗವೇ ಪಕ್ಕಡೆ ಒಂದು ಕುಸಲು ಬಂಡಿನಿ ಅಂಚಿತ್ತನ ಬಾರಿ ಪೊರ್ಲುದ ಇಡೀ ಸುರುತ್ತ ಒಂಜಿ ಕೂಟ ಅಂಡಲ ಬಾರಿ ಪೊರ್ಲುಡು ಬಾರಿ ಸೋಕುಡು ನಂಕ ತೂಪಿನ ಕಣ್ಣಿಲೆಗೆ ಅವ ಕೇನ್ನ ಕೆಬಿಕ್ಲೆಗೆ ಬೊಕ್ಕ ಇಡೀ ಆ ಮನಸ್ಸು ದಿಂಜವನ ಹಂಚಿದ ಬೇಲೆ ಮಲ್ದರೆ ನಿಕ್ಲೆ ಮಲ್ಲ ಸೊಲ್ಮೇಲು ರಡ್ಡು ಜನ ತೀರ್ಪುಗಾರರೆಗಳ ವಿಶೇಷವಾದ ವೈಯಕ್ತಿಕ ವಿಭಾಗಡು ರಡ್ಡು ಇನಾಮುಂಡು ಒಂಜಿ ಬಣ್ಣಗಾರಿಕೆಗೆ ಬೊಕ್ಕ ತಾಸೆಗೆ ಇತ್ತ ಮುಲ್ಪದ ಆಯೋಜಕರು ಪಂಡ ಬೇರುವೇರು ಕುಡ್ಲ ಬಂಟ್ವಾಳ ಘಟಕದ ವಿಶೇಷ ಇನಾಮುಂದಿತ್ತೇರು ಅವದಾದ ಪಂಡ ವೈಯಕ್ತಿಕವಾದ ಮಕ್ಕಳ 20 ನಿಮಿಷ ಆಯ್ನ ಹಿಡಿದುವಾಗ ಒಂಜಿ ಪಿಲಿ 2 ನಿಮಿಷದಾದ ಪೊರ್ತುನಾರ್ಪುಂಡು ಐಕಿತ್ತ ವೇದಿಕೆನ ಬುಡುಕೊರಂದಲ್ಲ ನಿಕಲ್ ಇಟಿಯಾರನಲ್ಲ ಒರಿ ನಲ್ಪೋಡು 2 ನಿಮಿಷ
ಸೊಲ್ವಲ್ ಕೂಟದ ಕುಲಂಚೂರಿ ದುರ್ಬಲಣ್ಣ ಇವೊಂಜಿ ಕೂಟದ ಕಲೆಗೆ ಮಾನದಿಗೆ ಮಲ್ಪನ ಚಿತ್ತನ ಪೊರ್ತು ಈ ಪೊರ್ತು ಏನ ಕಡರ ಪಂಡೆ ನಮ್ಮ ತುಳುನಾಡದ ಒಂಜಿ ಪುಗಾರ್ತದ ಪಿಲಿಕೂಟ ಓ ಪಂಡ ಪೂರಲ್ದ ಅಪ್ಪೆನ ಮೋಕೆದ ಬೊಳ್ಳಿಲು ಆ ಕೂಟದ ಗುರುಕಾರ್ಲ ಚಿತ್ತನ ಸಂತಣ್ಣ ನಮ್ಮ ಒಟ್ಟುಗುಲೇರು ಅರ್ನ ಬಕೆಟ್ ಪನೋಡ ಏನಂಜ ಮಲ್ಲ ಸಂಗತಿ ಮರಣಿ ಬಾರಿ ಗೌಜಿಡ್ ನಡತಿನ ಚಿತ್ತನ ರಡ್ಡು ಪಂತೋಲು ಒಂಜಿ ಪಿಲಿ ಪರ್ಬ ಮಂಗಳೂರದ ಕೇಂದ್ರ ಮೈದಾನ ನಡತಿನ ಚಿತ್ತನ ಪಿಲಿ ಪರ್ಬದ ಸುರುತ ಇನಾಮದ 5 ಲಕ್ಷ ರೂಪಾಯಿ ಎಂದ ದಿನಕುಲು ಅಂಚನೆ ಕೋಡೆದಾತು ಬೊರ್ತುಡು ಪಿಲಿ ನಲಿಕೆ ಪ್ರತಿಷ್ಠಾನ ಪಕ್ಕ ನಮ್ಮ ಟಿವಿದ ಸೇರಿಗೆ ನಡತಿನ ಚಿತ್ತಿನ ಪಿಲಿ ನಲಿಕೆದ ಪಂತೋಡು ರಡ್ಡನೇ ಇನಾಮದ 2 ಲಕ್ಷ ರೂಪಾಯಿ ಎಂದ ದಿನ ಚಿತ್ತಿನ ಕೂಟ ಆ ಕೂಟದ ಗುರುಕರ್ಲು ಬರೋಡು ವೇದಿ ಅಂಚನೆ ಬೀರೂರು ಕುಡ್ಲ ಬಂಟ್ವಾಳ ಘಟಕದ ಪದಾಧಿಕಾರಿಗಳು ವೇದಿಕೆ ಬಲಣ್ಣ ಸುರುಕಾದ ಕೂಟದ ಕಲೆಗೆ ಮಾನದಿಗೆ ಕೂಟದ ಗುರು ಕಡ್ದಿಗೆ ಮಾನಾದಿಗೆ ಪಾಣೆಡ್ದ ಪಿಲಿಕಲಿಗೆ ಇತ್ತೆ ಮಾತೆನ್ನ ಪರವಾದ ಗುರು ಕಡ್ದಿಗೆ ಇರ್ನ ಪುದರಕ್ಕ ಆಶಾ ಅಂದ್ ಎನ್ನ ಮಗನ ಟೀಮ್ ಉಂದು ಆ್ಯಕ್ಚುಲಿ ಆಗ ನಡಪೆರ ಅಬ್ಜಿ ಆಕ್ಸಿಡೆಂಟ್ ಆದ್ 16 ವರ್ಷ ಅಂಡೆ ನಡಪೆರ ಆವಂದೆ ಬೊಕ್ಕ ಇತ್ತೆ ಬಣ್ಣ ಪಿಲಿ ಜಿಬ್ಡದಿಂದ ಬಣ್ಣ ನೆಕ್ಸ್ಟ್ ಇಯರ್ ದೇವಿ ರಾಯನ್ ನಡಪವ್ಲೆಕ್ಕ ಮನ್ಪೋಡು ಪನ್ಪನ ಒಂಜಿ ಉದ್ದೇಶ ಅಂಕ್ಲೆಗ್ ಅಂಜ ನಿಕ್ಲೊಂಜಿ ಅವಕಾಶ ಮಲ್ತು ಕೊರಿಯಾರೆ ಜೋಕ್ಲೆಗ್ ಮುಲ್ಪ ಬತ್ ನಲಿಪುನ ಅಂಚಿನ ಮಸ್ತ್ ಥ್ಯಾಂಕ್ಸ್ ಬಿರುವೇರ್ ಕೊಡ್ಲ ಬಂಟ್ವಾಳ ಘಟಕ ಅಕ್ಕ ಒಂದುವೇ ಪಿಲಿತ್ತ ವಿಶೇಷ ಒಂಜಿ ಅಪ್ಪೆನಾಲ್ ತನ್ನ ಬಾಲಿಗೆ ಉಸರಿಜನ್ನ ಪೊರ್ತುಡು ಕಡೆ ಕಣ್ಣಿಡು ಕೊಡಿ ದುಃಖ ಬುಡ್ದು ಅಪ್ಪೆನ ನಡಿಟುದು ಪ್ರಾರ್ಥನೆ ಮಲ್ತಂಡ ಖಂಡಿತವಾದ್ಲ ಆರೆ ರಕ್ಷಣೆ ಮಲ್ಪೇರು ಕಾಪೇರು ಅನ್ನಂಚಿನ ನಂಬಳಿಗೆ ಐಟ್ಲ ಪಿಲಿತ ಏಸಬಾರ್ದು ನಲ್ಪಾಯ ಬಣ್ಣಂದಾಂಡ ಖಂಡಿತವಾದ್ಲ ಈರ್ನ ಪಾತೆರ ಪೊಟ್ಟ ಬಂದು ಪಂಡಿನಾಲಯ ದೊಡ್ಡೆಡ ಓಡುಂದಂಡ ಅನುಗ್ರಹ ಅಪ್ಪನ ಒಲಿದು ಬರಪನು ಅನ್ನೋ ವಿಶ್ವಾಸಗಳಿಗೆ ಸೊಲ್ಮೇಲು ಸಂತಣ್ಣ ನಗುಲು ಪಾತೆರ್ನು ಬಾರಿ ಕಮ್ಮಿ ಬಹುಶಃ ಮೂಲ ಪಾತೆರ್ವರೆಗೆ ಗೊತ್ತುಜಿ ಸೊಲ್ಮೇಲು ಸಾಧಕೇರು ಪಾತೆರ್ನು ಕಮ್ಮಿಗೆ ಸಾಧನೆ ನೇಚ ಮಲ್ಪನು ಸೊಲ್ಮೇಲಣ್ಣ ತಿರುಕುಲು ವೇದಿಕೆನ ಬುಡುಕುರುಡು ದುಂಬುದ ಪಂತೋಗಾದ ಬದಲು ಒಂಜಿ ಪಾತೆರ ಮುಲ್ಪ ಪನೋಡು ಬಿರುವೇರು ಕೊಡ್ಲ ಬಂಟ್ವಾಳ ಘಟಕದ ಈ ಪಿಲಿಗೊಬ್ಬುದ ರಡ್ಡನೇ ಹೆಸಲು ಸೀದ ಪ್ರಸಾರುಡು ಪೋಂದು ಖಾಲಿ ಈತ ಜಾಗಡ್ ಮಾತ್ರ ತೋಜೊಂದು ಪುನತ್ ಇಡೀ ಪ್ರಪಂಚೋಡು ಸೀದ ಪ್ರಸಾರುಡು ನಮ್ಮ ಟಿವಿದ ಯೂಟ್ಯೂಬ್ ಚಾನಲ್ ಪೋಂದುಂಡು ಅಂಚಾತ್ರ ಓಲಾ ಕುಲ್ದು ತೂಪಿನ ಕಲೆಗೆ ಒಂಜಿ ಮನಸ್ಸಿನ ಪ್ರಶ್ನೆ ಬರ್ರೆ ಅವು ಯಾಕಡೆ ಒಂಜಾತ್ ಪ್ರಶ್ನೆಲೇ ನಿಕೇನು ಅಂತೀರು ಅತಂದನ್ನ ಮುಕ್ಕುಲು ಎಂಜಿನ ñಕ್ಕುñಾಯಿ ಪಾತೆರ್ನು ಎನ್ನರೆ ಅವು ಸಂಗತಿ ಐತೆ ಪಿಲಿತ ಕೂಟದ ಕುಲು ಪಿದ ಹಿಡ್ದು ಬರುಡು ಅಕುಲು ಬರ್ಪಿನಾಥ ಪೊರ್ತರು ಒಂತೆ ಪೊರ್ತು ನಂಗೆ ಮುಲ್ಪ ದೆಪ್ಪಡೆ ಅಪ್ಪಣ ಅಂಚಾತ್ರ ಒಂಜಾತಿ ಪಿಲಿತ ಬಗೆಟೆ ಮಾಹಿತಿ ಕೊಟ್ಟು ನಂಚಿತ್ತಿನ ಎಲ್ಲಿಯ ಪ್ರಯತ್ನ ಅಂಕಲ್ಲ ಪಿಲಿ ಗೊಬ್ಬುದ ಬಗೆಟ್ ಪಿಲಿ ಏಸದ ಬಗೆಟ್ ಐತ ಒಟ್ಟಿಗೂ ಪಿಲಿತ ಬಗೆಟ್ ನಮ್ಮ ಆರಾಧನಾ ಪರಂಪರೆದ ಬಗೆಟ್ ನಂಬಿಕೆದ ಬಗೆಟ್ ಒಂಜಾತ ಪ್ರಶ್ನೆಲಿನ ಪಾಡಿಯ ಉದ್ದೇಶ ಐತೆ ಪಿಲಿ ಕೂಟದ ಕುಲು ನಂಗೆ ಕಲಕ್ ಬರ್ಪಿನಾಥ ಪೊರ್ತು ಮುಟ್ಟ ಇತ್ತೆ ದುಂಬುದ ಕೂಟದ ಕುಲು ತಯಾರದಲ್ಲೇರು ಲೇಸಿಡು ದುಂಬುದ ಪಜ್ಜನ ದಿವಂತಲ ಬಂಧುಲೆ ಒಂಜಿ ಅದ್ಭುತమైన ಚಿತ್ತಿನ ಆರಾಧನಾ ಪರಂಪರೆ ನಮ್ಮ ತುಳು ನೆಲತ್ತ ಪಿಲಿತ್ತ ಗೊಬ್ಬು ಈ ಗೊಬ್ಬು ಇನಿಕಾನಗ ಕಾಲದ ಪಾಡಿಗೆ ರಂಗನ ಪಗರ್ತೊಂದುಪುನ ಚಿತ್ತನ ಪೊರ್ತು ಒರುನು ಪಗರ್ತೊಂದುಪುನ ಚಿತ್ತನ ಪೊರ್ತುಡು ಅವಿನ ಸರಿಸಾದಿಗ ಕನ್ನಡು ಅವಿನ ಆದೆರ್ಪೊಡು ಲೋಕದ ಜನಕ್ಕೆ ಎತ್ತಾಡು ಅನ್ನೋ ಚಿತ್ತನ ದಿಟ್ಟಿಡು ಬಿರುವೇರು ಕುಡ್ಲ ಬಂಟ್ವಾಳ ಘಟಕದ ಕುಲು ಮಲ್ತೊಂದುಪುನ ಚಿತ್ತನ ಒಂಜಿ ಮಮಲ್ಲ ಪುಗಾರ್ತದ ಪಂಥದ ಕಲ ಪಿಲಿ ಗೊಬ್ಬು ಈ ಒಂಜಿ ಪಿಲಿ ಗೊಬ್ಬುಗು ನಿಕಲಿನ ಕೊಡ್ರ ಮಾತಿರಲ್ಲ ಮೋಕೆಡೆದುಕೊಂಡು
ಪಂತಗು ಪಿಲಿಕುಲು ಬರ್ನಂಚಿತ್ತಿನ ಪೊರ್ತುಡು ಅಕಲ್ನ ನಲಿಕೆದ ಪೊರ್ಲು ತಿರ್ಲಿನ ಗಿಡ್ಪುನು ಪತ್ತನು ಪೂರೆಲ್ಲ ಪೆಜ್ಜಿದು ಜತ್ತದು ಅಜತ್ತದು ತೀರ್ಪುಗಾರರನ್ನ ಪೀಟುಡು ಓಲಗಾತೆರು ಕೆ ಪೇಜೋರ್ ಬಕ್ಕ ವೆಂಕಟೇಶ್ ಭಟ್ರು ಸತ್ಯಗೂ ಸರಿಯಾದ ಧರ್ಮಗೂ ಸರಿಯಾದ ನ್ಯಾಯಗೂ ಸರಿಯಾದ ತೀರ್ಪು ಕೊಟ್ಟು ನಚ್ಚಿತ್ತಿನ ಅಕಲ್ನ ಒಟ್ಟುಗೂ ವಿಶೇಷವಾದ ಪಿಲಿ ನಲಿಕೆ ಕಲಕ್ ಜಪ್ಪು ನಂಚಿತ್ತಿನ ಪೊರ್ತುಡು ನಲಿಪಾವು ನಂಚಿತ್ತಿನ ಆ ಹಿನ್ನೆಲೆ ಸಂಗೀತದ ಬನ್ಪ ವಾದ್ಯ ಸಮ್ಮೇಳ ಐತ ಬಗೆಟ್ ಬೋಡ್ತಿನಾಥ್ ಅಲ್ಬಗೊಪ್ಪ ನಂಚಿತ್ತಿನ ಕೇಶವ ಶೆಟ್ಟಿಗಾರನ ಮಟ್ಟುಗಳಿರು ಮೂಜು ಜನಲ ನಿಕಲ ಮಾತೆರ ಪರಬಾದ ಮೋಕೆದ ಓಡಾಡಿ ಎದುಕೊನೊಂದು ಕಲತ್ತ ಸುತ್ತ ಸೇರಿದ ನಚ್ಚಿತ್ತಿನ ಮಾತ ಕಲಾಭಿಮಾನಿಲೇನ ಬಿನ್ನೆರಿನ ಮೋಕೆ ಎದುಕೊನೊಂದು ಇತ್ತ ಕಲಕ್ಕೆ ಎದುಕೊನೊಂದಿಲ್ಲ ನಾಗ ಸುಜ್ಞಾನ ಕಲ್ಲಡ್ಕ ಎದುಕೊನಂಗ ಬಲ್ಲ ತಾಟಿದ ಒಟ್ಟು ಪಿಲಿತಕಲ ಗಮನಗು ಒಟ್ಟು 20 ನಿಮಿಷ ನಿಕಲೆಗೆ ಹೊರ್ತು 15 ನಿಮಿಷ ಆನಾಗ 1 ಗಂಟೆ ಬಟ್ಟುವ 5 ಪಕ್ಕ 5 ನಿಮಿಷ ಉಂಡೊಂದು ಅರ್ಥ 5 ಪಕ್ಕ ಉದ್ದದ ಗಂಟೆ ಬರಡೆ ಅಂಚನೆ ವೇದಿಕೆಗೆ ಸುರುತ್ತ ಪಿಲಿ ಕಾರ ಕೈಯ ದಿನಗ ನಿಕಲ ಪೊರ್ತು ಸುರುವಾಪ
ಕಲ್ಲಡ್ಕದ ಪಿಲಿಕುಲೊಂಚು ಊರೆದುರು ಬಲೆ ನಿಕಲ ಗುರುಕರ್ಲಿತ್ತನ ವೇದಿಕೆ ಬರಡೆ. ಕ್ಷೇತ್ರದ ಜನಪ್ರಿಯ ಶಾಸಕರನ್ನ ಚಿತ್ತನ ಮಾನ್ಯ ರಾಜೇಶ್ ನಾಯ್ಕ್ ಉಳಿಪಾಡಿ ಗೊತ್ತು ನಮ್ಮೊಟ್ಟುಗೊಲ್ಲರೆ ಒಂತೆ ಬರ್ತಾಡೆ ಲೆಪ್ಪರೆ ಉಂಡು ಮಾತೇನ ಪರವಾದ ಮೋಕೆಡೆ ಎದುಕೊನೋದಲ್ಲ ಬಲ್ಲೆಣ್ಣ ಗುರುಕರ್ಲೆದುರು ಬಲೆ ನವೀನರ ಅಕುಲ್ ಬೊಕ್ಕ ಬರಾಡು ಅಕುಲ್ ಬೊಕ್ಕ ಬರಾಡು ಆ ಕಮೆಂಟ್ ಸಾಯಿ ಬೊಕ್ಕ ಅಕುಲ್ ಅಕುಲ್ ಬರಾಡು ಸರಿ ಸರಿ ನಿಕುಲ್ ಬೊಕ್ಕ ಬಲೆ ಮಗ ನಿಕುಲ್ ಬೊಕ್ಕ ಬಲೆ ಇತ್ತೆ ತಿರ್ತು ಬೋಲೆ ಕಮೆಂಟ್ ಸಾಯಿ ಬೊಕ್ಕ ಬೊಕ್ಕ ಬಲೆ ದೇಪಂಡ ಎಂಕ್ಲೆಗು ಕೆಲವು ತೊಜಿಪಾಯರಣ್ಣ ಗೊತ್ತಾಪುಚ್ಚಿ ಸರಿ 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 ಸಾರಿ ತೀರ್ಪು ಇರೇಡು ದೇಶರು ಮಲ್ಪ ಬಾರಿ ಪುರ್ಲುದೊಂಜಿ ಕೂಟ ಏತು ವರ್ಷ ಅಣ್ಕೆನ್ಲೆಗೆ ನವೀನ ಅಣ್ಣ ಏತು ವರ್ಷ ದಿಂಚಿ ಬಾಡೊಂದಲ್ಲ ಬಿಲಿ ಎಂಕ್ಲು ಇತ್ತ ನಮ್ಮ ನಾಗಸುಜ್ಞನಾದ 4 ವರ್ಷ ಅಂಡ್ ದುಂಬುರ್ದಿಂಚಿ ನಮ್ಮ ಪ್ರೈಸ್ ಹಾಕೋದಿತ್ತಿನ ಟೀಮ್ ಬೇತ ಟೀಮ್ ಟೈಗರ್ ಫ್ರೆಂಡ್ಸ್ ಬಂದು ಬೇತ ಟೀಮ್ ಕೊರೊಂದಿತ್ತ ಮುರಣಿ ಪಿಲಿರಂಗಡ್ಲ ನಮ್ಮ ಪ್ರಥಮ ಸ್ಥಾನ ಪಡೆತ್ತ ಪುತ್ರುಡು ಅಂಚ ಸೊಲ್ಮೆಲು ಪಿಲಿರಂಗಡು ಸುರುತ್ತ ಇನಾಮನಿಗೆ ಎಂದು ದಿನ ಚಿತ್ತನ ಕೋಟೆಗೆ ಒಂಜಿ ತಾಟಿ ಖಂಡಿತ ಒದ್ಲಬಹುದು. ಸರಿ ಓಕೆ. ಧರಣಿ ಮಂಡಲ ಬಾರಿ ಪುರ್ಲುದ ಒಂಜಿ ಕೂಟ ಧರಣಿ ಮಂಡಲ ಬಾರಿ ಸೋಕ್ ಮಾಡ್ತಿದ್ದಾರೆ ಎರಡು ಪಾತೆರ ಇಜ್ಜಿ ಬಕ್ಕ ಅಪ್ಪೆ ಪಿಲಿ ಬಕ್ಕ ಕಿನ್ನಿ ಪಿಲಿ ಆ ಕಿನ್ನಿ ಪಿಲಿ ಬೀಲೋಡ್ ಪತ್ತ ತೆರ್ಪೇರ ಹಾಪಣ ತುಲೆಗೆ ಕಿನ್ನಿ ಪಿಲಿತ ಕಿನ್ನಿ ಪಿಲಿಕ್ಕೆ ನಿಜವಾದ ತಾಟಿ ಬಡ್ದೆ ಬಂಡ ಪಿಲಿತ ಕಿನ್ನಿದ ಲೆಕ್ಕನೆ ಆ ತೆಲಿಯ ಪ್ರಾಯೋಡು ರಂಗತೆ ನವೀನರ ಐಕ್ಯ ಬನ್ನಿ ಎಂಕವೆನ್ ತೂನಗ ಒಂಜಿ ಇಲಿತ ಕಿನ್ನಿ ತೂಯಿಲಕ್ಕ ಹಾಪಣು ಆಗಿ ಬೀಲೋಡ್ ಪತ್ತ ದೆರ್ಪೇರ ಹಾಪಣ ತೂಲೆ ಎಂದು ಬನ್ನಿ ಐಕ್ಯ ಅಪ್ಪ ಅದ್ಭುತ ಮಾರ ಏತು ವರ್ಷ ಮಗ ಐಕೆ ಏತು ವರ್ಷದ ಬಾಲ್ಯವು ಮೂಜರೆ ವರ್ಷದಾಗೆ ಓ ದೇವರೇ ಶಾ ಒಂದು ನನ್ನ ದುಂಬತ್ತದ ಕಾಲ ಮಲ್ಲ ಪಿಲಿ ಹಾಪಂಡು ದೇಪಂಡ ಮೂಲೆ ಸುರು ಮಲ್ದು ನಾವು ಮುಲ್ತು ಪೊಗ್ಗುನಗನೇ ಅಂಚಿ ಇಂಚಿ ಎಂಕಿ ಯಾರನ್ನ ಕಾರ್ದಡಿಗೆ ಬೂರು ನಂದು ಪೋಡಿಗೆ ಹೊಂದುತ್ತು ಮಾರೆ ಸತ್ಯವನ್ ಪ್ಯಾನ್ ಓಯರ್ನಲ್ಲಿ ಕಾರ್ದಡಿಗೆ ಬಿನ್ ಬೂರುಂಡ ಬಂದು ಆತೆ ಮತ್ತೆ ಬರಿ ಬರಿಯ ಪೋಂದುತ್ತು ನಾವು ಬರಿ ಪುರ್ಲುದ ಒಂಜಿ ನಲಿಕೆ ಹಾಕಲ್ನ ಸುತ್ತು ಮರ್ಗಿಲ್ದ ಗೊಬ್ಬು ಸೂಪರ್ ಪಾತೆರೇಚ್ ಆ ಸುತ್ತು ಮರ್ಗಿಲ್ಡ್ ಪಾರ್ದು ಗೊಬ್ಬುನ ಗೊಬ್ಬು ಉಂಡತೆ ನಿಕಲ ಕೆಲವು ಕಸರತ್ತಲು ಕೋಆರ್ಡಿನೇಷನ್ಸ್ ಕಾಂಬಿನೇಷನ್ಸ್ ಅವು ಬಾರಿ ಪುರ್ಲು ಬಂಡ ಬಾರಿ ಪುರ್ಲು ಬೊಕ್ಕ ರೆಡ್ ಕಪ್ಪು ಒಂಜಿ ಚಿಟ್ಟೆ ಒಂಜಿ ಪಟ್ಟೆ ಮೂಜಿ ಒಂಜಿ ಪೌಲಡು ಗೊಬ್ಬುದೇರು ರೆಡ್ ಕಪ್ಪು ಬಿಲಿಕುಲು ಒಂಜಿ ಚಿಟ್ಟೆ ಬಿಲಿ ಬೊಕ್ಕ ಒಂಜಿ ಪಟ್ಟೆ ಬಿಲಿ ಆ ಪೌಲಾಡು ಬಾರಿ ಪುರ್ಲುದ ಪೌಲ ದುನ್ನದ ಪೌಲ ಐಕೆ ಬೋಡ್ತಿಲಕ್ಕ ನಮ್ಮ ತಾಸದ ಕುಲ್ಲ ಐಕೆ ಅಕ್ಲೆ ಬಾರಿ ಬಾರಿ ಪುರ್ಲುದ ಸಾತ್ ಕೊಡ್ತೀರು ಐದು ಬೊಕ್ಕ ಚಿಟ್ಟೆ ಪಿಲಿತ ಪೌಲರ್ ಬಾರಿ ಪುರ್ಲ ಅದನ್ನು ಮುಡಿ ಅಂತ ಬಾರಿ ಸೋಕೊಂಡು ಕ್ಲೀನ್ ಪಾಸ್ ಮಾಡ್ತೀರಿ ರಂಗ್ ಎಡ್ಡು ಬಾರಿ ಸೋಕೊಂಡು ಆಯ್ತ ಬಗ್ಗೆ ಪಾತೆರ್ ಹೆಜ್ಜಿ ಬೊಕ್ಕ ಕಸರತ್ತು ಉಂಡತೆ ಕಸರತ್ತು ಖಾಲಿ ಬ್ಲ್ಯಾಕ್ ಪಿಲಿಕ್ಕೆ ಮಾತ್ರ ಸೀಮಿತ ನವೀನರ ಮುಲ್ಪ ಮೊಕಲ್ನ ಕೂಟಾಡಿ ಸುಜ್ಞಾನ ಇಂಚಿನ ನಾಗ ಸುಜ್ಞಾನ ಕಲ್ಲಡ್ಕ ಉಂಡತೆ ಮೊಕಲ್ನ ಖಾಲಿ ಕಪ್ಪು ಪಿಲಿಕ್ಕೆ ಒಂದು ಸೀಮಿತ ಹಾಕಲ್ಲ ಇಂದು ಆಯ್ತು ಚಿಟ್ಟೆ ಪಿಲ್ಲಿಲಾಗಿಡು ಪಟ್ಟೆ ಪಿಲ್ಲಿಲಾಗಿಡು ಮಸ್ತ್ ಜನ ಕಸರತ್ ಮಲ್ಪನಗುಲ್ಲಿ ಕಿನ್ನಿ ಪಿಲ್ಲೆಲ್ಲ ಆಗಿದೆ ಅದು ಕಿನ್ನಿ ಪಿಲ್ಲಿಲೆಲ್ಲ ಆಗಿದೆ ಅವು ಒಂಜಿ ಬಾರಿ ವಿಶೇಷ ಪೂರಗಡ್ಲ ತಿಕ್ಕುಜಿ ಕೆಲವರು ದಾದ ಮಲ್ಪಿರೋದು ಬಣ್ಣ ಇಂಚ ಪಂತೋಗು ಬಂದಾಗ ಕಪ್ಪು ಪಿಲ್ಲಿನ ಮಾತ್ರ ತಯಾರು ಮಲ್ತು ಬರ್ಪೇರು ಆಂಡ ಮೂಲ ಚಿಟ್ಟೆಲ್ಲ ನಡಪುಂಡು ಪಟ್ಟೆಲ್ಲ ನಡಪುಂಡು ಆಯ್ತು ಬೊಕ್ಕ ಈ ತಾಸದ ಕುಲ್ಲಿ ಇರತ್ತ ಅಕ್ಲು ಬಾರಿ ಬಿರ್ಸೇರು ಮಾರ್ರೆ ತಾಸದ ಕುಲ್ ಅಕ್ಲೆ ಜೋರು ತಾಟಿ ಬಟ್ಲೇಂಜಿ ದಾಯ ಎಂದು ಕೇಳಲೆಗೆ ಅಕ್ಲು ದಾಯ ಬಿರ್ಸೇರೆಂದು ಕೇಂಡ ಪುರ್ತಾತಜಿ ನವೀನರೇ ಪುರ್ತು ಮುಗಿದಿಜಿ ಮುಗಲ್ನ ಗಂಟೆ ಬೊಟ್ಟದು ಜೀರ ಅಕುಲ್ ಅಲ್ಪ 1 ಗಂಟೆ 51 ನಿಮಿಷ ಬಾಕಿ ಇತ್ತು 1 ನಿಮಿಷ 51 ಸೆಕೆಂಡ್ ಮುಕ್ಕಲು ಸಾಕಾದು ಕುಲ್ದೇರಿ ಆಂಡ ತಾಸದಗಳು ಉಂತಾದೀರಿ ಅವು ಅಕಲ್ನ ಬಿರ್ಸಾದಿಗೆ ತಾಸದಗಳು ಉಂತಾಂದಿನಕ್ಕೆ ಐದು ಕೊಂಚ ಕಪ್ಪು ಬಿಲ್ಲಿ ಎಲ್ಲೆ ಬಿಲ್ಲಿ ಉಂಡತ ಅವು ಪಕ್ಕಲಕ್ಕೊಂದು ಅವನ ಬಲ್ಲಿ ನಲ್ಪರ ಶುರು ಮಾಡಿ ಐದು ಪಕ್ಕ ಆ ಪುರ್ತು ಉಂತಿನ ಹಿಡಿದು ಪಕ್ಕ ಅಕ್ಕಲು ತಾಸೆ ಉಂತೇರಿ ಅವು ನಿಜವಾದ್ಲ ಈ ಒಂಜಿ ಕೂಟಡ ಒಂಜಿ ಪ್ಲಸ್ ಪಾಯಿಂಟ್ ಹಾಕಲ್ನ ಇನ್ನ ಪಾತೆರ ದಡ್ಡೋಗು ಸರಿಯಾದ 20 ನಿಮಿಷ ಕೊಲ್ದೆ ತಂದೆ ಅವೇ 20 ನಿಮಿಷ ಆತು ಅಕಲೊಂಜಿ 2 ನಿಮಿಷ 1 ನಿಮಿಷ ಉಪ್ಪುನಾಗನೆ ಮೊಕ್ಕಲೆ ಸಾಕಾದ ಆಂಡದ ಅನ್ನ ಬಂದು ಪಿರ ಒದುಗುಲ್ಲಿರು ಆಂಡಲ ಒರಿ ಬತ್ತದ ಪೌಲಡ ನಲ್ಪರ ಶುರು ಮಾಡ್ತೀರಿ ಆಂಡ 6 ಬಚ್ಚಿದ್ದು ಗುಲ್ಲಿರು ಐದ ಕೊಂಚ ಕಪ್ಪು ಬಿಲಿ ಬತ್ತ 6 ನಲ್ತೇರಿ 6 ನಲ್ತದ ಆನಗಲ ಅಕಲ ಪೊರ್ತು ಮುಗಿದಿಜಿ ಆಂಡ ತಾಸದಕಲು ಮಾತ್ರ ಉಂತಾರಕ್ಕೆ ಅಂತೀರಿ ಮೊಕ್ಕಲ ಗಂಟೆದು ಉಂತೇರಿ ಅಕಲು ಮೊಕ್ಕಲ ಯಾಪ ಗಂಟೆದ ಪೆಟ್ಟು ಬುರುಡು ಅಪ್ಪಗ ಉಂತಾಗ ಬಂದು ಐದು ಬೊಕ್ಕ ಅಕಲು ಉಂತೇರಿ ಅವು ಒಂಜಿ ವೇಳೆ ಅಕಲು ನಿಕ್ಕುಲು ಉಂತಾನಾಗ ಅಕುಲ ಉಂತವ ಎರಡ ಒಂಜಿ 2 ನಿಮಿಷದ ಕೊರತೆ ಬೇಯ್ತು
ಆತ ಒಂಜೆರಡು ನಿಮಿಷ 2 ನಿಮಿಷ ಕೊರತೆ ಬೈದು ಬಾರಿ ಬಿರ್ಸೇರಾಕಲು ಆಂಡ ಬಾರಿ ಪೊರ್ಲುಡು ಬಾರಿ ಪೊರ್ಲ ಕೂಟ ಆಯ್ತು ಒಟ್ಟಿಗೆ ಯಾನೊಂಜಿ ಲಕ್ಕದು ಉಂತುದು ಒಂಜಿ ಸ್ವಲ್ಪ ಸಂದೇಹ ಮಲ್ಪೊಂದು ಪಂಡ ಬೇರೆ ಗೊತ್ತುಂಡೆ ಆ ಎಲ್ಲೆಲ್ಲ ಜೋಕ್ಲೇನ್ ತಯಾರು ಮಾಡ್ತಾರತ್ತ ಅಕ್ಲೆ ಎಲ್ಲೆಲ್ಲ ಜೋಕ್ಲೇನ್ ಒಂದು ನಮ್ಮ ದುಂಬುದ ಪಿಲಿಕುಲು ಒಂದು ನಮ್ಮ ದುಂಬುದ ಪಿಲಿಕುಲು ಅಂಚಿನ ಪಿಲಿಕ್ಲೇನ್ ತಯಾರು ಮಾಡ್ತಾನೆ ಮಾತ್ರ ನಮ್ಮ ದುಂಬುದ ಪಿಲಿ ಒರಿ ಒಂದು ಪಂಪಿರುತ್ತೆ ಒಟ್ಟಿಗೆ ಇದೆ ಭಟ್ರನ ವಿಚಾರ ಕೆನಗ ನಾಗಸುಜ್ಞಾನ ಫ್ರೆಂಡ್ಸ್ ಕಲ್ಲಡ್ಕ ಮೆರವಣಿಗೆ ಭಾರಿ ಎಡ್ಡೆತ್ತಂಡು ಧರಣಿ ಮಂಡಲದ ಅಪ್ಪೆ ಪಿಲಿ ಮರಿ ಪಿಲಿ ಭಾರಿ ಹೊಂದಾಣಿಕೆ ಬಂದಂಡ ಪೇಜಾವರ್ ಪಂಡ್ಲೇಕನೆ ಅವೇನು ವರ ಪಿರ ಪೋಪಿನಿ ಎದುರು ಬರ್ಪಿನಿ ಪನ್ನಾಗ ಎದುರು ಬಂದಾಗ ಮುಜಿನಾಲ್ ಪಿಲಿಕುಲು ಮಂಡೆ ಕಂತ ಪಾಡ್ದು ಬಂದಾಗ ಪಿಲಿಕುಲು ಬರೋದಿತ್ತಲಾಗ ತೋಜಂತಂಡು ಭಾರಿ ಸೋಕದೊಂದು ಅಭಿನಯ ಪೌಲದ ಪೆಟ್ಟುಲಾಗಿತ್ತನ್ನು ತಾಸದಾಕಲ್ನ ಪೌಲಲಾಗಿತ್ತನ್ನು ಸಾರಿನಲ್ದೇರು ಅನ್ನೆಡ್ದವ್ರನ್ನೇ ಕಡೆ ಕೊಂಚೂರು ಟೈಮ್ ಊರಿನ್ ಭಾರಿ ಸೋಕಾತನು ತಾಸೆ ಡೋಲು ಬೊಕ ಇರ್ನ ವಾದ್ಯ ಸೂಪರ್ ಇತ್ತನು ಎಡ್ಡೆ ಪದ ಮೂಜಿ ವಿಭಾಗೊಡ್ಲ ಮೂಜಿ ನಾಲ್ ತಾಸೆ ಪೂರ ಒಂದು ಪೆಟ್ಟು ಬರ್ದೇರು ಪೌಲದ ಪೆಟ್ಟು ಭಾರಿ ಒಂಜಿ ಪುರ್ಲುಡು ನಲ್ದೇರು ಪಿಲಿಕುಲ್ನ ಪಲ್ಟಿ ಬಾರಲಾಗಿತ್ತು ಭಾರಿ ಎಡ್ಡೆತ್ತನು ಒಂಜಿ ಪಿಲಿ ಅಡ್ಡೆ ತಿರ್ತಿರು ಅಡೆಗೆ ಪಾಡ್ತಾನ ಭಾರಿ ಸೋಗತ್ತನು ಮತ್ತೆ ತೂತೇರು ಪ್ರೇಕ್ಷಕರೇ ಗೊತ್ತೇರು ಹಾಕ್ಲಿಗೆ ಬೇಜಾರು ಸರ್ಲ ಪಂಡೇರು ಗ್ರೂಪದ ಗೊಬ್ಬುಡು ಭಾರಿ ಪೊರ್ಲುಡ್ಲಾಗಿತ್ತು ನಲ್ದೇನು ಕಡೆತ್ತೊಂಜಿ ಗ್ರೂಪದ ಗೊಬ್ಬುಡು ಭಾರಿ ಪೊರ್ಲುಡು ನಲ್ದಾರೆ ಭಾರಿ ಖುಷಿ ಆಂಡ್ ಟೋಟಲಿ ಪನ್ಪಿನಿದಾದ ಬಂಡ ನಿಗಲ್ನ ಈ ಒಂಜಿ ಗೊಬ್ಬು ಭಾರಿ ಈ ಬಿರುವೇರು ಕೊಡ್ಲ ಒಂದೇಟು ಪಿಲಿ ಗೊಬ್ಬುಡು ಭಾರಿ ಸೋಕುಡು ಮುಡ್ದು ಬತ್ತನ್ ಪಂಡ್ರೆ ಅನ್ಬೇಕು ಸೊಲ್ಮೇಲೆ ಭಟ್ರೆಗೆ ನವೀನರ ಇತ್ತಾಕುಲ್ ಬರಡು ಜೋಕುಲ್ ಬರಡು ಅಕುಲ್ ಪಿರೋರ್ದು ಒಂದು ತಡಿಜಿನ ಮೊಗ್ಲು ಅಂತ ಅಂಚನೆ ಒಂಜಿ ಪಿಲಿ ನಲಿಪರೆ ತಯಾರಲ್ಲೇ 2 ನಿಮಿಷ ಐತ ನಡುಟು ಮೊಗ್ಲು ಹೊರ ಬರಡು ನಮ್ಮ ಕುಡಂಜಿ ತುಳುನಾಡಿದ ಲತ್ ಪ್ರಾಯಡೆ ಮಲ್ಲ ಸಾಧನೆ ಮಲ್ದಿನ ಮಕ್ಕಳು ಪಿರೋಡ್ದು ಅಂತಲೇ ಒರಿ ಅದ್ಭುತ ಕಲಾವಿದ ನಮ್ಮೊಟ್ಟುಗುಲೇರು ತುಳು ಬೊಳ್ಳಿ ಪರ್ದೆಡು ಮಿನ್ಕದು ವಿಶೇಷವಾದ ಕನ್ನಡದ ಹ್ಯಾಟ್ರಿಕ್ ಹೀರೋ ಶಿವರಾಜ್ ಕುಮಾರ್ ಇನ್ನು ಬೇತೆ ಬೇತೆ ಭಾಷೆಲಿಡು ಅಭಿನಮಲ್ಪನ ಚಿತ್ತಿನ ಒಂಜಿ ಅವಕಾಶ ದೆತ್ತೊಂದಿನ ಚಿತ್ತಿನ ಸೈಮಾ ಪ್ರಶಸ್ತಿನ ಬಹುಶಃ ಗೆಂದುದಿನ ಚಿತ್ತಿನ ಒಂಜಿ ಅದ್ಭುತ ಕಲಾವಿದೆ ಜೊತೆಯಲ್ಲಿ ಇಂಚಿತ್ತಿನ ಧಾರಾವಾಹಿಲೆಡ್ಲ ಅಭಿನಮಲ್ದಿನ ಚಿತ್ತಿನ ಎಂಕುಲು ನಾಗರಾಜ್ ಎಂದು ಲೆತ್ತಂತಿನ ಇತ್ತ ಇಡೀ ಲೋಕ ಪೃಥ್ವಿ ಅಂಬರ್ ಬಂದು ಲೆಪುನ ಚಿತ್ತಿನ ಕಲಾವಿದೆ ನಮ್ಮೊಟ್ಟುಗುಲೆ ರಂಡಿಕಲ ಮಾತೆರ ಬರವಾದು ಮೋಕೆಡ್ ಎದುಕೊಂದೊಂದಿಲ್ಲ ವೇದಿಕೆಗೆ ಪಕ್ಕ ಲೆಪ್ಪರೆ ಉಂಡು ಆಯ್ತ ನಡುಟು ನವೀನರ ಅಕ್ಲೆಗೊಂಜಿ ಆ ಜೋಕ್ಲೆ ಎಲ್ಲೆಲ್ಲ ಜೋಕ್ಲೆ ಮಾತೆಲ್ಲ ಲಕ್ಕದು ಉಂಟು ಅಕ್ಲೆ ಜೋರ್ದು ಸ್ವಲ್ಪ ಮೆಸಂದ ಆಯ್ತು ಮಲ್ಪೋಡು ಆ ಇಡೀ ಕೂಟದಾಕ್ಲೆ ಮಾತೆಲ್ಲ ದಯಮಲ್ತದೆ ಪ್ಲೀಸ್ ನಿಕ್ಕಳೊಂದು ರಿಕ್ವೆಸ್ಟೇ ಆತು ಜೋಕ್ಲೆ ತಯಾರು ಮಾಡ್ತಾರತ್ತ ನಿಜವಾದ ಉಡಲ್ ದಿಂಜಿದು ಬರೋದುಂಡು ಆತು ಜೋಕ್ಲೆ ತಯಾರು ಮಾಡ್ದಿನಕ್ಕೆ ಬೋಡಾದು ಸೊಲ್ಮೇಲು ಇತ್ತ ಒಂಜಿ ಪಿಲಿ 2 ನಿಮಿಷ ನಲ್ಪೋಡು ಐದೊಕ್ಕ ಭಿನ್ನರಕುಲು ವೇದಿಕೆ ಬರಲ್ಲ ಸಮ್ಮೇಳ ತಯಾರಲ್ಲೇ 2 ನಿಮಿಷ ಒಂಜಿ ಪಿಲಿ ನಲ್ಪೋಡು ಒಂದು ಪಿರ ಒರಿ ಒಂಜಿ ಪಿಲಿ ಮಾತ್ರ
ಸೊಲ್ಮೆಲು ಕಲ್ಲಡ್ಕದ ಇಡೀ ಕೂಟದ ಕಲೆಗೆ ನನ್ನ ದುಂಬುದ ಲೇಸನು ದುಂಬತ್ತು ನೋಡು ಕೊನೋಡು ಬಂದು ಬಿರುವರು ಕುಟ್ಲ ಬಂಟ್ವಾಳ ಘಟಕದ ಗುರುಕಾರ್ಲೈನ ಚಿತ್ತನ ಉಠಾರ್ಮದ ಗುರುಕಾರ್ಲೈನ ಚಿತ್ತನ ವಿಜಿತ್ ಕೋಟ್ಯಾನ್ ಮೇಟ್ರಕ್ಕೆ ಅನ್ನೋದಿಲ್ಲ. ಹಲೋ ಹಲೋ ಸುರುಕಾದ ನಾಗ ಸುಜ್ಞಾನ ತಂಡಗ ಪಿರೋರ ಸೋಲೋ ಇತ್ತು ಸೊಲ್ಮೆ ಸಂದಾಯ್ತ ಮತ್ತೊಂದು ಪಿಲಿ ನಲಿಕೆಡು ಒಂಜಿ ಸಭೆತ ತಾಟಿ ಬೋಡಂಡ ಅವು ಏತೋ ವರ್ಷದ ಪ್ರಾಕ್ಟೀಸ್ ಬೋರ್ಡ್ಗೆ ಏತೋ ವರ್ಷದ ಕಠಿಣ ಪರಿಶ್ರಮ ಉಂಡು ಅಡ ಇನಿತ್ತ ಈ ಎಲ್ಯ ಕಿನ್ನಿ ಪಿಲಿ ಬಾರಿ ಒಂಜಿ ಒಂಜಿ ಆಶೀರ್ವಾದ ಪಡೆಯೊಂದು ಬೈದನ್ ಮನ್ಕ ಈತೆಲ್ಯ ಪ್ರಾಯಡೆ ಇಡೀ ಒಂಜಿ ಸಭೆ ಮೆಚ್ಚು ನಂಚಿತ್ತಿನ ನಲಿಕೆ ನಮ್ಮ ಎದುರು ತೋಚ್ಪಾದೇರೆ ಪಿರೋರ ಆ ಕಿನ್ನಿ ಪಿಲಿಕ್ ಸೊಲ್ಮೆ ಸಂದಾಯ್ತ ಮಂತೊಂದಲ್ಲ ಅಂಚನೆ ಕಾರ್ಯಕ್ರಮನ ತುಂಬ ತಗೊಂಡೊಂದು ಸುರುಕಾದು ಬಂಟ್ವಾಳ ವಿಧಾನಸಭಾ ಕ್ಷೇತ್ರದ ನಮ್ಮ ಶಾಸಕರೇನ ಶ್ರೀಯುತ ರಾಜೇಶ್ ನಾಯ್ಕ್ ಉಳಿಪಾಡಿ ಮೇರೇನು ವೇದಿಕೆಗೆ ಲೆತ್ತೊಂದುಲ್ಲೆ ಅಣ್ಣ ಇನ್ನ ಪಾತೆರ ದಡ್ಡೋಗು ಮಾತ ಆಣು ಪಿನಿಗುಲೇರು ಅಕೇರಿದ 2 ನಿಮಿಷ ನಲ್ತಿನ ಬಾಲೆ ಅವು ಆಣತ್ತೆ ಪೊಣ್ಣು ಬಾಲೆ. ಓಕೆ ಶಕ್ತಿ ಆರಾಧನೆ ಒಂದು ಮಾರನೇಮಿದ ವಿಶೇಷ ಅಪ್ಪನ ಆರಾಧನೆದ ಪೊರ್ತುನು ಒಂಜಿ ಪೊಣ್ಣು ಬಾಲೆ ಭವಿಷ್ಯದ ಮಲ್ಲ ಸಾಧಕ್ಕೆ ಅವಿನ ಲಚ್ಚನ ತೋಜೊಂದು ಖಂಡಿತ ಭಾರತ ಬದಲಾವೊಂದುಂಡು ಪನ್ಪುನೆಕ್ ಒಂದೊಂಜಿ ಉದಾಹರಣೆ ಪನ್ನೊಲಿ ನವೀನಣ್ಣ. ಸುರುಕಾದ ಶಾಸಕರನ್ನು ಎದುಕೊಂಡೊಂದು ಬಂಟ್ವಾಳ ಘಟಕದ ಗೌರವಾಧ್ಯಕ್ಷರು ಭುವನೇಶ್ವರ ಮಿಕ್ಕೇನೊಂದುಲ್ಲ ಅಂಚನೆ ನಾಗಸುಜ್ಞಾನ ತಂಡದ ಮುಖ್ಯಸ್ಥರ ದಯಮಂತದ ಎದುರು ಬರಡು ಮಾನ್ಯ ಶಾಸಕರು ನಾಗಸುಜ್ಞಾನ ತಂಡನ ಮಾನಾದಿಗೆ ಮಲ್ಪಡೊಂದಕ್ಕೆ ಏನೊಂದುಲ್ಲ ಒಂಜಿ ಜೋರೈನ ತಾಟಿದೊಟ್ಟಿಗೆ ನಾಗಸುಜ್ಞಾನ ತಂಡಗೊಂಜಿ ನಿಖಲ್ನ ಆಶೀರ್ವಾದ ಕೊರಡೊಂದಕ್ಕೆ ಏನೊಂದುಲ್ಲ ದಯವಂತ ಮಾತ ಟೀಮ್ಲವರ ಒಟ್ಟಿಗೆ ಒಂದು ತೊಡಕೆ ಏನೊಂದಿಲ್ಲ ಶಾಸಕರನೊಟ್ಟಿಗೆ ಮಾತ ಟೀಮ್ಲ ಸೊಲ್ಮೆಲು ನಾಗಸುಜ್ಞಾನ ತಂಡ ಚೆನ್ನಾಗಿ ಶಾಸಕರು ಒಂಜಿ ರಡ್ಡು ಪಾತೆರ ನಮ್ಮ ಈ ಒಂಜಿ ಪಿಲಿಗೊಬ್ಬು 2022 ಬಗ್ಗೆ ಇರ್ನ ಅನಿಸಿಕೆ ಬೇರೆ ಕೊಡ್ಲ ಬಂಟ್ವಾಳ ಘಟಕದ ಈ ಒಂಜಿ ಮಾರ್ನೆಮಿದ ಸಂದರ್ಭಡು ನಡತಿನಂಚಿನ ಈ ಒಂಜಿ ಪೊರ್ಲುದ ಕೂಟೋಟ್ ನಡಪಿನಂಚಿನ ಈ ಪಿಲಿಗೊಬ್ಬು ಕಾರ್ಯಕ್ರಮಡು ನಮ್ಮತ್ತ ಪಾಲ್ಗೊಳ್ಳೋದಿಲ್ಲ ಭಾರ್ಯಾತ ಶೋಕುಡು ನಮ್ಮ ತುಳುನಾಡದ ಸಂಸ್ಕೃತಿ ತುಳುನಾಡದ ಈ ಕ್ರೀಡೆಯಲ್ಲಿ ಮಾತ ಜೀವಂತ ವರ್ಪಾಯರಬೋಡದು ಈ ಸಂಘಟಕರು ಭಾರ್ಯಾತ ಪ್ರಯತ್ನ ಬರೀತೇರು ಅಗ್ಲು ಯಶಸ್ಸಿಲ ತೂತೇರು ನನಾತ್ ಯಶಸ್ವಿ ಅವಾರ್ಡು ನನಾತ್ ಎಡ್ಡೆಡ್ಡ ಕಾರ್ಯಕ್ರಮ ಮಕ್ಕಳಿದ್ದು ಬರಡು ಪಂಡದು ಹಾರೈಸೊಂದು ತಿರುಮುಕ್ತಿಲ್ಲ ಜೈ ಹಿಂದ್. ತನ್ನ ಒಂಜಿ ತುರ್ತು ಪರಿಸ್ಥಿತಿಡ್ಲ ನಮ್ಮ ಮನಸ್ಸಿಡಿತ್ತಿನ ಒಂಜಿ ಅನಿಸಿಕೆನೆ ನಮ್ಮ ಬಿರುವೇರು ಕೊಡ್ಲಾಗ ಆಶೀರ್ವಾದ ಮುಖಾಂತರ ಕೊರ್ನ ಶಾಸಕರಿಗೆ ಪಿರೋರ ಸೊಲ್ಮೆ ಸಂದಾಯ್ತ ಮಂತೊಂದುಲ್ಲೆ ಅಂಚನೆ ವೇದಿಕೆ ಹಿಡಿದು ಮಾತಾ ಪಿಲಿಕುಲ್ಲ ತೀರ್ಥ ಬರಡೊಂದಕ್ಕೆ ಏನೊಂದುಲ್ಲ ಪಿರೋರ ಈ ಕಾರ್ಯಕ್ರಮಕ್ಕೆ ತನುಮನ ಧನ ಸಹಕಾರ ಕೊರ್ನಗ್ಲೇನು ಪಿರೋರ ನೆನಪು ಚಿತ್ತಿನ ಈ ಪೊರ್ತುಡು ಸುರುಕಾದ ವೇದಿಕೆಗೆ ತೊಂದುಲ್ಲೆ ಶ್ರೀಯುತ ಸದಾನಂದ ಗೌಡ ರಾಜೇಶ್ ವೈನ್ಸ್ PC ರೋಡ್ ದಯಮಲ್ತದ ವೇದಿಕೆ ಬರಡೊಂದಕ್ಕೆ ಏನೊಂದುಲ್ಲೆ ಅಂಚನೆ ರಾಮ್ ಗಣೇಶ್ ಬಂಟ್ವಾಳ ಗ್ಯಾರೇಜ್ ನೆತ್ತ ಮಾಲಕೆರಾಯನ ಶ್ರೀಯುತ ಉಮೇಶ್ ಪೂಜಾರ್ಲು ದಯಮಲ್ತದ ವೇದಿಕೆ ಬರಡು ಅಂಚನೆ ಶ್ರೀಯುತ ಯಶವಂತ್ ಪೂಜಾರಿ ದೇರಾಜ ಗೊತ್ತು ಬೇರ್ಲ ವೇದಿಕೆ ಬರಡೊಂದಕ್ಕೆ ಏನೊಂದುಲ್ಲೆ
ಅಂಚನೆ ನಮ್ಮ ಈ ಬಂಟ್ವಾಳದ ಪ್ರಸಿದ್ಧಿ ಕ್ಷೇತ್ರ ಹೋಗ್ಕೆಂಡ ಶ್ರೀ ಕ್ಷೇತ್ರ ಪಣೋಲಿ ಬೈಲು ನೆತ್ತ ಅರ್ಚಕೆರ್ಲ ದಯಮಲ್ತದ ಒಂಜಿಗಳಿಗೆ ವೇದಿಕೆ ಬತ್ತದ ಇರ್ನ ಆಶೀರ್ವಾಚನ ಕೊರಡು ಕೇನೋದಿಲ್ಲ ದಯಮಲ್ತದಣ್ಣ ಬಲೆ ಒಂಜಿ ಪೊರ್ತಕ್ಕೆ ಬರೋಡು ಕೇನೋದಿಲ್ಲ ಅಂಚನೆ ರಾಜಲಕ್ಷ್ಮಿ ಟೆಕ್ಸ್ಟೈಲ್ದ ಮಾಲಕೆರೆಯನ ಶ್ರೀಯುತ ರಾಜೇಶ್ ಸುವರ್ಣ ದಯಮಲ್ತದ ಇರ್ಲ ವೇದಿಕೆ ಬರೋಡಣ್ಣ. ಅಂಚನೆ ಶ್ರೀಯುತ ಚಂದ್ರಶೇಖರ್ ಪೂಜಾರಿ ಕೊರಿಯಾ ದಯಮಲ್ತದ ಇರ್ಲ ವೇದಿಕೆ ಬರೋಡಣ್ಣ. ಅಂಚನೆ ವೀರೇಂದ್ರ ಅಮೀನ್ ಬೆರ್ಲ ರಾಜೇಶ್ ಬಾರ್ದ ಗುರ್ಕಾರ್ಲು ದಯಮಲ್ತದ ಇರ್ಲ ವೇದಿಕೆ ಬರೋಡು ಕೇನೊಂದಿಲ್ಲ. ಅಂಚನೆ ನಮ್ಮ ಬಿರೇರ್ ಕುಡ್ಲ ಬಂಟ್ವಾಳ ಘಟಕದ ಗೌರವಾಧ್ಯಕ್ಷರು ದಯಮಲ್ತದ ಬರೋಡು ಅಂಚನೆ ಅಧ್ಯಕ್ಷರು ದಯಮಲ್ತದ ಮಾನಾದಿಗೆ ಮಲ್ಪಡೊಂದು ಕೇನೊಂದಿಲ್ಲ. ಸುರುಕಾದು ಶ್ರೀಯುತ ಸದಾನಂದ ಗೌಡ ಬೇರೆನು ಎದುಕು ನೋಡೊಂದು ಶ್ರೀಯುತ ಕಿರಣ್ ಪೂಜಾರಿ ಮೆರಡಕ್ಕೆ ಏನೊಂದಿಲ್ಲ ದಯಮಲ್ತದ ವೇದಿಕೆ ಬತ್ತದು ಹಾಕ್ಲಿಗೆ ಶಾಲ್ ಪಾಡ್ದಾಕ್ಲೇನು ಎದುಕೊಡೊಂದು ಕೇನೊಂದಿಲ್ಲ. ಅಂಚನೆ ಶ್ರೀಯುತ ಉಮೇಶ್ ಪೂಜಾರಿ ನೆಲ್ಲಿಗುಡ್ಡೆ ಬೇರೆನು ಎದುಕೊಂಡ್ರೆ ಶ್ರೀಯುತ ಭುವನೇಶ್ ಪಚ್ಚಿನಡ್ಕೊಲ್ಲೇರು. ಅಂಚನೆ ಶ್ರೀಯುತ ರಾಜೇಶ್ ಸುವರ್ಣ ಬೇರೆನು ಎದುಕೊಂಡ್ರೆ ದರ್ಶನ್ ಕರ್ಕೇರ ದಯಮಲ್ತ ವೇದಿಕೆ ಬರೋಡು. ಓಕೆ ರಾಜೇಶ್ ಸುವರ್ಣ ಬೇರೆನು ನಮ್ಮ ಗೌರವಾಧ್ಯಕ್ಷರು ಎದುಕೊಂಡೊಂದಿಲ್ಲೇರು. ಅಂಚನೆ ನಮ್ಮ ಪಣೋಲಿ ಬೈಲ್ದ ಅರ್ಚಕರನ್ನು ಎದುಕೊಂಡೊಂದು ಕೇನೊಂದಿಲ್ಲ. ಶ್ರೀಯುತ ಯಶವಂತ್ ದೇರಾಜೆ ಬೇರೆಲ್ಲ ಎದುಕೊಂಡೊಂದಿಲ್ಲೇರು ನಮ್ಮ ಗೌರವಾಧ್ಯಕ್ಷರು. ಶ್ರೀಯುತ ಚಂದ್ರಶೇಖರ್ ಕೊರಿಯಾ, ಅಂಚನೆ ಶ್ರೀಯುತ ವೀರೇಂದ್ರ ಅಮೀನ್, ರಾಜೇಶ್ ಬಾರ್ ವಗ್ಗ. ಅಂಚನೆ ಈ ಒಂದು ಕಾರ್ಯಕ್ರಮದ ಬಗ್ಗೆ ರಡ್ಡು ಪಾತಿರೊಂದು ಸುರುಕಾದು ರಾಜೇಶ್ ಸುವರ್ಣ ಮೆರಡಕ್ಕೆ ಇನ್ನೊಂದಿಲ್ಲ ಅಂಚನ ಯಶವಂತ ದೇರಾಜನ್ನ ಇರೊಂಜಿ ಬಾಯಿಡ್ದ ರಡ್ಡು ಪಾತಿರ ಸುರುಕಾದ ಕಲೆ ವಾ ರೀತಿಲ ವಾ ಮೇಟೆಲ ತೋಜುನೊಂದು ಪಂದು ಈ ಸಂದರ್ಭ ಪಣಿಯರ್ ಬಾರಿ ಖುಷಿ ಆಪನು. ಕಲೆನು ವಾ ರೀತಿಲ ಪ್ರದರ್ಶನ ಮಲ್ಪೊಲಿ, ವಾ ಕಲೆಟು ವಾ ರೀತಿದಲ್ಲ ಪುದರ್ಲ ಕನವಲಿ. ಇನ್ನು ಬೇತೆ ಬೇತೆ ರೀತಿಯ ಕಲಾವಿದರು ನಮ್ಮ ತಿದ್ದ ಇನ್ನು ಬಿರುವೇರು ಬಂಟ್ವಾಳದ ಈ ವಿಶೇಷ ಕಾರ್ಯಕ್ರಮ ನಮ್ಮ ಬಿರುವೇರು ಕುಡ್ಲದ ಅರ್ನೊಂಜಿ ಒಂಜಿ ಉದಯ ಪೂಜಾರ್ಲೇನ ಒಂಜಿ ದಾರಿದೀಪ ಒಂಜಿ ಅದೇ ಅಂಚೆ ನೀ ಭುವನೇಶ್ವರ್ನಲ್ಲಿರು ಪೂರ ಗಣ್ಯರೇನು ಉಪಸ್ಥಿತಿ ಕಾರ್ಯಕ್ರಮ ಅಂತಂದುಲ್ಲರು. ಇನಿ ನೆಕ್ ತುಂಬ ಆಯ್ನ ಕಾರ್ಯಕ್ರಮ ಈತೆಯಲ್ಲಿ ಒಂದು ಪೊನ್ನು ಬಾಲೆ ಒಂಜಿ ಪಿಲಿ ಪಾಡ್ದ ವೇಷಗ್ ಸ್ಟೇಜಿಗೆ ಬರೋಣಂಡ ಆಯ್ಕೆ ಸ್ಫೂರ್ತಿನ ಧೈರ್ಯವನ್ನು ಕೊರಪನ ಕೆಲಸಲ ಈ ವೇದಿಕೆ ಆತನ ಪಣಿಯರೆ ಭಾರಿ ಖುಷಿ ಆಪನು. ಅಂತೂ ಈ ಕಾರ್ಯಕ್ರಮ ಯಶಸ್ವಿ ಒಂದು ನಮ್ಮ ಪೂರ್ಣ ದೈವ ದೇವರ ನಟ್ಟೊಂದು ಈ ಸಂದರ್ಭ ಎನ್ನ ಪಾತೆರಂದು ರಡ್ಡು ಪಾತೆರಡು ಅರ್ನ ಆಶೀರ್ವಾದನ ಈ ಕಾರ್ಯಕ್ರಮ ಕೊರ್ನ ಯಶವಂತನ ಪಿರೋರ ಸಲ್ಮೆ ಸಂದಾಯ್ತು ಅಂತಂದಿಲ್ಲ. ನಮ್ಮ ಪವಿತ್ರ ಕ್ಷೇತ್ರ ಶ್ರೀ ಕ್ಷೇತ್ರ ಪಣೋಲಿ ಬೈಲ್ದ ಅರ್ಚಕರು ಮೇರ್ನ ಬಗ್ಗೆ ಮೇರ್ನ ಬಾಯ್ಡು ಒಂಜಿ ರಡ್ಡು ಆಶೀರ್ವಚನಕ್ಕೆ ಏನ್ಗ ಬೀರ್ವೀರ್ ಕುಡ್ಲ ಒಕ್ಕಲ ಆಶ್ರಯ ನಡಪನ ಈ ಕಾರ್ಯಕ್ರಮದ ಈ ಪಿಲಿ ಕೂಟೋಡು ಎಡ್ಡೆ ಕಾರ್ಯಕ್ರಮ ಯಶಸ್ವಿ ಆದ ನಡಪಾದ ಗುರ್ತಿದ್ದು ನಾನಾತು ಮುಗ್ಲಿಗೆ ಆ ಎಜ್ಜೆಡ್ಡೆ ಕಾರ್ಯಕ್ರಮ ಮಾಡ್ಬಿಡ ಅಂಚಿನ ಆ ಅಪ್ಪೆ ಪನೋಲಿ ಬೈಲ್ ಕ್ಷೇತ್ರದ ಅಪ್ಪೆ ಪಾಷಾಣ ಮೂರ್ತಿಲ ಅನ್ನ ಚವತಿಲ ಮುಗ್ಲಿಗೆ ಅನುಗ್ರಹ ಮಲ್ಪಡ ಪಂಡೊಂದು ಎನ್ನ ಈ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ರಡ್ಡು ಪಾತೆರಡು ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಶುಭಾಶಯ ಕೋರ್ತೀರಿ. ಅಂಚನೆ ஒரு ದಿನ ಮಾತ ಬಿನ್ನೆರ್ಲ ಅಕ್ಲನ ತೆಲಿಕೇಡು ನಮಕ್ ಸಂತೋಷನ ತೆರಿಪಾದಿರಿ ದಯಮಲ್ತದು ನಿಕ್ಲೇನು ಎದುಕೋನೊಂದು ವೇದಿಕೆ ಹಿಡ್ದು ಸುಗಿಪುಲ ಅಂತ ಏನೊಂದಿಲ್ಲ ಸೊಲ್ಮೇಲನ್ನ
ಅಂಚೆ ನಿಖಲ್ ಪೂರ ಕಾತೊಂದು ಪರ್ ಎಕಡು ಬೈದೇರು ನಮ್ಮ ಸೆಲೆಬ್ರಿಟಿ ನಕಲು ಮೂಜಿ ಜನ 2 ಜನ ಕಾಮಿಡಿ ಕಿಲಾಡಿದ ಕಿಂಗ್ ನಕಲ್ ಅಂಚನೆ ಬೊಕೊಂಜಿ ನಮ್ಮತ್ತೆ ಸದ್ಯಗೆ ಸ್ಯಾಂಡಲ್ವುಡ್ದ ಕಿಂಗ್ ಆಪನೇಟ್ ಉಳ್ಳೇರು ವೇದಿಕೆಗೆ ನಿಕ್ಲೇನು ಕಾಪ ಒಂದೆ ನಿಕ್ಲ ತುಂಬ ತಲೆ ತೊಂದಲ್ಲ ಸುರುಕಾದ್ ಹಿತೇಶ್ ಪೂಜಾರಿ ಕಾಪಿ ನಡ್ಕ ಅಂಚನೆ ಅನೀಶ್ ಆಮೀನ್ ಆಯ್ತಾ ಒಟ್ಟಿಗೆ ನಮ್ಮ ಸ್ಟಾರ್ ಐನ ಪೃಥ್ವಿ ಅಂಬರ್ ಬೇರ್ಲ ಒಟ್ಟಿಗೆ ವೇದಿಕೆ ಬರೋದಕ್ಕೆ ಏನೊಂದಲ್ಲೇ ಅಂಚನೆ ಪವನ್ ಶೆಟ್ಟಿ ಬೊಕ್ಕ ಅಕ್ಷಯ್ ವೇದಿಕೆಗೆ ಮುಕ್ಕಳ ಒಟ್ಟಿಗೆ ಸೇರೋದೊಂದಕ್ಕೆ ಏನೊಂದಿಲ್ಲ ನಮ್ಮ ಪಿನ್ನೇರನ್ನು ಎದುಕೊಂಡ್ರೆ ದಯಮಲ್ತದ ಅಧ್ಯಕ್ಷರಾಯನ ಶ್ರೀಯುತ ಕಿರಣ್ ಪೂಜಾರಿ ಬರೋದೊಂದಕ್ಕೆ ಏನೊಂದಿಲ್ಲ ವೇದಿಕೆಗೆ ಅಂಚನೆ ನಾಗೇಶ್ ನೈಬೇಲ್ ದಯಮಲ್ತದ ವೇದಿಕೆ ಬರೋಡು ಸುರುಕಾದು ಹಿತೇಶ್ ಇಂಚಿ ಅಂಚನೆ ಪೃಥ್ವಿ ಅಂಬರ್ ಅಂಚನೆ ಅನೀಶ್ ಪೂಜಾರಿ ನಿಖಿಲ್ 3 ಜನ ಮೂಲೆ ಉಂತೋಡು ఒక పత్తినక్లిಗೆ ನಿಖಿಲ್ ಸೊಲ್ಮೆ ಸಂದಾಯ್ತ ಮಂತಂದು ಮುಕ್ಲೇನ ಮೂಲೆ ಒರ್ತೊಂದಿಲ್ಲ ಧನ್ಯವಾದಗಳು 2 ಜನ ಮುಕ್ಕಳ ದಾದ ಪಾತೆರ್ಪಾಡು ನಿಂಗೆ ಗೊತ್ತೊಂದು ಸುರುಕಾದು ಅತ್ ಆರಡ ಎಂಕಲ್ ನಲಿಪವನೆ ಸುರುಕು ಆರಡ ಪಾತೆರ್ಪವನಿ ಬೊಕ್ಕ ಹಲೋ ಹಲೋ ಪೃಥ್ವಿ ಎಡ್ಡೆ ನಲಿಪು ಅಂದ ಆರಡ ನಲಿಪಾಯರುಂಡು ಆರಡ ನಲಿಪಾಗ ಆರಡ ಪಾತೆರ್ಪಾಂಡ ನಲಿಪಾಯರ ಬಚ್ಚು ಪೃಥ್ವಿ ಎಡ್ಡೆ ನಲಿಪಲೆ ನಲಿಪಾಗ 1 ನಿಮಿಷ ಸುರುಕು ಒಂಜಿ ಪಾತೆರ್ಪಾಗ ಹಿತೇಶನ ಪಲ್ಲೆ ಕಾರ್ಯಕ್ರಮದ ಬಗ್ಗೆ ಅನಿಸಿಕೆ ಐಟ್ಲ ಖುಷಿ అయినది ಅದು ಗೊತ್ತುಂಡ ಸುರುಕು ಇಂಬೇರಡ ಬನ್ನೆ ಕಾರೆ ನಲಿಪೋಡು ಗೊತ್ತ ನಮಕ್ ನಲಿಪರ ಬರಪಜಿಂದಾರೆ ಕನ್ಫರ್ಮ್ ಗೊತ್ತುಂಡು ಸುರುಕಾದ ಈ ಒಂಜಿ ಪೊರ್ಲಗಂಟದ ಬಿರುವೆರ ಕೂಡ್ಲ ಬಂಟ್ವಾಳ ಘಟಕದಕ್ಲ ಈ ಒಂಜಿ ಪೊರ್ಲಗಂಟದ ಇನ್ನಿತ ಪಿಲಿ ಗೊಬ್ಬದಲ್ಲಿ ಹೆಸರಿಗೆ ಸುರುಕಾದ ಎಂಕ್ಲೆನ್ ಲೆತ್ತನೆಕ್ಕೆ ನಿಕ್ಲೆ ಮಾತ್ರೆಗಳ ಪ್ರೀತಿ ಬರೋಕಾದ ಧನ್ಯವಾದ ಸಲ್ಲಿಸ ಒಂದುಲ್ಲೆ ಒಂದೇ ಜಾತಿ ಒಂದೇ ಮತ ಒಂದೇ ದೇವರು ಪನ್ಬಂಚಿನ ನಾರಾಯಣ ಗುರುಕುಲನ ತತ್ವೊಂದಿ ಒಂದು ಇನಿ ಬಿರುವೆರ ಕೂಡ್ಲ ಘಟಕದಕ್ಲು ಅವೇತೋ ಸಾಮಾಜಿಕ ಸೇವೆಲೇನು ಮಂತೊಂದು ಎಡ್ಡೆ ರೀತಿಯ ಪುಗರ್ತನೆ ಪಡೆತೀರಿ ಇನಿ ಮಾತ ಪಿಲಿಕ್ಕಲ ನಡುಟ್ಟು ಎಂಕ್ಲೆನ್ಲ ಲೆತ್ತದಾರು ಐಕನಿಕ್ಲೆಗೆ ಸುರುಕಾದ ಧನ್ಯವಾದ ಸಲ್ಲಿಸ ಒಂದು ದಾದ ಪನ್ಪಣ ಆ್ಯಕ್ಚುಲಿ ಎಂಕ್ಲ ಯಾನ್ಲ ನಿಶ್ಲ ಬನ್ನಗನೆ ಪಾತ್ರ ಬರ್ತದ ಮಾರೆ ಮೂಲಿತ್ತ ಪೋಂಡ ಕೆಟ್ಟುಂಡು ದಯಪಂಡ ಎಂಕ್ಲೆ ನಲಿಪರ ಬರ್ಬುಜಿ ನಲಿಪರ ಬತ್ತಿನ ತಿಳಿಪುಜಾರ ದಾಯ ಬರ್ಬುಜಿ ಗೊತ್ತುಂಡ ಎಂಕ್ಲೈಟೆ ಪಿಲಿ ಬತ್ತದ ನನಗೆ ಕಮ್ಮಿ ಪೂರ ಸಿಂಹನೆ ಬತ್ತನೆ ಎಂಕ್ಲೈಟೆ ಡ್ರಂಗ್ ಇಂಚ ಪೂರ ಮುಕ್ಕಲು ಎಲ್ಲೆಲ್ಲೇ ಜೋಕಲ್ ನಲಿಪಡ ಎಂಕ್ಲ ಈ ಜೋಕಲ್ನ ಎದುರು ನಲಿಪೇರನ ಎಂಕ್ಲೆಲ್ಲ ಕೆಟ್ಟು ಅಂದು ಅಂಚ ಅನೀಶ್ ಸೋಕು ನಲಿಪೆ ಅಂದು ಬಂತೆ ಪ್ರತಿಯೊನ್ನೇ ಕಂಪೆನಿ ಕೊರ್ಪೇರು ಅಂಚ ಹಲೋ ನಿರ್ಣಾಯಕರಿಗಳ ನಮಸ್ತೆ ಮುಜ್ಜನಕ್ಲ ನಮಸ್ತೆ ದಾಲೆ ಯಾನ್ ನಿಕ್ಲೆ ಗೊತ್ತಾಣತ್ತ ಯಾನ್ ಅಂತಾರ ಜೈದೇರ ಅಂತ ಏರಿ ಜೈದೇರ ಅಂದಾರ ಕೈದೇರ್ ಬೇರ ಅಂತ ಪೂರ ಕೈದೇರ್ ಪಿಳಿದ ಕೊರ ಪ್ಯಾಕ ಪ್ಯಾಕ ಮನ್ಪುಲೆ ಎತ್ತಿಜರಪ್ಪ ಪೂರ ಎಚ್ಚರಿಗಿಡಲು ಈ ಸೋಕು ಪಿಲ್ಲಿ ನಲಿಪಣಗ ಕೈದೇರ್ ಪಿಳಿಗೆ ಒಂದೊಂದು ಮೂಲ ಅಂತ ಜೈದೇರ್ ಮೂಲ್ ಬೋಲು ಮೂಲು ಇಚ್ಚಪ್ಪ ಅಲ್ಲ ಖುಷಿಟ್ಲೇರ್ ರೆಡಿ 1 2 3 ಸ್ಟಾರ್ಟ್ ಹೇ ಎಂತ ಶೂಟ್ ಮಾಡಬೇಕಾ ಇವತ್ತು ಬುಲೆಟ್ ಇಲ್ಲ ಆಯ್ತಾ ನಾಳೆ ಶೂಟ್ ಮಾಡ್ತೇನೆ ಜಿ ಕನ್ನಡದಲ್ಲಿ ಆನಂದ್ ಗುರೂಜಿ ಹೇಳಿದ್ದಾರೆ ಆಷಾಢ ಕಳೆದು ಶ್ರಾವಣ ಶುರುವಾದರೆ ನನ್ನ ಮಗ ಎಂಚ ಬರ್ಪೆ ಟಾಪಲ್ಲಿ ಬರ್ತಾನೆ
ಅನೀಶ್ ಯಾನು ಪಿಲಿತ ಮಿಮಿಕ್ರಿ ಅನ್ಬೋಡ ಪಿಲಿತ ಮಿಮಿಕ್ರಿ ಅತ್ತೆ ವಿಜಿತ್ ಅಲ್ಪ ವಿಜಿತ್ ಇರಲ್ಲ ಗೆಸ್ಟ್ ನಕಲ್ ಮಾತ ಲೈನ್ ಉಡುಂದು ದಿತ್ತೇರು ಸೊ ಮಾತೆರಲ್ಲ ಪಾತೇರು ಜರಿಗೆ ಲಾಸ್ಟ್ಗೆ ಬಂಡೇರು ಕೆಲವೇರು ತೆಲಿಕೇಡಿ ಅಕಲ್ನ ಪಾತೇರ ಬಂಡೇರು ಈತ ತೆಲ್ತಿದೆ ಮುಗಿಪುನೆಟುಲ್ಲನ 5 ನಿಮಿಷ ತೆಲಿಪು ಓಕೆ 5 ನಿಮಿಷ ತೆಲ್ತದಾಂಡ್ ಈತ ಬೇರೆ ಮಿಮಿಕ್ರಿ ಬರ ಮಸ್ತ್ ಎಡ್ಡೆ ಒಂಜಿ ಇಡವಲ್ಲ ಇಡಲ್ಲ ವಿಜಿತ್ ನಾನೊಂಜಿ ಬಂಡೇರು ಗೊತ್ತಿಲ್ಲ ಸ್ಟೇಜ್ ಇತ್ತಿನ ಪಿಲಿಕುಲು ಮಾತ ತೀರ್ತು ಬೋಲಿಗೆ ರಿಯಲ್ ಪಿಲಿಕುಲು ಮಾತ್ರ ಆರಾಮ್ಸ ಅವನು ಪರ ನಮ್ಮ ಬುರಿಲ್ಲಡೆ ಬಾವ ಓಕೆ ಇತ್ತೆ ಮೇರೆ ಪಿಲಿತ ಮಿಮಿಕ್ರಿ ಬನ್ಪೆ ತೋರ್ಸದ ಪಿಲಿ ತೋರ್ಸದ ಆಧಾರ್ ಕಾರ್ಡ್ ತೂದೆ ಬನ್ನಡಾತ್ರಿ ಮೇರೆ ಪಿಲಿತ ಒಂಥರ ಚಪ್ಪಳ ತಟ್ಟನ ಬನ್ಪೆ ಪಿಲಿತ ಮಿಮಿಕ್ರಿ ಅನ್ಪೆ ತಾಟಿ ಬಟ್ಟವರ ರೆಡಿ ಒಂದು ಪಿಲಿತ ಮಿಮಿಕ್ರಿ ಅನ್ಪೆ ಪೃಥ್ವನ್ನ ಬೇಜಾರು ಮಲ್ತ ನೋಡ್ಚಿ ಪಿಲಿತ ಇನ್ನೂ ಅಲ್ಲ ಅಲ್ಲ ಮನ್ಪೆ ಮಲ್ಪು ಒಂದು ಪಿಲಿ ಪಿಲಿ ಒಂದು ಪಿಲಿ ಪುಚ್ಚದ ಮಿಮಿಕ್ರಿ ಮಂತನ ಅಪ್ಪಣ್ಣ ಪುಚ್ಚದ ಮಿಮಿಕ್ರಿ ಮಲ್ಪು ಹೆಂಚ ಒಂದು ಕ್ರಾಸ್ ಬ್ರೀಡ್ ಅಂದ ಅತ್ತೆ ಐಕೆ ಪಿಲಿಕ ಕಾಪಾದಿತ್ತೇನೆ ಪೊಕ್ಕಡೆ ಬನ್ನೆ ಇಂಕ ಪಿಲಿತ ಮಿಮಿಕ್ರಿ ಮನ್ಪರ ಬರ್ಪುಜಿ ಕೋರಿಗೆ ಕೆತ್ತಿ ಬತ್ತನ ಇಂಚ ದೀಪುಡು ಕೋರಿಗೆ ಇಂಚ ಕುಲ್ಲದು ಪಂಡ ಫ್ಯಾಂಟ್ ಹಂಗೆ ಹೊಡೆದು ದೀಪುಡ ಈ ಅಂಚ ತೋಜಲ್ಲಗೆ ಕರೆಕ್ಟ್ ತೋಜ ಹೊಡಿ ಅಂಜನ ಇಮೇಲೆ ಕೋರಿದೀವ ಕೆತ್ತಿದಿಲ್ಲ ಕೋರಿ ಕೆತ್ತಿ ಬನ್ನಾಗಿಲ್ಲದಾಕ್ಲೆ ನೆಂಚಲೆ ಎಪ್ಪುಣಂದು ಕೋರಿಗಿತ್ತ ಕೆತ್ತಿ ಬರೋದು ಮೂಲೊಡ್ತಿ ಅಕ್ಕ ಕುಲ್ಲುದೇರು ಅಕ್ಕನು ಕೋರಿ ಲೆಪ್ಪುಣ ಅಕ್ಕ ಓಲು ದೀಪುನಕ್ಕ ಅಲ್ಲ ಮೂಲ ಒಂದು ಹಾಕೊಲ್ಲ ಅರಡಕ್ಕೆ ಅಕ್ಕ ಅಬ್ಬ ಪೂರ್ಣಕ್ಕ ಅರಿವಣ ಅನ್ನಲ್ಲ ಕೊನಲೆಕ್ಕ ಆಮ್ಲೆಟ್ ಮನ್ಪುಗಕ್ಕ ಆಪುಜಿ ತಿಕ್ಕೊಂದು ಅಯ್ಯೋ ಬೈರಸನ್ ಮಾತ ಸೈಡ್ ದಿ ಅರಿವಣ ಕನತ್ಕೋರ್ ಈ ಪಾತಿರಿತ್ತೆ ಕೆತ್ತಿ ಪುಸಕ್ಕ ಉಲೈ ಪೋಂಡು ಇತ್ತೆ ಬೋರಿಲ ಪೆತ್ತಲ ಒಂಜಿ ಕಿಸ್ಕೊರ್ ನೆಂಚೆ ಎಪ್ಪುಣೊಂದು ಬೋರಿ ಏರು ಈ ಅವು ಬೋರಿಲ ಪೆತ್ತಲ ಕಿಸ್ಕೊರ್ ನೆಂಚೆ ಎಪ್ಪುಣೊಂದು ಇಲ್ಲದ ಪೆತ್ತದ ಬುದಾರ ಸುಮ ದಾದ ಬುದಾರೆ ಸುಮ ಪೆತ್ತಲ ಕರೆಪ್ಪು ಜಾತ ದಾದ ಬುದಾರೆ ಡೌಟ್ ಉಡುಲ್ಲ ರಾನ್ ಪೆತ್ತದ ಬುದಾರ ದಾದ ಸುಮನ್ ಅಲ್ಪ ಕಟ್ಟು ಪಾಡ್ದು ಗೇಟ್ ದಲ್ಪ ಬತ್ತು ಬೋರಿ ತೂ ಒಂದುಂಡು ಈ ಅತ್ಯ ಇಲ್ಲ ಅಲ್ಲಿ ಆ್ಯಂಡ್ ಬೋರಿ ತೂ ಒಂದು ಸುಮನ್ ಅಲ್ಲಿ ತೂದು ಒಂಜಿ ಫ್ಲೈಯಿಂಗ್ ಕಿಸ್ಕೊರ್ ನೆಂಚೆ ಗೊತ್ತಾನೆ ಲೆಪ್ಪನು ಸುಮಾ ರಪ್ಪ ಬೋರಿ ಕಿಸ್ಕೊರ್ನೆ ಕೊರ್ನ ಈತ ಪುರ ಕಿಸ್ತಾರ ನಂಗೆ ಸುಮದಾನೆ ಕಮ್ಮಿಡಿ ಪುಂಡ ಅಲ್ಲ ಬೋರಿ ಹೆಂಗೆ ಕಿಸ್ಕೊರ್ನ ಅಂಜಿ ತಗೊಂಡು ರಪ್ಪ ಕಿಸ್ಕೊರ್ಪುಂಡು ಆಂಡ್ ಈ ಥರ ಅರ್ಜಂತ ಕಿಸನ್ ನಡುಟ್ಟು ಒಂಜಿ ಇಂಚಿತ್ತು ಒಂಜಿ ಕಂಜಿತ್ತೇನೆ ಕಂಜಿದ ಡೈಲಾಗ್ ದಾದ ಗೊತ್ತು ಅರ್ಜನ ಕಿಸ್ಕೊರ್ ಒಂದಿಲ್ಲ ಕಂಜಿದ ಡೈಲಾಗ್ ಎಬೇ ಎಬೇ ಅಂಚ ಬೇತದ ಬೇತ ಜಾಸ್ತಿ ಪಾತ್ರ ಓಪುಜಿ ಲಾಸ್ಟ್ ಒಂಜಿ ಕೂಡ ಒಂದು 4 ಪಿಲಿಕುಲು ಬರಪ್ಪ ವಾದ್ಯದ ಒಂಜಿ ಸೌಂಡ್ ಮನ್ಪೆ ಖುಷಿ ಅಂಡ ತಾಟಿ ಬಟ್ಲ ಅವಂದ ಖುಷಿ ಆಯ್ಜಿನೆಲ್ಲ ಬೊಟ್ಲೆ ಇಂಕ್ಲಿ ಸಮಾಧಾನ ಆಪುಂಡು ಓಕೆ ಥ್ಯಾಂಕ್ ಯು ನನ್ನ ಅನೀಶ್ ನಲಿಪೆ ದಕ್ಕಡ್ದು ಕಪನೊಂದಿಲ್ಲರು ಇನ್ನಿತ ಪೊರ್ಲಗಂಟದಲ್ಲಿ ಎಸ್ಗೆ ಎಂಕ್ಲೆ ಎತ್ನಕ್ನಿಕ್ಲೆ ಮಾತ್ರಗಳ ಥ್ಯಾಂಕ್ ಯು ಸೋ ಮಚ್ ಎಸ್ ಬಿರ್ವೇರು ಕುಡ್ಲ ಬಂಟ್ವಾಳ ಘಟಕದ ಸಮಸ್ತೆರೆಗ್ಲ ಸೋಲೈತು ಸೊಲಮೇಲಿನ ಸಂದಾಯಿತ ಮಲ್ತೊಂದಿಲ್ಲ ನಿಕ್ಲು ಮಾತೆರ್ಲ ಈತು ವರ್ಷ ಯಾನಿಪ್ಪು ಹಿತೇಶ್ ಇಪ್ಪತ್ತನ ಪೃಥ್ವಿ ಅಣ್ಣೆಪ್ಪು ಬೇತೆ ರಂಗೋಡು 6 ಸಿನಿಮಾ ರಂಗೋಡು ಎಂಕ್ಲು ರಿಯಾಲಿಟಿ ಶೋಡು ಬನ್ನಗ ಟಾಟಿ ಬೊಟ್ಟದು ಬೇರೆ ತಟ್ಟದು ಪ್ರೋತ್ಸಾಹ ಮಲ್ತಾರೆ ಐದಾದ್ರೆ ಎಂಕ್ಲು ಈತ ಮಲ್ಲ ವೇದಿಕೆ ಬತ್ತು ಉಂತರ ಕಾರಣ ಆತನ ಐಕ್ ನಿಕ್ಲೆ ಮಾತೆರೆಗ್ಲ ಸೊಲ್ಮೇಲು ಸೊ ಅಲ್ಪ ಕುಲ್ದೀಪ್ನಾಗ ವಿಜಿತ್ ಪಂಡಿರ ಎಂಗಲ್ದ ನಿಗಲ್ದಲ್ಲ ಕಾಮಿಡಿ ದಕ್ಕುವರತ ಅಂದು ಎಂಗಂಟ ಕಾಮಿಡಿ ಇಜ್ಜಿ ಕಿಸೇಟ್ ಒಂಜಿ 4 ಚೀಟ್ ಉಂಡು ದಕ್ಕೋಲಿ ಕಾಮಿಡಿ ಮಲ್ತೆ ತೆಲ್ತಾರದ ಯಾವ ಪೃಥ್ವಿ ತೆಲ್ತಾರೆ ಎನ್ನ ಕಾಮಿಡಿ ಆತಂದು ಥ್ಯಾಂಕ್ ಯು ಸೋ ಮಚ್ ಲೆತ್ತಿನಕ್ಕೆ ನಮ್ಮ ಬಿರ್ವೇರು ಕುಡ್ಲದ ಬಗ್ಗೆ ನಮಗೆ ಮಾತಾಡಗಳ ಗೊತ್ತಿಪ್ಪನೇ ಸಮಾಜ ಸೇವೆ ಆದಿಪ್ಪು ಇಡೀ ನಮ್ಮ ರಾಜ್ಯೋಡೆ ಮಸ್ತ್ ಪುಗರ್ತೇನೆ ಪಡೆಯೊಂದಿಪ್ಪು ನಂಚಿತ್ತ ಒಂಜಿ ಸಂಘಟನೆ ಪಂಡ ತಪ್ಪ ಬಂದು ಇನಿ ಎಂಕ್ಲೇನೆ ಮಸ್ತ್ ಮೋಕೆಡ್ಲೆತ್ತದಾರು ಅಂಚನೆ ಪಿಲಿ ಗೊಬ್ಬುದ ಪಂಥಲ ಮೂಲ ನಡತೊಂದುಂಡು ಅಂಚನೆ ವೇದಿಕೆದ ಮುಂಭಾಗಡು ಹಿರಿಯರ್ ನಕಲು ಪಂಥದ ತೀರ್ಪುಗಾರರಾದ ಕುಲ್ದೇರು ಅಕ್ಲೆಗೆಲ್ಲ ಸೊಲ್ಮೇಲು ಮಸ್ತ್ ಅನುಭವಿ ಅಕಲು ಅನುಭವಿಸ್ತೇರು ಬತ್ತದ ಕುಲ್ದೇರು ಅವೊಂಜಿ ಮಲ್ಲ ಖುಷಿ ಅಂಚನೆ ಮೂಲ ಮಸ್ತ್ ಜನ ಬತ್ತ ಕುಲ್ದಾರು ಪಿಲಿ ಗೊಬ್ಬುನು ತುಯ್ಯಾರ ಚಟ್ಟೆ ಪಿಲಿ ಬಕೋವಿನ ಚಿಟ್ಟೆ ಪಿಲಿ ಬಕೋವು ಪಟ್ಟೆ ಪಿಲಿ ಯಾನು ಕುಟ್ಟೆ ಪಿಲಿ
ಓಕೆ ಥ್ಯಾಂಕ್ ಯು ಸೋ ಮಚ್. ಐಡ್ದು ನಿಕ್ ನಾಯಿ ಪಿಲಿ ಬಂತು ಇಲ್ಲಿ ನಾನು ನಾಯಿ ಪಿಲಿ ಕಾಪಿ ನಡ್ಕದ ಮುತ್ತಪ್ಪನ್ನೇ. ಓಕೆ ಇತ್ತೆ ನಿಖಿಲ್ ಮಾತಾರಲ್ಲ ಕಾತೊಂದಿತ್ತಿನ ಪೃಥ್ವಿ ಅಣ್ಣನ ಅನೀಸ್ ಈ ಗಡ್ಡ ಬುಡ್ದು ಬರ್ತದ ಕೆಲರಿಗೆ ಅಂದ ಜಾತಿ ಜಾ ನಿನ್ನ ಲೇಡಿ ಗೆಟ್ ಆಫ್ ದ ಡೈಲಾಗ್ ಉಂಡ ತೊಜಿ ಪಾನ್ ಈಜಿನ ರಡ್ಡು ಏರಕ್ಲು ಗುರ್ತದಿಕ್ಕೆ ಜನಲ್ಲ ತಿಕ್ಕದನ ಪಲ್ಲೆ ಪ್ಲೀಸ್ ಮರಿ ಏರಕ್ ಪುರ ಗುರ್ತದಿಕ್ಕದ್ರ ಕೈ ಗುರ್ತದಿ ಕೊಡ ನೀರು ಪಿಲಿನಲ್ಲಿ ಪೋಡು. ಓಕೆ ನಾನು ಜಾಸ್ತಿ ಲೇಡಿ ಗೆಟ ಪಾಡ್ದಿನ ಜಾಸ್ತಿ ಅತ್ತು ಪಾಡ್ದನೇ ಲೇಡಿ ಗೆಟ ಬೈಟ್ ಜಾಸ್ತಿ ಅದೇ ಸಾವನಿ ತಾಯಿಲ್ಲ ಜಾಸ್ತಿ ಲೇಡಿ ಗೆಟಪೇ ಪಾಡ್ದಿನ ಇತ್ತಂತ ಕುಜಲ್ಲ ಬಿಡ್ತೆ ನನ್ನ ಗಡ್ಡದತ್ತನ ಆಗಿ ವಿಗ್ಗದ ಏರಜ್ಜಿ ಕುಜಲ ಆಯ್ತು ಅದಕ್ಕೆ ಇಪ್ಪುಡು. ಸೊ ಯಾರು ಜಾಸ್ತಿ ಲೇಡಿ ಗೆಟ ಪಾಡಿದ್ರೆ ಐನಿ ಗಡ್ಡದ ಎತ್ತು ಬೈಜಿ ಗುರ್ತದಿ ಕೊಡೋಣ ಸೀರೆ ಪುರ ತುತ್ತೋದು ಬರೋಣ ಅಪ್ಪುಡು ಅದೇ ಇತ್ತ ತುತ್ತೊಂಡ ರಪ್ಪ ಕೊಣತ್ಕೊರಲ್ಲ ರೆಡಿ ಪೇರು ತುತ್ವಾನಿ ಅವ್ರ ಐಕ್ಲ ತಿಳ್ತೊಂದುಲ್ಲೇರು ತಿಳ್ತೊಂದೆ ಪ್ಲೇಯರ್ ಪೃಥ್ವಿ. ಹಾ ಓ ಪೃಥ್ವಿ ಅಲ್ಲಿ ಈ ಬರ್ಚಿ ಪೃಥ್ವಿ ದಾದ ಬೇರೆ ಮೈಕ ಕೊರೇರಿ ನೀನೇನ ನಗರ ಬತ್ತಿ ಪೃಥ್ವಿ ಇನ್ನ ಮನಸ್ಸಿನ ವಿಷయించిన బండ దాది ఇంక మద్మేద్ బాలేండు ఇరే మద్మేద్ బాలేత్ర దానే ಮೇರ್ ಹೆಂಗೆ ಮದ್ಮೇದ್ ಕೆ ಇರೆಗೆ ಬಾಲತೆ ಅರೆಗೆ ಜೋಕ್ಲೇ ಉಂಡು ಅವು ಗೊತ್ತು ನೀರಿಗೆ ಗೊತ್ತಿತ್ತು ಜಿ. ಇನ್ನ ಮನಸ್ಸಿನ ದಾಲ ಫೀಲಿಂಗ್ ಇಜ್ಜಿ ಎನ್ನ ಮನಸ್ಸಿನ ದಾಲ ಫೀಲಿಂಗ್ ಇಜ್ಜಿ ರಜ್ಜಂತೆ ಮನಸ್ಸಿನ ದಾಲ ಫೀಲಿಂಗ್ ಇಜ್ಜಿ ಪಂಡ ಕೈ ಕರ್ನಾಟಕ ಒಂದುಂಡು ಕೈ ಕರ್ನಾಟಕ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಅವ್ರನ್ನ ಕೈ ಕರ್ನಾಟಕರೆ ಕೊಂಚ ಗ್ಲೂಕೋಸ್ ಕರ್ಕೊರ್ಲೆ ಇತ್ತೆ ಪೀಲಿ ಗೊಬ್ಬು ಪೃಥ್ವಿ ಎಂಬರ್ನ ಇರ್ ಪಾತ್ರ ಹೊಡೆದಿಜ್ಜಿ ಡ್ಯಾನ್ಸ್ ಆಡ್ಬೇಕು ಪಕ್ಕ ಪಾತಿರ್ಲಿ ಅದು ಲಾಸ್ಟ್ ಟೈಮ್ಲ ಪೃಥ್ವಿ ಎಂಬರ್ ಬತ್ ಸುರುಕಾದು ಅನೀಶ್ ಬಕ ಹಿತೇಶ್ ಮಕ್ಳೆ ಒಂದು ಜೋರಾಯಿನ ತಾಟಿದ ಫೋಟೋ ಉಂಟೇನೊಂದುಲ್ಲ ಪೋಚಿ ಮಾತ್ರ ಸ್ಟೇಜ್ ಇರ್ದು ಪೋಚಿ ಉಂತುಲೆ ಅಲ್ಲ ಪೃಥ್ವಿ ಎಂಬರ್ ಬೇರೆ ಲಾಸ್ಟ್ ಟೈಮ್ಲ ಬೈದಿರಿ ನಮ್ಮ ಪಿಲಿಗೊಬ್ಬು ಕಾಣ ದಾಲ ಪಾತಿರ್ದಿಜೀರಿ ರಡ್ಡು ಸ್ಟೆಪ್ ಪಾಡ್ದಿರಿ ಇನ್ನೊಂದು ರಡ್ಡು ಪಾತಿರಗೆ ಎನ್ಗ ಬೇರೆ ಬಾಯ್ಡು ನಿಜವಲ್ಲ ನಮ್ಮ ರಡ್ಜಂತ ಪಾತೆರೆಗೆ ಒಂದು ಏನು ಪಾತೆರಡು ಬಂದೆ ಮರತ್ತು ಬೋತನ ಅದು ತೆಲ್ತೆ ಅನಿತ್ತೆ ಸ್ಟೇಜ್ ಇಡು ಬರೋದು ಕೊರಡವು ಸುರುಕಾದು ಬಿರುವೇರು ಕುಡ್ಲ ಬಂಟ್ವಾಳ ಗಡಕ ರಡ್ನೇ ಕರಿಣ ಸರ್ತಿಲ್ಲ ಬತ್ತಿತ್ತೆ ರಡ್ನೇ ಸರ್ತಿ ಬರ್ಪಿನಿ ನಮ್ಮ ತುಳುವೇರು ಯಾಪಲ ನಮ್ಮ ಕಲೆ ಎಂಚಿನ ಉಂಡು ಅವೇನು ಕಲೆನ ಪ್ರದರ್ಶನ ಮಾತ್ರ ಮನ್ಪುನತ್ತ ಅವೇನು ಆರಾಧನೆ ಮನ್ಪುನಕ್ಕಲ್ಲ ನಮ್ಮ ಮಾತಕ್ಕಲ್ಲ ಅಂಚಾದೆ ನಮ್ಮ ಈ ಒಂಜಿ ಕಲೆ ಪಿಲಿ ಕಲೆಗೆ ಆತೆ ಒಂಜಿ ಮಹತ್ವ ಉಂಡು ಐಕ ಐತನೇ ಒಂಜಿ ಮಹತ್ವ ಉಂಡು ಆ ಮಹತ್ವಗೆ ಒಂಜಿ ಪ್ರೀತಿ ತೋಜವನ ಅಂಚಿನ ಗೌರವ ತೋಜನ ಅಂಚಿನ ವೇದಿಕೆ ಒಂದು ಅಂಚಿನ ಒಂಜಿ ಅದ್ಭುತ ಬಂದ ವೇದಿಕೆ ಮಂದಿರು ಬಿರುವೇರು ಕುಡ್ಲದಕ್ಲು ಖಾಲಿ ಕಲೆಗೆ ಮಾತ್ರ ಅತ್ತು ಬಿರುವೇರು ಕುಡ್ಲ ಗೊತ್ತಿತ್ತಿಲಕ್ಕ ಮಸ್ತ್ ಬಂಗದಕ್ಲೆಗ್ಲ ಹೆಲ್ಪ್ ಆಪಿನಂಚಿನ ಒಂಜಿ ಸಂಘಟನೆ ಅವತ್ತಂದೆ ಎಂಕ್ ಸ್ಪೆಷಲಿ ನೆತ್ತ ಸಂಸ್ಥಾಪಕ ಅಧ್ಯಕ್ಷರೇನ ಉದಯ ಪೂಜಾರಿ ಆರು ಬಾರಿ ಮಲ್ಲ ಸಪೋರ್ಟ್ ಎಂಕಾರು ದುಂಬುಡ್ದಿಂಚಿ ಎನ್ನ ಒವ್ವೇ ಸಿನಿಮಾ ಬತ್ತನಲ್ಲ ಅವು ಸಿನಿಮಾ ಎಡ್ಡಪ್ಪಂದೆ ಗುಲ್ಲಾಡು ಒಂಜಿ ಇಡೀ ಥಿಯೇಟರ್ ಫುಲ್ ಥಿಯೇಟರ್ ಉದಯನ್ನೇ ಖಂಡಿತ ಬುಕ್ ಮನ್ಪೇರು ಅವು ಎಂಕಂದತ್ತು ತುಳುನಾಡ್ದ ಮಾತಾ ಕಲಾವಿದರಿಗೆ ಆರು ಕೊರ್ಪಿನಂಚಿನ ಒಂಜಿ ಬೆರಿಸಾಯ ಅಂಚಾದು ಒಂಜಿ ಧೈರ್ಯ ಒಪ್ಪುಂಡು ಎನ್ನಂಚಿನ ಕಲಾವಿದರ್ನಕ್ಲೆ ಒವ್ವೇ ಬ್ಯಾಕ್ಗ್ರೌಂಡ್ ಇಜ್ಜಿನ ಕಲಾವಿದರ್ನಕ್ಲೆಗ್ ಬ್ಯಾಕ್ಗ್ರೌಂಡ್ ಇಜ್ಜಿನಲ್ಲ ಮಲ್ಲೆಜ್ಜಿ ಬ್ಯಾಕ್ಗ್ರೌಂಡ್ ಬಿರುವೇರು ಕುಟ್ಲ ಒಪ್ಪುಂಡು ಪನ್ಪಿನ ಒಂಜಿ ಧೈರ್ಯ ಯಾಪಲ ಉಂಡು ಅವೇ ಕಲಾವಿದರಿಗಂದತ್ತು ಪ್ರತಿಯೊರೆಗ್ಲ ಖಂಡಿತವಾದ್ಲ ಓ ಏರೆಗ್ಲ ಒಂಜಿ ಕಷ್ಟ ಒಪ್ಪುನಾಗ ಐಕ್ ಬೆರಿಸಾಯದ ಉಂತನ ಒಂಜಿ ಬಾರಿ ಮಲ್ಲ ಬಾರಿ ಶಕ್ತಿ ಇತ್ತಿನ ಸಂಘಟನೆ ಬಂಡ ಬಿರುವೇರು ಕುಡ್ಲ ಒಂಜಿ ಫಿಲ್ಮ್ಡು ಒಂಜಿ ಪಾತ್ರ ಎತ್ತನು ತುಳುನಾಡ್ದಕ್ಕಲು ಬಣ್ಣ ಪಾಂಡ ಮಾತ್ರ ಪಿಲಿ ಎತ್ತಮೆ ಬಣ್ಣ ಗೆತ್ತನಲ್ಲ ಪಿಲಿ ಬಂದು ಅಂಚದ್ ಖಂಡಿತವಾದ್ಲ ಬಿರುವೇರು ಕುಡ್ಲಾಡು ಉಪ್ಪುನ ಪ್ರತಿಯೊಂಜಿ ಸದಸ್ಯರ್ಲ ಒಂಜಿ ಲೆಕ್ಕಡ ಪಿಲಿ ಅಂತ ಪನೋಲಿ ಅಕ್ಲೆಗ್ ಜೋರಾಯ್ನ ತಾಟಿ ಮಾತಕ್ಲ ಪ್ಲೀಸ್ ಧೈರ್ಯ ಥ್ಯಾಂಕ್ ಯು ಮಾತರೆಗ್ಲ ಎಡ್ಡಾವಡು ದಸರಾ ಅಂಡ್ ನವರಾತ್ರಿ ಅಂಡ್ ಆ ದೇವರನ ಆಶೀರ್ವಾದ ಯಾಪಲ ನಿಖಲ್ ನಮಗೆ ತುಪ್ಪಡು ಬಂದೆ ಅನ್ನಟ್ಟು ಥ್ಯಾಂಕ್ ಯು ವೆರಿ ಮಚ್. ಇದು ನಮ್ಮ ತುಳುನಾಡರ ಹತ್ರ ಪೃಥ್ವಿ ಅಂಬರ್ ಬೇರ್ನ ಪಾತ್ರ ಒಂಜಿ ಚೂರು ಉಂತೊಡಾಪುಂಡು ತುಳುನಾಡ ಚಕ್ರವರ್ತಿಲ ಇರೇನು ಒಟ್ಟಿಗೆ ಸೇರೊಂದುಲ್ಲೇರಿಗೆ ಮುಲ್ಪ ಅಂಚದು ಪೂರೆಲ್ಲ ಒಟ್ಟಿಗೆ ನಮ್ಮ ತೂಕ ಅದು ವೇದಿಕೆಡು ಇದುವೇ ಕೆಲವು ಸೆಕೆಂಡು ತುಳುನಾಡ ಚಕ್ರವರ್ತಿ ಏನ ಅರ್ಜುನ್ ಕಾಪಿ ಕಾಡ್ಲ ತುಳುನಾಡರ ಹತ್ರ ಏನ ಪೃಥ್ವಿ ಅಂಬರ್ಲ ಒಟ್ಟಿಗೆ ಪಿಲಿಬಾಟ್ರಿ ಒಳ್ಳೇರಿ ಆಯ್ತು ಒಟ್ಟಿಗೆ ಅನೀಶ್ ಅನ್ನೆಲ್ಲ ಹಿತೇಶ್ ಅನ್ನೆಲ್ಲ ರಡ್ಜಲ್ಲ ಆಣ್ ಬಿಲಿ ಪೊಣ್ಣು ಬಿಲಿ ಬಾಡ್ರೇಜಿ
ಅಬತರ ಖ್ಯಾತಿಯ ಶ್ರೀಯುತ ಅರ್ಜುನ್ ಕಾಪಿಗಾಡ್ ನಮ್ಮ ದುಂಬ ತೊಲ್ಲೇರು ದಯ ಮಲ್ತದು ಮತ್ತರ್ಮೆಗೆ ಬರೋಡೊಂದಕ್ಕೆ ಏನೊಂದಿಲ್ಲ. ಅಂಚನೆ ಮೇರೆಗೆ ಮಾನದಿಗೆ ಮನ್ಪೆರೆ ಶ್ರೀಯುತ ವಿಶ್ವನಾಥ್ ಪೂಜಾರಿ ಅಂಚನೆ ಶ್ರೀಯುತ ಇಂದಿರೇಶ್ ವೇದಿಕೆ ಬರೋಡೊಂದಕ್ಕೆ ಏನೊಂದಿಲ್ಲ ದಯ ಮಲ್ತದು ಶ್ರೀಯುತ ವಿಶ್ವನಾಥ್ ಪೂಜಾರಿ ಅಂಚನೆ ಶ್ರೀಯುತ ಇಂದಿರೇಶ್ ಅವರ ವೇದಿಕೆ ಬರಡು ಮಾನದಿಗೆ ಮಲ್ಪೆರೆ. ಸುರುಕು ಶ್ರೀಯುತ ವಿಶ್ವನಾಥ್ ಪೂಜಾರಿ ಬಕ ಶ್ರೀಯುತ ಇಂದಿರೇಶ್ ಮೇರೆನೆ ಎದುಕೊಂಡೊಂದು ಶ್ರೀಯುತ ಕಿರಣ್ ಪೂಜಾರಿ ಅಧ್ಯಕ್ಷರು ಬಿರುವರು ಕುಡ್ಲ ಬಂಟೋಳ ಮೇರಡಕ್ಕೆ ಏನೊಂದಿಲ್ಲ. ಜೋರು ಏನ ತಾಟಿ ಶ್ರೀಯುತ ಅರ್ಜುನ್ ಕಾಪಿಕಾಡ್ ಅಂಚನೆ ಇಡೀ ತಂಡಗ ಅಂಚನೆ ಮೂಜಿ ಜನ ಪಾತಿರ್ತಾಂಡು ಎಂಕಲ್ ಕಾತೊಂದಿತ್ತ ಅರ್ಜುನನೇ ಬರೊಂದುಲ್ಲ ಪಂಡಿರ ಸುಖ ಅರ್ಜುನನ ಬಾಯ್ಡು ಒಂಜಿ ರಡ್ಡು ಪಾತಿರ ನಮ್ಮ ಈ ಬಂಟ್ವಾಳ ಘಟಕದ ಪಿಲಿಗೊಬ್ಬುದ ಬಗ್ಗೆ. ಸುರುಗಾದ ಮಾತಲ್ಲಿ ನಮಸ್ಕಾರ. ಎಂಗುಲ್ ಪಾತೆರ್ನಿಂದ ಜಾಸ್ತಿ ಜೋಕುಲ್ನ ಎಕ್ಸೈಟ್ಮೆಂಟ್ ಪಿಲಿಗೊಬ್ಬುನ ಇಂತು ಅಂದತ್ತೆ ಒಂದು ನಮ್ಮ ಪಾತೆರ್ನ ಜೋಕುಲ್ ಬಂದ್ವಿ ಪಿಲಿ ಮಕ್ಕಳಿಂಜ ಪಾತೆರ್ನ ಸೊ ಯಾನ್ ಜಾಸ್ತಿ ಪಾತಿರು ದೇಪಂಡ ಎಲ್ಲೇ ಪೋನಾಗ ಯಾಲ್ನ ಪಿಲಿನಲ್ಗೆ ತಲ್ಪ ಪೋನಾಗ ಏರ್ಲ ಪಾತೆರನ್ನ ತೂಪಿನ ಹೊರ ಮುಗಿಪ್ಪಿಲೆ ಮಾರ್ರೆ. ಸೊ ಯಾನ್ ಜಾಸ್ತಿ ಪಾತೆರ ಪೋಪುಜಿ ಸುರುಕಾದ ಜಡ್ಜಸ್ ನಕ್ಲೆಗೆ ಬಹುಶಃ 4ನೇ ಸ್ಟೇಜ್ ನಮ್ಮ ತಿಕ್ಕುನೇ ಇತ್ತೆ ಕಂಟಿನ್ಯೂಸ್ ಮುರನಿಡ್ ದಿಂಚ ಯಾನ್ ಐಕ್ಯನ್ನ ಇಲ್ಲಡು ಬೊಡೆದಿಡ ಬನೊಂದಿತ್ತೆ ಯಾನ್ ಈ ಸಲ ವೇಸಬಾರ್ದು ನಾ ಭಯಂಕರ ಮಾಲೆ ಬುಡ್ದು ಹಿಂಕಂದು ಆತ ಕಡೆಟ್ ನಲ್ತದೆ ಯಾನು ಪಿಲಿಬೋದು. ಸೊ ಪಿಲಿ ನಲಿಕೆ ಅಂದ ಪಂಡ ಮಾತೆರೆಗ್ಲೆ ಇಷ್ಟವಾಯಿನೇ ನಮ್ಮ ಸಂಸ್ಕೃತಿದ ಒಂಜಿ ಪುದರವು ಪಿಲಿನಲಿಕೆ. ಸೊ ಐಕೆ ಜೋಕುಲು ನನಾತ್ ಐಕೆ ಇಂಟ್ರೆಸ್ಟ್ ಪುಟ್ಟೋಡು ನಾಡ ಇಂಚಿಂದ ಕಾರ್ಯಕ್ರಮ ಆವಡು ಅವು ಬೇರೆ ಕೂಡಲ ನಮ್ಮ ಬಂಟ್ವಾಳ ಘಟಕದ ಪೊರ್ಲುಡೆ ಆಯೋಜನೆ ಮಾಡ್ತಿದ್ದಾರೆ. ಸೊ ನನಾತ್ ಪೊರ್ಲುಡೆ ಒಂದು ಕಾರ್ಯಕ್ರಮ ವರ್ಷ ಮಲ್ಲ ಒಂದೇ ಪೋವಾಡ ಪಂದ್ಯಾನ ದೇವಡ ನಟೋನ್ವೆ ಅಂಚನೆ ಎಂಕಲ್ ಅಂಚಿಂದ ಕಲಾವಿದರಿಗೆ ನಿಕಲ್ನ ಆಶೀರ್ವಾದ ಏಪಾಗ್ಲ ಉಪ್ಪಡು ಅಂಚನೆ ಅಪ್ಪೆ ಮಾತೆರೆಗ್ಲ ಎಡ್ಡೆ ಮಲ್ಪಡು ಒಂದೇ ನಾ ದೇವಡ ನಟನ. ಥ್ಯಾಂಕ್ ಯು. ಸೊಲ್ಮೇಲು ಶ್ರೀಯುತ ಅರ್ಜುನ್ ಕಾಪಿಕಾಡ್ ನನ್ನ ಜಾಸ್ತಿ ಪೊರ್ತು ಕಾಪಂದೆ ಸ್ಟೆಪ್ಪಿ ನನ್ನ ದಾಲ ಪಾತಿರೆಜ್ಜಿ ಪಾಡ್ಲಿ ತಾಸೆ ಬರಡು ಅಂಚನೆ ತಂಡದಕ್ಕಲು ನಮ್ಮ ಬಂಟ್ವಾಳ ಘಟಕದ ತಂಡದ ಸದಸ್ಯರಿತನ ದಯಮಂತ ಮುಖಲ ಒಟ್ಟಿಗೆ ಸೇರಲಿ. ಅಧ್ಯಕ್ಷರು ಶ್ರೀಯುತ ಕಿರಣ್ ಪೂಜಾರಿ ಪ್ರತಿಯೊಂಜೆಕ್ಲ ವೇದಿಕೆ ಡುಪ್ಪರ ಈ ಒಂಜಿ ಡ್ಯಾನ್ಸ್ಗಳ ಇರೋ ವೇದಿಕೆ ಬರೋದಕ್ಕೆ ಏನೊಂದಿಲ್ಲ ಪಾಡ್ಲೆ ಮ್ಯೂಸಿಕ್ ಅಂಚೆ ಲಕ್ಷ್ಮೀ ಸುವರ್ಣ ದಯಮಲ್ತದು ಜೊತೆ ಅವಲಿ ಲಕ್ಷ್ಮೀ ಸುವರ್ಣ ದಯಮಲ್ತದು ಬಲೆ ಒಂಜಿ ಬರ್ತು
ಸೊಲ್ಮೆಲು ಶ್ರೀಯುತ ಅರ್ಜುನ್ ಕಾಪಿಕಾಡ್ ಅಂಚನೆ ಶ್ರೀಯುತ ಪೃಥ್ವಿ ಅಂಬರ್ ದಯಮಾಲ್ತದು ನಮ್ಮ ಸಭೆಡು ಕುಲ್ದು ಕಾರ್ಯಕ್ರಮವನ್ನು ವೀಕ್ಷಣೆಯನ್ನು ಪಡ್ಕೊಂಡಲೆ ಅಂಚನೆ ಅನೀಶ್ ಅಣ್ಣ ಹಿತೇಶ್ ಅಣ್ಣ ಅಂಚನೆ ಶ್ರೀಯುತ ಲಕ್ಷ್ಮೀ ಸುವರ್ಣ ದುಂಬುದ ಪಿಲಿ ನಲಿಕೆದ ಕಾರ್ಯಕ್ರಮವನ್ನು ದುಂಬ ತಗೊಂಡು ಶ್ರೀಯುತ ನವೀನ್ ಶೆಟ್ಟಿ ಮೇರೆಗೆ ವೇದಿಕೆಯನ್ನು ಪಡೆದುಕೊರೊಂದಿಲ್ಲ. ಹಲೋ ಹಲೋ ಒಂಜಿ 5 ನಿಮಿಷಡು ಪಿಲಿಗೊಬ್ಬು ದುಂಬೊಬ್ಬನು ಬಂದಲೆ ಐನು 10 ನಿಮಿಷದಲ್ಲೇ ಪಿಲಿಗೊಬ್ಬು ದುಂಬೊತ್ತೊಂದುಂಡು. ಪಿಲಿಗೊಬ್ಬು ಒಂಚೂರು ಪೊರ್ತುಡು ನಡಪಿನೊಂಡು ಐಡು ದುಂಬು ಈ ಕಾರ್ಯಕ್ರಮದ ಒಂಜಿ ವಿಡಿಯೋ ಚಿತ್ರೀಕರಣ ಮಲ್ತಿನ ಬಾರಿ ಪೊರ್ಲು ಗಂಟೆ ವಿಡಿಯೋ ಚಿತ್ರೀಕರಣ ಮಲ್ದೇರು ಶ್ರೀಯುತ ಶಶಾಂಕ್ ಬಿರುವ ತಂಡ ವೇದಿಕೆ ಬರೋದಕ್ಕೆನೊಂದಿಲ್ಲ ಅನ್ನತ್ತು ಬೇಗ ತಂಡ ಒಟ್ಟಿಗೆ ಅಂಚನೆ ಮುಖ್ಯ ಎದುಕೊಂಡ್ರೆ ಶ್ರೀಯುತ ಸುನೀಲ್ ಪೂಜಾರಿ ದಯಮಾಲ್ತದ ವೇದಿಕೆ ಬರೋಡು. ಸುನೀಲ್ ಪೂಜಾರಿ ದಯಮಾಲ್ತದ ವೇದಿಕೆ ಬರ್ತದು. ಹಲೋ ಒಂಜಿ 10 ನಿಮಿಷಡು ಪಿಲಿಗೊಬ್ಬು ದುಂಬೊತ್ತೊಂಡು ಬಿರ್ವೇರು ಕುಡ್ಲ ಬಂಟ್ವಾಳ ಘಟಕದ ನಿರಟ್ ನಡಪನ ಚಿಂತನೆ ಪಿಲಿಗೊಬ್ಬು ಐತ ನಡು ಒಂಜಿ ಪ್ರಶ್ನೆ ಪಾಡ್ವೆ 10 ನಿಮಿಷದ ಪೊರ್ತು ಕೊಡಪ ಉತ್ತರ ನಾಡ್ಲೆ. ಪಿಲಿಗೊಬ್ಬು ಬನ್ಪಿನವು ಪಿಲಿತ ಆರಾಧನೆದ ಮೂಲೋಡು ಬೈದಿನವು ದಾಯಿಗೆ ಒತ್ತಿನ ಬಂಡೆ ನನ್ನ ಬೊಕ್ಕ ಬನ್ಪೆ ವಿಶೇಷವಾದ ನಮ್ಮ ಬೆನ್ನಿದ ಬದುಕಿಡು ಪೆತ್ತ ಕೈಕಂಜಿಗೆ ಪಿಲಿಕುಲು ತೊಂದರೆ ಕೊರ್ರೆ ಬಲ್ಲಿ ಪನ್ನ ಚಿತ್ತನ ದೃಷ್ಟಿಡು ಪಿಲಿತ ಆರಾಧನೆ ಬತ್ತಿನ ಪನ್ನವು ಒಂಜಿ ವಿದ್ವಾಂಸರನ ಕಲ ವಾದ ಐಕ್ಕೆ ಸಂಬಂಧಪಟ್ಟ ಪ್ರಶ್ನೆ ಪಿಲಿಪತ್ತಿ ಕಡಸ್ ಪನ್ನ ಚಿತ್ತಿನ ಒಂಜಿ ನಾಟಕ ಹೆಚ್ಚಿನ ಕುಲ್ತುದು ಪರ್ಯಾವು ಅವೇನು ಬರೀತಿನಾರಿ ನಾಡ್ಲೆ ಉತ್ತರ ಒಂಚೂರು ಅಲ್ಪುರದ ಬರ್ಪುಣ ತೂಕ ಪಿಲಿಪತ್ತಿ ಕಡಸ್ ಓಕೆ ಓಕೆ ಹಲೋ ಕ್ಷಮೆ ಉಪ್ಪಡು ನಾವೇನಣ್ಣ ಒಂಜಿ ರಡ್ಡು ಜನಕ್ಕೊಂಜಿ ಪ್ರೈಸ್ ಡಿಸ್ಟ್ರಿಬ್ಯೂಷನ್ ಮಲ್ತು ಬಿಡ್ಪೆ ನಾನೊಂಜಿ ಬಾರಿ ಪುಗಾರ್ತದ ಜನ ಹೇಮಂತ್ ಪೂಜಾರಿ ಫೋಟೋಗ್ರಫಿ ಮೇರೆ ದಯಮಾಲ್ತದ ವೇದಿಕೆ ಬರಡು ನಮ್ಮ ಇಡೀ ಕಾರ್ಯಕ್ರಮದ ವಿಶೇಷವಾಯಿನ ಒಂಜಿ ಪರಿಸ್ಥಿತಿ ಫೋಟೋ ದೇದಿರು ಪ್ರತಿ ಒಂಜಿ ಕ್ಯಾಂಡಿಡ್ ಫೋಟೋ ಪೂರ ದೇದಿರು ಬಾರಿ ಪೊರ್ಲ ಗಂಟದ ಫೋಟೋಗ್ರಫಿ ಹೇಮಂತ್ ಲಾವಣ್ಯ ಫೋಟೋಗ್ರಫಿ ಬೇರೆಗಳೊಂಜಿ ಜೋರಾಯಿನ ತಾಡಿದ ಮುಖಾಂತರ ಎದ್ಕೊಂಡು ಏನೊಂದಿಲ್ಲ ಬೇರೆಗೆ ಮಾನಾದಿಗೆ ನಮ್ಮ ನವೀನನ್ನೇ ಮಾನದಿಗೆ ಮಾಲ್ಪಡೋದಕ್ಕೆ ಏನೊಂದಿಲ್ಲ ಅಂಚನೆ ಇಡೀ ಒಂಜಿ ಪಿಲಿಗೊಬ್ಬುದ ಒಂಜಿ ವಿಡಿಯೋನು ತನ್ನ ಡ್ರೋನ್ದ ಮುಖಾಂತರ ಸೆರೆ ಪತ್ತಿನ ಶ್ರೀಯುತ ಪೃಥ್ವಿ ಪೂಜಾರಿ
ಫ್ಲೈಯಿಂಗ್ ಕ್ಯಾಪ್ಚೂರ್ ಡ್ರೋನ್ ಬೇರೆಲ್ಲ ವೇದಿಕೆಯಲ್ಲೇ ತೊಂದಲ್ಲೇ ಬೇರೆಗ್ಲ ನವೀನನ್ನೇ ಮಾನದಿಗೆ ಮಲ್ಪಡೋದಕ್ಕೆ ಏನೊಂದಲ್ಲೇ ಒಂಜಿ ಜೋರಾಯ್ನ ತಾಟಿ ಫ್ಲೈ ಕ್ಯಾಪ್ಚೂರ್ ಬೇರೆಗ್ಲ ನವೀನನ್ನೇ ಎಕಡೆ ವೇತು ಪ್ರಶ್ನೆಲಿಕ್ಕೆ ಏನು ಇತ್ತೀರಿ ದಯಮಲ್ತದೆ ನಡು ಗುಂತ ಇನಿಗೆ ಮಾಫ್ಗೆ ಏನೊಂದು ಉತ್ತರ ನಾಡರಂಜೂರು ಪೊರ್ತು ಬೋಡ ಒಂಜಿ ಉತ್ತರ ಪನ್ಪೆ ಬಂಡೇರು ಓಕೆ ಬೇತೆಕಲು ಒಂಜಿ ಅವಕಾಶ ಕೊರ್ಕಂದು ಅನ್ತೀನಿ ವೇದಿಕೆ ನೀರು ಬಿಡು ಕೋರೊಂದುಲ್ಲ ಉತ್ತರ ನಂಚೂರು ಕೈತಾಲ್ ಮಲ್ಪೆ ಬಂಟ್ವಾಳಡಿ ಪಿಲಿಗೊಬ್ಬು ಅವನೊಂದು ಯಾನ್ ಎಕಡಕ್ಕೆ ಎನ್ನೆ ಪ್ರಶ್ನೆ ಪಿಲಿಪತ್ತಿ ಕಡಸ್ ನಾಟಕ ಬರಿತಿನಾರಿ ಏರಂದು ಆರ್ನ ಊರುಲ ಮುಲ್ಪೊಡ್ದು ಹೆಚ್ಚದಲ ದೂರಜ್ಜಿ ಕೈತಾಳ್ಡೆ ಉಂಡು ಪಿಲಿಪತ್ತಿ ಕಡಸ್ ಬರೀ ಪುಗಾರ್ತಿಂದ ತಂದಿನಂಚಿತಿನ ನಾಟಕ ಅವೇತೋ ಕಡೆ ಟಾತಿನಂಚಿತಿನ ನಾಟಕ ದಾಯ ಪನ್ಪೆಂದ ಬಂಡ ತುಳುಟಂಜಿ ಪಾತೆರ ಉಂಡು ದೇವೆರೆಗು ಬುತ್ತಿನ ಬಸವೆಂದ ಅಂಡಲ ಗಡಿಪುಡೆನ ಕಡತು ಪೋಣಂದಂಡ ಪಿಲಿಪತ್ತೋಲಿ ದೇವರೆಗು ಬುಡ್ತುನ ಬಂದು ಅವು ಓಲೋಲ್ ತಿರುಗುಲೆಕ್ಕ ಇಜ್ಜಿ ಆ ಬಸವೆ ಐತನೆ ಒಂಜಿ ಚೌಕಟ್ಟದ ಉಲೈ ಉಪ್ಪೊಡು ಬನ್ನೊಂಚಿತಿನ ನಂಬೊಲಿಗೆ ಒಂದೇ ತಪ್ಪಿರೋಡು ಸುಮಾರು ಅರ್ಥಲುಂಡು ಅಂಚ ಒಂಜಿ ವೇಳೆ ಆ ಗಡಿಪುಡಿನ ಕಡತ್ತು ಪೋಣಂದನ್ನ ಪಿಲಿಲ ಪತ್ತೊಲಿ ಅಲ್ಪ ದೋಷ ಇಜ್ಜಿ ಬನ್ನೊಂಚಿತಿನ ಪಾತೆರ ನಮ್ಮನ್ನ ರುಟ್ಟುಂಡು ವಿಶೇಷವಾದ ಪಿಲಿತ ಆರಾಧನೆ ಬತ್ತಿನವು ಪ್ರಾಣಿ ಮೂಲದ ಆರಾಧನೆ ನಮ್ಮ ಬುಲೆಕ್ ತೊಂದರೆ ಕೊಟ್ಟನಂಚಿತ್ತಿನ ಮುರುಘ ಪಕ್ಕಿಲೆನ ಆರಾಧನೆ ಮಲ್ಪಂಚಿತ್ತಿನ ಪರಂಪರೆ ನಮ್ಮಟುಂಡು ನಾಗಾರಾಧನೆಲ್ಲ ಐತನೆ ಒಂಜಿ ಭಾಗ ಅಂದ ಬನ್ಪೇರು ನಂದಿಗೋಣೆ ಉಪ್ಪರೆ ಅವು ಮೈಸಂದ ನಮ್ಮ ದೇವರನ ಆರಾಧನೆ ತೋಡಂದಾಂಡ ಸುರುಕು ಮಹಾಗಣಪತಿ ದೇವರನ ಆರಾಧನೆ ಆತಂದನ ಪೂಜೆ ಮಲ್ತಂದಾಂಡ ದೈವಾರಾಧನೆ ಸುರುಕು ನಮ್ಮ ಆರಾಧನೆ ಮಲ್ಪುನು ಮೂಲ ಮೈಸಂದಾಯ ಈ ಮೈಸಂದಾಯ ಪರೆ ನಂದಿಗೋಣೆ ಉಪ್ಪರೆವು ಪಂಜುರ್ರಿ ಉಪ್ಪರೆವು ಆತಂದನ ಪಿಲಿಭೂತ ಉಪ್ಪರೆವು ಒಂದು ಪೂರ ಮುರ್ಗೋಲೆಗ್ ಪ್ರಾರ್ಥನೆ ಮಲ್ತದು ಎಂಕಲ್ನ ಪೆತ್ತ ಕೈಕಂಜಿ ಉಪ್ಪರೆವು ಬುಲೆ ಉಪ್ಪರೆವು ಹಾಲು ಮಲ್ಪಡೆ ನಂಚಿತ್ತಿನ ಒಂಜಿ ಪಿರೌಡು ಬೈದಿ ನಂಚಿತ್ತಿನ ಒಂಜಿ ಪ್ರಾರ್ಥನೆದ ನಂಬೊಲಿಗೆದ ಆರಾಧನೆ ಪಿಲಿಪತ್ತಿನ ಗಡಸ್ ಪಿಲಿಪತ್ತಿ ಗಡಸ್ ಈ ಒಂಜಿ ನಾಟಕನು ಬರಿತಿನಾರಿ ಏರು ಪನ್ಪಿನ ಪ್ರಶ್ನೆ ಉತ್ತರ ಗೊತ್ತಿತ್ತು ನಂದನಾಯ್ತ ಬೇಗ ಬಲೆ ಪನ್ಪಿನ ಪಾತ್ರೆಯನ್ನು ಬಂದು ನನ್ನ ಒಂತೆ ಪಡ್ತುಡು ಪಿಲಿತ ಗೊಬ್ಬಲು ಸುರುವಾಪುಡು ಅಂಜನೆ ಎಕಡೊಂಜಿ ಪ್ರಶ್ನೆ ಕೆಂಡೆ ಪಿಲಿಕೋಲ ನಡಪುನು ಓಲೊಂದು ಖಾಲಿ ಊರ್ದ ಬುದರಿ ಅವಜಿ ಆ ಊರುಡು ಒಲ್ಪ ಬಣ್ಣಚಿತ್ತಿನ ಉತ್ತರ ಬೋಡು ಪಿಲಿಕೋಲ ಓಲು ಎಕ್ಕೋರು ಹತ್ತು ಐತ ಒಟ್ಟು ಕೊಂಚ ಪದ ಎಂಕಿತ ಪಂಡ್ರೆ ಬಂಗ ಒಂದುಂಡು ಅಂಡಲ ಪ್ರಯತ್ನ ಮಲ್ತೆ ಪಣಂಬೂರು ಹತ್ತು ಹತ್ತು ಬಲ್ಲೆಣ್ಣ ಮಾರಿಗುಡಿಯಿಂದ ಬಂಡೇರು ಓಲು ಮಾರಿಗುಡಿ ಐಟು ಓವು ಮಾರಿಗುಡಿಯಿಂದ ಬೋಡು ಬಲೆ ಕಾಪು ಮಾರಿಗುಡಿ ಐಟ್ಲ ಪರ ಮಾರಿಗುಡಿ ಬಲೆ ವಿಶೇಷವಾದ ಅಲ್ಪ ನಡಪನು ಅರೆ ಕೊಂಚ ಮಲ್ಲ ತಾಟಿದೆ ಬಟ್ ಈ ಊರ್ದಾರಿ ನಿಕಲೆ ಮಾತಾಡಕಲ ಪರಿಚಯ ಇತ್ತಿನಾರೆ ಏನಿರಲಿ ಎತ್ತಿಂದ ಈಗ ಬಂಡ ತೂತಾರ ಪಿಲಿಕೋಲನ್ ಇಜ್ಜಿ ತುತ್ತುಜಿ ಆಂಡ ಏನ ಉಡುಪಿದ ಫ್ರೆಂಡ್ಸ್ ನಕ್ಲು ಮಸ್ತ್ ಉಳ್ಳೇರು ಪನೊಂದಿಪ್ಪೇರು ಐತ ಬಗ್ಗೆ ಸೊ ಅಂಚಾದ ಚೂರು ಗೊತ್ತುಂಡ ಅವನೇ ಎಕಡ್ರ ಪಂಡೆ 2 ವರ್ಷಗರ ಆ ಪಿಲಿಕೋಲ ನಡಪುಡು 2 ವರ್ಷಗರ ನಮ್ಮ ಪಡ್ಡೆದ್ರಡೆ ಡಕ್ಕೆದ ಬಲಿ ನಡತಿಲಕನೆ ಮೂಲ ಕಾಪುಡು ಮಾರಿಗುಡಿಟ್ಟು ಆ 2 ವರ್ಷಗರ ಪಿಲಿಕೋಲ ನಡಪುಡು ಬಾರಿ ಶುದ್ಧಾಚಾರುಡು ಪಿಲಿ ಪಾಡ್ನ ಜನ ಕುಲ್ಲೋಡು ಐತನ ವಿಧಿಕುಲುಂಡು ಕ್ರಮಕ್ಕುಲುಂಡು 5 ಪಕ್ಕ ಆ ಒಲಿ ಮದೇರ್ದು ಲಕ್ಕದ ಬರ್ನಚ್ಚಿದ ಗೂಡೂರ್ದು ಲಕ್ಕದ ಬರ್ನಚ್ಚಿತಿನ ಕ್ರಮಕ್ಕುಲುಂಡು ಆ ಪೊರ್ತುಡ್ಲ ಬಂಜಾತ್ ವಿಚಾರಲುಂಡು 5 ಪಕ್ಕ ಪಿಲಿ ಬೋಂಟೆಗೆ ಬಿದಾಡ್ನು ಆ ಬಂಟ ಕಮ್ಮದಲ್ಪ ಕೋರಿನ ಕಟ್ಟುನಂಚಿತಿನ ಕ್ರಮಕ್ಕುಲ ಪುರ ಉಂಡು ಆ ಬೋಂಟೆಗೆ ಬಿದಾಡ್ನಂಚಿತಿನ ಪೊರ್ತುಡು ಜನಕಲಿಗೆ ಮುಟ್ಟುನುಂದಾಂಡ ಮುಟ್ಟಿನಾಯಗ ಏರೇನು ಮುಟ್ಟರು ಅಕಲೆ ತೊಂದರೆ ಆಪುಂಡು ಬಂದ್ಬಿಚ್ಚಿತಿನ ನಂಬೊಲಿಗೆ ಒಂಜಿ ವೇಳೆ ಎರೆಲ್ಲ ಮುಟ್ರೆ ಸಾಧ್ಯ ಆಜಿಂದಣ್ಣ ಪಿಲಿಕೆ ತೊಂದರೆ ಆಪುಂಡು ಬಂದ ನಂಬೊಲಿಗೆಲ್ಲ ಉಂಡು ಒಂದು ಪೂರ ನಂಬೊಲಿಗೆದ ಪ್ರಪಂಚ ಅಂತೂ ಕಾರ್ಲದ ಬೈರಸೋಡ ಅದನ್ನ ಬೈರ ಅರಸುನ ಒಂಜಿ ಕಾಲೋಡು ಈ ಒಂಜಿ ಪಿಲಿಕೋಲದ ಆರಂಭ ಆಣು ಬನ್ನೊಚ್ಚಿದಿನ ವಿಚಾರ ಸಂಶೋಧಕರ ಪನ್ಪೆರು ಅಂತೂ ನಮ್ಮ ತುಳು ನೆಲಟ್ ಪಿಲಿತ ಆರಾಧನೆ ಪಿಲಿತ ಗೊಬ್ಬುದ ಆರಾಧನೆ ಒಂದು ಪೂರ ಉಂಡು ನೆತ್ತ ಬಗೆಟ್ ಕೊಡಲಾತ ಮಾಹಿತಿಯನ್ನು ಕೊಟ್ಟಿನ ಪ್ರಯತ್ನ ಮಲ್ಪಗ ಪನೊಂದು ಕೊಡರಂಜಿ ಮೇರೆಗೆ ತಾಟಿ
ఎక్కడికి బేత రెండు ప్రశ్నలకు ఉత్తర ఎత్తనుందన్న పనోలి పిలినలి పుగ శంకర ಮಲಕ ಪಾಡುಗ ಈ ಪದ್ಯ ಬರಿತಿನಾರಿಯರು ಪಂತಿನಾರಿಯರು ಬಲೆಣ್ಣ ಒಂದು ಅರ್ಧ ಉತ್ತರ ಬತ್ತಿಲೆಕೊಂಡು ಈ ಪ್ರಶ್ನೆನ ಮೂಲ ಕೇಂದ್ರ ಕಾರಣ ಇರ್ತದೆ ಅರ್ಧ ಉತ್ತರ ಬರೋ ನಾನು ಬಲೆ ಏರು ಬರೆತೀನಿ ಬರೆತೀನಿ ಪೇಜಾವರ ಸರ್ ಮೇ ಬಿ ಪಂತಿನ್ ರಾಮದಾಸ್ ಮೇಮಿ ರಾಮದಾಸ್ ಮೇ ಬಿ ರಾಮದಾಸ ಅತ್ತತ್ ಮೇಮಿ ರಾಮದಾಸ್ ಮೇಮಿ ಅತ್ತು ಮೈಮ್ ರಾಮದಾಸ್ ಮೈಮಲ್ ಎಡ್ಡೆ ಅಂಜ ಅದ್ಭುತ ಕಲಾವಿದೆ ಮರಣಿ ಬತ್ತಿನ ಚಿತ್ನ ಕಾಂತಾರೋಡ್ಲ ಎಡ್ಡೆ ಪಾತ್ರ ಮಲ್ದಿನಾರು ಮೈಮ್ ರಾಮದಾಸ್ ಪಂತಿನಿ ಪುದರ್ ಖಾಲಿ ಪೇಜಾವರ್ ಅತ್ತೆ ಪೇಜಾವರ್ ನಾವು ಕೆ ಪೇಜಾವರ್ ಕೆ ಪಂಡ ಒಂಜಿ ಗೊತ್ತುಂಡಿದ್ದು ಅದಂದು ಬರ್ಸಿ ಮಲ್ಲೇಜಿ ಕೆ ಬೇಜಾರು ಇತ್ತೆ ತೀರ್ಪುಗಾರನ ಬಿಟ್ಟೊಡರು 6 ಬರಿತಿನ ಚಿತ್ತಿನ ಪದ ಪಿಲಿನಲಿ ಪುಗ ಶಂಕರ ಮಲಕ ಪಾಡುಗ ಸಾಧ್ಯಣ್ಣ ಮೇರೆಗೊಂಜಿ ಇನಾಮು ಬಿರೂರು ಕುಡ್ಲದ ಬಂಟೋಳ ಘಟಕದ ಕುಲು ಕೊರಡು ಬಂದಿಕೆ ಅನ್ನೋದಿಲ್ಲ ಉಲ್ಪ ಮುಡಿ ಉಂಡು ಮುಡಿಯಾಕುನೆತ್ತ ಪಿರೋಡ್ಲ ಒಂಜಿ ಸಂಗತಿ ಉಂಡು ದುಂಬು ಮುಡಿಯಾಕುನತ್ತು ಪಿಲಿಕುಲು ಏಡಾಕುನತ್ತಂದಂಡ ಕುರಿ ಹಾಕುನು ಆಕುನಂಚಿತ್ತಿನ ಏಡಿನ ಕುರಿನ ಬಚ್ಚಾದು ಆಲಿ ಬಚ್ಚಾದು ಐತಾ ಬೆರಿಟ್ಟು ತುಚ್ಚಿದು ಐಟಂಜಿ ಮುಲ್ಲೆ ಉಂಡು ಐಟೆ ತುಚ್ಚಿದು ಏಡಾಕುನ ಕುರಿ ಹಾಕುನಂಚಿತ್ತಿನ ಕ್ರಮ ಇತ್ತಂಡು ಅಂಡ್ ಐದು ಪಕ್ಕ ಪ್ರಾಣಿ ದಯ ಸಂಘದ ಉಪ್ಪರ ಈಗ ಬೆತೆ ಸಂಘ ಸಂಸ್ಥೆಯಲ್ಲಿ ಹಿಡ್ದು ವಿರೋಧ ಬತ್ತಿನ ಹಿಡ್ದ ಹತ್ರ ಐಕ ಹಿಂಸೆ ಅವರೇ ಬಲ್ಲಿ ಪನ್ನಂಚಿತ್ತಿನ ದೃಷ್ಟಿಡು ಅವೇನು ಉಂತಾದರು ಅವೇ ಕ್ರಮವನ್ನು ದುಂಬುಕೊರೊಂದು ಮುಡಿ ಹಾಕೊನಂಚಿತ್ತಿನ ಕ್ರಮ ಬತ್ತಿನ 42 ಸೇರು ಅತ್ತಂದಣ್ಣ 37 ಕಿಲ ನಿಜವಾಯಿನ ಒಂಜಿ ಮುಡಿ ಅಣ್ಣ ಮುಲ್ಪ ಉಪ್ಪುನವು ಆತ ಮಲ್ಲ ಮುಡಿ ಹತ್ತು ಬಹುಶಃ ಮುಕ್ಕಾಲು ಮುಡಿ ಆದಪ್ಪು ಪ್ರಶ್ನೆ ಉಂಡೈಟು ಎಡ್ಡೆ ಮುಡಿ ಆವಡೊಂದಂಡ ಈಕೆ ಏತು ಬಲ್ಲು ಎಡ್ಡೆ ಮುಡಿ ಕ್ರಮಾತ ದುಂಬುದ ಕ್ರಮಾತ ಮುಡಿ ಆವಡೊಂದಂಡ ಈಕೆ ಏತು ಬಲ್ಲದ ಲೆಕ್ಕಲ ಉಂಡು ಉತ್ತರ ನಾಡ್ಲೆ ಸುಳ್ಳು ಹರಿ ಓಂ ಬಿರುವಿರುಗುಡ್ಲ ಬಂಟ್ವಾಳ ಘಟಕ ನೆಥ ಸಾರಥ್ಯಡು ನಮ್ಮ ಭುವನೇಶ್ ಪಚ್ಚಿನಡ್ಕ ಅಂಚನೆ ಉದಯ ಭೂಚಾರ್ಲ ಮುಗ್ಲ ಸಾರಥ್ಯಡು ನಡುಪನಂಚಿನ 2ನೇ ವರ್ಷದ ಪಿಲಿ ಗೊಬ್ಬು ಈ ಒಂಜಿ ಪಂತಡು ನಮ್ಮ ಮಾತಿರ್ಲ ಸೇರೊಂದ ಕೊಡೂರ ಬತ್ತಿ ಸೇರೊಂದಿಚ್ಚಿನ ಮಾತ ಕಲಾಭಿಮಾನಿಲಿಗ ಮೋಕೆದ ಸೊಲ್ಮೇಲೆ ಸಂದಾಯ್ತು ಮಂತದ್ದು ಒವೆ ಒಂಜಿ ಲೇಸು ಪೊಲ್ಲ ಪೊಲಿಕೆಡು ಆವಡು ಅವು ಯಶಸ್ವಿ ಆವಡೊಂದಿತ್ತಂಡ ಐಕ್ ಮಾತಿರ್ನಲ್ಲ ಸಹಕಾರ ಜನಬಲ ಪ್ರೋತ್ಸಾಹ ಬೋರ್ಡ್ಗೆ ಈ ಪೊರ್ತುಡು ಅಂಚಿತ್ತಿನ ಪ್ರೋತ್ಸಾಹ ಎಂಕ್ಲೊಟ್ಟಿಗೆ ಅಂತ ಕೊರನಕಲಂಚಿನ ನೆನಪು ಮನ್ಪುನಂಚಿನ ಪೊರ್ತು ವಜಾತು ಪ್ರೋತ್ಸಾಹಕಿರು ಧನ ಸಹಾಯ ಮಲ್ತನಕಲಂಚಿನ ನೆನಪು ಮನ್ಪುನಂಚಿನ ಪೊರ್ತು ಶ್ರೀಯುತ ಉದಯ ಪೂಜಾರಿ ಬಲ್ಲಾಲ್ ಭಾಗ ನಮ್ಮ ಬಿರ್ಬೇರು ಕುಡ್ಲ ನೆತ ಸಂಸ್ಥಾಪಕರು ಅಂಚನೆ ವಿಶ್ವನಾಥ್ ಬಿ ಪೂಜಾರ್ಲು ಅಂಚನೆ ಶ್ರೀಯುತ ನಿತೇಶ್ ಪೂಜಾರಿ
ಅಬುದಾಬಿ ಅಂಚನೆ ಸದಾನಂದ ಗೌಡ ರಾಜೇಶ್ ವೈನ್ಸ್ದ ಮಾಲಕೇರು ಅಂಚನೆ ಸುಂದರ ಪೂಜಾರಿ ಬೋಳಂಗಡಿ ಯುವ ವೈನಿದ ಮಾಜಿ ಅಧ್ಯಕ್ಷರು ಅಂಚನೆ ಅಂಚನ್ ಗಾರ್ಮೆಂಟ್ಸ್ ಬಂಟ್ವಾಳ ಜಾತ್ ಜನಕುಲು ಈ ಒಂಜಿ ಪಿಲಿ ಗೊಬ್ಬು ಪಂತಗ ಬೆರಿ ಸಹಾಯ ಧನ ಸಹಾಯ ಮಲ್ತಿನ ಮಂತೊಂದಕ್ಲು ಐತ ಒಟ್ಟುಗು ದಿಲೀಪ್ ಮೂಡಬಿದ್ರಿ ಅಂಚನೆ ಫ್ಯಾಬ್ಲಿಂಗ್ಸ್ ನೆತ್ತ ಮಾಲಕಿರು ಅಂಚನೆ ಅಮರ್ ಸತೀಶ್ ಅಂಚನೆ ಶ್ರೀಯುತ ಜಯಪ್ರಕಾಶ್ ಜೆಪಿ ಅಂಚನೆ ಶ್ರೀಯುತ ವೆಂಕಟೇಶ್ ಬ್ಯಾಂಗಲೂರು ಅಂಚನೆ ಶ್ರೀಯುತ ಬೇಬಿ ಕುಂದರ್ ನಮ್ಮ ನ್ಯಾಷನಲ್ ಕಬಡ್ಡಿ ಪ್ಲೇಯರ್ ಇತಾತೆ ನಮ್ಮೊಟ್ಟಿಗೆ ಉದಿಪನದಲ್ಲಿ ಹೆಸರು ಸೇರ್ನಂಚಿನ ಪಿನ್ನೆ ಅಂಚನೆ ಲೋಕೇಶ್ SS ಎಂಟರ್ಪ್ರೈಸಸ್ ಕಲ್ಲಡ್ಕ ನೇತ ಮಾಲಕಿರು ಅಂಚನೆ ಅಭಿಷೇಕ್ ಕಿಶೋರ್ನ ಅಜಿಲ ಮುಗೀರು ಅಂಚನೆ ನಮ್ಮ ಮಾನ್ಯ ಶಾಸಕರು ರಾಜೇಶ್ ನಾಯ್ಕ್ ಕುಲಿಪಡಿಗತ್ತು ಅಂಚನೆ ಸಂಜೀವ ಪೂಜಾರ್ಲು ಗುರುಕೃಪ ಅಂಚನೆ AJ ಶೇಖರ್ ದಿನೇಶ್ ಕೆ ಅತ್ತಾವರ್ ಚಂದ್ರಹಾಸ ರಂಗೋಲಿ ಉಮೇಶ್ ಬಂಡರ್ಲು ಅಂಚನೆ ಶ್ರೀದ ಗಣೇಶ್ವರನ ತುಂಬೆ ಕರಾವಳಿ ಕಲರ್ಸ್ ನೆತ ಮಾಲಕೆರೆ ಅಂಚನೆ ಸುಪ್ರೀತ್ ಆಳ್ವ ಅಂಚನೆ ಮಂತ್ರದೇವತೆ ಸಾನ್ನಿಧ್ಯ ಆಯ್ತಾ ಮನೋಜ್ ಕಟ್ಟೆಮಾರು ಅಂಚನೆ ಹೋಟೆಲ್ ಅನಿಯಾ ದರ್ಬಾರ್ ಅಂಚನೆ ಸತೀಶ್ ಮೈಲಾ ಅಂಚನೆ ನಮ್ಮ ವಿರ್ವ ಸೆಂಟರ್ದ ಗುರುಕರ್ಲ ಇಂಚಿನ ಸಂಜೀವ ಪೂಜಾರ್ಲು ಅಂಚನೆ ಉಮೇಶ್ ವ್ಯಂಜನ ಪದವು ಇದು ಮಾತ ಹಿರಿಯರು ಅತನ ಮಹನೀರು ನಮ್ಮ ಪಿಲಿಗೊಬ್ಬು ಪಂತಗು ಮಾಮಲ್ಲ ಸಾಕಾರನ ಕೊಡ್ತಿನಕಲು ಐತ ಒಟ್ಟುಗು ಹಲವು ಜನಕಲು ಅತನ ಬೆಂಬಲಿಕರು ವಜಾತ್ ಸಾಕಾರ ಈ ಪಿಲಿಗೊಬ್ಬುಗು ಕೊಡ್ತಿರು ಅಕ್ಲೇನ ಮಾತಿರಲ್ಲ ನೆನ್ಪುನು ಈ ಪೊರ್ತುಗು ಪನೊಂದುಲ್ಲ ನನ್ನ ಕೆಲವೇ ಕ್ಷಣಟ್ಟು ಕೂಡ ಈ ಒಂಜಿ ಪಿಲಿಗೊಬ್ಬು ಚಾವಡಿಡು ಪಿಲಿ ಪರ್ಬ ನಡಪೆರುಂಡು ಕುಡುರ ಬತ್ತಿಸಿರಂತಿನ ಮಾತ ಬಿನೆರ್ಗು ಸೋಲೈತದ ಸೊಲಮೆಲು ಸಂದೈತ ಮಂತಂದು ಪಿಲಿ ಪರ್ಬ ಬಂಟ್ವಾಳ ಘಟಕ ಬಿರ್ಬಿರಿ ಕುಡ್ಲ ನೆತ್ತ ಪರ್ಬ ನನಗೆ ಕುಡುರ ಸೊಲಮೆಲು ಸಂದೈತ ಮಂತಂದು ಮೋಕಿಡು ಎತ್ಕೊಂಡೊಂದಿಲ್ಲ ಹಿತೇಶ್ ಪೂಜಾರಿ ದಯವಂತ ದೂರ ವೇದಿಕೆಗೆ ಲೆತ್ತೊಂದುಲ್ಲೆ ನೆನಪುದ ಕಾಣಿಕೆ ಕೊರ್ರೆ ಚೂರು ತಡ ಆತನ ದಯಮಲ್ತದ ವೇದಿಕೆ ಬರಡು ನೆನಪುದ ಕಾಣಿಕೆ ಕೊರ್ರೆ ಶ್ರೀಯುತ ನಾಗೇಶ್ ನೈಬೈಲು ಮೇರೆ ಲೆತ್ತೊಂದುಲ್ಲೆ ಅಂಚನೆ ಅನೀಶ್ ಅಮೀನ್ ಮೇರ್ನಲ ನೆಂಪದ ಕಾಣಿಕೆಯನ್ನು ಒಟ್ಟಿಗೆ ಕೊರಡೊಂದು ಕೇನೊಂದಿಲ್ಲ ಹಿತೇಶ್ ಅನ್ನಡ
ಅದು ಜೋರಾಯಿನ ತಾಟಿ ಬರೋದಂತ ಕೇಳೋದಿಲ್ಲ ಮಾತಾಡಲ್ಲ ಈತು ಪೊರ್ತು ಪ್ಯಾಕು ಪ್ಯಾಕು ಒಂದು ನಮ್ಮನ್ನು ಮನೋರಂಜಿಸಾರಿ. ಹಲೋ ಅಂಚನೆ ಪಿಲಿಗೊಬ್ಬು ನೆತ್ತ ಪರವಾದ ಮಲ್ತಿನ ಪ್ರೋಮೋ ಸಾಂಗ್ ನೆಟ್ ಕಿನ್ನಿ ಪಿಲಿಯಾದ ನಟನೆ ಮಂತಿನ ಮಾಸ್ಟರ್ ಅದ್ವಿಕ್ ಉಲ್ಲೇರು ನಮ್ಮೊಟ್ಟಿಗೆ ದಯ ಮಲ್ತದು. ಮಾಸ್ಟರ್ ಅದ್ವಿಕ್ ಅವರ ವೇದಿಕೆ ಬರೋಡು ಏನಂದಲ್ಲ ಈಗ ಯೂಟ್ಯೂಬ್ ಇಡ್ಬೋದು. ಪಿಲಿಗೊಬ್ಬು 2022 ಬಂಟ್ವಾಳದ ಪಿಲಿಗೊಬ್ಬು 2022 ಸರ್ಚ್ ಮಲ್ತಾರ ನಿಕ್ಲಿಗೆ ಈ ಪ್ರೋಮೋ ಸಾಂಗ್ ತಿಕ್ಕೊಡು ನೆಟ್ ಈ ಕಿನ್ನಿ ಬಾಲೆ ಕಿನ್ನಿ ಪಿಲಿ ಅದು ಅಂಚನೆ ರಡ್ ಚರಣ್ ಪಚ್ಚಿನಡ್ಕ ಬೊಕ ಚೇತನ್ ಪೂಜಾರಿ ಕಲ್ಲಡ್ಕ ಮಕ್ಕಳು ಅಪ್ಪೆ ಅಮ್ಮೆ ಪಿಲಿ ಅದು ನಟನೆ ಮಲ್ದಿರು ಬಾರಿ ಪೊರ್ಲ ಗಂಟದ ವಿಡಿಯೋ ಅಡೆ ಕಿನ್ನಿ ಪಿಲಿ ಅದು ಬತಿ ಕಿನ್ನಿ ಪಿಲಿ ಅದು ಮೆನ್ಕಿನ ಅದ್ವಿಕ್ ನಿಖಲ ತುಂಬ ಬರಂದಿಲ್ಲರು ಬೇರೆ ಮೋಕೆದ ಕಾಣಿಕೆ ಕೊರಡು ಪೃಥ್ವಿರಾಜ್ ಬೇರೆಡಕ್ಕೆ ಏನೊಂದಿಲ್ಲ ಒಂಜಿ ಜೋರಾಯಿನ ತಾಟಿ ತೊಟ್ಟಿಗೆ ಎಲ್ಲಿಯ ಪ್ರತಿಭೆನು ಮುಲ್ಲಮ್ಮ ನಿಖಲ್ನ ತುಂಬತ್ತ ಪರಿಚಯ ಮಲ್ತೊಂದಿಲ್ಲ ಒಂಜಿ ಜೋರಾಯಿನ ತಾಟಿ ದುಂಬತ್ತ ನಿಖಿಲ ದುಂಬು ಬರ್ರಂಡು ನಮ್ಮನೆ ಊರ್ದ ಕೈತಲ್ದ ಗಂಗು ಬೇರ್ನ ಪಿಲಿ ಬರ್ರಂಡು ಮಾತಿರ್ಲ ಕಾತದು ಕುಲ್ಲೋಡು ಕೆಲವೇ ಕ್ಷಣ ಬರ್ರಂಡು ಐಡ ದುಂಬು ನಿಖಿಲ ದುಂಬತ್ತ ಒಂಜಿ ಸೋಕುದ ಪದ್ಯ ಬರ್ರಂಡು ಸಾಂಗ್ಸ್ ರೆಡಿಯಾ ಓಕೆ ಬಂಟ್ವಾಳದ ಸೋನು ನಿಗಮ್ ಮುಂದೆ ಖ್ಯಾತಿ ಪಡೆಯನ ಶ್ರೀಯುತ ವಿಕೇಶ್ ಸುವರ್ಣ ನಿಖಿಲ ದುಂಬತ್ತ ಬಾರಿ ಪೊರ್ಲ ಗಂಟದ ಸ್ವರ ತೊಟ್ಟಿಗೆ ನಿಖಲೇನು ಮನೋರಂಜಿಸಾರೆ ಬರಲ್ಲರು ಶ್ರೀಯುತ ವಿಕೇಶ್ ಸುವರ್ಣ ಒಂಜಿ ತಾಟಿ ಒಟ್ಟಿ ಅರ್ನ ಆರಿಗೆ ನಲ್ಲ ಖುಷಿಯಾವು ಪದ್ಯ ಬಂದ್ರೆ ಮರುಭೂಮಿ ನಡುವಲ್ಲಿ ಕಂಡವೋ ಚಿಲುಮೆ ಕನಸುಗಳ ರಾಶಿಯನು ತಂದವೋ ಚಿಲುಮೆಗೆ ಒಣ ಒಂಟಿ ಜೀವನ ಕೂಗಿಗೆ ತಂಗಾಳಿ ತಂದವೋ
ನಿನಗೇನು ನಾನು ನೀಡಲೇ ಜಗವೇ ನೀನು ಗೆಳತಿಗೆ ನನ್ನ ಜೀವನ ಒಡತಿಗೆ ಉಸಿರೇ ನೀನು ಗೆಳತಿಗೆ ನನ್ನನ್ನು ನಡೆಸು ಸಾತಿಗೆ ಜಗವೇ ನೀನು ಗೆಳತಿಗೆ ನನ್ನ ಜೀವನ ಒಡತಿಗೆ ಖುಷಿಯೆಲ್ಲ ಕಲೆ ಹಾಕಿ ನಿನಗಾಗಿ ನಾನು ಒತ್ತು ತರು ನಿನ್ನ ಕನಸೆಲ್ಲ ನನಸು ಮಾಡುವೆ ಯಾರಿರಲಿ ಎದುರಲ್ಲಿ ನಾನೆಂದು ನಿನ್ನ ಮುಂದೆ ನಿಲ್ಲುವೆ ನೋವೆ ಪರದಂತೆ ಪ್ರತಿ ನಿಮಿಷ ಕಾಯುವೆ ನಡೆಯುವೆ ಜೊತೆ ನೆರಳಂತೆ ಬಯಸುವೆ ಕೊನೆಯಿರದಂತೆ ಮುಳುಗಡೆಯ ಭೀತಿಗ ಬದುಕಿಗೆ ನೆರವಾಗಿ ಬಂದವೋ ದೈವವೇ ನಿನಗೇನು ನಾನು ನೀಡಲೇ ಜಗವೇ ನೀನು ಗೆಳತಿಗೆ ನನ್ನ ಜೀವನ ಒಡತಿಗೆ ಉಸಿರೇ ನೀನು ಗೆಳತಿಗೆ ನನ್ನನ್ನು ನಡೆಸು ಸಾತಿಗೆ ಜಗವೇ ನೀನು ಗೆಳತಿಗೆ ನನ್ನ ಜೀವನ ಒಡತಿಗೆ ಉಸಿರೇ ನೀನು ಗೆಳತಿಗೆ ನನ್ನನ್ನು ನಡೆಸು ಸಾತಿಗೆ ಜಗವೇ ನೀನು ಗೆಳತಿಗೆ ಹಲ್ ಪೊರ್ಲುದ ಒಂಜಿ ಇಂಪುದ ಪದ ಬನ್ಯಂಚಿತ್ತಿನ ಆ ಕಲಾವಿದಗೆ ನಿಕಲ ಮಾತೆರ ಒಂಜಿ ಕೈ ತಾಟಿದ ಸೊಲ್ಮೇಲೆ ಬನಕ ಸೊಲ್ಮೇಲೆ ಮೊದಲೇ ಈಶಾವಾಸ್ಯ ಉಪನಿಷತ್ತು ರಂಜಿ ಪಾತೆರ ಬರ್ಪುಂಡು ಕುರುವನ್ನೇವೇಹ ಕರ್ಮಣಿ ಜಿ ವಿಶೇಷ ತಂ ಸಮ ಏವಂ ತ್ವಯಿ ನಾಣ್ಯ ತಥೋಸ್ತಿ ನ ಲಿಪ್ಯತೇನರೆ ಪಂಡ ನರಮಾನಿ ಅದು ಪುಟ್ಟೋಡು ನಾಂಡ ಆತು ಸುಲಭಜಿ ಎತೋ ಪೂರ್ವ ಜನ್ಮಡ ಬಂತಿನ ಚಿತ್ತನ ಪುಣ್ಯದ ಫಲ ಇತ್ತಿನಂದನ ಯೋಗ ಭಾಗ್ಯ ಇತ್ತಿನಂದನ ಮಾತ್ರ ನರಮಾನಿ ಅದು ಪುಟ್ಟರೆ ಸಾಧ್ಯಗೆ ನರಮಾನಿ ಅದು ಪುಟ್ಟಿನೇಡ್ದು ಬಕ್ಕ ಏತು ವರ್ಷ ಬದುಕುವೆ ನಡೆದು ಎಂಚ ಬದುಕುವೆ ಬಂದು ಬಾರಿ ಮುಖ್ಯ ಆಗ್ಬಿಡು ವಿಶೇಷವಾದ ಸ್ವಾಮಿ ವಿವೇಕಾನಂದರ್ಲ ಬಂದ್ಪೇರಿ ತನ್ಕ ಬೋಡಾದು ತನ್ನ ಸ್ವಾರ್ಥಕ್ಕೆ ಬೋಡಾದು ಬದುಕಂದೆ ಸಮಾಜಕ್ಕೂ ಬೋಡಾದು ಏರು ಬದುಕುವೆ ಹಾಕಲ್ಲ ಬದುಕು ನಿಜವೈನ ಸಾರ್ಥಕವೈನ ಬದುಕಂದು ಬಂದ್ಪೇರಿ ಒಂದೇನೆ ಸುಮಾರು ಜನ ಮಲಮಲ್ಲ ತಿರಿದಿನ ಗಣ್ಯರಕ್ಕೂ ಬಂತೇರಿ ಅವೇ ಪಾತೆರನ್ನು ದುಂಬುಡ್ದಿ ಒಂದು ಬಿರುವೇರು ಕುಡ್ಲ ಬನ್ನ ಚಿತ್ತನ ಸಂಘಟನೆ ಬಂಟ್ವಾಳದ ಈ ಒಂದು ಊರುಡು ಐತ ಯಜ್ಞನ ಕಟಂದು ಮುಲ್ಪದ ಕರಬರಿತ
ಮಾತ ಜನಕಲೆಗೆ ಒಂಜಾತ ಸಕಾರ ಸಕಾಯ ಮಲ್ಪುಡು ವಿಶೇಷವಾದ ಕಲ್ಪ ಬರವದ ಜೋಕಲೆಗೆ ಸಿಕ್ ಸಂಕಟಡು ನರಲೊಂದು ಬರೆಲೊಂದು ಇತ್ತಿನ ಕಲೆಗೆ ಕುಬಲಿಜ್ಜಂದೆ ಬಂಗ ಬುಡೊಂದು ಉಪ್ಪುನ ಕಲೆಗೆ ಕಡೆ ಕಣ್ಣಿಡು ಕೊಡಿ ದುಃಖ ಬುಡ್ದೇತೆ ದುಪ್ಪುನ ಕಲೆಗೆ ಎವು ದೆಪ್ಪು ದೆಪ್ಪುನ ಕಲೆಗೆ ಅಕ್ಲೇಸು ಬುಡುಪಿನ ಕಲೆಗೆ ಹೊಸ ಬದುಕಿನ ಕಟ್ಟದು ಕೊರ್ಪಿನ ಚಿತ್ತಿನ ಮಮಲ್ಲ ಪ್ರಯತ್ನ ಮಲ್ತೊಂದು ಬದುಕಿಯ ಕಟ್ಟದು ಕೊರ್ಪಿನ ಚಿತ್ತಿನ ಒಂಜಾತ ಸಕಾರ ಸಕಾಯ ಮಲ್ತೊಂದು ಪುನಃಚಿತ್ತಿನ ಬಿರುವೇರು ಕುಡ್ಲ ಸಂಘಟನೆ ನಮ್ಮ ಈ ನೆಲತ ಈ ತಲತ ಪಿಲಿತ ಗೊಬ್ಬುದ ಪೊರ್ಲು ಪೊಲಿಕೆಯನ್ನು ಲೋಕಗೆ ಎತ್ತೌಡ್ವನ್ನ ಚಿತ್ತನ ದಿಟ್ಟಿಡ್ ಕಠಿಣ ಚಿತ್ತನ ಲೇಸಿ ಪಿಲಿ ಗೊಬ್ಬು ಪಂಥ ಈ ಪಂಥ ಗುಣಿಕಲೆ ಕುಡ್ರ ಮಾತೆರೆಲ್ಲ ಮೋಕೆಡೆದುಕೊಂಡೊಂದು ತೀರ್ಪುಗಾರರಲ್ಪ ಓಲಗಾತೆರು ತೀರ್ಪುಗಾರ ತಯಾರಾತೆರು ಕಲಕ್ ಬರೆವಲೇರು ಗಂಗು ಟೈಗರ್ ಫ್ರೆಂಡ್ಸ್ ಮೊಡಂಕಾಪು ಎದಕ್ಕನಕ ತಾಟಿದ ಒಟ್ಟು ಪಿಲಿಕಲ್ನ ಗಮನಗೂ ವೇದಿಕೆಗೆ ಸುರುತ್ತ ಪಜ್ಜೆ ಅತ್ತಂದಂಡ ಕೈ ಊರ್ನಗ ನಿಕಲ ಪೊರ್ತು ಸುರು ಆಪನು ಒಟ್ಟುಗು 20 ನಿಮಿಷ 15 ನಿಮಿಷ ಅನ್ನಗ ಒಂದು ಗಂಟೆ ಬಟ್ಟು ಬಕ್ಕ 5 ನಿಮಿಷ ಒಂದೊಂದು ಅರ್ಥ
ಬಲೆಣ್ಣ ಒಟ್ಟು ಒಂದ್ಲೆ ಮೊಡಂಕಾಪದ ಎಲ್ಲಿ ಮಲ್ಲೆ ಮಾತ ಬೆಲಿಕ್ಲು ಒಂಜಿ ತಾಟಿ ಕೊರ್ತೇನೆ ಎಡ್ಡೆ ಅಂತ ಹೋಜು ಕೊರೋಡು ಏರಣ್ಣ ಗುರುಕಾರ್ಲು ಇರೇನೆ ಗಂಗು ಗಂಗಣ್ಣರಿತ್ತೆ ಯಾರು ಕೂಟದ ಬಗ್ಗೆ ರಡ್ಡು ಬಾತಿರಪ್ಪ ನೋಡಿ ಏತ್ ವರ್ಷ ಪಿಲಿ ಪಾಡೊಂದುಲ್ಲಾರು ಅದೇ 35 ವರ್ಷ ದಿಂಚಿ ಪಿಲಿ ಪಾಡೊಂದುಲ್ಲೇರು ಆ ಪಿಲಿತ ಪರಂಪರೆನ ಬರಿಪ ಒಂದಲ್ಲೇ ರಂಜಿ ತಾಟಿ ಖಂಡಿತ ಒಂದಬಹುದು ಬೊಕ್ಕ ಅಜ್ಜನೊಟ್ಟಿಗೆ ಪಿಲ್ಲಿ ಪಾಡೊಂದು ಎಲ್ಲಿ ಅಜ್ಜರು ತೀರಿಯೋಕ ಅವೇನು ಪೂರ ಎಂಕುಲು ನಡಪ ಒಂದು ಹೋಗ್ಬಿಡ ಆತು ಸಂಪ್ರದಾಯ ಒಂಜಿ ಬುಡ್ಡವಳ್ಳಿ ಎಂಕಲ ದೇವೇರು ಆರೋಗ್ಯ ಏರ್ಪಾಡು ಕೊಡ್ತೀರು ಅಡ್ಡೆ ಮುಂಟು ಬೊಕ್ಕೊಂಜಿ ನಿಕ್ಲೊಂಜಿ ಎಂಕಲು ಒಂಜಿ ಅವಕಾಶ ಕೊಡ್ತಾನೆ ಅಂಚೆ ನಿಕ್ಲೆಗಳು ವರ್ಷಲ ಎತ್ತವಲಾಕ ದೇವೇರು ಅನುಗ್ರಹಿಸಿ ಬಂದು ಎಂಕ್ಲೆಗಳು ಒಂಜಿ ಬರ್ಪ್ಲಾಕ ಹೊರ್ಲೋಡು ಖಂಡಿತಣ್ಣ ಒಂದು ಅಂಚಿದ ಕುಡ್ಲದನ ಒಡಿಪದ ಪಿಲಿಕ್ಲೇಡು ತೂವರೆ ತಿಕ್ಕದಿನ ಅಂಚಿತ್ತಿನ ಅದು ತಾಲಿ ಮುಡಿ ಹೆಚ್ಚು ಅದಗಲ ಸುಯರು ನೆತ್ತ ಬಗೆಟ್ ಒಂಚೂರು ನೋಡ ತಾಲಿ ಮುಡು ಪತ್ತು ನೇನು ಪಿಲಿಟ್ ಅವು ವಾಂಸಾಲೆದ ಅವು ಪರಂಪರೆದ ಒಂಜಿ ಪರಂಪರೆದ ಗೊಬ್ಬರ ನನ್ನ ಅಜ್ಜಡಲೆತ್ತು ಅಂಚ ಅವೇನು ಪರಂಪರೆದ ಎಂಕ್ ವಾಂಸಾಲೆ ದಾಕಲು ಬಿಸೋಡು ದಾಕಲು ಎಂಕ್ಲನ ಜವನಿಯರು ಒಂಜಿ ಕೊರ್ಪೇರು ವರ್ಷಲ ಐನು ಪೋದು ಅಕ್ಲೆಡು ಫಸ್ಟ್ ದೆತ್ತನೊಳೊಂಜಿ ದೇವರಿಗೆ ಅಡ್ಡ ಬಡ್ದು ಹನುಮಂತ ದೇವರಿಗೆ ಅಡ್ಡ ಬಡ್ದು ಎತ್ತು ಪೋನಗಲ ಐನು ಕೊರ್ಪುನ ಒಂಜಿ ಕ್ರಮ ಪುರ ಉಂಡು ತಾಲಿ ಬಗೆಟ್ ಪೇಜಾವರ ಗೊತ್ತುಂಡು ಅಂಚನೆ ವ್ಯಾಯಾಮ ಶಾಲದ ಬಗೆಟ್ ಬಟ್ರಿ ಎಲ್ಲ ಗೊತ್ತುಂಡು ಅಕಡ ತೀರ್ಪುಗೆ ಏನಗ ಪೇಜಾವರ ಎರಡು ಶುರುವಲ್ ಅಕ್ಲಿ ತೀರ್ಪು ಗೊರ್ಪಿನ ಹಿಡಿದು ದುಂಬು ನವೀನರೇ ಆರ್ನ ಕೈಟಿತ್ತಿನ ಸುತ್ತನವ್ರ ಮಿತ್ತು ದಿರ್ತು ಬತ್ತಲೆ ರಡ್ಡಿಗೈತಲ್ಲ ಐಕ್ ಮಾಡ ಬನ್ಪೀನ್ ಜಿಂಕೆದ ಕೊಂಬುದ ಉರೆತ್ತ ಕೊಂಬು ಒಡೆಮುಟ್ಟ ಬಂಡ ತಲುವಾರಲ್ಲ ತಡೆ ಬರಂಚಿತ್ತಿನ ಶಕ್ತಿ ಐಕೊಂಡು ದಾದ ಬಂಡ ಬೀಜಾವರ ಗೊತ್ತಿತ್ತಲ್ಲ ಈ ತಾಲೀಮ್ ಗೊಬ್ಬುನಾಗ ತಾಲೀಮುಗುಲ ಪಿಲಿಕ್ಲ ಬಾರಿ ಕೈತದ ಸಂಬಂಧ ಉಂಟು ತಾಲೀಮುದ ಪೌಲನೇ ಪಿಲಿತ ಪೌಲ ತಾಲೀಮುಡು ಎಂಕಲ ಗುರುಕುಲು ಅತನ ಮಕ್ಕಳ ಗುರುಕುಲು ಇರ್ದಾದ ಆ ಪೌಲ ಕಲ್ಪದ ಗುರುತೇರ ಅವೇ ಪಿಲಿತ ಪೌಲ ಅಡಿಗೆ ಬರ್ಪುಳು ಸುರುಟು ಪೌಲ ಕಲ್ತಿ ಸಾತಿಗೇನೆ ಸುರುಟು ಚಡಿ ಗೊರ್ಪೇರು ಚಡಿ ಹಿಡಿದು ಬೊಕ್ಕ ಲಟ್ಟು ಗೊರ್ಪೇರು ಲಟ್ಟು ಹಿಡ್ದಕ್ಕ ಬಾಣ ಗೊರ್ಪೇರು ಬಾಣ ಬೀಜ ಎಂದಾಂಡ ಬೊಕ್ಕ ಮಾಡ ಗೊರ್ಪೇರು ಬಂಧಿಸ್ಕೊಪ್ಪೆ ಒಂದು ತಾಲೀಮುದ ಒಂಜೊಂಜಿ ವಿಭಾಗ ಮೆತ್ತ ಮಿತ್ತಿ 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 ಒಂದು ಪೋಪಿನ ಈ ಮಾಡದ ಪೆಟ್ಟಿಯರು ಗೊಬ್ಬೆನ ಆಯ್ ಖಾಲಿ ಮಾಡ ಪತ್ತೊಂದು ಮಾತ್ರ ಕೈಟ್ ರಡ್ಡು ಕೈಟ್ಲ ಐಡ್ದು ಬೊಕ್ಕ ಐಟು ಲಟ್ಟಿಡ್ ಹಾಕ್ಯಾರಂಡು ಅವು ಲಟ್ಟಿಡ್ ಹಾಕಿನಾಗ ಮಂಡೆಗೆ ಹಾಕಿನಾಗ ಮಂಡೆಗೆ ಪತ್ತೋಡು ಸೊಂಟಗೆ ಹಾಕಿನಾಗ ಸೊಂಟು ಪತ್ತೋಡು ರಡ್ಡಿ ಮಿಟ್ಲ ಪತ್ತೊಂದು ಪೋದು ಆ ಪೆಟ್ಟಿನ ತಪ್ಪೋಡು ಇತ್ತದ ಪೆಟ್ಟುಲ್ ಪ್ರಿಂಚಪ್ಪುಣೊಂದು ಪಂಡ ಇತ್ತೆ ಬಿಟ್ಟು ಅಂದಾಜಿಡ್ ಹಾಕುವೇರು ದುಂಬು ಬ್ರಂಚತ್ತು ಒಯ್ತ ಹಾಕುನೆ ಪತ್ತರ ಅವು ಇತೇ ಬಂದು ಪೆಟ್ಟುಂಡು ಇತೇ ಪೌಲಡ್ ಹಾಕೊಂಡು ಬಂದುಂಡು ಇತೇ ಪೌಲಡ್ ಹಾಕಿದಾಗ ಆ ಪೆಟ್ಟು ಬೂರ್ನಂಡತ ಆ ಮಂಡೆ ಪುಡದಿನೆಲ್ಲ ಎತ್ತೋ ಉಂಡು ಅವು ಅಂಚಿತ್ತಿನ ಒಂಜಿ ವಿಶೇಷವಾದ ಚಿತ್ರ ಸಾಧನ ಅವೇನು ತೀಯರ 19 ಬಡದಿರೆ ಮಲ್ಲ ಸೊಲ್ಮೆ ಸಂದೈತೆ ಮಲ್ಲ ಸೊಲ್ಮೇನು ನನ್ನ ಗಂಗುನ ಬಗ್ಗೆ ಪನ್ಪಿನ್ ಪಂಡ ಗಂಗುನ ಅಜ್ಜೇರ್ನ ಪಾಡು ಅಜ್ಜೇರ್ನ ಕಾಲು ಹೊಡೆದುಂಚಿಲ್ಲ ಆರು ಪಿಲಿ ಪಾಡೊಂದು ತೇರು ಅದ್ಭುತವಾದ ಚಿತ್ರನ ಪಿಲಿತೊಂಜಿ ಕೂಟ ಗಂಗು ಟೈಗರ್ಸ್ ದುಂಬುದ ಕೂಟದ ಪುದರ್ ಬೇತ ಇತ್ತ ಗಂಗುನ ಮುಂದಾಲಿಕೆ ಡಾಪಿನ ಹಿಡ್ದವ್ರ ಗಂಗು ಟೈಗರ್ಸ್ ಬಂದು ಪುದರ್ದಿತ್ತೇರು ಪ್ರವೇಶ ಬಾರಿ ಸೋಕುತ್ತನು ಮಾಡದ ಗೊಬ್ಬು ಮಾಡಂತೂ ಯಾನು ಅಲ್ಪ ಪಿದೇರ್ದು ತಿಕ್ಕಿರಿ ಹೆಂಗೆ ಮಾಡ ಪತ್ತದು ಗೊಬ್ಬೆರಂಡ ಕೇಂಡೆ ಇಜ್ಜಿ ಸರ್ ಅಜ್ಜೇರ್ನಾಗ ಪತ್ತು ಅಂತ ಐಕ್ ಮಾಡೋದು ಈಗಲ 19 ದಿನ ವಂಡೇರು ಬೊಕ್ಕ ಅಪ್ಪೆ ಪಿಲಿ ಬೊಕ್ಕ ಕಿನ್ನಿ ಪಿಲಿತ ಆ ಗೊಬ್ಬು ಉಂಡತೆ ಅಪ್ಪೆ ಪಿಲಿ ಆರೆ ಗಂಗು ಹಿಡ್ದಕ್ಕೆ ಕಿನ್ನಿ ಪಿಲಿ ಓಲೆ ಅವು ಪೊಣ್ಣ ಆನ ಮಾರೆ ತಿಳಿಪುರ ಪೊಣ್ಣ ಆನೆನಾ ಸರಿಯಾ ಬಾರಿ ಪೊರ್ಲುತ್ತನ ಆಯ್ತಾ ಹಿಡ್ದಕ್ಕ ಯಾನು ಇನಿ ವಿಶೇಷವಾದ ಒಂಜಿ ಅಭಿನಂದನೆ ಸಲ್ಲಿಕೆ ಮಲ್ಪುಂಡು ಪಂಡ ತಾಸದಕಲೆ ರಡ್ಡು ತಾಸಲು ದೋಲು ಮಾತ್ರ ಟ್ರಂಪಿಟ್ ಸಮೇತ ಅಜ್ಜಿ ರಡ್ಡು ತಾಸಲ ಒಂಜಿ ದೋಲ್ಲ ಟ್ರಂಪಿಟ್ಲ ಅಜ್ಜಿ ಆ ಅವಲ ತಾಸದ ಪೆಟ್ಟು ಎಂಚತ್ತನಂದು ಕೇಂಡ ಅತ್ಯಂತ ಅದ್ಭುತವಾದ ಇಡೀ ನಮ್ಮ ಈ ಸ್ಪರ್ಶ ಹಾಲ್ ನುಂಡತೆ ಆ ಗದ್ದದು ಬಿಡ್ತನು ಅಂಚಿತ್ತಿನ ಬರಬರ ಪೆಟ್ಟೆ ಖಂಡಿತ ಅದ್ಭುತ ಅವು ಮೇರೆ ನಮ್ಮ ಮೆರಡ ಕೇಳಂತ ಪನ್ಬಿರಾರು ದಯಪಂಡ ಆತು ಪೋರ್ಸದ ಪೆಟ್ಟವು ಆ ಪೋರ್ಸದ ಪೆಟ್ಟು ಪೂರ್ಣ ಮಾತ್ರ ಮುಗ್ಲಲ್ಲಿ ನಲಿಪೇರ ಹಾಕೊಂಡು ಇಜ್ಜಿಂದಣ್ಣ ಆ ಪೋರ್ಸ್ ಇಜ್ಜಿಂದಣ್ಣಾಗಲೇ ನಲಿಪೇರ ಹಾಪಿ ಖಾಲಿ ರಡ್ಡು ತಾಸೆ ಬಕ್ಕ ಒಂಜಿ ದೋಲುಡು 20 ನಿಮಿಷ ಅದು ಪೊರ್ಲುಡು ಕರ್ತದಿರ್ತಲೆ ಒಂಜಿ ಟ್ರಂಪಿಟ್ ಇಜ್ಜಿದ್ಲೆ ಧರಣಿ ಮಂಡಲ ಮಕ್ಕಳು ಮಲ್ತದಿನೇ ಹೆಚ್ಚಿ ದೇವ ಮಲ್ತಿಜರ್ ಬಂದು ಆಗಲ ಥರ ಟ್ರಂಪಿಟ್ ಹೆಚ್ಚಿ ಒಂಜಿ ವೇಳೆ ಟ್ರಂಪಿಟ್ ಇದ್ದುದನ್ನಾಗಲ ಧರಣಿ ಮಂಡಲ ಮಲ್ತದೊಳಿತೇನೆ ಅಂಡೆ ಇಂಚಿತ್ತಿನ ಒಂಜಿ ಪೊರ್ಲ ಕಟ್ಟದ ಕೂಟ ಒಂಜಿ ಆತ ಎಲ್ಲಿ ಜೋಕ್ಲೇನ್ ಪುರ ತಯಾರು ಮಾಡ್ತಂದು ಗಂಗು ಇರು ಈ ಮಲ್ಲ ಸೊಲ್ಮೇಲಮ್ಮ ದೇಪಂಡು ಎಲ್ಲಿ ಜೋಕ್ಲೇನ್ ತಯಾರು ಮಾಡ್ತಂದುಲ್ಲಾರ ಇರು ದೇಪಂಡು ಎಂಕ್ಲೆಗೆ ಬೋಡ್ತಿನವೆ ತುಳು ಭಾಷೆದ ತುಳು ತಿರ್ಲದ ತುಳು ಸಂಸ್ಕೃತಿದ ಪರತಿರಿ ಪರಪೋಕು
ಒರಿಯೋಡು ಪಂದಾಂಡ ನಮ್ಮ ಎಲ್ಲಿಲ್ಲ ಜೋಕ್ಲೆಗ್ ಕಲ್ಪೋಡು ಜೋಕ್ಲಿನ ಬುಳೆಪೋಡು ಪನ್ಪಿನ ಒಂಜಿ ಅಂಗಲಪ್ಪು ಬೊಕ್ಕ ಕಪ್ಪು ಬಿಲಿತ ಗೊಬ್ಬುಲ ಸೋಕೊತ್ತುನು ಕಿನ್ನಿ ಬಿಲಿತ ಗೊಬ್ಬುಲ ಸೋಕೊತ್ತುನು ಒಟ್ಟು ಪನ್ಪುನ್ ಪಂದಾಂಡ ಗಂಗುನ ಟೀಮು ಎಡ್ಡೆತ್ತನು ಅಣ್ಣ ಆಯ್ತು ಒವು ತಿಜಿ ಮುಡಿ ಹಾಕಿದ್ದು ಜೇರಿ ಬೊಕ್ಕ ಧರಣಿ ಮಂಡಲ ತಿಜಿ ನಾನು ಬಂದಾಗ ಕಿರಣ್ ಪಂಡ್ಯರ್ ಸರ್ ಹಾಕ್ಲಿ ಬೇತು ಕಡೆಗೆ ಬೇತ ಕಡೆಗೆ ಗೊಬ್ಬರ ಬಯರಂಡು ಅಂಡ ದಾದ ಮಲ್ಪ ಸರ್ ಹಾಕ್ಲಿ ಕಡಪುಣ್ಣ ಉಂತವನಂಡೆ ಹಾಕ್ಲಿ ಗೊಬ್ಬ ಹೋಗ ಪಂಡ್ಯಾನ್ ಗೊಬ್ಬ ಭಟ್ರು ಬೈಜಿರತ್ತಾನ ಭಟ್ರಿತೆ ಬರ್ಪೇರು ಗೊಬ್ಬ ಹೋಗ ಪಂಡ್ಯಾನ್ ಅಂಚ ಏನು ಹೇಳಿದವರ ಕಿರಣ್ ಪನ್ನ ತುದು ಬಕ್ಕ ರಪಕ್ಕ ನಿಂಕಲ ಏನು ಮಲ್ತದೆ ಪಂಡ ಇತ್ತ ಈ ಪೊರ್ತು ದಾದ ಅಂದ್ಕೇಂಡ ನವೀನರೇ ಅಕು 4 ಸುತ್ತ ಮರ್ಗಿಲು ಪೋದು ಒಂಜಾತ ಪಣ ಮಲ್ಪನ ಚಿತ್ರ ಪೊರ್ತು ಅಂಡ ಕಿರಣ್ ನಕಲ್ನ ಬಕ್ಕ ಬಿರುವೇರು ಕುಡ್ಲದ ಬಂಟ್ವಾಳದ ಈ ಘಟಕದ ಮಿತ್ತು ಮೋಕೆದಿದ್ದು ಬೈದಿನ ಮಕ್ಕಳಿಗೆ ಗಂಗು ಬಕ್ಕ ಕೂಡದಾಗ್ಲೇ ಮಲ್ಲ ಸೊಲ್ಮೇಲು ಬಟ್ರ ಗಂಗು ಟೈಗರ್ ಫ್ರೆಂಡ್ಸ್ ಮೊಡಂಕಾಪು ಮೆರವಣಿಗೆ ಮಾಡ ಪತ್ತೊಂಬೈದ್ದಾರೆ ಮಾಡ ಇರೇ ಗೊತ್ತುಪ್ಪು ಎಂಕುಲ್ ನಲ್ಪ ನೋಡೊಂದು ಜಿ ತಾಲೀಮು ಅಂತ ಒಂದು ಉಪ್ಪರು ಲಟ್ಟಗಾಪುಡು ಒಂಜಿ ಪಂಡ್ರ ಮದತ್ತು ಬಿಡಿಯ ಆ ಮಾಡದ ಪೆಟ್ಟಿಡಿ ಅನ್ನಾರ ಮಂಡೆ ಪೊಡತ್ತೊಂದೆ ಏರ ಹಾಕಿದ್ದೀನಿ ರಾಮಣ್ಯ ಬಂದ್ಪಿನ ಹೆಂಗೆ ನೆನಪುಣಿ ಅಂಕಲು ತಾಲೀಮಿಗೆ ಬಂದು ಪುನಾಗ ಎನ್ನ ಮಾಡ ತತ್ತದು ಆ ಮಾಡದ ಪೆಟ್ಟಿಯನ್ನ ಮಂಡೆಗೆ ಬುರ್ದಿನ ಎಂಕ ಸರಿ ನೆನಪುಂಡು ಕುಡಂಜಿ ಬೇಜವಾರ ವೆಂಕಟೇಶ್ ಭಟ್ರ ಕಾಲಿ ಪಿಲಿ ಬಾರ್ದಿನತ್ತು ಆರೆ ಕಾಲಿ ಮುಡ್ಲ ಬಾರಿ ಎಲ್ಲಿ ಬಿಳಿ ಅರ್ನ ಜಕ್ಕೆಲ್ಲ ಅರ್ನ ಮಾಡ ಎನ್ನ ಕಣ್ಣು ತಾಗುದು ಓಹೋ ಅಂದೆ ಖಂಡಿತ ಭಟ್ರ ಮಾಡ ಇರು ಬಂಡ್ಲೆಕ್ಕನೆ ಖಾಲಿ ಲಟ್ಟು ಮಾತ್ರ ತಲವಾರಿಗೆ ಬೊಕ್ಕ ಬಾಕಿದ ಪೂರೇಕಲು ಸಾಧಾರಣ ಆಪುಂಡು ಊರು ಅವು ಮಾಡ ಇರು ಬಂಡ್ಲೆಕ್ಕ ಜಿಂಕೆದ ಕೊಂಬು ಅವೇನು ಪಿಲಿತ ಕೈಟ್ 19 ಮೆರವಣಿಗೆ ಕಡೆ ಮುಟ್ಟಲ್ಲ 11 ಇತ್ತಾರೆ ಒಂಜಿ ಬಾರಿ ಎಡ್ಡೆ ಈ ತೊರ್ತು ಆ ಒಂಜಿ ಒಂದು ಬೈದಿಜಿ ಮಾಡ ಈ ನೀತ ದಿನೊಟ್ಟು ಬಾರಿ ಪೊರ್ಲಾತಂಡವು ಬೊಕ್ಕ ತಾಸೆ ಇತ್ತಿನಿ ರಡ್ಡು ದಾಲ 10 ತಾಸೆ ಉಂಡು ಅಂದಿನ ನೋಡು ನನ್ನ ಕೈಪರ ಇಜ್ಜಿ ಅಂದವು ನನ್ನ ಕೈಪರ ಇಜ್ಜಿ ಇಡೀ ಬಿ ಸಿ ರೋಡ್ ಬಂಟ್ವಾಳ ಪೂರ ಕೇಳೊಂದಿತ್ತು ತಾಸೆ ಇಡೀ ಸೂಪರ್ ತಾಸೆದ ಪಣರಾಗ ಇಜ್ಜಿ ಆ ತಾಸೆ ಅಂಚ ಇತ್ತುಂಡ ಮುಕುಲು ಅಂಚೆನೇ ನಲಿಪುವೇರು ತಾಸೆ ಎಲ್ಲ ಡೋಲ್ಲ ಅಕ್ಲು ಎನರ್ಜೆಟಿಕ್ ಅದು 20 ನಿಮಿಷ ಎಲ್ಲ ಸೂಪರ್ ಮಲ್ತದ್ದು ಮುಕ್ಲೇನು ಹಿಮ್ಮೇಳಗು ಬಾರಿ ಪೊರ್ಲೋಡು ಕೊಡ್ತೀರಿ ಮುಕುಲು ಬಾರಿ ಪೊರ್ಲೋಡು ನಲ್ತದೆ ಪ್ರತಿ ವರ್ಷ ಎಲ್ಲ 15 ವರ್ಷದಿಂದ ಅಕುಲೆಗೆ ತಾಸೆಗೆ ಸೂಪರ್ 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 ತಾಸೆದಾಕ್ಲೆ ಮರಿಪಿಲಿ ಬಾರಿ ಎಡ್ಡೆ ಆತಂಡು ಅಟ್ಟಿ ಕಟ್ಟದ ಗುಲ್ದು ಮರಿಪಿಲಿ ಮಲ್ಲಪಿಲಿ ಐತ ಮಿತ್ತು ಉಂಟು ತಿರುಗಿದ ಗುಲ್ಲದಿನ ಬಾರಿ ಸೋಕ ಆತಂಡು ಮಂಡೆ ಗೆತ್ತಾರ ತೋಜೋಡು ಲಾಕ್ ಆತಂಡು ಎಡ್ಡೆ ತೋಜಿದಂಡು ಪಿಲಿತ ಮಂಡೆ ಪಿಲಿತ ಬೀಲ ಒಬ್ಬರ ಎಡ್ಡೆ ಲುಕ್ ಎತ್ತಂಡು ಬಾರಿ ಎಡ್ಡೆ ತೋಜಂದಿತ್ತಂಡು ಎಡ್ಡೆ ಮಲ್ಲಪಿಲಿ ಬಾರಿ ಬೇಲೆ ಮಲ್ತಂಡು ಬಾರಿ ಬ್ಲ್ಯಾಕ್ ಟೈಗರ್ ನಕಲು ಬಾರಿ ಬ್ಲ್ಯಾಕ್ ಟೈಗರ್ ನಕಲ್ನ ಬಾರಿ ಖುಷಿ ಆಂಡ್ ಅಕಲ್ನ ಮಲಕಾವು ಒಂದು ಪೂರ ಬಾರಿ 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 ಹೆಜ್ಜೆನ್ ಪೂರ ಬಾರಿ ಅಕಲು ಜವಣೇರು ಅಂಡಲ್ಲ ಬಾರಿ ಪುರ್ಲುಡು ನಲ್ತಾರೆ ಬಾರಿ ಪುರ್ಲುಡು ನಲ್ತಾರೆ ಜೋಡಿ ಪಿಲಿ ನಲ್ದಿನ ಬಾರಿ ಸೋಕ ಆತಂಡು ಕಪ್ಪ ಪಿಲಿ ಬೊಕ್ಕ ಕಡೆ ತಂಜಿ ರಡ್ಡು ಪೆಟ್ಟು ಯಾನು ಕೇಂದಿಜಿ ಅವು ನಾಗೇಶನ್ ನೆನಪು ನೋಡ ಅಂದು ಕಡೆತ ರಡ್ಡು ಪೆಟ್ಟು ತಾಸೆದಕಲ್ನ ಬಾರಿ ಸೋಕುತ್ತುಂಡು ಕಡೇತ ರಡ್ಡು ಪೆಟ್ಟು ಕಡೆಕ್ ಅವು ಎಂಕಲ ಐತೊರ್ತು ಪರವು ಬರ್ಪು ಜವನಿಗಲ್ನ ಒಂದೆಟ್ಟು ತನ್ನ ಅವು ಅಟ್ಟೆಗೆ ಹಾಕೊಂಡ ಕನರವ ಬನ್ಪೇರು ದೋಲ್ದ ಪಿರೋಕೊರ್ರ ಚಾಪು ಬನ್ಪೇರು ಈ ಅಟ್ಟದ ಕನರವಲ್ಲ ದೋಲ್ದ ಚಾಪು ಒಟ್ಟಾನ ಒಂಜಿ ಪೆಟ್ಟು ಬದಲು ಹಾಪುಂಡು ಅವು ಅಂಚೆ ಸಾಧ್ಯತೆಯಲ್ಲೂ ಮಸ್ತುಲುಂಡು ಆ ಕನರವಾದ ಪೆಟ್ಟದ ಒಟ್ಟಿಗೆ ಒಯ್ತದ ಕೊರಿಯರನ್ನ ಅಣ್ಣ ಅವು ಒಂಜಿ ಅದ್ಭುತವೇನು ವಿಶೇಷ ಒಂಜಿ ಪೆಟ್ಟ ಅದು ಮೂಡ್ದು ಬರ್ಪುಂಡು ಅದಣ್ಣ ಅಂದತ ಸರಿ ಬಾರಿ ಸೋಕಾತಂದು ಕಡೆತ ಫಿನಿಶಿಂಗ್ಲ ಬಾರಿ ಎಡ್ಡೆ ಆತಂದು ಅಂತ ಒಟ್ಟು ಟೋಟಲಿ ತೋಪುನಂದ ಬಾರಿ ಎಡ್ಡೆ ಟೀಮ್ ಈ ವೇದಿಕೆ ಒಂಜಿ ಬತ್ತದ ಇಂದು ದಿನೊಟ್ಟು ಬಾರಿ ಪೊರ್ಲೋಡು ಒಂಜಿ ಶೋ ಕೊಡ್ತಾರೆ ಬಾರಿ ಖುಷಿ ಅಂಡು ಸೋಲ್ಮೇಲು ಮಾತಿರಲ್ಲ ವೇದಿಕೆ ಒಂಜಿ ಅವಾಸ ಕೊರ್ದು ಎಂಕ್ಲೆ ಪೂರ ಲೆಪ್ಡಾದ ಒಂಜಿ ಆಕುದ ಪೂರ ಜವನಿಯರ್ ಪೂರ ಎಂಕ್ಲೆ ಪ್ರೀತಿ ದೈಪದು ಮುರಾಂಚ ಬಂಗೊಳಿಸು ಕೆಲವು ಸರ್ತಿ ಕಾಲ್ ಮಂತೀರ ಅಣ್ಣ ಎಂಕ್ಲು ಪರ್ಸರ್ ದಿದ್ದೆ ಬಾವು ದೆಪ್ಪು ಕಾಸು ಬೆಟ್ಟು ಗೊತ್ತಾಯ್ತು ಅಕ್ಲೆಗಳು ಒಂಜಿ ಸ್ವಾರಿಗೇನು ಎಂಕ್ಲೆ ಅಣ್ಣ ಬತ್ತಾದ ಪ್ರೀತಿಡು ಅಯ್ನ ಪೂರ ಅಕ್ಲು ನನ್ನ ವರ್ಷ ಅಕ್ಲೆಗಳು ಒಂಜಿ ಇಂಚಿನ ಒಂಜಿ ಟೀಮ್ ನೇತ್ ಮಿತ್ತು ಜಾಸ್ತಿ ಮನ್ಪಡ ಒಂಜಿ ಅವಕಾಶ ಕೊಡ್ದು ಎಂಕ್ಲೆ ಒಂಜಿ ಎಂಕ್ಲೆ ಟೀಮ್ ಅತ್ತು ನನ್ನ ಮಾತಾಡಿನ ಒಂಜಿ ಏತು ಬಂಟೋಳು ಏತು ಟೀಮ್ ಉಂಡು ಅಯ್ನ ಪೂರ ಟೀಮ್ ಬತ್ತದ ಒಂಜಿ ಒದಗ ಅವಕಾಶ ಹಾಕ್ಲಿಕ್ಕೆ ದೇವೇರು ಎತ್ತವಡು ಸಾರದಮ್ಮ ದುರ್ಗಾ ಮಾತೆಲ್ಲ ಕಟ್ಟಿಲ್ ದಪ್ಪೆಲ್ಲ ಕಲ್ಲದ ಕಲ್ಲುಟ್ಟಿ ಅಪ್ಪೆಲೆ ಪೂರ ಎತ್ತ ಹೊಡಕ್ಲಿ ಖಂಡಿತ ಸೊಲ್ಮೆಲು ಇತ್ತೆ ಒಂಜಿ ಎರಡಲ ಪಿಲಿ 2 ನಿಮಿಷ ನಲ್ಪಡು ತಯಾರಲೆ ಒಂಜಿ ಪಿಲಿ
ಬಾಕಿ ತಗೊಳ್ಳಿ ಒಂಚೂರು ಪಿರ ಅಂತಲೇ 2 ನಿಮಿಷ ಒರಿಯ ನಲಿಪಲೆ ಗಂಗು ಈರತ್ತೆ ಇರ್ಲಾಪುಂಡು ರಡ್ ಮೂಜಿ ಜನ ಸೇರಿಂಡ ಐಕ್ ಮಾರ್ಕ್ ಬುರುಚಿ ಒರಿಯ ನಲ್ತನ ಮಾತ್ರ ಮಾರ್ಕ್ ಬುರಿ ಯಾಕಡೆ ಒಂಜಿ ಮೂಜಿ ಜನ ಅಲ್ತು ಪೋಯರೆ ಈರ ನಲಿಪಾರ ವೆರಿ ಗುಡ್ ಸೂಪರ್ ನಲಿಪಲೆ 2 ನಿಮಿಷ ನಲಿಪೋಡು ಅವಳು ಗಂಟೆ ಪೊಟ್ಟುವೇರು ಕುಡಿഞ്ഞി ಗಂಟೆ ಪೊಟ್ಟಿನೆಟ್ಟ ನಲಿಪಲೆ ಮೊಗ್ಗಲು ತಾಸದವ್ರು ಮೂಲೆ ಪಡ್ಬೇಡ ತೊಂದರೆ ಈಜಿನ ಅಡೆ ಪೋಪಡ್ಡ ಪೋಲೆ ಅಡೆ ಪೋಲೆ ಯಾಕೆ ವೇದಿಕೆಯನ್ನು ಬುಡುಕೊರೊಂದಲ್ಲ ಮಾನದಿಗೆಗಾದ ಒರಿ 2 ನಿಮಿಷ ನಲ್ಪುನಾಗ ಸೋಪ್ ಅಂದ ಎಂಚ ನಲಿಪೋಲಿ ಬಂದ ಮತ್ ವಿಭಾಗನ ತೋಜ ಅದು ಕೊರಿಯರು ಆ ಒಂಜೇ ಪೆಟ್ಟಿಗೆ ಏತು ಪೊರ್ಲುಡು ಏತೈತು ಬೇತ ನಮ್ಮನಿದು ನಲಿಪೋಲಿ ಸೋಪ್ ಅಂದ ಲೆಕ್ಕ ಕೆಲವರು ಎಡೆಗೆ ಬತ್ತು ಊರು ಸೋತುಂಡ ದುಂಬದ ಒಂಜಿ ಮಲ್ಲ ಪಿಲೇತಣ್ಣ ಬಾರಿ ಪಿರಾಕದ ಸೋತುಂಡ ಪಿರ ಐಟೇನೆ ಕೈಕಾರ ಬಂದ ಅವನು ಅವಲ ಒಂಜಿ ಶೋ ಒಂದು ಬಾರಿ ಸೋಕಾತಂಡು ಬಾರಿ ಸೋಕಾತನು ನೀನು ಕಮೆಂಟ್ ಮಲ್ಪರದಲ್ಲ ಜಿ ಆನಂದ್ ಸ್ಪೆಷಲ್ ಅದು ಪನ್ನೀರೆ ಎಡಾತನು ಗಂಗು ಯಾನು ವೃತ್ತಿಡ್ ಮಾಸ್ಟ್ರ್ ಹೆಡ್ ಮಾಸ್ಟ್ರ್ ಅಂಡ ಗೊತ್ತುಂಡ ಅದೇ ವಿಷಯದ ತಂದಿಕೆಂಡು ಎನ್ನ ಮಾಮಡ ಒಂಜಿ 15-20 ತಾಸೆ ಎತ್ತನು ಏನು ಮಾಮಡ ಇಂಚ ಲಕ್ಕದು ತೂನಾಗ ತಾಸೆನೇ ನಿಲ್ಲಾಡ ಉದ್ದೋಗ್ಲ ಮಾಡು ಕಡದಿನ ಆಯ್ತು ಒಟ್ಟಿಗೆ ಮಾಮಡ ಬ್ಯಾಂಡ್ ಸೆಟ್ ಕೊಡಿ ಮಾಮಡ ಬ್ಯಾಂಡ್ ಸೆಟ್ ಇರ್ತೇನೆ ಬೊಕ್ಕೊಂಜಿ ಮಾಮೂಲಿರತ್ತೆ 6 ಮಲ್ಲ ತಾಲೀಮ್ ಮಾಸ್ಟ್ರ್ ಅಂಚೆನೆ ಹಿಡ್ದವರ ಆಯ್ತಾ ಸುತ್ತು ಮರ್ಗಿಲ್ಡಿ ಎಂಗ್ಲು ಬುಳಿತಿನ ಹಿಡ್ದವರ ಆಯ್ತಾ ಒಂದು ಇಂಚಿನ ಪತ್ತಾರಂಕ್ಲೆ ಸಾಧ್ಯ ಆತನು ಬರೀ ಪೊರ್ಲ ಆತ ನವೀನ್ ಎರಡು ಬೇರೆ ನವೀನ್ ಅದು ಅಕ್ಕಲು ಮೂಲೆ ಕುಲ್ಲುನಾ ಅಂದ್ ಬರ್ಪೇರಾ ಹಾಂ ಸರಿ ಅತ್ತ ಜಡ್ಜಸ್ನ ಕಮೆಂಟ್ ಆದಿತ್ತನ ಕಾರ್ಯಕ್ರಮ ತುಂಬ ತಗೊನಕ ಇಜಿ ಮಲ್ಪಲೆ ಅಕ್ಲಿಗೆ ಮನದಿಗೆ ಮಲ್ಪಲೆ ಓಕೆ ಇಟ್ನೇಟ ಬಾರಿ ಪೊರ್ಲ ಕಂಟ್ರಿ ನಲ್ತಿನ ಗಂಗು ಟೈಗರ್ಸ್ ಮೇರೆಗೆ ಸೊಲ್ಮೆ ಸಂದಾಯ್ತ ಮಂತೊಂದುಲ್ಲೆ ಅಂಚನೆ ಮೇರೆಗೆ ಮಾನದಿಗೆ ಮನ್ಪೆರೆ ಶ್ರೀಯುತ ಬೇಬಿ ಕುಂದರ್ ಬೇರೆ ವೇದಿಕೆ ಬರೋಡೊಂದು ಏನೊಂದುಲ್ಲೆ ಅಂಚನೆ ಮೇರ್ನ ಒಟ್ಟಿಗೆ ಶ್ರೀಯುತ ಸುಂದರ್ ಬೋಳಂಗಡಿ ದಯಮಲ್ತದು
ಮತ್ತರ್ಮೆಗೆ ಬರಡು ಸುರುಕಾದ ಶ್ರೀಯುತ ಸುಂದರ್ ಬೋಳಂಗಡಿನ ಎದುಕೊನೊಡೊಂದು ಕಿರಣ್ ಪೂಜಾರಿ ಪೂಂಜರ ಕೊಡಿ ಮೆರಡಕ್ಕೆ ಏನೊಂದುಲ್ಲೆ ಸುಂದರ್ ಪೂಜಾರಿ ಬೋಳಂಗಡಿ ಬೇರೆ ಸುಂದರ್ ಪೂಜಾರಿ ಬೋಳಂಗಡಿ ಮೇರೆನು ಶ್ರೀಯುತ ಬೇಬಿ ಕುಂದರ್ ಮೇರು ಮೋಕೆಡು ಶಾಲ್ ಪಾಡ್ದು ಎದುಕೊನೊಡೊಂದು ಏನೊಂದುಲ್ಲೆ ಅಂಚನೆ ಗಂಗು ಟೈಗರ್ಸ್ ನೆತ್ತ ಪ್ರಮುಖ ಆಯ್ನ ಅಂತಿನ ದಯವಂತ ಎದುರು ಬರಡು ಮುಗ್ಲೇನು ಮಾನದಿಗೆ ಮಲ್ಪಡೊಂದು ಶ್ರೀಯುತ ಬೇಬಿ ಕುಂದರ್ ಅಂಚನೆ ಶ್ರೀಯುತ ಸುಂದರ್ ಪೂಜಾರಿ ಬೋಳಂಗಡಿ ಮುಕ್ಕಳಕ್ಕೆ ಏನೊಂದಿಲ್ಲ ಒಂಜಿ ಜೋರೈನ ತಾಟಿದೊಟ್ಟಿಗೆ ಗಂಗು ಟೈಗರ್ಸ್ ಸಿ ರೋಡ್ ಅಂಜನೆ ಸೊಲ್ಮೇಲು ಗಂಗು ಟೈಗರ್ಸ್ ನಿಕ್ಲೇನು ಸೊಲ್ಮೇಲು ಮಾತಾ ಪಿಲಿಕುಲ ನನ್ನ ಒಂತೆ ಪೊರ್ತುಡು ನನೊಂಜಿ ತಂಡ ಬರ್ಪನ ನಿರೀಕ್ಷೆ ಉಂಡು ಐದು ಬೊಕ್ಕ ನೆತ್ತ ನಿರ್ಣಯನ ನಮ್ಮ ಜಡ್ಜಸ್ ಮಲ್ಪೇರು ಆತ್ನೇಟ ನಿಕ್ಲಿ ವೇದಿಕೆ ಹಿಡ್ದು ತೀರ್ಥ ತಪ್ಪೋಡು ಏನೊಂದಿಲ್ಲ ಓಕೆ ನನ್ನ ತುಂಬತ್ತ ಈ ಕಾರ್ಯಕ್ರಮಕ್ಕೆ ತಮ್ಮ ತನು ಮನ ಸಹಾಯ ಕೊರ್ತಿನಂಚಿನ ಗಣ್ಯರೇನು ಪಿರೋರ ಲೆಪ್ಪುನಂಚಿತ್ತಿನ ಪೊರ್ತು ಸುರುಕಾದ ಪ್ರವೀಣ್ ಪೂಜಾರಿ ಪಂಚಕಲ್ಲು ಮೇರೆನು ವೇದಿಕೆಗೆ ತೊಂದಿಲ್ಲ ದಯಮಲ್ತ ವೇದಿಕೆ ಬರಡು ಅಂಚನೆ ಶ್ರೀಯುತ ಸುನಿಲ್ ಪೂಜಾರಿ ಕಾಯರ್ಮಾರ್ ಮೇರ್ಲ ವೇದಿಕೆ ಬರಡು ಅಂಚನೆ ತುಳುನಾಡ್ದ ಪುಗಾರ್ತ್ಯದ ಒಂಜಿ ಚಲನಚಿತ್ರ ಬತ್ತಿತ್ತನ ಗಿರ್ಗಿಟ್ ಐತ ಪ್ರೊಡ್ಯೂಸರ್ ಆಯ್ನ ಶ್ರೀಯುತ ಮಂಜುನಾಥ್ ಅತ್ತಾವರ್ ಮೇರ್ನ ನನ್ನ ದುಂಬತ್ತ ಒಂಜಿ ಪಿಕ್ಚರ್ ಬರಂಡು ರಾಕ್ ಸ್ಟಾರ್ ರೂಪೇಶ್ ಶೆಟ್ಟಿನೊಟ್ಟಿಗೆ ಅವೇ ಸರ್ಕಸ್ ಪನ್ಪಿನ ಚಿತ್ರ ಆಯ್ತಾ ಡೈರೆಕ್ಟರ್ ಆಯ್ತಾ ಪ್ರೊಡ್ಯೂಸರ್ ಆಯ್ನ ಶ್ರೀಯುತ ಮಂಜುನಾಥ್ ಅತ್ತಾವರ್ಲ ವೇದಿಕೆ ಬರೋಣಂತ ಏನಂದಿಲ್ಲ ಅಂಚನೆ ತುಲ್ಲಾಡ್ದ ಪೊರ್ಲ ಕಂಠದ ಹೀರೋಯಿನ್ ನಮ್ಮ ದುಂಬತ್ತ ಬೈದೇರೆ ಶ್ರೀ ಕರಿಷ್ಮಾ ಅಮೀನ್ ನಮ್ಮೊಟ್ಟಿಗೆ ಸೇರಿದೇರು ನಮ್ಮ ಸುರುತ್ತ ಕಜ್ಜಡ್ಲ ಎತ್ತಿರ್ಮೇರು ನಮ್ಮ ರಡ್ನೆ ಸತಿದ ಈ ಪಿಲಿಗೊಬ್ಬುಗ್ಲ ಬೈದೇರು ದಯಮಾದ ದಾರೆಲ್ಲ ಮೋಕೆಡು ವೇದಿಕೆಗೆ ತೊಂದಿಲ್ಲ ದಯಮಂತದ ಶ್ರೀ ಕರಿಷ್ಮಾ ಅಮೀನ್ ವೇದಿಕೆ ಬರಡು ಏನೊಂದಿಲ್ಲ ಬಿರ್ವೇರ್ಗುಡ್ಲ ಬಂಟ್ವಾಳ ಘಟಕದ ಗೌರವ ಅಧ್ಯಕ್ಷರಾಯಿನ ಶ್ರೀ ಭುವನೇಶ್ ಪಚಿನಡ್ಕ ದಯಮಲ್ತದು ಒಂಜಿಗಳಿಗೆ ವೇದಿಕೆಗೆ ಬರಡು ಶ್ರೀಯುತ ಭುವನೇಶ್ ಪಚಿನಡ್ಕ ಮೇರ್ನ ಅನುಪಸ್ಥಿತಿಡು ಅರ್ನ ಧರ್ಮಪತ್ನಿ ಶ್ರೀಮತಿ ಜಯಲಕ್ಷ್ಮಿ ಭುವನೇಶ್ ಮೇರನ್ ಲೆತ್ತೊಂದಿಲ್ಲ ದಯಮಲ್ತದವರ ಬಲೆ ಬಲೆ ಶ್ರೀಮತಿ ಜಯಲಕ್ಷ್ಮಿ ಭುವನೇಶ್ ಪಚಿನಡ್ಕ ಅವರ ವೇದಿಕೆ ಬರಡು ನಮ್ಮ ಬಿನ್ನೆರನ್ನು ಮಾನದಿಗೆ ಮಲ್ಪಡೋದಕ್ಕೆ ಏನೊಂದಿಲ್ಲ ಕರಿಷ್ಮಾ ಅಮೀನ್ ಬೇರೆಗೆ ಇವ್ರನ್ನ ಮಾನಾದಿಗೆ ಕೊರಡೊಂದಕ್ಕೆ ಏನೊಂದಿಲ್ಲ ಅಂಚನೆ ಪ್ರವೀಣ್ ಪೂಜಾರಿ ಪಂಚಕಲ್ಲು ಮೇರೆಗೆ ದಿನೇಶ್ ಪೂಜಾರಿ ದಯಮಾಲ್ತದ ವೇದಿಕೆ ಬರ್ತದೆ ಮಾನದಿಗೆ ಕೊರಡೊಂದಕ್ಕೆ ಏನೊಂದಿಲ್ಲ ದಿನೇಶ್ ಪೂಜಾರಿನ ಇಲ್ಲ ಆಯ್ನತ್ತು ಬೇಗ ವೇದಿಕೆ ಬರಡು ಅಂಚನೆ ಶ್ರೀಯುತ ಸುನಿಲ್ ಪೂಜಾರಿ ಕಾಯರ್ಮಾರ್ ಬೇರೆಗೆ ನಮ್ಮ ಅಧ್ಯಕ್ಷರಾಯನ ಶ್ರೀಯುತ ಕಿರಣ್ ಪೂಜಾರಿ ಪುಂಜರಗೋಡಿ ಬೇರೆ ಮಾನದಿಗೆ ಮನ್ಪಡೋದಕ್ಕೆ ಏನೊಂದಿಲ್ಲ ಅಂಜನೆ ಶ್ರೀಯುತ ಮಂಜುನಾಥ್ ಅತ್ತಾವರ್ ಬೇರೆನು ಮೋಕೆಡು ಎದ್ಕೊನೊಂದಿಲ್ಲ ಬೇರೆಗೆ ಮಾನದಿಗೆ ಮಲ್ಪೆರೆ ಶ್ರೀಯುತ ಲಕ್ಷಣ್ ಪೂಜಾರಿ ಪಚಿನಡ್ಕ ಲಕ್ಷಣ್ ಪೂಜಾರಿ ಪಚಿನಡ್ಕ
ಇಕ್ಲ ತಾಟಿದ ಸ್ವರ ಇತ್ತನ ಕೇಂದ್ರ ಖುಷಿ ಆಪಣೊಂದು ಪನ್ನೊಂದು ಮಾತಾ ಬಿನ್ನೆರೆಗೆ ಒಂಚಿ ಮೋಕೆಡು ನಿಕ್ಲ ತಾಟಿದೊಟ್ಟಿಗೆ ಸಹಕಾರ ಕೊರಡು ಅಂಚನ ಒಟ್ಟಿಗೆ ಶ್ರೀಯುತ ಭುವನೇಶ್ ಪಚ್ಚಿನಡ್ಕ ವೇದಿಕೆಡು ಬರಡೊಂದು ಕೇನೊಂದುಲ್ಲ ಸುರುಕಾದು ಬತ್ತಿನ ಬಿನ್ನೆರಡ ಒಂಜಿ ರಡ್ಡು ಪಾತಿರ ಈ ಕಾರ್ಯಕ್ರಮದ ಬಗ್ಗೆ ಇರು ಏಪಲ ಪಾತಿರು ಜರ ಆಂಡ ಇನ್ನೊಂಜಿ ಪಾತಿರುಡು ಇರ್ನ ಸರ್ಕಸ್ ಪಿಕ್ಚರ್ದ ಬಗ್ಗೆ ಆಡಲ್ಲ ನಮಕ್ ಏನ್ಗ ಚೂರು ಒಂಜಿ ರಡ್ಡು ಪಾತಿರ. ಫಸ್ಟ್ ಆಫ್ ಆಲ್ ಭುವನೇಶ್ ಅನ್ನಾಗ ಬೊಕ್ಕ ಬಿರ್ವೇರ್ ಕುಡ್ಲ ಬಂಟ್ವಾಳ ಘಟಕ ಮಕ್ಳಿಗೆ ಆಲ್ ದ ಬೆಸ್ಟ್ ಪನೊಂದುಲ್ಲ. ಬೊಕ್ಕ ಸರ್ಕಸ್ ಮೂವಿ ಸದ್ಯಗಿತ್ತೆ ಡಿಲೇ ಆತುಂಡು ರೂಪೇಶ್ ಬಿಗ್ ಬಾಸ್ ಉಪ್ಪುನೇರ ಆತ ಮಾತೆಲ್ಲ ಬಿಗ್ ಬಾಸ್ ತುದು ರೂಪೇಶ್ಗೆ ಒಂಜಿ ಸಪೋರ್ಟ್ ಮಾಡ್ಕೊಂಡು ಬಂದು ಕೇನೊಂದುಲ್ಲ. ಥ್ಯಾಂಕ್ ಯು. ಖಂಡಿತ ರೂಪೇಶ್ ಶೆಟ್ಟಿ ಅಂಚನೆ ಮಂಜುನಾಥ್ ಹತ್ತವ್ರ 2 ಜನಕ್ಲ ನಿಖಲ ಸಪೋರ್ಟ್ ಉಂಡತೆ ಚೂರು ಚಪ್ಪೆ ಅಣ್ಣ ಸಪೋರ್ಟು ನಾನು ಜೋರ 3 2 1 ಗೋ ಆನ್ ಸರ್ಕಸ್ ಮೂಲೆ ಹಿಟ್ ಆಂಡಿರ್ನ ಬಾರಿ ಖುಷಿ ಅಣ್ಣು ನಾನು ಅದುಂಬತ್ತ ನಮ್ಮ ಸುನೀಲ್ ಪೂಜಾರಿ ಕಾಯರ್ ಮಾರುಲ್ಲೇರಿ ಒಂಜಿ ರಡ್ಡು ಪಾತಿರ ಓಕೆ ಯಾರು ಬಾರಿ ಖುಷಿ ಇಟ್ಟೆ ಬಡ್ಸಿ ಬಂತೀರಿ ಮಾತಿರ್ಲ ಪಾತಿರ್ನಿಟ್ಟು ಪಿರ ಬಿಡ್ದಿರಿ ಅಕ್ಕೇರಿಗಾದ ನಮ್ಮ ತುಳುನಾಡ್ದ ಪೊರ್ಲಕಂಠದ ಹೀರೋಯಿನ್ ಒಂಜಿ ರಡ್ಡು ಪಾತಿರ ಕೇನ್ ಗತ್ತ ಕೇನೋಡ ಬರ್ಚ ಕೇನುಜಿ ಸ್ವರ ಕೇನುಜಿ ನಾನೂರ ಜೋರಾದು ಪಾತೊರಡ ಪಂಡೀರು ಸುರುಕಾದ ಮಾತೆರೆಗ್ಲ ದಸರಾ ಪರ್ವದ ಶುಭಾಶಯ. ಇಂದು ಸೆಕೆಂಡ್ ಟೈಮ್ ಯಾನಿಡೆ ಬರೋದಿಲ್ಲ. ಫಸ್ಟ್ ಟೈಮ್ ಈವೆಂಟ್ ಆರ್ಗನೈಸ್ ಮನ್ಪುನಗ್ಲ ಬತ್ತಿತ್ತೆ ಬಾರಿ ಪೊರ್ಲುಡು ಈವೆಂಟನ್ನು ಆರ್ಗನೈಸ್ ಮಂತಿದ್ದೇರು ಆ್ಯಂಡ್ ಬಂಟ್ವಾಳ ಘಟಕ ಬಿರೋರ್ ಕುಡ್ಲ ಬಂಟ್ವಾಳ ಘಟಕಾಗ ಯಾನು ಸೊಲ್ಮೇಲೆ ಅನ್ಸಂದ ಒಂದಿಲ್ಲ ಏನನ್ನು ಲೆತ್ತಿನೇಕ್ ಥ್ಯಾಂಕ್ ಯು ಆ್ಯಂಡ್ ಇಂಚನೆ ತುಳು ಮೂವೀಸಿಗೆ ಸಪೋರ್ಟ್ ಮನ್ಪುಲೆ ಇಂಕಲೆ ಆರ್ಟಿಸ್ಟ್ ನಕ್ಲಿಗೆ ಸಪೋರ್ಟ್ ಮನ್ಪುಲೆ ಅನ್ಕೆ ಏನೊಂದಿಲ್ಲ. ಥ್ಯಾಂಕ್ ಯು ಸೋ ಮಚ್. ಎಲ್ಲಿ ರಡ್ಡು ಪಾತಿರಡು ನಮಕ್ ಸುಭಾಷನ್ ಕೊರ್ನ ಕರಿಷ್ಮಾ ಮೀನ್ ಅಂಚನೆ ಪ್ರವೀಣ್ ದಾಲ ಪಾತಿರಂದೆ ತೆಲಿಕೆಡೆ ಪ್ರವೀಣ್ ಅಂಚನೆ ಸುನಿಲ್ ಅನ್ನೆ ರಡ್ಡು ತೆಲಿಕೆಡೆ ನಮಕ್ ಶುಭಾಶೀರ್ವಾದ ಕೊಡ್ತೀರ ಅಂಚನೆ ಮಂಜುನಾಥ್ ಅತ್ತವ್ರು ಅಂಚನೆ ಬೈದಿನ ಕರಿಷ್ಮಾ ಮೀನ್ಗೆ ಒಂಜಿ ಮಾನಾದಿಗಿನ ಕೊರಡೊಂದು ಕೇನೊಂದಿಲ್ಲ. ಶ್ರೀಯುತ ಭುವನೇಶ್ ಪಚ್ಚಿನಡ್ಕ నేను ಕೊರಡೊಂದು ಕೇನೊಂದಿಲ್ಲ. ಅಜ್ಜಿ ಎಲ್ಲೇ ಮಟ್ಟದ ತಾಟಿಯಾವು ಮಲ್ಲ ಮಟ್ಟದ ಬಡ್ಚಿ ಮಾತು ಬಿನೇರಿಗ್ಲ ಸೊಲ್ಮೇಲು ಸಂದಾಯ್ತಮ್ಮಂತಂದು ವೇದಿಕೆ ಎಡ್ದು ತೀರ್ಥಪ್ಪ ಕಡಪರೊಂದಿಲ್ಲ. ಮಾಪುಪ್ಪಡು ಒಂಜಿ ಬಿನ್ನೇರು ಮರತ್ ಬೋದಿತ್ತನ ಉಮೇಶ್ ಬೆಂಜನ ಪದವು ದಯಮಲ್ತದು ವೇದಿಕೆ ಬರಡು. ಉಮೇಶ್ ಬೆಂಜನ ಪದವು ದಯಮಲ್ತದು ವೇದಿಕೆ ಬರಡು. ಶ್ರೀಯುತ ಕಿರಣ್ ಪೂಜಾರಿ ಪುಂಜರಕೋಡಿ ಮೇರನ ಮಾನದಿಗೆ ಮಲ್ಪಡೊಂದು ಏನೊಂದಿಲ್ಲ. ಅಂಚನೆ ನನೊಂಜಿ ಭಿನ್ನಯನ ಅಭಿಷೇಕ್ ಸುವರ್ಣ ಅಜಿಲ ಮುಗುರು ದಯಮಲ್ತದು ವೇದಿಕೆದ ಮತ್ತರ್ಮೆಗೆ ಬರಡು ದಯಮಲ್ತದು ಅಂಚನೆ ಮೇರೆನ ಎದ್ಕೊಂಡ್ರೆ ಶ್ರೀಯುತ ಭುವನೇಶ್ ಪಚ್ಚಿನಡಕ ಎದ್ಕೊಂಡು ನೋಡೊಂದು ಕೇನೊಂದಿಲ್ಲ. ಇತಿನೆಟ ವೇದಿಕೆಡು ಏರ್ ಮಾತ ಬತ್ತು ಪೋಯರ ಮಾತ ಈ ನಮ್ಮ ಪೊರ್ಲ ಗಂಟದ ಕಾರ್ಯಕ್ರಮ ನನಾತ್ ಪೊರ್ಲ ಏರೆ ಅಕ್ಲ ತನು ಮನ ಧನ ಸಹಕಾರ ಕೊರ್ನಕ್ಲ ಅಕ್ಲಿನ ಮಾತ ಎದ್ಕೊಂಡ ನಮ್ಮ ಕರ್ತವ್ಯ. ಅಂಚನೆ ನಮ್ಮ ಶ್ರೀಕಾಂತ್ ಶೆಟ್ಟಿ ಬೈದೇರಿ ಕಾರ್ಯಕ್ರಮ ಅರೆಲ್ನ ಮೋಕೆಡು ವೇದಿಕೆಗೆ ಎದ್ಕೊಂಡೊಂದಿಲ್ಲ. ಶ್ರೀಕಾಂತ್ ಶೆಟ್ಟಿ ಮೇರೆಲ್ನ ಶ್ರೀಯುತ ಭುವನೇಶ್ ಪಚ್ಚಿನಡ್ಕಂಬೇರು ಮೋಕೆಡು ಎದ್ಕೊಂಡೊಂದು ಕೇನೊಂದಿಲ್ಲ. ಅಂಚನೆ ಶೈಲೇಶ್ ಪೂಜಾರಿ ಕುಚ್ಚಿಗುಡ್ಡೆ ನಮ್ಮಟ್ಟಿಗುಲ್ಲೇರು ದಯಮಲ್ತದು ವೇದಿಕೆ ಬರಡೊಂದು ಕೇನೊಂದಿಲ್ಲ. ಶ್ರೀಯುತ ಶೈಲೇಶ್ ಪೂಜಾರಿ ಕುಚ್ಚಿಗುಡ್ಡೆ ದಯಮಲ್ತದ ವೇದಿಕೆ ಬರೋಣ.
ಅಂಚನೆ ಶ್ರೀಯುತ ಕಿಶೋರ್ ಕಟ್ಟೆಮಾರ್ ಬೇರ್ಲ ವೇದಿಕೆ ಬರಡು. ಶ್ರೀಯುತ ಕಿರಣ್ ಪೂಜಾರಿ ಕೊಡಿ ಇರ್ಲ ವೇದಿಕೆ ಉಪಸ್ಥಿತಿ ಪೋಡು. ಅಂಚನೆ ನವೀನ್ ಪೂಜಾರಿ ಕಾರಜೆ ಅಂಚನೆ ಪ್ರತಾಪ್ ದಯಮಲ್ತದ ವೇದಿಕೆ ಬರಡು. ಐನಾತು ಬೇಗ ವೇದಿಕೆ ಬರಡು ಅಂತ ಏನೊಂದಿಲ್ಲ ಮುಕ್ಲೇನ ಎದುಕೊಂಡ್ರೆ ಶ್ರೀಯುತ ದಿನೇಶ್ ಪೂಜಾರಿ ನಾಯಿಲ ಬೇಗ ವೇದಿಕೆ ಬರ್ತದೆ ಮಾನಾದಿಗೆ ಕೊರಡು ಅಂತ ಏನೊಂದಿಲ್ಲ. ಅಂಚನೆ ನಮ್ಮೊಟ್ಟಿಗೆ ಸೇರೊಂದಿರು ಶ್ರೀಯುತ ಶಂಕರ್ ಪೂಜಾರಿ ಕನ್ಸಾಲೆ ದಯಮಾಲ್ತದ ವೇದಿಕೆ ಬರಡು. ಶಂಕರಣ್ಣ ಕಿರಣ್ ಪೂಜಾರಿ ದಯಮಾಲ್ತದ ಶಂಕರಣ್ಣ ಬಲೆ ದಿನೇಶ್ ಪೂಜಾರಿ ಬೇರೆ ಎದುಕೊಂದೊಂದಿಲ್ಲರು. ಒಂಜಿ ಕಾರ್ಯಕ್ರಮದ ಬಗ್ಗೆ ಒಂಜಿ ರಡ್ಡು ಬಾತಿರ ಶ್ರೀಕಾಂತ್ ಅಣ್ಣ ಸುರುಕಾದು ಬೇರುವೇರು ಕೊಡ್ಲ ನೆತ್ತ ಸಂಘಟನೆದ ಮಾತ ಪದಾಧಿಕಾರಿಗಳ ಪಕ್ಕದ ಮೂರು ಸೇರಿದ ಮಾತೆರೆಗ್ಲ ನನ್ನ ಹೃದಯಪೂರ್ವಕ ಧನ್ಯವಾದಗಳು. ಅಂಚನೆ ಒಂದು ಎಡ್ಡೆ ಕಾರ್ಯಕ್ರಮ ದಯಪಂಡ ಪಿಲಿ ಪಾಡ್ದು ನಲಿಪುಣಕ್ಲೆ ಒಂಜಿ ಬಾರಿ ಮಲ್ಲ ಒಂಜಿ ಪ್ರೋತ್ಸಾಹ ಕೊರ್ಲಿಕ್ಕೆ ಆಪುಡು ಅಂಚ ಅದು ನಾನು ದುಂಬಗಳೊಂದು ಎಡ್ಡೆ ನಡ್ತೊಂದು ಬರಡು ಮಾತ ಕಡೆ ಇಟ್ಲ ಮತ್ತೆ ನಡ್ತೊಂದು ಉಂಡು ಅಂಚ ಅದು ನಿಕ್ಲೆ ಮಾತ್ರ ನನ್ನ ಸೊನ್ಮೇಲು ವಂದನೆಗಳು. ಒಂಜಿ ರಡ್ಡು ಪಾತೆರ ಶಂಕರಣ್ಣ ಪಿಲಿಗೊಬ್ಬು ನಮ್ಮ ಭುವನೇಶ್ವರನೆಲ್ಲ ಮುತ್ತಲಿಕೆ ನಡುತ್ತುಂಡು ಪೊರ್ಲುದ ಕಾರ್ಯಕ್ರಮ ಎಂಗ್ಲ ಪೂರ್ಣ ಶುಭ ಹಾರೈಕೆಂಡು ಈ ಪೊರ್ತುಗು ಅಂಚನೆ ಶೈಲೇಶ್ ಕುಚಿಗುಡ್ಡೆ ಮೇರೆ ಒಂಜಿ ಪಾತೆರ ಒಂಜಿ ರಡ್ಡು ಬರ್ಚಿ ಒಂಜೇ ಪಾತೆರ ಬರ್ಚಿ ತೆಲಿಕೆಡೆ ಯಾರು ಶುಭಾಶೀರ್ವಾದ ಕೊಡ್ತೀರ ಅಂಚನೆ ಈತನಟ ನಮಕ್ ತನುಮನ ಧನ ಸಹಾಯ ಮಲ್ತಿನ ಮಾತ ಬಿನ್ನೆರೇನು ಪಿರೋರ ನಮ್ಮ ಸಭೆಗೆ ಕಡಪುರೊಂದಿಲ್ಲ ಅಂಚನೆ ನನ್ನ ದುಂಬುದ ಕಾರ್ಯಕ್ರಮಗಾದು ಯಾನು ವೇದಿಕೆನ ಶ್ರೀಯುತ ನವೀನ್ ಶೆಟ್ಟಿ ಮೇರೆಗೆ ಬಿಡುದು ಕೊರೊಂದಿಲ್ಲ. ಹಾಲ್ ಬಂದುಲೆ ಒಂಜೇ ಜಾತಿ ಒಂಜೇ ಮತ ಒಂಜೇ ದೇವೇರು ಪನ್ನೊಂಚಿತ್ತಿನ ಮದಿಪುನು ಸಾರೊಂದು ವಿದ್ಯೆನ ಕಲ್ತದೆ ಸ್ವತಂತ್ರರಾಲೆ ಅಂಚನೆ ಸಂಘಟನೆ ಹಿಡ್ದು ಬಲಯುತರಾಲೆ ಪನ್ನೊಂಚಿತ್ತಿನ ಮದಿಪುನು ಕೊರ್ನಂಚಿತ್ತಿನ ಲೋಕತು ಇನ್ನಂಚಿತ್ತಿನ ಶ್ರೇಷ್ಠವೈನ ಗುರು ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲು ಕಟ್ಟಾದಿನಂಚಿತ್ತಿನ ಕುದ್ರೋಳಿದ ಶ್ರೀ ಗೋಕರ್ಣನಾಥ ಕ್ಷತ್ರುಡಿನೇ ಮಂಗಳೂರು ದಸರಾ ಇಡೀ ವಿಶ್ವದಾಗ ಏನೋ ಹೋಯ್ತೊಂದನು ಬದಲೆ ಅಂಚಿತ್ತಿನ ನಾರಾಯಣ ಗುರುಕುಲ್ನ ಸತ್ಯ ಸಂದೇಶಲೇನು ಸತ್ವಲೇನು ದುಂಬೋಡ್ದಿ ಒಂದು ಬಿರುವೆರು ಕುಡ್ಲಪ್ಪನಂಚಿತ್ತಿನ ಕೂಟನ್ನು ಕಟ್ಟದು ಬಂಟ್ವಾಳದ ಯಜ್ಞನು ಮಲ್ತದು ನಮ್ಮ ತುಳುನಾಡದ ಭಾಷೆ ಬದುಕದ ಬುಲೆಚಿಲನ್ನು ಮಲ್ತೊಂದು ಐತೊಟ್ಟಿಗೂ ಸಮಾಜಗ ಬೋಡಾದ ಒಂಜಾತ ಪೊರಂಬಾಟ ಮಲ್ತೊಂದು ಮುಲ್ಪದ ಕಲೆ ಪರಂಪರೆನ ಒರಿಪೋನಂಚಿತ್ತಿನ ಕೆಲಸವನ್ನು ಮಲ್ತದು ಇತ್ತ ಪಿಲಿಗೊಬ್ಬು ಪನ್ನಂಚಿತ್ತಿನ ಪಂತನು ಈ ಒಂಜಿ ಸಂಘಟನೆ ಮಲ್ತೊಂದನು ಬಂದಲೆ ಬಹುಶಃ ನನ್ನ ಒಂಜಿ ಕೂಟದ ಕುಲು 10 ನಿಮಿಷದ ಪೊರ್ತುದ ಉಲೈಡ ಬರ್ಪಿನ ಅಂದಾಜುಂಡು ಅಕಲೇನೆ ಕಾಪುನಂಚಿತ್ತಿನ ಈ ಪೊರ್ತುಡು ಒಂಜಿ ರಡ್ಮೂಜಿ ಪ್ರಶ್ನೆನೆ ಎಕಡ್ಲಕ್ಕೆ ಅಂದರೆ ಕೊಡೊಂಜಿ ರಡ್ಮೂಜಿ ಪ್ರಶ್ನೆ ಪಿಲಿತ ಬಗೆಟಿಕೇನುವೆ ಕೆಲವು ಸರಿ ಬಂಡೆ ಪಿಲಿ ಪಂಡ ಖಾಲಿ ಒಂಜಿ ರಂಗು ತೊಡೆತದು ಪೌಲ ಪಾಡ್ದ ಮಲಕ ಪಾಡ್ದ ಕಸರತ್ತು ಮಲ್ಪುನ ಹತ್ತು ಐತ ಪಿರಡು ಒಂಜಿ ಅದ್ಭುತವಿನ ಪರಂಪರೆ ಉಂಡು ಕೆಲವೊಂಜಿ ಕಡೆಟಿ ಇಂಚಿತ್ತಿನೇ ಕಟ್ಟುಲು ಚೌಕಟ್ಟಲು ಉಂಡು ಒಂಜಿ ಪ್ರಶ್ನೆ ಕುಡ್ಲದ ಇನಿಕಲ ಉಪ್ಪುನ ಒಂಜಿ ಪ್ರತಿಷ್ಠಿತ ಕೂಟ ಪಿಲಿಕೂಟ ಅಕಲೆಗ್ ಕಪ್ಪು ಪಿಲಿ ಪಾಡ್ರೆಜ್ಜಿ ಮುಲ್ಪ ಪ್ರತಿ ಕೂಟದ ಕುಲು ಕರಿ ಪಿಲಿ ಪಾಡ್ದಿನ ತುಯರು ಅಣ್ಣ ಆ ಕೂಟದ ಕಲೆಗ್ ಕಪ್ಪುದ ಪಿಲಿ ಪಾಡ್ರೆಜ್ಜಿ ಓವು ಕೂಟ ಅಂದ ಬಂಡಾರಂದಾಣ ಒಂದು ಜಲ್ಲೆ ನಮ್ಮನು ಬಲೆ ಇಡಲೆ ಅಂದ ಬಲೆ ಬಲೆ 29
ಕುಡ್ಲದ ಒಂಜಿ ಪುಗಾರ್ತೆದ ಪಿಲಿತ ಕೂಟ ಅಕುಲು ಓಲೆ ಪೋವಡ್ ಕಪ್ಪುದ ಪಿಲಿ ಪಾಡ್ರೆ ಇಜ್ಜಿ ಅವು ಏರು ಪನ್ನಚಿತ್ತಿನ ಪ್ರಶ್ನೆಗೆ ಉತ್ತರ ಬಹುಶಃ ಬರೋದು ಎಮ್ಮೆಕೆರೆ ಫ್ರೆಂಡ್ ಸರ್ಕಲ್ ಎಮ್ಮೆಕೆರೆ ಫ್ರೆಂಡ್ ಸರ್ಕಲ್ ಅಕಲೆಗ್ ಇನಿಕ್ಲ ಕರಿ ಹುಲಿ ಪಾಡ್ರಜ್ಜಿ ಇರು ದಾದ ಮಲ್ತಂದಲ್ಲ ಪಿರಿತ ಬಣ್ಣ ಪಾಡ್ನರಿಗೆ ಅತ್ತೆ ಯಾನೆ ರಂಗು ಮಲ್ಪನಿಗೆ ಒಂಚೂರು ರಡ್ಡ ಪಾತ್ರೆ ಎಂತ ಬಗ್ಗೆ ಇಟ್ಕೊಂಡು ರಂಗಿ ಎಂಚ ಒಪ್ಪೋಡು ಪಿಲಿತ ಪಿಲಿತ ಫಸ್ಟ್ ಎಂಗ್ಲ ಬೇಸ್ ವೈಟ್ ಹಾಕೋಣ ಕೆಲವರು ಆಯಿಲ್ ಬೇಸ್ ಹಾಕ್ತಾರೆ ಕೆಲವರು ವಾಟರ್ ಬೇಸ್ ಹಾಕ್ತಾರೆ ವಾಟರ್ ಬೇಸ್ ಬಂಡ ಅವು ಒಂಜಿ ಒಂಜಿ 20 ನಿಮಿಷದ ಗೇಮ್ ಇತ್ತು ಐಕ್ ಮಾತ್ರ ಆಯಿಲ್ ಬೇಸ್ ಇಡೀ ದಿನ ನಲಿಪುಣಿತ್ತನ ಐಕ್ ಮಾತ್ರ ಬೊಕ್ಕ ಮಂಜಲ್ ಪಟ್ಟೆ ಅವು ಪೂರ ಬಿಡ್ಪೋಣಿ ಏರಿಗೆ ಪಟ್ಟೆ ಏರೆ ಚಿಟ್ಟೆ ಪನ್ಬೇರೆ ಐನ್ ಬಿಡ್ಪೋಣಿ ಬೊಕ್ಕ ಬರೆ ಇತ್ತನ ಬರೆ ಏರಿಗೆ ಉಪ್ಪುನು ಅಕ್ಲೆ ಬರೆ ಪುಣಿ ಆಟ ಅಕ್ಲೆ ಲೋಗೋ ಪೂರ ಉಪ್ಪುನು ಐನ್ ಅಂಚ ಮಲ್ತಂದು ಒಪ್ಪ ಇದು ಕುಡೊಂಜಿ ಮೇಕ್ ಬಣ್ಣ ಪಾಡಿಯೋಕ ಇಡೀ ಕಿರುಂಬರೆ ಶುರು ಆಪಣೊಂದೊಂಜಿ ದುಂಬು ಪನಂತೇರಿ ಇತ್ತೆ ಅಂಚದಲ್ಲ ಉಂಡ ಕಿರುಂಬೆರೆ ಅಂಚದಲ್ಲ ಆಪುಜಿ ಆಂಡ ಅಕ್ಲು ರೋಮ ತೆತ್ತುಂಡ ಮಣದಾನಿ ರೋಮ ಕುಚ್ಚಿ ಕುಚ್ಚಿ ಬರ್ಪುಂಡದೆ ಅವು ಅಪಗ ಒಂಥರ ಕಿರುಂಬೆರೆ ಶುರು ಆಪುಂಡು ಶರ್ಟ್ ಮಾಡಿನಾಗ ಬೊಕ್ಕ ರೋಮ ತೆತ್ತಿ ಚಿನ್ನ ಬಂಗ ಪೇಂಟ್ ರಂಗು ದೆಪ್ಪೆರ ಆಪುಜಿ ಇದು ಒಂಜಿ ಪಿಲಿಕ್ ಬಣ್ಣ ಪಾಡೋಡೊಂದಾಂಡ ಏತ್ ಪೊರ್ತುದಾಗು ನಿತ್ಯ ಬುಕ್ಕವಲ್ಲ ಸ್ಪ್ರೇ ಪೇಂಟಿಂಗ್ ಬರ ಅವೆಲ್ಲ ಯೂಸ್ ಅಲ್ಪ ಸ್ಪ್ರೇ ಮಲ್ಪುಂಡೆ ಅಲ್ಪ ಸ್ಪ್ರೇ ಬಂಡ ಕಾಂಪಿಟೇಷನ್ ಬಿಲಿ ಇತ್ತನ 15 ಬಿಲಿ ಸಟ್ ಮಲ್ ತುಪ್ಪೇರಿ ಐಕ್ ಸ್ಪ್ರೇ ಹಾಕೋಣಿ ಬೊಕ್ಕ ಬಾಕಿ ತಕ್ಲೆ ಪೂರ ರೋಲ್ಡ್ ಹಾಕೋಣಿ ಕುಡಂಜಿ ಪ್ರಶ್ನೆ ಕೆಲವರು ಪಿಲಿ ತಗೊಲ್ ಮಾತಿರ್ಲ ಅಂದ್ ಬಂದ್ರೆ ಒಂದು ಪಿಲಿ ಪಾಡ್ನಾಗ ಬಾರಿ ಸುದ್ದಾಚಾರ ಉಡುಪೇರು ಒಂಜಾತ ಜನ ಮಧುಮಾಂಸ ಬಿಡ್ದು ಅಕುಲು ಸುದ್ದಾಚಾರ ಉಡುಪೇರು ಪಿಲಿಕ್ ರಂಗ್ ಪಾಡ್ನ ಕಲೆಗೆ ಲಂಚಿತನ ಕ್ರಮದಲ್ಲ ಉಂಟು ಅವು ಉಪ್ಪುಂಡು ಕೆಲವು ಎಂದಿಟ್ಟು ಕೆಲವು ಬಂಡ ಇತ್ತೆ ಒಟ್ರಾಸಿ ಒಂಜಿ ಶೋಕ್ ಪಾಡ್ಲೆಕ್ಕ ಮಲ್ಪೇರು ಬಂಡ ರಂಗ್ ಕೆಲವರು ಉಪ್ಪೇರಿ ಅಂಚ ಪಿದೇಡ್ದು ನಾನ್ ವೆಜ್ ತಿಂದದು ಬೊಕ್ಕ ಅಡೆಗೆ ಬತ್ತದ ರಂಗ್ ಪಾಡ್ನೇರು ಸರಿನಾ ಸಲ್ಮೇಲು ಅರೆಗೊಂಜಿ ಇನಾಮು ಕೊಡು ಬಂದು ನಮ್ಮ ಬೀರೂರು ಕುಡ್ಲದ ಬಂಟ್ವಾಳ ಘಟಕದ ಕಂಡ ಕೇನೊಂದಲ್ಲ ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ ಪುನಂಚಿತಿನ ಬಿರ್ದಾಲಿ ಪುನಂಚಿತಿನ ನಮ್ಮ ಟಿವಿದ ಗುರುಕಾರ್ಲು ಡಾಕ್ಟರ್ ಶಿವಶರಣ್ ಶೆಟ್ಟರ್ ಬತ್ತೆ ಈ ಕಲಕ್ಕೆ ಸೇರೊಂದಲ್ಲೇ ಅರೆಲನಿಗಳ ಮಾತೆರ ಪರವಾದ ಮೋಕೆಡೆದುಕೊಂಡೊಂದಲ್ಲೇ ವಿಶೇಷವಾದ ಬಲಿತೇಲಿಪಾಲೆ ಸೇರಿನಂಚ ತುಳು ಭಾಷೆ ತುಳು ಭಾಷೆ ಬದುಕದ ಬಗೆಟ್ ಬೋಡ್ತಿನಾತ್ ಕಾರ್ಯಕ್ರಮಗಳನ್ನು ಕೊರೊಂದು ಇಡೀ ಲೋಕ ಗೆತ್ತವನಂಚಿತನ ಕೆಲಸ ಮಲ್ತದ ಪುನಂಚಿತನ ನಮ್ಮ ಟಿವಿದ ಗುರುಕಾರ್ಲು ಡಾಕ್ಟರ್ ಶಿವಶರಣ್ ಶೆಟ್ಟರ್ ಕೊಡೊಂಜಿ ಪ್ರಶ್ನೆ ಪಾಡ್ದೆ ದುಂಬದ ಪಿಲಿನ ಎದುಕೊನಗ ಪಾಡ್ನ ಪ್ರಶ್ನೆ ಬೋಡ ಇರು ಪಾಡುವಾರ ಒಂಜಿ ಪ್ರಶ್ನೆ ಪಾಡುವೆ ಇಡೀ ಪ್ರಪಂಚಡು ಇತ್ತದ ಲೆಕ್ಕಾಚಾರದ ಪ್ರಕಾರ ದಲ 4,500 ಪಿಲಿ ಉಂಡಿಗೆ ಜಿಯೋಪೋಪ್ನ ಪಿಲಿಕುಲು ಕಾಡಮುರ್ಗ ಪಿಲಿ 4,500 ಉಂಡಿಗೆ ಭಾರತೋಡಿ ಏತುಂಡು ಒಂಜಿ ಅಂದಾಜಿ ಬಂಡರಡೆಲ್ಲ ಕೈತಲ್ದ ಒಂಜಿ ಸಂಖ್ಯೆ ಉತ್ತರ ನಾಡೊಂದು ಪುಲೆ ಬಹುಶಃ ಪೇಜವರು ಕೂಡ ಒಂಜಿ ಪ್ರಶ್ನೆ ಪಾಡೋರು ಐಕ್ ಉತ್ತರ ಬತ್ತ ನೋಡು ಬೊಕ್ಕ ಮಲ್ಪುಗನ ಬೈಜಿ ಅದು ಬರ್ಪುಜಿ ಅದ ಬರ್ಪುಣ ಪಲ್ಲೆ ಅವು ಬೈದಿನ ಜೋಕುಲು ಅವರ ಕೆಬಿ ಕೊರ್ದಿಗೆನೆ ಮುಲ್ಪಪ್ಪನ ಜೋಕುಲು ಪತ್ತು ವರ್ಷದ ಉಲೆಯದ ಜೋಕುಲು ಆಣುಲ್ಲಾಪುಂಡು ಪೊಂಡುಲ್ಲಾಪುಂಡು ಪಿಲಿ ನಲ್ಪುವರಂದಂಡ ವೇದಿಕೆ ಬಲೆ ಒರಿಯರಿ ನಲ್ಪೊಡು ಒಂಜಿ 2-3 ನಿಮಿಷ ಪೊರ್ತು ಕೊರ್ಪರೆ ಏರೆ ಎಡ್ಡೆ ನಲ್ಪುವರ ಬನ್ನ ತೀರ್ಮಾನ ಅಕುಲ್ದೆತ್ತನು ಬೇರೆ ಅಕಲೆಗೆ ಒಂಜಿ ವಿಶೇಷವಾದ ಇನಾಮುಂಡು ಜೋಕುಲು ತಯಾರಾಲೆ 10 ವರ್ಷದ ಉಲಾಯ್ದ ಪನಿವೆಟ್ಟಿಗೆ ಕೆಲವು ಪಿಲಿಕಲ್ ಲಕಂಡು ಪಿಲಿತ ಕುರ್ಲೆಲು ಲಕಂಡು ಬಲೆ ಬಲೆ ವೇದಿಕೆ ಬಲೆ ತಯಾರಾಲೆ ಕಿರಣ್ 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 ಮುಲ್ಲುಲ್ಲೆ ಅಲ್ಪ ಜೋಕುಲು ಬೊಲ್ಲೆರಿಂದಾಂಡ ನಿಕಲ್ನ ವಾಲಂಟಿಯರ್ಸ್ ಅಲ್ಪ ಲಿಸ್ಟ್ ಲಿಸ್ಟ್ ಮಲ್ತದ್ದು ಬಕ್ಕ ಒಂಜೊಂಜನ್ನು ಮಿತ್ತು ಬಿಡ್ಲೆ ಬಕ್ಕ ಏರಿಂದ ಗೊತ್ತಾಯ್ಜಿಡ ಮಾರ್ರೆ ನಂಬರ್ ಆಕಲ್ ನಂಬರ್ ಪಂಡೆಡ್ ಇಂಕ್ಲೆ ಅಲ್ಪ ನೋಟ್ ಮಲ್ಪೇರ ಹಾಪುಂಡು ಇಜಿನ್ನ ಪುಚ್ಚಿ ಬತ್ತೆರ್ ಡ
ನವೀನರ ಒಂಜಿ ಕುಡೊಂಜಿ ಪ್ರಶ್ನೆ ದಾದ ಪಂಡ ಈ ಕರಡಿ ಉಂಡತೆ ಕರಡಿ ನಲಿಪುನ ಅಂದ್ ಅವು ಒಂಜಿ ಕರಡಿ ನಲಿಪುನ ಬಕ್ಕ ಸಿಂಹ ನಲಿಪುನ ಉಂಡತೆ ಐತೊಟಿ ಇವ್ರು ಬೆಡಿತೆ ಇವ್ಲೆ ಗೊತ್ತುಂಡೆ ಅಂದ್ ಈ ಬೆಡಿ ಇತ್ತ ಕರಡಿ ಮಾತ್ರ ಸಿಂಹೋಡು ಮಾತ್ರ ನಮ್ಮ ತುಪ್ಪ ದುಂಬೊಂಜಿ ಕಾಲೋಡು ಅವು ಪಿಲಿಟ್ ಇತ್ತಿನ ಪಿಲಿಡ್ದ ಕರಡಿ ಬಕ್ಕ ಸಿಂಹಗ ಬೈತಿ ನಾವು ಇರ್ಲ ತೂದು ಅಂದ್ ಪಿಲಿಟ್ ಇತ್ತಿನ ಅಂಚಿತ್ತಿನ ಆ ಬೆಡಿ ತಾಯಿ ಐಡ್ದು ಬಕ್ಕ ಪಿಲಿತ್ ಹಾಕಲು ಬುಡ್ನೆ ಹಿಡ್ದು ಬಕ್ಕ ಇತ್ತ ಕರಡಿ ಬಕ್ಕ ಸಿಂಹಗ ಬೈತೀನಿ ಈ ಪಿಲಿಕ್ ಬೆಡಿ ಎಂಚ ಬತ್ತನು ಒಂದೊಂದು ಪ್ರಶ್ನೆ ಪಿಲಿಕ್ ಬೆಡಿ ಎಂಚ ಬತ್ತನು ಪಿಲಿಕ್ ಬೆಡಿ ಎಂಚ ಬತ್ತನು ಆ ಕಾರಣ ಹೊಡೆದ ಹತ್ರ ಬತ್ತನು ಸರಿ ಏರಣ್ಣ ಪಂಡ್ಯ ಐಕ್ ಉತ್ತರ ನಾಡ್ಲೆ ಜೋಕುಲ್ ತಯಾರಾಲೆ ಐತ ನಡುಟು ಎಕಡೊಂಜಿ ಪ್ರಶ್ನೆಗೆ ಅಂದೆ ಪಿಲಿಪತ್ತಿ ಗಡಸ್ ಒಂಜಿ ಎಡ್ಡೆ ನಾಟಕ ಇನಿಕ್ಲ ಅಲ್ಪ ಒಂದುಂಡು ಬೆದ ಬೆದ ಕೂಟದೊಕಲ್ ಮಲ್ತೊಂದುಲ್ಲೇರು ಪಿಲಿಪತ್ತಿ ಗಡಸ್ ನಾಟಕನು ಬರೀತಿನಾರಿಯೇರು ಉತ್ತರಗು ಕೈತಲ್ ಮಲ್ಪರೆ ಅನ್ ಪಂಡೆ ಈ ಬಂಟೊಳಗು ಭಾರಿ ದೂರತ್ ಕೈತಲ್ದ ಊರ್ದಾರ ಯಾರು ಮೂಲೋಡು ಇತ್ತಿನಿ ಬೆಂಗಳೂರು ಪ್ರಶ್ನೆ ಬೇತೆ ಅರ್ನ ಪುದರ್ ಪಂಡ್ರಡಂಜಿ ಇನಾಮುಂಡು ಪುದರ್ ಪಂಡ್ರೆ ಇಜ್ಜಿ ಬೊಕ್ಕೊಂಜಿ ಆ ಪ್ರಶ್ನೆಲ್ಲ ಕೇಂದು ನಿಗುಲು ಉತ್ತರ ನಾಡ್ದಿಲೆ ಪ್ರಪಂಚಡು ಬಂಜಿ ಜಿಂಜಿನೆಡ್ದು ಬೊಕ್ಕ ಹೂವೇ ಮುರ್ಗಲ ಕೊಡೊಂಜಿ ಜೀವಿಗೆ ತೊಂದರೆ ಕೊರ್ಪುಜಿಗೆ ಅವು ಪಿಲಿಲ ಸೇರ್ದು ಪಿಲಿಕೊರ ಬಂಜಿ ಜಿಂಜಿನ ಎರೆಗ್ಲ ಉಪದ್ರ ಕೊರ್ಪುಜಿ ಅಣ್ಣ ನರಮನಿ ಮಾತ್ರ ಏತು ತಿಂದುಂಡಲೆ ಯಾವಜಿ ತನ್ಕ್ ಯಾವಂದೆ ತನ್ಕಲ್ಲ ಜೋಕುಲೆಗ್ ಪುಲ್ಲೆಲ್ಲೆಗ್ ತಲ್ಲೆಲ್ಲೆಗ್ ಆಪಿನತ್ ಕಟದೀಪಿನಂಚಿತ್ತಿನ ಕೆಲಸ ನರಮಾನಿ ಮಲ್ಪೆ ಈ ಪ್ರಶ್ನೆ ದಾದ ಅಂತ ಪಂಡ ನರಮಾನಿಲ ಕಾಡ ಮುರ್ಗಲಿನ ಬೋಂಟೆ ಮಲ್ಪೆ ಪಿಲಿತಲೆಕನೆ ಬೋಂಟೆ ಮಲ್ತದು ತಿಕಿನ ಬೋಂಟೆನ ಪಟ್ಟು ನಂಚಿತ್ತಿನೊಂಜಿ ಜಾಗ ಉಂಡು ಆ ಜಾಗಕ್ಕೆ ತುಳುಟು ದಾದ ಪನ್ಪಿನಿ ಪಂಡರ್ಡ ಇನಾಮುಂಡು ಜೋಕುಲ್ ತಯಾರಾಲೆ ಬಲೆ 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 ಎಡೆ ಬಲೆ ವಾ ಪ್ರಶ್ನೆಗೆ ಓವು ಉತ್ತರ ತೆಬನೋಡು ಅವು ಒಂದು ಬೋಂಟೆ ಅದ ಪಾಲ್ಪಟ್ಟುನ ಜಾಗೆಗೆ ಅಜೆಕಾಲ ಬಂತೀರ ಅಜೆಕಾಲ ಅಜಕಾಲ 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 ಸರಿಯಾನ ಚಿತ್ರ ಉತ್ತರ ಅಜೆ ತಾಟಿ ಬೋರ್ಡ್ ಬಕ್ಕ ಇನಾಮ್ ಕೊರ್ಪರ ಇನಾಮ್ ಈರೆ ಕೊರೋನೋಡ ಅವನ್ ಬೋಸ ಈರಂಜ್ ಉತ್ತರ ಬಂಡ ಅಜಕಲ ಐಕ್ಯನ ನವೀನರ ಇನ್ನು ಮೂಲ ಪತ್ತೊಂದು ಪೋಂಡ ಅಜಕಲ ಅವನೆಕ್ಕತ್ತು ಪಿಲಿಕತ್ತು ನರಮಾನ್ಯಾಗ ನಂದು ನರಮಾನ್ಯಾಗ ಅಂಡಲ್ಲ ಮೂಲ ಒಲ್ಪರ್ದು ಬೈದಿನಿಂದ ಹೊಡೈಕ್ ಅಜಕಲ ಒಲ್ಪರ್ದು ಬೈದಿನಿಂದ ಏರೆಗ್ ಮುರ್ಗನ ಪಕ್ಕಿಪರ್ಣನ ಅತ್ತ ಮನುಷ್ಯನ ಬಂದು ಐಡ್ದ ಹತ್ರ ಆ ಮುಖ ಬೈದಿನ ಬಂದು ತೂಡಾಪನು ಸರಿ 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 ಪಿಲಿಬತ್ತಿ ಗಡಸುಗೆ ಉತ್ತರ ಬೈಜಿ ನಾಟಕ ಬರಿತಿನ ಅರಿಯರು ಈರೊಂಜಿ ಉತ್ತರ ಬಂಡ ರಜಕಳ ಪಿಲಿಬತ್ತು ಗಡಸು ಉತ್ತರ ಅವತ್ತು ಬೇತೆ ಪುಗಾರ್ತೆ ದೊರಿ ಸಾಹಿತಿ ಬಲೆ ಜೋಕುಲ್ ಬಲೆ 10 ವರ್ಷದ್ದು ಎಲ್ಲ ಪದ್ರಾಡ ಆ ಗುರುಕಾರರು ಬನೊಂದುಲ್ಲೇರು 14 ವರ್ಷದ ಜೋಕುಲ್ ಮುಟ್ಟಲ ಬರಲಿ 14 ಮುಟ್ಟ ಬರಲಿ ಜೋಕುಲ್ ಬಲ್ಲೆಗೆ ಡಿ ಕೆ ಚೌಟ ಸರಿಯಾದ ಉತ್ತರ ಬಹುಶಃ ಪುತ್ತೂರದ ದರ್ಬೇದ ಮೂಲದಾರ ಇತ್ತಿನ ಬೆಂಗಳೂರು ಡಿ ಕೆ ಚೌಟ ಸರಿಯಾದ ಉತ್ತರ ಭಾರತೊಡಪುನ ಪಿಲಿತ ಸಂಕೇತಿಕೆಂಡೆ ಪಲ್ಲೆ 2000 ವರ್ಮನುತ್ತ 57 ಕೈತಲ್ 3000 ಒಟ್ಟು ಗೊಪ್ಪು 4000 ಇಟ್ಟು ಭಾರತಡೆ ಕೈತಲ್ 3000 ಪಿಲಿಕಲು ಬಲೆ ಜೋಕಲೆ ಮಿತ್ತಬಲೆ ಒರಿಯರೆ ಬರ್ರೆ ನಲ್ಪರೆ ಒರಿಯರೆ ಬತ್ತದ ನಲ್ಪರೆ ಅಲ್ಪ ತೀರ್ಪಕುಲ್ ಕೊರ್ಪೇರು ತೋಂದೊಪ್ಪೇರು ಮ್ಯೂಸಿಕ್ ಮಾಡಲಿ ಬಕ್ಕ 14 ವರ್ಷದ ಉಲೈದ ಜೋಕುಲೆಗಾದ ಪಂತ
ಒಂದು ಮೇಯ್ಕ್ ರಂಗು ತೊಡೆತದು ತರೆಕು ಟೊಪ್ಪಿದಿದತ್ತು ಅತ್ತಂದ್ರೆ ಮಂಡ್ಯದಿದತ್ತು ಇತ್ತಿನ ತುತ್ತಾಯಿ ತೊಡೆ ಆಣಲಾಡು ಪೊಣ್ಣುಲಾಡು 12 ವರ್ಷದ ಉಲಯದ ಜೋಕುಲು ನದಿಪುರ ಚಿತ್ರ ಪಂತ 12 ವರ್ಷದ ಉಲಯದ ಜೋಕುಲಿಗೆ ನಡಪನ ಪಂತೋಡು 16 ಜೋಕುಲು ಬದರು ಕೊಡ್ತಾರೆ ಸುರುತ್ತ ಬಾಲೆ ಚಿರಾಗ್ ಇರ್ ಬಲೆ ಪಿಲಿತ ಪಿಲಿತ ಸೊಲ್ಮೆಲು ರೆಡ್ಡೆ ತಪ್ಪು ಬಲೆ ತಪ್ಪುದಾರೆ ಸ್ಕಂದ ಪ್ರಶಸ್ತಿ ಪ್ರಶಸ್ತಿ ಎರೆಗ ಪ್ರಶಸ್ತಿ ತಿಕ್ಕುಡ ತೂಕ ಒಂದು 2 ನಿಮಿಷ ಕಾಪುಗ ಪ್ರಶಸ್ತಿ 1 ನಿಮಿಷ ಅಣ್ಣ 1 ನಿಮಿಷ ಪಿಲಿ ಎಲ್ಲ ಪಾಡ್ತಾರೆ ಅಪ್ಪಲ್ಲ ಕಾಲಿನ ಒಂಜಿ ತಾಟಿ ಕೊಡರಬಹುದು ದೇವಣ್ಣ ಒಂಜಿ ವಿಶೇಷವಾದ ಬಜ್ಜ ತೂಕ ನವೀನರ ಅಕ್ಲೆಗೆ ಈ ಶಾಲೆಡ್ ಪಿಲಿ ಕಲ್ಪವರೆಗೆ ಇಲ್ಲ ಮಾಸ್ಟರ್ ನಕುಲು ಟೀಚರ್ ನಕುಲು ಅವೈತೆ ಕೇನೋಡ ಆಪುಂಡು ಇಜಿನ ಇಂಚಬರ ಶಾಲೆಡ್ ಕಲ್ಪದರ ಯಾನ್ ಶಾಲೆಡ್ ಕಲ್ಪದಿ ಜಿವಾ ಜೋಕ್ಲೆ ಇಲ್ಲ ಪಿಲಿ ಕಲ್ಪದಿಜಿ ಬಾಲೆ ದಬ್ಬದಾರೆ ಮನ್ವೈತಿತ್ತೆ ಬರ್ಬೇರೆ ಒಲೆ
ಸೊಲ್ಮೆಲು ಬಲೆ ತೇರು ಹೋಗಿನಿ ಆಶ್ನಿ ಇರೇ ಪೊಲೆ ಎತ್ನೆಟ್ಟೇರು ಮೂಜಿನೆಟ್ಟೆ ಪೊಲೆ ತ್ರಿಷಾ ಗೀತೆ ಯಾವುದು ಕುಡೊಂಚೂರು ಬೋರ್ಡು ಭಾರಿ ಶೋಕಟ್ ಮಲ್ತಾರೆ ಬಾಲ ಒಂಜಿ ತಾಟಿ ಕೂಡ ಅದು ಬರಡು ಇನಾಮ್ ತಿಕ್ಕೊಂಡು ಗೊತ್ತು ಜಂಕೈ ಅಗಲೇ ಬಿಡ್ತಾನು ತ್ರಿಷಾ ಅದೇ ಪೋಲೆ ಈರು ಎತ್ನೆಟ್ಟು ಎತ್ನೆಟ್ಟು ನಾಲ್ನೆಟ್ಟು ಪೋಲೆ ಕಿರಣ್ ನಂಬರ್ ಪನ್ಲೆ ಅವನ್ನ ಪುದರ್ ಬರೆತಿಜಿ ಮುಲ್ಪೆಂಕುಲು ನೆಕ್ಸ್ಟ್ ಐನೆತ್ತಾಂಡು ನನ್ನ ಆಜಿನೆತ್ತ ನನ್ನ ಆಜಾ ಹಿಪಾಂಶ್ ಬಲೆ ಹಿಪಾಂಶ್ ಬಲೆ ಏರಿ ವಾಹ್ ಇರ್ ಶಾಲೆ ಹೋಗ್ಬರೇ ಬೆಲೆ ಬಲೆ ಓ ಮೂಲು ಏತ್ನೆಟ್ಟು ಅಂಚಿ ಶಾಲೆನೇ ಆವ್ ಇತ್ತೆ ಆ ಬಾಲೆಗಂಜಿ ಖಂಡಿತವಾದ ತಾಟಿ ಬೋರ್ಡು ಕಿರಣ್ ಆ ರಬ್ಬರ್ದ ಲೆಕ್ಕಲ್ಲ ಆಗಿಂದಿತ್ತು ನಾ ಕಾರ್ ಪಾಪ ಕಿರಣ್ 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 ಸರ್ ಕಿರಣ್ ರೇ ಅಂಚಿಲ್ಲರ ಪಲ್ಲೆ ಒಂಜಿ ನಿಮಿಷ ಬರೋಡಿ ಕಿರಣ್ ಕಿರಣ್ ಮುಲ್ಪ ಇದ್ದೇರು ಕಿರಣ್ ದುಂಬಗೆ ದಶ್ವಿನ್ ರಾಜ್ ದಶ್ವಿನ್ ರಾಜ್ ಕ್ರಮ ಸಂಖ್ಯೆ 7 ದಶ್ವಿನ್ ಒಲ್ಲರೇ ಇಜ್ಜಿ ಕ್ರಮ ಸಂಖ್ಯೆ 7 ಇಜ್ಜಿ ಉಂಡೋಡ ಮಾತೆರ್ದಿ ಎಲ್ಲ ಬಿಲಿ ಪುರುಕೋಂದ್ರ ಬಿಲಿ ಬೋಲೆ
ಬೊಕ್ಕ ಎಂಚೆಲ್ಲ ಕೊರಡು ಸುರುಟಂಜಿ ತಾಟಿ ಕೊರಕ ಬಾಲೆಗೆ ಬತ್ತಿನೇಕ್ ಸೊಲ್ಮೆಲು ಒಂದು ನಮ್ಮ ತುಳುನಾಡದ ತಾಸದ ಒಂಜಿ ಶಕ್ತಿ ಆತಿ ಎಲ್ಲ ಬಾಲೆಲ್ಲ ಮಂಡ್ಯ ಗದ್ದ ವರ ಅರೇನು ಅಮ್ಮೆರೆಣಿ ಚೂರು ನಲಿಪರೆ ಬಾಲ್ಯದ ಅಮ್ಮೆರೆಣಿ ಅರ ಮಂಡೆ ಬಾರಿ ಸೊಗ್ಗತ್ತು ಒಂದು ಹೊತ್ತಿನೆಟೆ ಒಂಜಿ ನಿಮಿಷ ಹಲೋ ಒಂಜಿ ಚೂರು ನಲಿಪಲೆ ಚೂರು ಚೂರು ಒಂಜಿ ಒಂಜಿ ಪೆಟ್ಟು ಪಾಡ್ಲೆಮ್ಮ ಅಲ್ಪ ಚೂರು ಭವಿಷ್ಯದ ಪೀಲಿ ಸೊಲ್ಮೇಲೆ ದುಂಬಗ್ ಸ್ಕಂದ ಬಾಲೆ ಸ್ಕಂದ ತಯಾರಾದ ಪೊಡು ಕ್ರಮ ಸಂಖ್ಯೆ 7 ಸಲ್ಮೇಲೆ ಜೋಕುಲ ಗಂಜಿ ತಾಟಿ ಕಟ್ಟೇತ ಬೋಡು ಅವೇ ಮಲ್ಲ ಇನಾಮ ದುಂಬಗ್ ಸಿತಿಕ್ ಇತ್ತದ ಜೋಕುಲ ಪುದರ್ ಓದರ್ಲ ಅಂತ ಬಂಗ ಸಿತಿಕ್ ತಪ್ಪಣ್ಣ ಮಾಪ್ ಮಲ್ಪಲೆ ಕ್ರಮ ಸಂಖ್ಯೆ ಪನ್ಲೆ ಕ್ರಮ ಸಂಖ್ಯೆ ನನ್ನ ವರ್ಮ ಇತ್ತ ಸಿತಿಕ್ ಬರೋಂದೆ ಪೊಡೆಂಚ ಕೈ ತಾಟಿ ದುಂಬಗ ಶೀತಲ ಏರು ಶೀತಲ ಒಂದು ಕ್ರಮ ಸಂಖ್ಯೆ 10 ಅವಾರ್ಡ್ ಸಿತಿಕಿತ್ತ ಆಯ್ನ 10 ಕ್ರಮ ಸಂಖ್ಯೆ 10 ಜಶಲ್ ಬಲೆ
ಸೊಲ್ಮೆಲು ಜಶಲ್ ದುಂಬಗ ಕ್ರಮ ಸಂಖ್ಯೆ 11 ಹುಶಾಂತ್ ಕ್ರಮ ಸಂಖ್ಯೆ 11 ಹುಶಾಂತ್. ಸೊಲ್ಮೆಲು ಅಣ್ಣ ಒಂಜಿ ಪ್ರಶ್ನೆ ಇರಗೆ ಬೇತೆ ಇತರ ನಲ್ತಾರತ ಆ ಪದ ಒಂದು ಗೊತ್ತುಂಡೆ ಆ ಪದ್ಯ ಆ ಸಾಂಗ್ ಒಂದು ಗೊತ್ತುಂಡೆ ಒಂದಂದು ಇತ್ತ ಇರ ನಲ್ತಿನ ಪದ ಒಂದು ಬಲೇಜಿ ಬಲೆ ಅವು ಚಂದನದಿಂದ ಕೊರೆದ ಬೊಂಬೆಯ ಅಂದ ಸೊಲ್ಮೆಲು ದುಂಬಗೆ ಕ್ರಮ ಸಂಖ್ಯೆ 16 ಅನೂಪ್ ಕರ್ಕೇರ. ಅನೂಪ್ ನಿಜ ಅನುಷಾ ಕರ್ಕೇರ ಅಂಚ್ ಕರ್ಕೇರ ಅಂಚ್ ಸೊಲ್ಮೆಲು ಅಂಚ್ ಬಾರಿ ಶೋಕಟ್ ನಲ್ತಾರೆ ಬಹುಶಃ ಬಾರಿ ಸೂಕ್ಷ್ಮ ತೂತಾರೆ ಫಿಲಿತ ನಲಿಕೆನ್ డాన్సరా ಎಡ್ಡ డాన్సర్ಗೆ ಕೊಡಂಜಿ ತಾಟಿ ಪಾಡು ದುಂಬಗೆ ಪ್ರಜ್ವಲ್ ಕ್ರಮ ಸಂಖ್ಯೆ 13 ಪ್ರಜ್ವಲ್. ಸೋಲ್ಮೆಲು ದುಂಬಗ ಕ್ರಮ ಸಂಖ್ಯೆ 14 ಜಶನ್ ಎನ್ ಕೋಟ್ಯಾನ್. ಕ್ರಮ ಸಂಖ್ಯೆ 14.
ಸೊಲ್ಮೆಲು ದುಂಬಗ್ ಸಾನ್ವಿ ಸಾನಿಕ್ ಬಲೆ ಆ ಬಾಲೆ ಅಕಡೆ ದಿಂಚಿ ತಿರ್ತು ನಲ್ತ ಅಂತನು ಇತ್ತ ಮಿತ್ತು ಬತ್ತದ್ದು ನಲ್ಪರೆ ಬರೋದಿಲ್ಲ ಏತ್ ನಂಬರ್ ಐತೆ 15 ಕ್ರಮ ಸಂಖ್ಯೆ 15 ಅದ ಭಾರಿ ಶೋಕ ಬಾಲೆ ನಲ್ತದಂಡು ಆ ತಾಸೆಗೆ ತಕ್ಕ ಪಜ್ಜೆ ಬಾಡ್ದಂಡು ತೀರ್ಪು ಕೊರು ಇರ್ತು ಕದಾದಂದು ತಾಟಿಪಾಡು ದುಮ್ಮಗ ಸಿದ್ಧಾರ್ಥ್ ವೇದಿಕೆಗೆ ಸಿದ್ಧಾರ್ಥ್ ನನ್ನ 5 ನಿಮಿಷಡು ಸಲ್ಮೇಲು ದುಂಬಗ್ ಸಮೃದ್ಧ ತಯಾರಾದಪ್ಪಡು ಸಮೃದ್ಧ ಸೊಲ್ಮೇಲು ದುಂಬಗ್ ಕ್ರಮ ಸಂಖ್ಯೆ 12 ಶಾರ್ವಿ ನನ್ನ ಒಂಜಿ ಮಾತ್ರ ಪುನು ಕ್ರಮ ಸಂಖ್ಯೆ 12 ಶಾರ್ವಿ ಶಾರ್ವಿಲ ಸೋನಿಲ ಒಟ್ಟು ಸೊಲ್ಮೆಲು ಅಕೇರಿಗೆ ಶ್ರೇಯಾನ್ ಒಂಜ ನಿಮಿಷ
ಹಲೋ ಮೊದಲೇ ಲತ್ ಪಜ್ಜದ ಆ ಜೋಕುಲ್ನ ಪಿಲಿತ ಗೊಬ್ಬುನು ತುಯ್ಯಾರು ಇತ್ತೆ ಬೋಡ್ತಿನಾತ್ ಅಲ್ಬಗತ್ತಿನ ಚಿತ್ತಿನ ಸುಮಾರು ಕಡೆಟ್ ತಿರುಗದು ನಲ್ಕೆ ಮದ್ದಿನ ಚಿತ್ತಿನ ನಮ್ಮ ವೀರ ವಿಠಲ ಗೆಳೆಯರ ಬಳಗದ ಪಿಲಿಕುಲು ಕಲಕ್ ಜತ್ತೊಂದುಲ್ಲೇರು ಮಲ್ಲ ತಾಟಿದ ಸೊರಕೋಟಕ ತಾಟಿದ ಒಟ್ಟು ವೀರ ವಿಠಲ ಗೆಳೆಯರ ಬಳಗ. ಹಲೋ ಪಿಲಿತ ಗಮನಗೂ ಒಟ್ಟಿಗೂ ಇರುವ ನಿಮಿಷ ನವೀನ್ ಹಾ ಕೇನು ಪುದರ್ ಗೊತ್ತಾಯ್ತು. ವೀರ ವಿಠಲ ಗೆಳೆಯರ ಬಳಗ ಪಿಲಿತ ಕಲೆಗೆ ಒಟ್ಟಿಗೆ ಇರುವ ನಿಮಿಷ ವೇದಿಕೆಗೆ ಸುರುತ್ತ ಪಿಲಿ ಕಾರ್ ಅತನ ಕೈದಿನಾಗ ಪೊರ್ತು ಶುರು ಆಪ 15 ನಿಮಿಷ ಅನ್ನಗೋಜಿ ಗಂಟೆ ಬಟ್ಟುವ 20 ನಿಮಿಷಕ್ಕೂ ಆಕೇರಿದ ಗಂಟೆ ಬಟ್ಟು
ಬಲೆ ಎದುರು ಬಲೆ ಒಂಚೂರು ಗುರುಕಾರ್ಲು ಒಂಚೂರು ಎದುರು ಬಲೆ. ವೀರ ವಿಠಲ ಗೆಳೆಯರ ಬಳಗ ಪಿಲಿ ಗೊಬ್ಬುದ ಅಖೇರಿದ ಗೊಬ್ಬು ತೋಜ ಇರುವಂಜಿ ತೋಟಿ ಖಂಡಿತವಾದ್ಲ ಬೋಡು ಗುರುಕಾರ್ಲೇರಣ್ಣ ಕೂಟದ ಬಲೆ. ಇರಪುದಾರೆ ಸಂದೀಪ್ ಇರುಲ್ಲೇರು ವೀರ ವಿಠಲ ಗೆಳೆಯರ ಬಳಗದ ಅಲ್ಲ ತಾಟಿ ಬೋಡು ಅಜ್ಜಿ ಪೊರ್ಲುದ ಕೂಟನ್ನು ಕಟ್ಟೊಂದು ಬೈದೇರಿ ಎಂಚಾತನ ಮಂದಿ ಕೇನ್ಗ ಸುರುಟು ಪೇಜವ್ರು ಇರೋದು. ನವೀನರ ಏತ್ ವರ್ಷದ ಪಿಲಿಗೆ ಏನಿಲ್ಲ 29 ಗೊತ್ತಾಪಣ ಬಹುಶಃ 29 ನಿಕುಲ್ಲ ಬಡಕಾಯ ದಕ್ಕಲು ಒಟ್ಟು ಸೇರ್ದಿನ ಪಂಡ ಅಂಚಿ ನಮ್ಮ ಉತ್ತರ ಬಡಕಾಯಿ ತೆನ್ಕಾಯಿ ಒಟ್ಟು ಸೇರ್ತಾರ ಅತ್ ತೆನ್ಕಾಯಿ ಉಂಡ ನಮ್ಮ ಇಂಚಿದಕ್ಕಲು ಪಾನೇರ್ದಕ್ಕಲು ಒಟ್ಟು ಒಂದು ಮೂಡಾಯ ಆಪುಂಡು ನಂಗೆ ಐಟೆ ಒಂದು ಮೂಡಾಯ ಆಪುಂಡು ನಂಗೆ ಮೂಡಾಯ ಆಪುಂಡು ಒಂದು ಬುಡ್ರ ಪೂಜಿಂದ ಅದೇ ಪಿಲಿತ ಗೊಬ್ಬುನು ತೂನಗನೆ ಕೆಲವು ಗೊಬ್ಬುನ ಪರ ನಾಡು ಪತ್ತಾರ ಹಾಕೊಂಡು ಕೆಲವ್ರಿಗೆ ಒಂದು ಗೊತ್ತಾಪುಜಿ ಕೆಲವ್ರಿಗೆ ಗೊತ್ತಾಪುಂಡು ಮಲ್ಲೆ ಜಿ ಬಾರಿ ಪೊರ್ಲುದ ಕಡೆಕಲ ಬತ್ತಿನಕ್ಕೆ ಬಡದ ನಿಕ್ಲೆ ಮಲ್ಲ ಸೊಲ್ಮೇನ್ ಸಂದ ಐತೆ ಮತ್ತೊಂದಲ್ಲ ದೇಪಂಡ ಬತ್ತರತ್ತ ಬಂದು ದೇಪಂಡ ಬಿರುವೇರು ಕುಡ್ಲದ ಬಂಟ್ವಾಳದ ಈ ಘಟಕದಕಲು ಬಾರಿ ಭಂಗ ಬರ್ತದೆ ಕಿರಣ್ ಬೊಕ್ಕ ಕೂಟದಕಲು ಈ ಲೇಸನ್ ಪೊರ್ಲು ಮಲ್ಪೋಡು ಬೊಕ್ಕ ಒಂಜಾತ್ ಊರ್ದ ಜನಕ್ಲೆಗೆ ಆ ತುಳು ಸಂಸ್ಕೃತಿದ ಒರುನು ತುಜಪ್ಪೋಡು ಬಲ್ಪಿದ್ದು ಹಂಗಲ್ಲಪ್ಪು ಇವತ್ತು ತಿಂಗಳು ಕಟ್ಲದ ಮಕ್ಕಳನ್ನ ಬೇಲೆ ಐಕೆ ಬಡೋದು ನಿಕ್ಲೆ ಸುರುಟು ಬತ್ತಿನಕ್ಕೋಸ್ಕರ ಸೊಲ್ಮೇನ್ ಸಂದ ಆಯ್ತು ಮತ್ತೊಂದಿಲ್ಲ ಅಪ್ಪೆ ಪಿಲಿತ ಬೇಲೆ ಅಡ್ಡೆ ಎತ್ತಂడి ಕಿನ್ನಿ ಪಿಲಿತ ಬೇಲೆ ಅಡ್ಡೆ ಎತ್ತಂడి ಅಪ್ಪೆ ಪಿಲಿ ಏರ್ಪಾಡ್ತೀನಿ ನಮ್ಮ ಕೈದೇರ್ಪಲೆ ಹಾಂ ಸರಿ ಬೇಲೆ ಅಡ್ಡೆ ಎತ್ತಂడి ಕಿನ್ನಿ ಪಿಲಿತ ಬೇಲೆ ಅಡ್ಡೆ ಎತ್ತಂడి ಬೊಕ್ಕ 4 ಕಪ್ಪು ಪಿಲಿಕುಲ ಪೌಲ ಸೂಪರ್ ಪಾತೆರ್ ರೇಚವು 4 ಕಪ್ಪು ಪಿಲಿಕುಲು ಎಡ್ಡೆ ಪೌಲ ಕುಣಿತ ಎಡ್ಡೆ ಮತ್ತದಿರಕುಲು ಬೊಕ್ಕ ಒಂಜಿ 2 ಬಡಕಾಯಿ ಮರ್ಗಿಲ್ದ ಕೆಲವು ಎಲ್ಲ ತೋಜಿ ನಾನು ಪನ್ಪುಜಿ ಪನ್ರವ ಪೂಜಿ ಅವು ನಂಕು ಪಡ್ ನಮ್ಮ ಮೂಲ ಹಿಡ್ದೆ ಪಾಡು ಅವೇ ಬೊಕ್ಕ ಕಸರತ್ತೆ ವೆರಿ ಗುಡ್ ಕಸರತ್ತು ಒಂಜಿ ಕುಡ್ಲದ ಪಿಲಿಡ್ ತೂಯಿನ ಕಸರತ್ತೆ ಕಸರತ್ತು ನೀ ಕಂಡ ಉಂಡು ಪೌಲ ಬಾರಿ ಅಕ್ಯುರೇಟ್ ಆದ ಬೊಕ್ಕ ಎಂಕೊಂಜಿ ತಾಸೆದಾರಡು ಒಂಚೂರು ಬೊಟ್ಟೆ ಎರಡು ನವೀನರ ಸೆಕೆಂಡ್ ಒನ್ ರೆಡ್ನೇ ತಾರ ಒಂಚೂರು ಪುಗಿಲ್ ಪಾಡ್ಲೆಮ್ಮ ತಾಸೆ ರೆಡ್ನೇ ತಾರ್ ರೆಡ್ ಇಪ್ಪದ ಮೇಲೆ ರೆಡ್ನೇ ತಾರ ಇಪ್ಪದ ಮೇಡ್ದೆ ವರ ಪುಗಿಯಲ್ ಪಡ್ಲೆ ತಾಸೆ ವರ ತಾಸೆ ಪುಗಿಯಲ್ ಪಡ್ಲೆ ವರ ಪಡ್ಲೆ ಒರಿ ಮಾತ್ರ ಒರಿ ಯಾರು ಆರು ಒರಿ ಯಾರು ಈರಿ ಮೇರ್ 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 ಆರು ಬರ್ಚಮ್ಮ ಈರು ಬರ್ಚಿ ಈರತ್ತೆ ನಿಖಲ್ ಬಾಕಿದಾಗ ಎಡ್ಡೆ ಬೊಡುದು ಜೇರಂದತ್ತೆ ನಿಖಲ್ ಎಡ್ಡೆ ಬೊಡುದು ಜೇರಂದತ್ತೆ ನಿಖಲ್ ಎಡ್ಡೆ ಬೊಡುದಾರೆ ಶೋಕ್ ಬೊಡುದಾರೆ ಸೂಪರ್ ಬೊಡುದಾರೆ ಈಗ ಆರ್ನೋ ಒಂಜಿ ಪಂಜಿ ಪೆಟ್ಟು ನಿಕ್ಕಿ ಹೊಡೋರು ಕೇನ್ ಪೇರಂಡು ವರ ಪರಿಪುಲೆ ಎತ್ತಿಲ್ಲ ವರ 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 ಪರಿಪುಲೆ ಎಂಕ್ಲೆಗೆ ಎಂಚಾಪುಂಡು ಬಂಡ ಮಾತೆಲ್ಲ ಬಾಕಿದಾಗಲು ಮುಜ್ಜಿ ಜನ ಸುಮಾರು ಹತ್ತು ಪಡೀನಿ ಬಾಕಿದಾಗಲು ಮುಜ್ಜಿ ಜನ ಸುಮಾರು ನಿಕೊಳ್ಳಲ್ಲ ಅದೇ ತಾಕತ್ತುಂಡು ಆರ ಪರಿಪುನ ಶೈಲಿ ಉಂಡತೆ ಆ ಪರಿಪುರತ ಶೈಲಿದ ಒಟ್ಟಿ ದೆತ್ತುನ ಶೈಲಿ ಅವು ಬಾರಿ ಎಡ್ಡೆ ಶೈಲಿ ಅವು ಅಂಚಾದ ಬಡದು ಇಡೀ ತಾಸೆ ದಕ್ಲೆಗೆ ಮಲ್ಲ ಸೊಲ್ ಮೇಲೆ ತಾಸೆ ಬಕ್ಕ ಡೋಲ್ ದಕ್ಲೆಗೆ ಬಕ್ಕ ಒಟ್ಟು ನವೀನರ ವೀರವಿಠಲತೆ ವೀರವಿಠಲ ಬಾರಿ ಪುರ್ಲುದ ಕಡೆಕ್ಲ ಕೊರಿಯರ್ ಪಣದು ಬೊಕ್ಕವರ ಕುಡವರ ನನವರ ನಿಕ್ಲೆ ಸ್ವಲ್ಪ ಸಂದಾಯ್ತ ಮತ್ತದು ಭಟ್ರು ಏನ್ ಪಾತ್ರೆ ಪಂಡೆ ಅಂಡ ಈ ಪಿಲಿತ ಒಂದೇನು ತೋನಾಗ ಪಾತ್ರೆ ಆಪುಜಿ ಜಂಡೆ ಮೆರವಣಿಗೆ ಬಾರಿ ಸೋಕಾತುಂಡು
ಬಾರಿಸೋಕಾದ್ರೂ ಬಾರಿಸೋದು ಮರಿಪಿಲಿ ಒಂದೇನು ಪತ್ತೊಂದು ಕಂಟೆಲ್ಡ್ ನೇಲೊಂದು ಬಂಜಿಡ್ ನೇಲೊಂದು ಮಂಡೆ ಬಿಲ್ಲಿ ಬರ್ಪಿನ ಬಾರಿ ಪೊರ್ಲ ಆತನು ಭಾರಿ ಎಡ್ಡೆ ಆತನು ಆಯ್ತು ಪಕ್ಕ ಪನ್ಪಿನ ದಾದ ಬಣ್ಣದಂದ್ರೆ ತಾಸೆ ಪೌಲ ಕುಣಿತ ತಾಸೆ ಅಲ್ಲ ಪೌಲ ಕುಣಿತಲ್ಲ ಏತ ನಿಮಿಷ ನಿಗುಲು ಗೊಬ್ಬುತ್ತಾರ 10 ನಿಮಿಷ ಅಲ್ಲ ಆಕಲು ಚೂರೇ ಚೂರು ಟೈರ್ಡ್ ಆವಂದು ನನ್ನೆಲ್ಲ ಒಂದು 10 ನಿಮಿಷ ಗೊಬ್ಬುದುವೇರ ಅಂದು ಆಕುಲ್ಲ 10 ನಿಮಿಷ ಗೊಬ್ಬುದು ಎರ್ದೋ ಜೋಡು ಬೊಟ್ಟದು ಎರ್ದೋ ಜೋಡು ಆ ನಮ್ಮನೆದ ಒಂಜಿ ಎನರ್ಜೆಟಿಕ್ ಏನು ನಿಗುಲು ಶೋ ಮಲ್ ತೋಜಾದರು ಭಾರಿ ಶೋಕದ ಒಂಜಿ ತಾಸೆ ಬೊಕ್ಕ ಗ್ರೂಪದ ಒಂಜಿ ಪೊರ್ಲುದ ಒಂಜಿ ಪೌಲ ಕುಣಿತ ಭಾರಿ ಶೋಕ ಆತಂದು ಅವು ತಾಸೆ ಡೋಲು ನಿಗಲ ಪೌಲ ಕುಣಿತ ಭಾರಿ ಒಂಜಿ ಹೊಂದಾಣಿಕೆ ಸೂಪರ್ ಅವು ಕಡೆತ ಒಂಜಿ ಗ್ರೂಪ್ ಉಡು ನಲಿಕೆ ಪಾಡಿಯಾರು ಭಾರಿ ಪೊರ್ಲಿತ್ತನು ಅವು ಆ ಉರುಳಿಕೆ ಪಂಡಿನ ಭಾರಿ ಶೋಕದ ಒಂಜಿ ಉರುಳಿಕೆ ಮೇರೆ ಪಂಡಿರ ಬೇತಾಯ್ದು ಎಂಕುಲು ಪಾಡಾಯಿನಿ ಭಾರಿ ಶೋಕದ ಬುರ್ಲಿಕೆ ಭಾರಿ ಪೊರ್ಲು ಐಕ್ ಚೆಂಡೆಗೆ ಉರುಳಿಕೆ ಬನ್ಪೇರು ತಾಸೆಗೆ ರೋಲ್ ಬನ್ಪೇರು ನವೀನರ ತಾಸೆಗೆ ರೋಲ್ ಪಾಡ್ನೊಂದು ಆ ರೋಲ್ ಪಂಡ ರಡ್ಡು ಕೋಲ್ ಅವು ರೋಲ್ ಎಸ್ ಭಾರಿ ಪೊರ್ಲಾತಂದು ಅಂತೂ ಈ ವೇದಿಕೆಡ್ ಒಂಜಿ ಭಾರಿ ಪೊರ್ಲುದ ಒಂಜಿ ಒಂದು ಕಡೆಗೆ ಭಾರಿ ಪೊರ್ಲುದ ಪಿನಿಕುಲು ಪುರ ಮೂಡೊಂದು ಬರೋದುಂಡು ಎಂಕುಲು ನನ್ನ ಲಾಯ್ಕ್ದನೇ ಉಂಡು ಒಂದು ಎಣ್ಣೊಂದಿಲ್ಲ ಭಾರಿ ಸೋಕೊಂಡು ಏತ್ತು ನಿಮಿಷ ಪಂಡತೆ ಕಡೆ ಏತ್ತು ನಿಮಿಷ ಹೋಗ್ಬಿಟ್ರೆ 10 ನಿಮಿಷ ಅಲ್ಲ ಪೊರ್ಲುಡು ಚೂರೇ ಚೂರು ಟೈರ್ಡ್ ಆವಂದೆ ತಾಸದಾಕುಲ್ಲ ನಿಗುಲ್ಲ ಭಾರಿ ಪೊರ್ಲುಡು ಮಲ್ತು ಕೊಡ್ತಾರೆ ಟೋಟಲಿ ಪಂಪಿನಿಂದ ಭಾರಿ ಸೋಕಾತಂದು ಭಾರಿ ಪೊರ್ಲಾತಂದು ಸೊಲ್ಮೇಲೆ 2 ಜನ ಪಾತೇರ್ನೆ ತೀರ್ಪುಗಾರರಿಗೆ ಬೊಕ್ಕಂಜಿ ನಮ್ಮ ಕೇಶವಣ್ಣರು ಪಾತೆರಂದನೇ ತೀರ್ಪು ಕೊಡ್ತಾರೆ 3 ಜನಕ್ಕಲ ಒಂಜೇ ಪತ್ರೆಡು ಸೊಲ್ಮೆನ್ ಬನ್ನೊಂದು ಅಭಿನಮಲ್ತಿನ ನಲ್ತಿನ ಚಿತ್ತಿನ ಆ ಪಿಲಿ ಕಲೆಗೆ ಕೂಟದ ಕಲೆಗೆ ಮಾತೆರೆಗಳು ಸೊಲ್ಮೆನ್ ಪನ್ನೊಂದು ಈತ ಕಲೆಗೆ ಮಾನಾದಿಗೆ ಈ ವೇದಿಕೆಡು ಐಕತ್ರ ವೇದಿಕೆನು ಹುಡುಕರುಂದಲ್ಲ ಹಲೋ ಸಿಂಗಲ್ ಒಂಜಿ ಪಿಲಿತ ಒಂಜಿ ಅವರಂಡು ಅಂದಂದು 2 ನಿಮಿಷ ಒಂಜಿ 2 ಅಲ್ಪಿಲಿ ಏರ್ಲಾಪುಂಡು ರಡ್ಡತ್ತು ಒರಿಯೇ ಒಂಜಿ ಪಿಲಿ ಮಾತ್ರ 2 ನಿಮಿಷ ನವೀನರ ಓಲರ್ ಆ ಜೋಕುಲು ನಮ್ಮ ಕುರ್ದು ಬಿಡ್ಪಿನಟ್ಟೆ ಅದ ಆಣದೆ 2 ನಿಮಿಷ ಮುಗಿಂಡೆ ಮುಗಿಬೇಕು ಕೊರ್ಪಿನ ಮುಗಿಂಡು ಪೂರ ಮುಗಿಂಡು ರಿಸಲ್ಟ್ ಉಂಡು ಏನಡ ಒಂದಾಯಿ ಬಕ್ ಕೊರಕ ಮೊಕಲ್ನಾಯಿ ಬಿಟ್ಟು ಕೊರಕ ಮಗನಾಯಿ ಬಕ್ಕ ಸರಿ
ಸೊಲ್ಮೆಲು ವೀರವಿಠಲ ತಂಡ ದಯಮಾಲ್ತದ ಮೂಲೆ ಉಂತೋಡೊಂದು ಕೇನೊಂದು ಅಂಚನೆ ಮುಕ್ಲೆಗೆ ಮಾನದಿಗೆ ಮನ್ಪೆರೆ ದಯಮಾಲ್ತದ ನಮ್ಮ ಊರ್ದ ಗುರುಕರಾಯನ ಶ್ರೀಯುತ ಗೋಪಾಲ್ ಸುವರ್ಣ ವೇದಿಕೆಗೆ ಬರಡೊಂದು ಕೇನೊಂದುಲ್ಲೆ ಅಂಚನೆ ಶ್ರೀಯುತ ಗೋಪಾಲ್ ಸುವರ್ಣ ಮೇರೆನ ಎದುಕೋನೊಂದು ಕೇನೊಂದುಲ್ಲೆ ಶ್ರೀಯುತ ಪೃಥ್ವಿರಾಜ್ ಪೂಜಾರಿ ಮೇರೆಲ್ಲ ವೇದಿಕೆ ಬರ್ತಾರೆ ಎದುಕೋನೊಂದು ಕೇನೊಂದುಲ್ಲೆ ತಂಡದ ಗುರುಕಾರರು ದಯಮಾಲ್ತದ ಎದುರು ಬರಡು ಪೃಥ್ವಿರಾಜ್ ದಯಮಾಲ್ತಿದ್ದಾರೆ ಎದ್ಕೊಂಡು ಬೇಗ ಬರ್ತದೆ. ಟೀಮ್ ವೀರವಿಠಲ ಬೇರೆ ಮುಕ್ಲೇನ ಎದುಕೊಂದೊಂದುಲ್ಲೇರು ಗೋಪಾಲ್ ಸುವರ್ಣ ಒಂಜಿ ಜೋರಾನ ತಾಡಿದೊಟ್ಟಿಗೆ ಟೀಮ್ ವೀರವಿಠಲ ಸೊಲ್ಮೆಲು ಅಂಚನೆ ದಯಮತಿ ಏರ್ಲ ಮುಲ್ಪಡ್ದ ಪಿತರಲ್ಲಿ ದಯ ಪಂಡಗ ನಲ ಒಂಜಿ ಬಾರಿ ಪೊರ್ಲ ಗಂಟದ ನಲಿಕೆದ ಒಂಜಿ ತಂಡ ಬಾಕಿಂಡು MCC ಅವು ಆಯ್ದು ಬೊಕ್ಕ ನಮ್ಮ ಪಿಲಿಗೊಬ್ಬದ ಅಕೇರಿ ಮಲ್ಪೆರಲ್ಲ ಐಡು ತುಂಬು ನನಾತ್ ಬಿನ್ನೇರು ನಮ್ಮೊಟ್ಟಿಗೆ ಸೇರೊಂದಿರು ದಯಮಲ್ತದ ವಾಸು ಪೂಜಾರಿ ಲೊರಟು ವೇದಿಕೆ ಬರಡು ಅಂಚನೆ ಶ್ರೀಯುತ ಸದಾನಂದ ಶೆಟ್ಟಿ ಹೋಟೆಲ್ ರಂಗೋಲಿ ದಯಮಲ್ತ ವೇದಿಕೆ ಬರಡು ಒಂಜಿ ಬರ್ತು ಅಂಚನೆ ಶ್ರೀನಿವಾಸ್ ಪೂಜಾರಿ ಮೇಲ್ಕಾರುಲ್ಲೇರು ದಯಮಲ್ತದ ಇರ್ಲ ವೇದಿಕೆ ಬರಡಣ್ಣ ದಯಮಲ್ತದ ಬಿನ್ನೇರಾಗ್ಲ ಆಯ್ತು ಬೇಗ ಬರಡು ಮುಕ್ಲೇನು ಮಾನಾದಿಗೆ ಮಲ್ಪಡೊಂದು ಶ್ರೀಯುತ ಭುವನೇಶ್ ಪಚ್ಚಿನಡಕ ಅಂಬೇರಡಾನಿಕೆ ಏನೊಂದುಲ್ಲೆ ಅಂಚನೆ ಈ ನಮ್ಮ ಕಾರ್ಯಕ್ರಮ ಈತು ಮಲ್ಲಡ್ ಈತು ಪೊರ್ಲಡ್ ಆವಡಂಡ ಅವೇತು ಜನಕಲ್ನ ನಮಕ್ ಆಶೀರ್ವಾದ ಉಂಡು ತನು ಮನ ಧನ ಸಹಕಾರ ಮಲ್ದಿರು ಕೆಲವರನ್ನ ಪುದರ್ ಬುರ್ದುಬೋದುಪ್ಪು ದಯಮಲ್ತದ ಮಾಪುಪ್ಪಡು ಪ್ರತ್ಯಕ್ಷವಾದ ಹತ್ತನಲ್ಲ ಪರೋಕ್ಷವಾದ ಸಹಕಾರ ಮಸ್ತ್ ಜನ ಮಲ್ತಿರು ಮಾತಿರಲ್ಲ ಮೋಕೆಡು ಎನ್ನೊಂದು ಅಂಚನೆ ವಾಸು ಪೂಜಾರಿ ಲೊರಟು ಮೇರನ ಎದುಕೊಂದೊಂದು ಶ್ರೀಯುತ ಭುವನೇಶ್ ಅಂಚನೆ ಶ್ರೀಯುತ ಸದಾನಂದ ಶೆಟ್ಟಿ ಹೋಟೆಲ್ ರಂಗೋಲಿ ಅಂಚನೆ ನಿಖಲ ಸಹಕಾರ ನನ್ನಲ್ಲ ಪ್ರತಿ ವರ್ಷ ಎಂಗಳೊಟ್ಟಿಗೆ ಒಪ್ಪೊಡೊಂದು ಕೆಲವೊಂದಿಲ್ಲ ಅಂಚನೆ ಲಯನ್ ಶ್ರೀನಿವಾಸ್ ಪೂಜಾರಿ ಮೇಲ್ಕಾರ ಮೇರಲ್ನ ಎದುಕೊಂದೊಂದಿಲ್ಲ ಒಂಜಿ ರಡ್ಡು ಪಾತಿರ ವಾಸನ್ನ ಇರ್ನ ಬಾಯ್ದೊಂಜಿ ರಡ್ಡು ಶುಭ ವಚನ ಇತ್ತ ನೋಡಿ ರಡ್ಡು ಬಾಯ್ ಅವಡೆ ನಮ್ಮ ಬಿರುವೇರು ಕುಡ್ಲ ಕಾರ್ಯಕ್ರಮದೊಟ್ಟಿಗೆ ನಮ್ಮ ಬಂಟ್ವಾಳದ ಬಿರುವೇರು ಬಂಟ್ವಾಳ ಪಂಪಣಂಜಿ ಕಾರ್ಯಕ್ರಮ ಯಶಸ್ವಿಯಾದ ಮಲ್ತೊಂದುಲ್ಲರಿ ಮುಕಲ್ನ ಈ ಕಾರ್ಯತಂತ್ರಗೂ ನನ್ನದು ದುಂಬುದ ದಿನಟ್ಲ ನಮ್ಮ ಜನಸಾಮಾನ್ಯರನ್ನ ಹಿತವನ್ನು ಕಾಯ್ದು ಅಕ್ಲೇ ಬರ್ಪಿನಂಚಿನ ಕಷ್ಟಗಳು ಪಾಲು ಪಡಪಿನಂಚಿನ ಒಂಜಿ ಕೀರ್ತಿ ತಿಂದಂಡ ಅವು ಬಿರುವೇರು ಕುಡ್ಲದ ಸಂಘಟನೆ ಎಣಚಿನ ಬಂಟ್ವಾಳದ ಬಿರುವೇರು ಪ್ರತಿ ಹಂತೊಡ್ಲ ಯಾನ್ ತೂತೆ ಮುಕಲೊಟ್ಟಿಗೆ ಯಾನ್ಲ ಪೋದು ಕೆಲವು ಇಲ್ಲಿ ಜನಕ್ಕೆ ಇಲ್ಲಿ ಕೊರ್ಪಂಜಿನ ವ್ಯವಸ್ಥೆ ಬಡವರಿಗೆ ವನಸ್ಸಿಗೆ ಸಮಸ್ಯೆ ಆಪನ ಪೊರ್ತು ಅಕಲ ಕಷ್ಟದ ಸಮಸ್ಯೆ ಪೊರ್ತು ಸ್ಪಂದಿಸ ನೆಂಚಿನ ಕೀರ್ತಿ ತಂದ ಬಿರುವೇರು ಬಂಟ್ವಾಳದ ಘಟಕಗೊಂಡು ನೆತ್ತ ಜವನೀರು ಮಲ್ಪಡಂಚಿನ ಈ ಎಡ್ಡೆ ಕಾರ್ಯಕ್ರಮ ನನ್ನದು ಮುಗಲ ಮಾತ ಜನಸಾಮಾನ್ಯರಿಗೆ ಸ್ಫೂರ್ತಿ ಆವಡ ಪಂಪಣ ಪಡೊಂದು ಮಕ್ಕಳಿಗೆ ಎಡ್ಡೆಪ್ಪೇನು ಬೈಕಂದೊಲ್ಲೆ ಸೊಲ್ಮೇಲು ಅಂಚನೆ ಶ್ರೀನಿವಾಸನ ಒಂಜಿ ರಡ್ಡು ಬಾತಿರ ಸುರುಕಾದು ಬಿರುವೇರು ಕುಡ್ಲ ಬಂಟ್ವಾಳ ಘಟಕದ ಗೌರವಾಧ್ಯಕ್ಷರಾಯಿನ ಭುವನೇಶ್ ಪಚ್ಚಿನಡ್ಕ ಅಂಚನೆ ಕಿರಣ್ಣ ಪುಂಜರಗುಡಿ ಅರ್ನ ಮುಂದಾಳತೋಡು ಮಾತ ಜವನೇರು ಅಕ್ಲಿಗೆ ಸುರುಕಾದಿ ಅನ್ನ ಸೊಲ್ಮೇಲಿನ ಸಂದ ಒಂದುಲ್ಲೆ ದಯಬಂಡ ಪಿಲಿ ಗೊಬ್ಬು ಪಿಲಿ ಪರ್ಬ ಕುಡ್ಲಾಡು ಪೂರ ಭಾರಿ ಫೇಮಸ್ ಅಪ್ಪನು ಮಾತ ನಮ್ಮ ಕುಡ್ಲಾಗ ತೀರ ಬಂದಲ್ಲ ಆ ಒಂಜಿ ವ್ಯವಸ್ಥೆನೆ ನಂಗೆ ಮುಲ್ಪ ಬಂಟ್ವಾಳಗೆ ಈತ ಒಂಜಿ ಮಾತ ಜನಕ್ಲೆಗೆ ತುಯರ ವ್ಯವಸ್ಥೆ ಅಂತ ಕೊರ್ನೆಕ್ಕೆ ಪಿರೋರ ಸೋಲ್ಮೇಲಿನ ಸಂದ ಒಂದು ಖಂಡಿತವಾದಲ ಅಭೂತಪೂರ್ವ ಈ ಪಿಲಿನಲ್ಲಿಗೆ ಇಂದು ನನ್ನಲ್ಲ ಮುಂದುವರಿಯುಡು ಪನ್ನದು ಎಂಕಲ್ ನಿಖಲ ಭಿನ್ನಯಮಂತ ಒಂದಿಲ್ಲ ಅಂಚಾದ ನಿಖಲಿಗೆ ಮಾತ್ರ ಇಲ್ಲ
ಸೊಲ್ಮೇಲೆ ಸಂದಾವದು ಏನ ರಡ್ಡು ಪಾತೆರ ವಂದನೆಗಳು. ಖಂಡಿತವಾದ ನಿಖಿಲಂಚಿನ ಹಿರಿಯಕಲ್ನ ಸಹಕಾರ ನಮ್ಮೊಟ್ಟಿಗೆ ಇತ್ತಂಡ ಪ್ರತಿ ವರ್ಷ ನನಾತ್ ಗೌಜಿ ಗಮ್ಮತ್ತಡು ಮಲ್ಪ ಅಂತ ಪನೊಂದು ಸದನ್ನೆ ಒಂಜಿ ರಡ್ಡು ಪಾತೆರ ಇರ್ನ ಪಾತೆರಂಗಳು ಕೇಂದಿಜ ಒಲ್ಪಲ್ಲ ಮೂಲೊಂಜಿ ಕೇನ್ಗ ಓಕೆ ಅರ್ನ ತೆಲಿಕೆಡೆ ನಮಕ್ ಶುಭಾಶೀರ್ವಾದನ ಕೊಡ್ತೀರ ಅಂಚೆ ನಿಕ್ಲಿನ ನಮ್ಮ ದುಂಬುದ ನನ್ನ ದುಂಬೊಂಜಿ ಪಿಲಿನಲ್ಲಿಗೆ ಆಯರುಂಡು ದಯಮಲ್ತದು ಅವೇನು ವೀಕ್ಷಣೆ ಮಲ್ತೆ ಪೋಡೊಂದಿಗೆ ಅಂಚನೆ ಕಾರ್ಯಕ್ರಮ ನಿರೂಪಕರಾಯನ ನವೀನ್ ಶೆಟ್ಟಿ ಮೇರೆನು ನಮ್ಮೊಂಜಿ ಮೋಕೆಡೆ ಎದುಕೆನ್ನ ಒಂಜಿ ದಯಮಂತದು ಭುವನೇಶ್ ಪಚ್ಚಿನಡ್ಕ ನವೀನ್ ಶೆಟ್ಟಿ ಮೇರೆನೊಂಜಿ ಮಾನಾದಿಗೆ ಮಲ್ಪಡೊಂದಿಗೆ ಏನೊಂದಿಲ್ಲ ನವೀನಣ್ಣ ಮಾನಾದಿಗೆ ಅದು ಉಂತೋಡು ನಲ್ಲ ಉಂಡು ಒಂಜಿ ಜೋರಾಯಿನ ತಾಟಿ ನಮ್ಮ ಟಿವಿದ ನಿರೂಪಕರೇನ ನವೀನ್ ಶೆಟ್ಟಿ ಮೇರೆಗೆ ಅಂಚನೆ ಒಂಜಿ ನಿಮಿಷದ ತನಕ ನಮಕ್ ಪ್ರತ್ಯಕ್ಷ ಮತ್ತು ಪರೋಕ್ಷವಾದ ಸಹಕಾರ ಮಲ್ತಿನಕ್ಲು ಎಚ್ಯೂಸ್ ಹೇರ್ ಗ್ಯಾರೇಜ್ BC ರೋಡು ಅಂಚನೆ ಕುಡ್ಲ ಅಂಚನೆ ಕಿಶೋರ್ ಕಟ್ಟೆಮಾರ್ ಭಗವಾನ್ ಸಾಯಿಬಾಬಾ ಆರ್ಟ್ ಮೂವರ್ಸ್ ಕರಾವಳಿ ಕಾರ್ಟೂನ್ಸ್ ಬೆಂಜನ್ ಪದವು ಗಣೇಶ್ ಸುವರ್ಣ ತುಂಬೆ ಶರಣ್ ಜುಮಾದಿಗುಡ್ಡೆ ದಿನೇಶ್ ಅತ್ತಾವರ ಸುಂದರ್ ಬೋಳಂಗಡಿ ಅಂಚನ್ ಗಾರ್ಮೆಂಟ್ಸ್ ಬಂಟ್ವಾಳ ಅಕ್ಷಯ್ ಕ್ಯಾಟರರ್ಸ್ ಬಂಟ್ವಾಳ ಉದಯ್ ತುಂಬೆ VNR ಗೋಲ್ಡ್ ಜ್ಯುವೆಲರಿ ಚಿತ್ತಾರ ಡಿಜಿಟಲ್ ಮನೋಜ್ ಕಟ್ಟೆಮಾರ್ ಶ್ರೀನಿವಾಸ್ ಮೆಲ್ಕಾರ್ ಚಂದ್ರಹಾಸ್ ಶೆಟ್ಟಿ ಉಮೇಶ್ ನಾಸಿಕ್ ಚಾಮುಂಡೇಶ್ವರಿ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಸೋಮನಾಥೇಶ್ವರ ಫಿನಾನ್ಸ್ ಕರುಣಾಕರ್ ಜಿ ಅಮೀನ್ ಪ್ರವೀಣ್ ಜಿ ಅಮೀನ್ JD ಸುವರ್ಣ ಎಲೈಟ್ ನ್ಯಾಚುರಲ್ ಫುಡ್ ಯತೀಶ್ ಕರ್ಕೇರ ಲೋಕೇಶ್ ಸುವರ್ಣ ಅಂಚನೆ ದುಂಬುದ ತಂಡಗಾದು ವೇದಿಕೆನ ನವೀನ್ ಶೆಟ್ಟಿ ಬೇರೆಗೆ ಬಿಡ್ದುಕೋರೊಂದಿಲ್ಲ ಮೊದಲೇ ಮಾತರೆಗ್ಲ ಸೊಲ್ಮೆಲು ಮಾರ್ನಿಮಿ ಪಂಡ ಅವು ಒಂಜಿ ಸ್ತ್ರೀ ಶಕ್ತಿದ ಆರಾಧನೆ ಶಾಕ್ತ ಪರಂಪರೆಡ್ ಮಮಲ್ಲ ಆರಾಧನೆ ಸ್ತ್ರೀ ಪಂಡ ಬೇತೇರ್ಲತ್ತು ಅಪ್ಪೆ ನಂಗೆ ಜನ್ಮ ಕೊಡ್ತಿನ ಅಪ್ಪೆನೇ ನಿಜವಾಯಿನ ದೇವೇರು ಒರ್ಂಬ ತಿಂಗುಲದ ಗರ್ಭನು ಬಂಜಿಡು ಜೆಂದ ಒಂದು ಕರ್ಲ ಕೊಡಿಟ್ಟು ಕರ್ನೆತ್ತಿರು ಜಪುಡ ಒಂದು ಯಮ ಬೇನೆನು ದುಡಿ ತುಚ್ಚಿದು ದಿಂಗೊಂದು ತನ್ನ ಬಾಲೆಗೆ ಜನ್ಮ ಕೊರ್ಪಿನ ಚಿತ್ತಿನ ಭೂಮಿದ ಹೊಸ ಬಲ್ಪುನು ತೋಜಾವನ ನೆಲತ ಉಸುಲುನು ಕೊರ್ಪಿನ ಅಪ್ಪೆ ನಿಜವಾದ ದೇವೇರು ಅಂಚಿತ್ತಿನ ಅಪ್ಪೆನ ಆರಾಧನೆ ಈ ನವರಾತ್ರಿಯದ ಪೊರತು ನಡಪುಡು ವಿಶೇಷವಾದ ಮಾತ ದೇವೇರ್ಕೊಲ್ಲ ತನಕಲೆಗೆ ಕಷ್ಟಪಟ್ಟು ನಂಚಿತ್ತಿನ ಪೊರ್ತುಡು ಅವೇನು ತಡೆತಂದ್ರೆ ಸಾಧ್ಯ ಜಾಂದಿನ ಪೊರ್ತುಡು ಅಪ್ಪೆನ ಕಾರ ಮುದಲಿಗೆ ಹೋದು ಅಕುಲು ಕಡೆದೊಕ್ಕ ಬಿಡ್ಪೇರು ಅಂಚಿತ್ತಿನ ಪೊರ್ತುಡು ಆ ಅಪ್ಪೆ ಬೈದಿನ ಅಂಚಿತ್ತಿನ ಲೋಕೋಗು ಬೈದಿನ ಕಷ್ಟಲೆ ಪೂರ ದೂರ ಮಲ್ಪೇರು ಮೈಸಾಸುರೆ ಪನ್ನ ನಚ್ಚಿತ್ತಿನ ರಕ್ಕಸಲೆ ಇಂಚನೆ ಮೆರವದಪ್ಪನ ಚಿತ್ತಿನ ಪೊರ್ತುಡು ಆಯನ ಉಪದ್ರ ತಡೆಬರತ್ತಿರಂದೆ ದೇವೇರ್ ಕುಲ ಅಪ್ಪೆನ ಕಾರ ಮುದಲಿಗೆ ಹೋದು ಉಲ್ಲಾಲ್ದಿನ ನಟ್ಟನಂಚಿತ್ತಿನ ಪೊರ್ತು ಉಲ್ಲಾಲ್ದಿ ಆ ಮೈಸಾಸುರನ ಕೆರ್ದು ಈ ಲೋಕಡು ಧರ್ಮನು ಸಾಂಖ್ಯ ಮಲ್ದಿನ ಅಂಚಿತನ ನೆಂಪು ಗಿನಿಕಾನಗ ನಮ್ಮ ಮಾರ್ನಿಮಿ ಪನ್ನ ಚಿತ್ತನ ಆಚರಣೆ ಮಲ್ತಂದಿಲ್ಲ ಅಂಚಿತ್ತಿನ ಪೊರ್ತುಡು ಅಕಲ್ನ ಒಂಜಿ ಲಡಾಯಿನ ಪಿರಿತ್ತ ಹೊರಟು ದೇವೇರ್ಕುಲು ಕುಲೊಂದು ಏಸರು ದೆಂಗಾದು ತೂತೀರು ಬಣ್ಣ ಚಿತ್ತಿನ ಒಂಜಿ ಕಡೆ ತಂಬಲಿಗೆ ಅಂದಾಡ ಅಪ್ಪೆ ಉಲ್ಲಾಲ್ದಿನ ವಾಹನಾತಿನ ಚಿತ್ತಿನ ಆ ಒಂಜಿ ಪಿಲಿ ವಿಶೇಷವಾದ ಮೈಸಾಸುರನ ತಿಗಲೇನು ತಿಗುತ್ತದು ಬಂಜಿನ ಬಿಚ್ಚಾದು ಐತಾ ಎಲು ಮುಲ್ಲೆಡು ಗೊಬ್ಬೊಂದು ಬೈದೇರು ಬಣ್ಣ ಚಿತ್ತಿನ ನಂಬಲಿಗೆ ಹೇಳ್ತಾತ್ರ ಇನಿಕ್ಕಲ ಪಿಲಿತ್ತ ಆ ಒಂಜಿ ಗೊಬ್ಬುದ ಪೊರ್ತುಡು ಪಿಲಿನ ನಲ್ಪನಂಚಿತ್ತಿನ ಪೊರ್ತುಡು ಆ ಲಟ್ಟೆನ ಬೀಜ ಒಂದು ಆ ಜಂಡೆನ ಬೀಜ ಅದು ಆ ಒಂಜಿ ಕ್ರಮಕ್ಕಲೇನು ಮಲ್ಪನೆ ನಮ್ಮ ತೂಪ ಆ ಮಾತ ಪೊರ್ಲು ಇನಿಕಾನಗ ಅಲಿಯಾಂತರ ಅಭಿನಚ್ಚಿತ್ತಿನ ಪೊರ್ತುಡು ಅವಿನ ಕುಡರ ಕನ್ನಡ ಬನ್ನಚ್ಚಿತ್ತಿನ ದಿಟ್ಟಿಡು ಬಿರುವೇರು ಕುಡ್ಲದ ಬಂಟ್ವಾಳ ಘಟಕದ ಕುಲು ಈ ಪಿಲಿಗೊಬ್ಬುನು ಮಲ್ತೊಂದುಲ್ಲರು ಈ ಪಿಲಿಗೊಬ್ಬುದ ನನ್ನ ದುಂಬಗೆ ಕಲಕ್ ಜತ್ತದು ಪೊರ್ಲು ದಿಂಜಾವರಲು ಪಿಲಿ ಗೊಬ್ಬುದ ಪೊರ್ಲು ನಮ್ಮ ದುಂಬದಿ ಕಡೆ ದಿವರ ಬರ್ರಲ್ಲರು MCC ಮೆಲ್ಕಾರ್ ಎದುಕನ್ಗ ಮಲ್ಲ ತಾಟಿದ ಒಟ್ಟುಗು
ಅಣ್ಣ ಪಿಲಿತಗಳು ನಿಖಲಿಗೆ ಒಟ್ಟು ಪೊರ್ತು 20 ನಿಮಿಷ ಸುರೂತ ಪಿಲಿ ವೇದಿಕೆಗೆ ಬಂದಾಗ ನಿಖಲ ಪೊರ್ತು ಶುರುವಾಪುಡು 15 ನಿಮಿಷ ಅನ್ನಗ ಒಂಜಿ ಗಂಟೆ ಬೊಟ್ಟುಡು 20 ನಿಮಿಷಗೂ ಕೂಡರ ಒಂತೆ ಪೊರ್ತು ಹೆಚ್ಚ ಆ ಗಂಟೆ ಬೊಟ್ಟುವ ನಿಕುಲ ಆಕರೆತ್ತಿನ ಮುಡಿ ವೇದಿಕೆಡೆ ಉಂಡು
ಹೌದು ಬಲೆ ಪಿಲಿ ತಗೊಳ್ ಮಿತ್ತು ಬಲೆ ತೀರ್ಪುಗಾರನ ಗೇನೋಗು ಮೆಲ್ಕಾರ್ದ ಪಿಲಿಗೊಲು ದೇತೊಂದಿನ ಪೊರ್ತು 21 ನಿಮಿಷ 19 ಸೆಕೆಂಡ್ 21 ನಿಮಿಷ 19 ಸೆಕೆಂಡ್ ಬಲೆ ಅಣ್ಣ ಈಗಲ್ಲ ಗುರುಕಾರ್ಲ ಬಲೆ ಎದುರು ತೀರ್ಪು ಎಂಚನ ಹೋಗುತ್ತೆ ಜವಕಲಿಗೆ ನನ್ನ ವಂತೆ ಪಡ್ತರು ಗೊತ್ತಾಗ ನಾನು ಒಂಜಿ ಪನಲ್ಲಿ ಬಾರಿ ಅಬ್ಬರೋಡು ಸ್ಟೇಜಿನ ಆ ವೇದಿಕೆಯನ್ನು ಪೊಡಿ ಮಲ್ತಿನ ಪಿಲಿಕುಲು ಇತ್ತ ಪಿಲಿ ಗೊಬ್ಬು ಗೊಬ್ಬಿನ ಅಂಚಿತ್ತಿನ ಮೆಲ್ಕಾರ್ದಾಕುಲು ತೀರ್ಪು ಕೇನಗ ಸುರುಟು ಏರಣ್ಣ ಗುರುಕಾರ್ಲು ಬಲೆ ಏತು ವರ್ಷ ಹೊಡೆದಂಚಿನಿಕಲ್ಲ ಪಿಲಿ ಅಣ್ಣ ಈರ ಪುದರಂಜು ಬಲ್ಲೆ ರವಳ್ನಾಥ್ ನಾಯಕ್ ಮೆಲ್ಕಾರ್ ಬಂಡದು ರವಳ್ನಾಥ್ ನಾಯಕ್ ಮೆಲ್ಕರ್ ಏತು ವರ್ಷ ಪಿಲಿ ಅಣ್ಣ 4ನೇ ವರ್ಷ ನಮ್ಮ 4ನೇ ವರ್ಷದ ಪಿಲಿಕುಲು ಒಂಜಾತ್ ಕಸರತ್ತುಲು ಬಾರಿ ತೋಜಾರು ತೂಕ ಸುರುಟು ತೇಜ ಹೊರಡಕೇನು ಭಟ್ರು ಸುರು ಮಲ್ಪೇರು MCC ಮೇಲ್ಕಾರ್ ಮೆರವಣಿಗೆ ಬಾರಿ ಎಡ್ಡೆ ಎತ್ತುಂಡು ಮಲ್ಲ ಮಂಡೆ ಪಿಲಿ ಬಾರಿ ಎಡ್ಡೆ ಎತ್ತುಂಡು ಆಯ್ತು ಬೊಕ್ಕ ಇರ್ನ ಒಂದು ತಾಸೆ ಡೋಲು ಈ ತೋರ್ತದ ಭಯಂಕರ ತಾಸೆ ಡೋಲು ಉಂದಿನ ನೋಡು ತಾಸು ಭಯಂಕರ ಡೋಲ್ ಆಯ್ತಾ ಒಂದು ಈ ಫಿಲ್ಮ್ಲ ತಾಸೆ ಡೋಲ್ ಬಾರಿ ಎಡ್ಡೆ ಎತ್ತುಂಡು ಸೂಪರ್ ಬೊಕ್ಕ ಬ್ಲ್ಯಾಕ್ ಟೈಗರ್ ನಾಕಲ್ನ ಒಂಜಿ ಮಲಕಬಾಡ್ನ ಒಂಜಿ ಬ್ಲ್ಯಾಕ್ ಟೈಗರ್ ತಾಸೆದ ಒಂಜಿ ಒಂದೇ ಕಬತ್ತಾರ ಪೋಪಿನ ತುನ್ನ ಬಾರಿ ಖುಷಿ ಆಪುಂಡು ಪೌಲ ಕುಣಿತ ಸೂಪರ್ ಸೂಪರ್ ಎನರ್ಜೆಟಿಕ್ ಪೌಲ ಕುಣಿತ ಸೂಪರ್ ಎನರ್ಜೆಟಿಕ್ ತಾಸೆ ಬೊಕ್ಕ ಬ್ಲ್ಯಾಕ್ ಟೈಗರ್ನ ಮಲಕಬಾಡ್ದಿನ ಪೂರ ಪ್ರತಿಯೊಂಜಿಲ ಬಾರಿ ಪೊರ್ಲಾತಂದ್ರೆ ಟೋಟಲಿ ಪನ್ಪಿನ ಅಂದಂಡ ಬಾರಿ ಪೊರ್ಲದ ಒಂಜಿ ಟೀಮು ತಂಡ ಅಂತ ಪನ್ಪಿನಕ್ಕೆ ಯಾನ್ ಬಯಕುವೆ ಸೊಲ್ಮೇಲ್ ತೇಜವ್ರ ಮುಡಿ ಹಾಕ್ಯಾರ ಹಾಕಿದ್ರು ಆ ಕಪ್ಪದ ಪಿಲಿ ಹಾಕಿ ಅತ್ತು ಅಂದ ಕಪ್ಪದ ಪಿಲಿಯೇ ಅಕಲು ಗಿತ್ತಿನ ತೋದು ಎಂಕಲು ನಂಗೆ ಗುಡ್ದು ಒಪ್ಪೇರ ಅಂದೇನೆ ಎಂಕಲು ರಪ್ಪ ಮೂಲು ಸ್ಟೇಜಿನ ಗಿತ್ತಿರವೇನೆ ಮುಡಿ ನಂಗೆ ಕೊರ್ದು ಒಪ್ಪೇರದನ್ನ ಕಿರಣ್ ನಾಕ್ಲೆ ಒಂಜಿ ಲಾಭ ಹಾಪುಂಡು ಐಕ್ ಪಕ್ಕಡಕ್ಕೆ ಏನೇರವನ್ಯಾನ ಸರಿ ಕಡೆತ್ತ ಒಂಜಿ ಪಂತೋಗು ಬೈದ ಅಂದು ತೋಜು ನವೀನ ರಣಮ MGC ಮೆಲ್ಕಾರ್ದಕಲು MCC ಮೆಲ್ಕಾರ್ ಅದೇ ಮೆಲ್ಕಾರ್ MCC ಮೆಲ್ಕಾರ್ ಅಪ್ಪೆ ಪಿಲಿತ ಕಸರತ್ತ ಬಾರಿ ಸೋಕುತ್ತುಡು ಬೊಕ್ಕ ಕಪ್ಪು ಪಿಲಿ ತಕಲ್ನ ಆ ಕಪ್ಪು ಪಿಲಿ ಮುಜ್ಜಿ ಎದುರು ಬಲೆಮ್ಮ ಚೂರು ಎದುರು ಬಲೆ ಚೂರು ತಿರ್ಗಲೆ ಅಂಚಿ ಪಿರ ತಿರ್ಗಲೆ ಇಂಚು ಬಲೆ ಆರು ಒರಿ ಉಂತಲೆ ಈರು 2 ಜನ ಅಂಚು ಬಲೆ ಒರಿ ಉಂತಲೆ ಅಣ್ಣ ಮೊಕ್ಕ ಮೆರೆಗೊಂಜಿ ಆರೊಂಜಿ ಕಾರ್ ನಕ್ಕೊಂದು ಬೋಪಿನೊಂಜಿ ದೃಶ್ಯ ಉಂಡು ಆ ಪೌಲದ ಪೆಟ್ಟದ ಒಟ್ಟಿಗೆ ಅವನ ಚೂರು ಬೊಟ್ಲೆಮ್ಮ ಕಾರ್ನ ನಕ್ಕೊಂದು ದುಮ್ ಪೋಪಿನ ಅಂಚಿದ್ರ ಪಾಡಿ ತಾಸೆ ಪಾಡಿ ಅವತ್ತು ಕುಲ್ಲೊಂದು ಪೊಪ್ಪಿನ ಕಾರ್ನ ನಕ್ಕೊಂದು ಜಿಂಬೊಂದು ಪೊಪ್ಪಿನ ಅವು ಕುಲ್ದು ಅವೇ ಸರಿ ಯಾವ ಒಂದು ಒಟ್ಟು ಗೊಬ್ಬರನಾಗ ಕೆಲವು ಎಲ್ಲೆಲ್ಲಿ ಟ್ರಿಕ್ಸ್ ಪುರಂಡತೆ ನಂಗೆ ಜನಕ್ಕೆ ಗೊತ್ತಾಪಜಿ ಗೊತ್ತಾರ ಬಡದು ಪಂಡಿನಾತೆ ಬೊಕ್ಕ ಇಡೀ ಟೀಮ್ದ ಎನರ್ಜಿ ಉಂಡತೆ ಬಾರಿ ಸೋಕೋತಲು ಮಂಡೆ ಪಿಲಿತ ಇರೇಗೊಂಜಿ ಮಂಡೆ ಪಿಲಿತಾರೆ ಒಂಜಿ ಎಲ್ಲಿ ಸೂಚನೆ ದಯಮಾಡಿ ತಪ್ಪು ಏನು ನೋಡ್ಚಿ ತುಳುನಾಡದ ಪಿಲಿತ ಸಂಸ್ಕೃತಿ ಅತ್ಯಂತ ಪವಿತ್ರವಾಯಿನ ಸಂಸ್ಕೃತಿ ಗುರುಸ್ಥಾನ
ಗುರುಕುಲಿಗೆ ನಮ ಕೊರ್ಪಿನಾತ್ ತಾಲೀಮ್ ಬೊಕ್ಕ ಪಿಲಿತಕಲ್ ಕೊರ್ಪಿನಾತ್ ಗುರುಕ್ ಗೌರವ ಉಂಡದು ಬೇತ ಏರ್ಲ ಕೊರ್ಪಿಜೆ ಯಾನ್ ಮಾಸ್ಟರ್ ಅದು ಎನ್ನ ಜೋಕುಲ್ನ ಎಂಕ್ ಕಾಸು ಕೊರೆಯರು ಎಂಕ್ ಯಾನ್ ಮಾಸ್ಟರ್ ಯಾನ್ ಹೆಡ್ ಮಾಸ್ಟರ್ ಯಾನ್ ಆಂಡ್ ಲಾತಿ ಎಂಕು ಕೊರೆಯರು ಆಂಡ ಆ ಗುರುಕುಲ್ ದಾದ ಪಂತೆರ ಅವೇನು ನಮ್ಮ ವೇದಿಕೆ ಇಡ್ಕ ನೋಡು ಮಂಡೆನಿ ಯಾಪಲ ಕಲಟು ದೆಪ್ಪೆರೆ ಬಲ್ಲಿ ಈನ ಪಿಲಿತ ಮಲ್ಲ ಮಂಡೆ ಉಂಡತೆ ಯಾವ ಈರೆ ಗುದು ಐದು ಮಾರ್ಕದಲ್ಲಿ ಕಟ್ ಮಲ್ದಿಸು ಇದ್ದೇದು ಜಾನ್ ಇರ ದುಂಬುಗೆ ಪನ್ಪಿನಿ ಇವ್ರು ಗೊಬ್ಬೊಂದುಪ್ಪುನಾಗ ಇರು ಯಾಪಲ ಕಲಟ್ ಇರು ಮಂಡೆ ದೆಪ್ಪೆರೆ ಬಲ್ಲಿ ಮಂಡೆ ದೆತ್ತವಳು ಕೊರಿಯಾರಡಲ ಐಕ್ ಏತು ಗೌರವ ಉಂಡು ಪಂಡ ಐಕ್ ಒಂಜಿ ಕೂಡ್ಲೆ ಒಂಜಿ ಕುಂಟು ಪಾಡುವಿರ ಐಕ್ ಬೈರಸ್ ಬೈರಸ್ ಪಾಡುವಿರು ಈರ್ನ ಮಂಡೆ ಟೊಪ್ಪಿ ಬರೀ ಮುಲ್ಪ ಗೊತ್ತೇ ಇರೋ ಮೇಲೆ ಈರ್ನ ಆಕ್ಷನ್ ಮಲ್ತೊಂದು ಅಂಚಿಬೋದು ಮಂಡೆ ದೆತ್ತದು ಐದು ಕಿರ್ಟೊಪ್ಪಿದಿ ಒಂದು ಬರೋಡು ತಪ್ಪೇನು ನೋಡ್ಚಿ ಮಗ ದೇಪಣ ದುಂಬುದ ಇರಕ್ಕೆ ಈರ್ನ ಬೆಳೆಪು ಈರ್ನ ಆ ಪೌಲಪುರ ಅತ್ಯಂತ ಸೂಪರ್ ನೈಕು ಬಡದು ಪಂಡಿದ್ದೆ ನಾನು ಎಡ್ಡ ಪೌಲ ಈರ್ನ ಎಡ್ಡೆ ಪೌಲ ಎಡ್ಡ ದುನ್ನದ ಪೌಲ ಐಕು ಬಡಾದೆ ಆ ಅಂದೇನು ಮಂಡೆ ದೆಪ್ಪರ ಒಂಜಿ ಜಾಗ್ರತೆ ಮಾಡ್ಲೆ ಅವು ಈರ್ನ ಗುರು ಪಂಚರಜ್ಜ ಅಂತ ಗೊತ್ತು ಜಿಂಕೆ ಅವು ದೆಪ್ಪೆರನೇ ಬಲ್ಲಿ ಕಲಡ ದೆಪ್ಪೆರ ಬಲ್ಲಿ ಪಿರಪೋಡು ದೆಪ್ಪೋಡು ಟೊಪ್ಪಿದಿ ಓಡು ಬೊಕ್ಕ ಬರೋಡು ಅಂದತೆ ಸರಿ ಬೊಕ್ಕ ಇಡೀ ಎಡ್ಡೆ ಪೂರ ಟೀಮ್ ದಕ್ಕಲ್ನ ಬಾರಿ ಪೊರ್ಲಾತನ್ ಸೂಪರ್ ಓಕೆ ಸೊಲ್ಮೆಲು ಇತ್ತೆ ನಿಕಲಿಗೆ ಮಾನದಿಗೆ ಮಲ್ಪಿನ ದುಂಬು ಒರಿ ಏರಣಲ 2 ನಿಮಿಷ ನಲ್ಪೋಡು ಬಾಕಿ ತಗೊಲ್ ಪಿರವಂತೋಲಿ 2 ನಿಮಿಷ ಒರಿಯಲ್ಲ ನಲ್ಪೋಡು ಟೀಮ್ MCC ಮಕ್ಕಳೇ ಪಿರರ ಜೋರೈನ ತಾಟಿ ಹೊರಡೊಂದಿಗೆ ಏನೊಂದುಲ್ಲ ಅಂಚನೆ ಮುಕ್ಕಲೇನು ಮಾನಾದಿಗೆ ಮಲ್ಪೆರೆ ವೇದಿಕೆಗೆ ಶ್ರೀಯುತ ರಾಮಚಂದ್ರ ಸುವರ್ಣ ಅಂಚನೆ ಗಣೇಶ್ ಪೂಜಾರಿ ಪೂಂಜರಗುಡಿ ಮುಕ್ಕಲೇನು ವೇದಿಕೆಯಲ್ಲೇ ತಂದುಲ್ಲ ಅಂಚನೆ ಟೀಮ್ MCC ದ ಮುಖ್ಯಸ್ಥರು ದಯಮಲ್ತದು ದುಮ್ಮತ್ತ ಬರಡು
ಅಂಚನೆ ಬತ್ತಿನ ಮಾತ ಬಿನ್ನೆರ್ಲ ದಯಮಲ್ತದು ಒಂತೆ ಬರ್ತು ನಮ್ಮೊಟ್ಟಿಗೆ ಪೊಡು ಬಂಟ್ವಾಳ ಬೀರೂರು ಕುಡ್ಲ ನೆತ್ತ ನಡಪೈನ ಪಿಲಿಗೊಬ್ಬು 2022 ವಿಜೇತರಿಯರು ಸುರುತ್ತ ಬಹುಮಾನ ಏರ್ಪಡೆತಿರು ರಡನೇ ಬಹುಮಾನ ಏರ್ಪಡೆತಿರಂದು ಒಂಚೂರು ಬರ್ತುಡು ನಮ್ಮ ಜಡ್ಜಸ್ ಪಂಡ್ರೆಲ್ಲರು ದಯಮಲ್ತದು ಕಾರ್ಯಕ್ರಮದ ಅಕೇರಿ ಮುಟ್ಟ ಐತದು ಸಹಕಾರ ಕೊಡೊಂದು ಕೇನೊಂದಿಲ್ಲ. ಸೊಲ್ಮೆಲು ಟೀಮ್ MCC ಸೊಲ್ಮೆಲು ಟೀಮ್ MCC ಅಂಚನೆ ಅವೇತೋ ಕಡೆಟ್ ನಮ್ಮ ತೂತ ಪಿಲಿ ನಲಿಕೆದ ಸ್ಪರ್ಧೆಲು ಆತ ಅಣ್ಣ ಸುರುತ್ತ ಬಾರಿಗೆ ನಮ್ಮ ಈ ಬಂಟ್ವಾಳ ನಡತಿನ ಈ ಪಿಲಿ ಸ್ಪರ್ಧೆಡು ವೇಷ ಪಾಡಂದಿನ ಕಿನ್ಯ ಪಿಲಿಕುಲು ಬತ್ತದ ನಲ್ತು ಪೋತ ಐತ ಬಗ್ಗೆ ತೀರ್ಪು ಕೊರ್ರೆ ಜಡ್ಜಸ್ ದಯಮಂತ್ ಕಿನ್ಯ ಜಡ್ಜಸ್ ಕಿನ್ಯ ನಲ್ತಿನ ಪಿಲಿಕುಲೆದ ಸೊ ಪಿಲಿ ನಲಿಕೆದ ಇತಿಹಾಸಡೆ ಪ್ರಪ್ರಥಮ ಬಾರಿಗೆ ವೇದಿಕೆದ ಮತ್ತೆ ಅಕುಲ್ ನಲ್ತೇರ ಎಲ್ಲಿ ಕಿನಿ ಜೋಕುಲು ಅಂದ ಇರ್ನ ಎದುರುಡೆ ನಲ್ತೀರಿ ಅಂದ ಸರಿ ವರ್ಮ ನಂಬರ್ ಮಗ ವರ್ಮ ನಂಬರ್ ಏರ್ಡಂಡು ನಂಬರ್ 9 ನವೀನ ನಡು ನಂಬರ್ 9 ನಂಬರ್ 9 ಸಿತಿಕ್ ದಯಮಂತದು. ಸೊ ಪಿಲಿ ನಲಿಕೆದ ಇತಿಹಾಸಡೆ ಪ್ರಪ್ರಥಮವಾದ ನಮ್ಮ ಬಂಟ್ವಾಳಡ್ ನಡ್ತಿನಂಚಿನ ಎಲ್ಲೆಲ್ಲ ಕಿನ್ನಿ ಪಿನಿಕುಲ್ನ ಪಿಲಿ ನಲಿಕೆದ ಸ್ಪರ್ಧೆಡ್ ಪ್ರಥಮ ಬಹುಮಾನ ಪಡೆತೀರಿ ಸಿತಿಕ್ ದಯಮಂತದು. ನಮ್ಮ ಸಭೆಡಿತ್ತನ ಸಿತಿಕ್ ದಯಮಂತ ವೇದಿಕೆ ಬರಡು ಸಿತಿಕ್ ಅತನ ಅರ್ನ ಇಲ್ಲದ ಕ್ಲಿಯರ್ನಲ್ಲ ಇತ್ತಂಡ ಸಿತಿಕ್ ಉಲ್ಲೆರ ಆಯ್ತಾ ಪ್ರಶಸ್ತಿ ನಮ್ಮ ಆಕ್ಲೆಗೆ ಎತ್ತವ ಆಕ್ಲ ಅನುಪಸ್ಥಿತಿ ಮುಲ್ ತೋಜೊಂದು ಅಂಚದು ಅಂಚನೆ ಈತ್ನೇಟ ನಮ್ಮೊಟ್ಟಿಗೆ ಇತ್ತಿನ ಮಾತಿರಗಳ ಪಿರೋರ ಸೊಲ್ಮೆ ಸಂದಾಯ್ತ ಮಂತೊಂದು ಸುರುಕಾದ ಎಕ್ಕಾಡ್ದಿಂಚ ಕಾರ್ಯಕ್ರಮ ನಿರೂಪಣೆಗೆ ಬಾರ್ಯಾತ್ ಪೊರ್ಮಿನ ಯತೀಶ್ ಪೂಜಾರಿ ದಯಮಲ್ತದ ವೇದಿಕೆ ಬರಡು ಏನೊಂದಿಲ್ಲ ಯತೀಶ್ ಪೂಜಾರಿ ದಯಮಲ್ತದ ವೇದಿಕೆ ಬರಡು ಅಂಚನೆ ಮೇರೇನು ಮಾನಾದಿಗೆ ಮಲ್ಪೆರೆ ದರ್ಶನ್ ಕರ್ಕೇರ ಅಂಚನೆ ಭುವನೇಶ್ ಪಚ್ಚಿನಡ್ಕ ದರ್ಶನ್ ಕರ್ಕೇರ ದಯಮಲ್ತ ವೇದಿಕೆ ಬರಡು ಒಂಚೂರು ಪೊರ್ತುಡು ನಿಕ್ಲ 90 ಇನಾಮುಲದ ಘೋಷಣೆ ಆಪುಂಡು ಸುರುತ್ತ ಬಹುಮಾನ ಏರೆಗೆ ರಡನೇ ಬಹುಮಾನ ಏರೆಗೆ ಇಂದು ಅಂಚನೆ ನಮಕ್ ತನು ಮನ ಸಹಕಾರ ಕೊರ್ನ ಕೆಲವರನ್ನ ಪುದರ್ ಪನೊಂದಿತ್ತೆ ನಡುಟು ಬಾಕಿ ಆದಿತ್ತು ಯತೀಶ್ ಕರ್ಕೇರ ಲೋಕೇಶ್ ಸುವರ್ಣ ಅಂಚನೆ AJ ಶೇಖರ್ ಆಡಳಿತ ಮುಖ್ಯಸ್ಥರು ಉಮಾ ಮಹೇಶ್ವರಿ ದೇವಸ್ಥಾನ ಕಾಪಿಕಾಡು ಸುಪ್ರೀತ್ ಆಳ್ವಾ ಪ್ರೆಸಿಡೆಂಟ್ ಆಫ್ ವಾಲಿಬಾಲ್ ಅಸೋಸಿಯೇಷನ್ ಅಮರ್ ಸತೀಶ್ BC ರೋಡು ಜಯಪ್ರಕಾಶ್ ಗುರುದೇವ್ ಬಿಲ್ಡರ್ಸ್ ಬಂಟ್ವಾಳ ಸಂಜೀವ ಪೂಜಾರಿ ಬಿರುವ ಸೆಂಟರ್ ಮೆಲ್ಕಾರ್ ಯೋಗೀಶ್ ಕಲ್ಲಡ್ಕ ಗೌರೀಶ್ ಇಂಜಿನಿಯರಿಂಗ್ ವರ್ಕ್ ವೆಂಕಟೇಶ್ ಬೆಂಗಳೂರು ವತ್ಸ್ಯೋ ರೆಸಿಡೆನ್ಸಿ ಲೋಕೇಶ್ SS ಎಂಟರ್ಪ್ರೈಸಸ್ ಕಲ್ಲಡ್ಕ ಅಭಿಷೇಕ್ ಸುವರ್ಣ ಅಜಿಲ ಮೊಗರು ಬೇಬಿ ಕುಂದರ್ ಬ್ಲಾಕ್ ಕಾಂಗ್ರೆಸ್ ಪ್ರೆಸಿಡೆಂಟ್ ಬಂಟ್ವಾಳ ಸ್ಪರ್ಶ ಕಲಾ ಮಂದಿರ BC ರೋಡು ದಿಲೀಪ್ ಕುಮಾರ್ ಮಡಕುಂಚ ಸಿದ್ದಕಟ್ಟೆ ವಿಶ್ವನಾಥ್ B ಪೂಜಾರಿ ಗಣೇಶ್ ಟೈರ್ಸ್ ನಿತೇಶ್ ಪೂಜಾರಿ ಅಬುದಾಬಿ ಸಂಜೀವ ಪೂಜಾರಿ ಗುರುಕೃಪಾ ತಿಲಕ್ ಪೂಜಾರಿ ಶ್ರೀಲಕ್ಷ್ಮಿ ಜ್ಯುವೆಲರ್ಸ್ ಅಶೋಕ್ ಪೂಜಾರಿ ರಾಜಲಕ್ಷ್ಮಿ ಜ್ಯುವೆಲರ್ಸ್ ಫ್ಯಾಬ್ಲಿಂಗ್ಸ್ BC ರೋಡು ಸದಾನಂದ ಗೌಡ ರಾಜೇಶ್ ಬಾರ್ ಆ್ಯಂಡ್ ರೆಸ್ಟೋರೆಂಟ್
ಪೂರ ನಮಕ್ ಬಾರಿ ಮಲ್ಲ ಮಟ್ಟಡು ಸಹಕಾರ ಮಲ್ತಿನಕ್ಲ ಅಂಚನೆ ಅವೇತೋ ಜನತ ಸಹಕಾರ ನಮ್ಮ ಪಿರೋಡುಂಡು ಅಂಚಾದ ಈತ ಪೊರ್ಲುದ ಕಾರ್ಯಕ್ರಮ ನಿಕ್ಲ ದುಂಬತ್ತ ಮಲ್ಪೆರಣ ಅಂಚನೆ ಈತನೇಟ ಎಂಚ ಸಹಕಾರ ಕೊರಿಯರ ನನ್ನ ದುಂಬು ಬರ್ಪುನ ದಿನಟ್ಲ ನಿಕಲ ಮಾತ ಸಹಕಾರ ಎಂಗ್ಲಿಕ್ಕೆ ಏನೊಂದುಲ್ಲ ನನಾತ್ ಕಾರ್ಯಕ್ರಮ ವಿಜೃಂಭಣೆಡು ನನಾತ್ ಗೌಜಿ ಡಾಯರೆ ನಿಕಲ ಸಹಕಾರ ಬೋಡೊಂದು ಕೇನೊಂದುಲ್ಲ. ಜಡ್ಜಸ್ ಚೂರು ಟೆನ್ಷನ್ ಉಲ್ಲೇರಿ ಮಾರ್ಕ್ದ ಲೆಕ್ಕ ಅಂಚಿ ಇಂಚಿ ಮಂತೊಂದುಲ್ಲೇರು ಏರೆ ಗೊರ್ಪುನಿ ಏರೆಗೆ ಬುಡ್ಪುನಿ ಇಂದು ಬಾರಿ ಟೆನ್ಷನ್ ಉಲ್ಲೇರಿ ಕೊರ್ಪಿನ ಬುಡಿಪಿನ ಪ್ರಶ್ನೆ ಇಚ್ಚಿ ಲೆಕ್ಕ ತಪ್ಪೆರ ಬಲ್ಯ ಖಂಡಿತ ಖಂಡಿತ ಈ ಮಾಸ್ಟರ್ಗಳ ಈರ್ ಲೆಕ್ಕ ಕಲ್ಪದಿನ ಕೆಂಡೇರಿಡ ಅತ್ತೆ ಖಂಡಿತವೇ ವೆರಿ ಗುಡ್ ಏರೆಗಂದು ಒಂಜಿ 2 ನಿಮಿಷ ಅವಣ್ಣ ಆತನೇಟ ನಮ್ಮ ನವೀನಣ್ಣನ ಬತ್ತಲಿಕೆಡು ಕೆಲವಾತು ವಿಚಾರಲುಪ್ಪುವ ತೂಕ ನವೀನಣ್ಣನ ಬತ್ತಲಿಕೆಡು ಇತ್ತಿನ ವಿಚಾರನ ಪೂರ ನಮ್ಮ ಪಿದೈ ದೆಪ್ಪುಗ ನವೀನಣ್ಣ ವೇದಿಕೆ ಇರೆಗಾದ ಕಾತೊಂದುಂಡು. ಮೊದಲೇ ಒಂಜಿ ಎಡ್ಡೆ ಪುಣ್ಯಾದಿಗದ ಕೆಲಸನು ಬಿರ್ವೇರು ಕುಡ್ಲದ ಬಂಟ್ವಾಳದ ಘಟಕದ ಕುಲಮಲ್ದೇರು ದಯಬಂಡ ಒಂಜಿ ನೆಲತ ಸಂಸ್ಕೃತಿನ ಒರಿಪಾವುನ ಅವಾತು ಸುಲಭದ ಬೇರೆ ತೈಟ್ಲ ಪಿಲಿತ್ತ ಕೂಟದ ಕಲೆನು ಒಂಜಿ ಕುಬಲಟಿಟ್ಟು ಬತ್ತು ಸೇರಾದು ಒಂಜಿ ಕಲಟ್ಟು ಆ ಪಿಲಿತ್ತ ಗೊಬ್ಬುನು ಗೊಬ್ಬವನವು ಅವು ಆತು ಸುಲಭತ್ತು ಮಲ್ಪುನ ಒಂಜಿ ದಿಂತ ಕೆಲಸ ಅಂದಲ್ಲ ಆಯ್ತ ಪಿರೌಡು ಕಮ್ಮಿಂಡ ಒಂಜಿ ತಿಂಗೊಲ್ದ ಬೆನ್ಪಾಟ ಅಂಡ ಮಾತ ಬೆನ್ಪಾಟದ ಜವಣರಿಗೆ ಪ್ರತ್ಯಕ್ಷ ಪರೋಕ್ಷ ಸಹಕಾರ ಕೊಡ್ತಿನ ಮಾತರೆಗ್ಲ ಒಂಜಿ ಮಲ್ಲ ತಾಟಿ ಆಂಡಲ ಖಂಡಿತ ಬರಡೆ ಸೊಲ್ಮೇಲು ಖಂಡಿತ ಬಂದ ಸಂದೊಡೆ ಒಂದು ಈ ನೆಲತ್ತ ಸಂಸ್ಕೃತಿ ಬಂದಲೆ ಇನಿ ಸಂಸ್ಕೃತಿ ಅಳಿನಂದ ಅಂಡ ಬೊಕ್ಕದ ಆಲಜ್ಜಿ ಇನಿ ಮಾತ ಆಚಾರ ವಿಚಾರ ಪದ್ಧತಿ ನಮ್ಮ ಪಿರಪಿಜಿರ್ದು ಪೋವೊಂದುಲ್ಲ ಅಂಚಿನಲ್ಪ ಕೊಡರ ಅವೇನು ವೈತ್ ಕನಪಿನ ಅಂಚಿತ್ತಿನ ಮೂಲ ಸಂಸ್ಕೃತಿದ ಪೊರ್ಲುನು ತಿರಿಪವನಂಚಿತ್ತಿನ ಪ್ರಯತ್ನಲು ಅಲ್ಪಲ್ಪ ಒಂದುಂಡು ಐಟು ಒಂಜಿ ನಮ್ಮ ಪಿಲಿ ಗೊಬ್ಬುದ ಪಂಥ ಪಿಲಿತ ಬಗ್ಗೆ ಒಂಜಾತ್ ಪ್ರಶ್ನೆಲೆ ಕಡೆ ಪಾಡ್ದೆ ಉತ್ತರ ಕೆಲವುದಕ್ಕೆ ಬೈದನು ನಲ್ಲ ಕೆಲವುದಕ್ಕೆ ಉತ್ತರ ಬೈಜಿ ಆ ಪ್ರಶ್ನೆಲೆಗೆ ಉತ್ತರ ಇತ್ತಿನ ನಾಂಡ ಆಯ್ನತ ಬೇಗ ಕೊರಲಿ ಪನ್ನಂಚಿತ್ತಿನ ಒಂಜಿ ವಿಚಾರನು ಪನ್ನೊಂದು ಉಲ್ಲಾಲ್ ದಿನ ಒಂಜಿ ವಿಶೇಷವಾದ ಆರಾಧನೆ ನಡಪನಂಚಿತ್ತಿನ ಪೊರ್ತು ಐಟ್ಲ ವಿಶೇಷವಾದ ಮಂಗಳೂರು ದಸರಾ ಇನಿ ಇಡೀ ವಿಶ್ವಡೆ ಸುದ್ದಿ ಮಲ್ತೊಂದುಂಡು ಆ ಮಂಗಳೂರು ದಸರಾ ನಡಪನವು ಆನಿ ಕಲೋಡು ಸಮಾಜದ ಓನೆ ಒರ್ದೊಲೆನ ತಿದ್ದದು ಮಾತೆರ್ಲ ಒಂಜೇ ಜಾತಿ ಒಂಜೇ ಮತ ಒಂಜೇ ದೇವರು ಬನ್ನಂಚಿತ್ತಿನ ಮದಿಪುನು ಕೊರ್ದು ಸಮಾಜವನ್ನು ತಿದ್ದಿನಂಚಿತ್ತಿನ ವಿಶ್ವ ಗುರುಕುಲು ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲು ಕಟುದಿನಂಚಿತ್ತಿನ ಕುದ್ರೋಳಿದ ಗೋಕರ್ಣನಾಥ ಕ್ಷೇತ್ರೋಡು ಈ ಒಂಜಿ ಗೌಜಿದ ದಸರಾ ಪಂಡ ಆ ಮಾರನೇ ಮಿದ ವಿಶೇಷವನ ಆರಾಧನೆ ನಡುತ್ತೊಂದುಂಡು ದೇವಿನ ಒರುಂಬ ರೂಪಡು ತೂಪಿನಂಚಿತ್ತಿನ ಅವಿನ ನವದುರ್ಗೆ ಅಂದ ಪನ್ಪ ಒಂಜೊಂಜಿ ದಿನ ಒಂಜೊಂಜಿ ದೇವಿನ ಆರಾಧನೆ ಮಲ್ತೊಂದು ಒಂಜೊಂಜಿ ರೂಪಡು ತೂಪಿನಂಚಿತ್ತಿನ ಐಟ್ಲ ವಿಶೇಷವಾದ ಜ್ಞಾನ ಇಚ್ಛಾ ಬೊಕ್ಕ ಕ್ರಿಯಾ ರೂಪಡು ದೇವಿನ ಆರಾಧನೆ ಮಲ್ಪನಂಚಿತ್ತಿನ ಅವಿನ ಮೂಜಿ ಪಾಲು ಮಲ್ತೆರು ಸುರುತ ಮೂಜಿ ದಿನ ಕಾಳಿನ ಆರಾಧನೆ ಅಂಚನೆ ನಡುತ್ತ ಮೂಜಿ ದಿನ ಲಕ್ಷ್ಮಿನ ಆರಾಧನೆ ಅಕೇರಿದ ಮೂಜಿ ದಿನ ಬಣ್ಣ ಮೂಲ ನಕ್ಷತ್ರ ಹೊಡೆದು ವಿಜಯದಶಮಿ ಅಕೇರಿದ ನವಮಿ ಹುಟ್ಟದ ಆರಾಧನೆ ಗೇನನು ಕೊರ್ಪಿನಂಚಿತ್ತಿನ ಗೌರಿ ಪಂಡ ಮಹಾಸರಸ್ವತಿನ ಆರಾಧನೆ ಇಂಚಿತ್ತಿನ ಈ ಪೊರ್ತುಡು ಇನಿ ದೇವಿನ ಆರಾಧನೆದ ಪೊರ್ತುಡು ಆ ಶಾರದಾಂಬೆಗೆ ವಿಶೇಷವಾದ ಒಂಜಿ ಸೇವೆ ಅವು ನರ್ತನ ಸೇವೆ ಪಿಲಿತ್ತ ಸೇವೆ ಎತೋ ಕಡೆಟ್ಟು ಆ ಮಾರ್ನಿಮಿದ ದುಮುನಾನಿ ಊದುದೀದು ಆ ಬಣ್ಣಗು ಕುಲುದು ಆ ಸೇವೆನ ಕೊರ್ಪಿನಂಚಿತ್ತಿನ ಪರಕೆನ ಕೊರ್ಪಿನಂಚಿತ್ತಿನ ಕಟ್ಟು ಕ್ರಮಗಳು ಆನಿಡ್ದು ಈ ನಿವಾರ ಮುಟ್ಟ ನಡ್ತೊಂದು ಬೈದನು ಅಂಚಿತ್ತಿನ ಪಿಲಿತ ಗೊಬ್ಬು ಅಜತತ್ತೊಂದು ಪುನಂಚಿತ್ತಿನ ಪೊರ್ತು ಐತ ಮೂಲ ಪೊರ್ಲುರ್ದು ಪಿರಪಿಜಿರ್ದು ಪೋಪಿನಂಚಿತ್ತಿನ ಪೊರ್ತುಡು ಅವೇನು ಸರಿಸರ್ತಗಂಚಿತ್ತಿನ ಕೆಲಸ ಅಲ್ಪಲ್ಪ ಆ ಒಂದುಂಡು ಬಂಟ್ವಾಳದ ಈ ಪುಣ್ಯದ ನೆಲಟ್ಲ ಆತನ ಪನ್ಪಿನ ಬಾರಿ ಪೆರ್ಮದ ಸಂಗತಿಯಿಂದ ಪನೊಂದು ಇನಿತೆ ಈ ಗೊಬ್ಬುದ ಕಲಟಿ ಏರು ಬಿಗಿತ ಪಿಲಿತ ಗೊಬ್ಬುನು ಗೊಬ್ಬಿಯರು ಏರ್ನ ಚಾತುರ್ಪು ಎಂಚಂಡು ಏರೆಗ್ ಇನಾಮು ಸುರುತ ರಡ್ಡನೇ ಇನಾಮು ಪನ್ನೊಂಚಿತ್ತಿನ ತೀರ್ಮಾನ ಬಹುಶಃ ಮೂಜಿ ಜನ ಒತ್ತುಕೊಲೊಂದು
ಆ ತೀರ್ಪುಗಾರರು ಮಲ್ತೊಂದುಲ್ಲೇರು ಲೆಕ್ಕ ಆತನಂದು ಎನ್ನೊಂದು ನನ್ನ ಕೆಲವು ಸೆನೊಟ್ಟು ನಿಖಲ ದುಂಬದಿ ಈ ಕಡೆ ಬೀರೂರು ಕುಡ್ಲ ಬಂಟ್ವಾಳ ಘಟಕದ ಪಿಲಿಗೊಬ್ಬದ ಇನಾಮು ಪಟ್ಟು ನಂಚಿತಿನ ಲೇಸಿಲ ನಡಪರಂಡು ಬಂದಲೆ ಅಕಲ್ ಬರ್ಪಿನ ಉಲೈ ಒಂಜಿ ಪ್ರಶ್ನೆ ಮುಲ್ಪ ಮುಡಿ ಉಂಡು ನಿಜವಾದ ಅವು ಇಡೀ ಮುಡಿ ಎತ್ತು ಇಡೀ ಮುಡಿಂದಾಂಡ 42 ಸೇರು 37 ಮಕಿಲ ನಮ್ಮ ಅರಿಬಾರಿನ ಲಪ್ಪನೆ ಕೊಂಜೆ ಲಪ್ಪು ಉಂಡು ಅಲ್ತೆ ಉಂಡು ಅರ್ಧ ಪಾವುಗು ಸಿದ್ದೆ ಪನ್ಪೇರು ರಡ್ಡು ಸಿದ್ದೆಗೆ ಒಂಜಿ ಪಾವು ಪನ್ಪ 4 ಪಾವು ಒಂಜಿ ಸೇರು ಆಪುಂಡು 14 ಸೇರು ಒಂಜಿ ಕಲಸೆ ಆಪುಂಡು ಮೂಜಿ ಕಲಸೆ ಒಂಜಿ ಮುಡಿ ಆಪುಂಡು ಮುಡಿರ್ದು ಬಕ್ಕದಾದ ಏತು ಮುಡಿ ಎಂಚಿನ ಒಂಜಿ ಪಂಡರಂದ ಒಂಜಿ ನಾವುಂಡು ಪಂಡೆ ಅರ್ಧ ಪಾವುಗು ಸಿದ್ದೆ ಅನ್ಪೇರು ರಡ್ಡು ಸಿದ್ದೆ ಒಂಜಿ ಪಾವು ಆಪುಂಡು 4 ಪಾವು ಒಂಜಿ ಸೇರು ಆಪುಂಡು 14 ಸೇರು ಒಂಜಿ ಕಲಸೆ ಆಪುಂಡು 4 ಮೂಜಿ ಕಲಸೆ ಒಂಜಿ ಮುಡಿ ಆಪುಂಡು ಮುಡಿರ್ದು ಬಕ್ಕದಾದ ಲೆಕ್ಕ ಅತ್ತೆ ಅವನ ಇಡೀ ಆಪು ನಾನು ಅవి ಇಡೀ ಆವಡು ಏತ ಆವಡು ಎಂಚಿನವು ಬರ್ಚಿ ಭಾರಿ ಸುಲಭ ಸುಮಾರು ಜನ ಜೋಕುಲು ಲೇರು ಐಕಾತ್ರ ಒಂಜಿ ಪ್ರಶ್ನೆ ಮುಡಿತ ಬಗೆಟೆ ಕೊಡೊಂಜಿ ಪ್ರಶ್ನೆ ಮುಡಿ ಕಟ್ಟೋಡು ಅಂದಾಂಡ ಸುರುಟ್ಟು ಆ ಉಂಡ್ಯನ ತಿರ್ಗ ಮುರ್ಗ ಮಲ್ತದೆ ಅವೇನು ಪಸೇರುವ ಸುತ್ತ ಅವೇನು ಉರುಂಟು ಕನ್ನಡ ಅಂದಂಡ ಒಂಜಿ ಬಲ್ಲು ಕಟ್ಟುವ ಆ ಬಲ್ಲುಗೆ ದಾದೆ ಪುದರ್ ಉರುಂಟ ಓಡೊಂದಾಂಡ ಒಂಜಿ ಬಲ್ಲು ಬೋಡು ಮೊರಜನ ಗೊತ್ತು ಜಂಗ್ ಅಂಚಿಡೋ ಒಂಜಿ ಬೇತೆ ಶಬ್ದ ಉಂಡು ಇಂಚ ಅವನ್ ಪನ್ಪೆರೋ ಗೊತ್ತುಜಿ ಬಲ್ ಉರುಂಟದ ಬಲ್ ಅವತ್ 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 ಅತ್ತು ಅಡಿಟೊಂಜಿ ಉರುಂಟದ ಬಲ್ಲು ಪಾಡ್ದು ಐಟ್ ಒಂಜಿ ಕಾರು ದೀದು ಸುತ್ತ ಬಾರ ಅರಿಯ ಪಾಡ್ದು ಮುಡಿ ಕಟ್ಟುನ ಕ್ರಮ ಕೊದಂಟಿಡು ಬೊಟ್ಟೋಡು ಚಡಿ ಮಲ್ತದ ಇಟ್ಟು ಬೈತ ಬಲ್ಲಿಡು ಬಿಗಿಪುನವು ಕ್ರಮ ಆ ಸುರುತ್ತ ಪಾಡ್ನ ಆ ಉರುಂಟದ ಬಲ್ಲಿಗೆ ದಾದ ಪುದರ್ ಅಲ್ಪ ಒಂದು ಶಬ್ದ ಬರ್ತೇನೆ ಕಲ್ಲೆ ಬಲೆಣ್ಣ ಹೊರ ಬಲೆ ಕಲ್ಲೆ ಬನ್ಬಿನಾಯ್ಕ ಕಲ್ಲೆ ಸೊಲ್ಮೇಲೆ ರೇಗೆ ಇನಾಮ್ ಬರ್ಚಿಗೆ ಒಂಜಿ ಮಾಹಿತಿ ಕೊರ್ಲೆ ಕಾಣ್ ಸೊಲ್ಮೇಲೆ ಬಲೆ ತೀರ್ಪುಗಾರ್ಯರು ಬಲೆ ನವೀನನ್ನ ಇರು ವೇದಿಕೆಡು ಉಂತಡು ಐತೆ ನಮ್ಮ ಸಮಾರೋಪ ಸಮಾರಂಭ ಮಲ್ತೊಂದುಲ್ಲ ಸೊ ಬಿನ್ನೆರೇನು ವೇದಿಕೆಗೆ ಲೆತ್ತೊಂದುಲ್ಲ ಶ್ರೀಯುತ ಸುಭಾಷ್ ಚಂದ್ರ ಜೈನ್ ಸ್ಪರ್ಶ ಕಲಾ ಮಂದಿರ ಅಂಚನೆ ಶ್ರೀಯುತ ಉದಯ್ ಕುಮಾರ್ ಜಿಲ್ಲಾ ಕಾರ್ಯದರ್ಶಿ ಹಿಂದುಳಿದ ವರ್ಗ ಬಿಜೆಪಿ ಶ್ರೀಯುತ ಉಮೇಶ್ ಸಾಲ್ಯಾನ್ ನಂದಿನಿ ಬೇಕರಿ ಶ್ರೀಯುತ ಭುವನೇಶ್ ಪಚ್ಚಿನಡ್ಕ ಗೌರವಾಧ್ಯಕ್ಷರು ಬೀರೂರು ಕುಡ್ಲ ಬಂಟ್ವಾಳ ಅಂಚನೆ ಶ್ರೀಯುತ ಕಿರಣ್ ಪೂಜಾರಿ ಪುಂಜರಕೋಡಿ ಅಧ್ಯಕ್ಷರು ಬೀರೂರು ಕುಡ್ಲ ಬಂಟ್ವಾಳ ಶ್ರೀಯುತ ಶಮಂತ್ ಪೂಜಾರಿ ಕಾರ್ಯದರ್ಶಿ ಬೀರೂರು ಕುಡ್ಲ ಬಂಟ್ವಾಳ ಘಟಕ ಶ್ರೀಯುತ ಕಾರ್ತಿಕ್ ಕೋಟ್ಯನ್ ಉಪಾಧ್ಯಕ್ಷರು ಬೀರೂರು ಕುಡ್ಲ ಬಂಟ್ವಾಳ ಅಂಚನೆ ಶ್ರೀಯುತ ಸುನಿಲ್ ಪೂಜಾರಿ ಕೋಶಾಧಿಕಾರಿಗಳು ಬೀರೂರು ಕುಡ್ಲ ಬಂಟ್ವಾಳ ಅಂಚನೆ ಶ್ರೀನಿವಾಸ್ ಮೆಲ್ಕಾರ್ ದಯಮಲ್ತದ ವೇದಿಕೆ ಬರಡು ಅಂಚನೆ ಮಾತ ನಮ್ಮ ಈತು ಹೊರ್ತು ಪ್ರತಿಯೊಂಜಿ ತಂಡಲೇನು ಗಮನ ದೀದು ತೂದು ಐತ ಬಗ್ಗೆ ಏರು ಸುರುತ ಇನಾಮ್ ಪಡ್ತೀರು ಅತನ ಏರು ರಡ್ನೆ ಇನಾಮ್ ಪಡಿತೀರು ಏರು ಏತು ಮಾರ್ಕ್ ಪಡಿತೀರಂದು ಬಾರಿ ಪೊರ್ಲ ಗಂಟೆಡು ತೂದು ಅಕ್ಲೆ ಇನಾಮು ಕೊರ್ತಿನ ಪೂರ ಜಡ್ಜಸ್ ದಯಮಲ್ತದ ವೇದಿಕೆ ಬರೋದೊಂದಕ್ಕೆ ಏನೊಂದಿಲ್ಲ ಕೆ ಪೇಜಾವ್ ಸರ್ ಅಂಚನೆ ವೆಂಕಟೇಶ್ ಭಟ್ ಅಂಚನೆ ಕೇಶವ್ ಶೆಟ್ಟಿಗಾರ್ ಸರ್ ದಯಮಲ್ತ ವೇದಿಕೆ ಬರಡು ಬಿರುವೇರು ಕುಡ್ಲ ಬಂಟ್ವಾಳ ಘಟಕ ಪ್ರಾಯೋಜನೆ ಮಲ್ತಿನ ಪಿಲಿಗೊಬ್ಬು 2022 2ನೇ ವರ್ಷದ ಪಿಲಿಗೊಬ್ಬುದ ಪಂಥ
ನೆತ್ತ ಇನಾಮು ಏರೇರು ಪಡೆತಿರಂದು ನಿಖಲ ದುಂಬತ ಪಂಡ್ರೆಲ್ಲೇರು ನಮ್ಮ ಜಡ್ಜಸ್ ಅಕಲ ಬಾಯ್ದ ಮುಖಾಂತರ ನಿಕೇನ್ಗ ಏರು ಸುರುತ ಇನಾಮ್ ಪಡೆತಿರು ಏರು ರಡನೆ ಇನಾಮ್ ಪಡೆತಿರಂದು ಅಂಚನೆ ಈ ಕಾರ್ಯಕ್ರಮದ ಬಗ್ಗೆ ಅಂಚನೆ ಸುರುಕಾದ ಇನಾಮು ಏರೇರಿಗೆ ದಿಕ್ಕದುಂಡು. ಇಡೀ ಒಂಜಿ ಈ ಪಿಲಿಗೊಬ್ಬು ಕಾರ್ಯಕ್ರಮದ ಬಗ್ಗೆ ಒಂಜಿ ರಡ್ಡು ಪಾತಿರ ನಮ್ಮ ಜಡ್ಜಸ್ ಆಯ್ನ ಕೆ ಪೇಜೋರ್ ಸರ್ ಇರ್ನ ಬಾಯಿಡ್ದಕ್ಕೆ ಅನ್ನೋದಿಲ್ಲ ಮತ್ತೆ ಸೊಲ್ಮೇಲು ಸುರುಟು ಕಿರಣ್ ಬಲೆಮ್ಮ ಕಿರಣ್ ಬಲೆ ಸುರುಟು ಈ ಒಂಜಿ ಲೇಸಿನ ಅಟ್ಟನೆ ಮಲ್ತಿನ ಚಿತ್ತಿನ ಎಂಕಲ ಮೋಕ್ಯದ ಎನ್ನ ಬಾರಿ ಆತ್ಮೀಯ ಕಿರಣ್ ಬೊಕ್ಕಾಗಲ ಕೂಟದಕ್ಕಲಿಗೆ ಬಿರುವೇರು ಕುಡ್ಲ ಬಂಟ್ವಾಳ ಈ ಘಟಕದಕ್ಕಲಿಗೆ ಮಲ್ಲ ಸೋಲೈತು ಸೊಲ್ಮೆ ಸಂದೈತ ಮಲ್ಪೆ ಎನ್ನ ಆಪಲೊಂದು ಪೆನ್ಪಿನ ಪಾತೆರ ಉಂಡು ತುಳುವಪ್ಪೆನ ಮಟ್ಟಿ ಅಲ್ದ ಬೆಚ್ಚೆ ಬೇಕಾರದ ಪಚ್ಚೆ ಸಿಕ್ಕೆ ನಮ್ಮ ಉಡಲ್ದ ಉಲಾಯಿ ಉಂಡು ಅವು ಒರಿಯೋಡುಂದಾಂಡ ಬುಳೆ ಒಡುಂದಾಂಡ ಇನಿ ತುಳುನಾಡ್ದ ಪರ ತಿರಿ ಪರ ಪೋಕುದಾದ ಉಂಡ ಅವಿರು ಉರ್ತೊನ್ನ ಬುಳೆತೊನ್ನ ನಮ್ಮ ಮೂಲ ಕರ್ತವ್ಯ ಆ ನಿಟ್ಟಿಡು ಆ ಸಾಂಪ್ರದಾಯಿಕವಾಯಿನ ಒಂಜಿ ಪಿಲಿಗಿ ಇನಿ ಕುಡ್ಲದಂಚಿತ್ರ ಮಲ್ಲಪೇಂಟದ ನಡುಟು ನಡತಂದಾಂಡ ಪಾಣೆಮಂಗಳೂರು ನಮ್ಮ ಬಿಸಿ ರೋಡ್ದಂಚಿತ್ರ ಈ ಜಾಗೆಡ್ಲ ಒಂಜಾತು ಜನ ಮಂದಿಗೆ ತೆರಿಪವಡು ಆಯ್ತು ಒಟ್ಟಿಗೆ ಆಯ್ತು ಪೊಲಬುಗುರುಡು ಬೊಕ್ಕ ಆ ಒಂಜಿ ಹಲೋ ಆಯ್ತಾ ಪಂತ ಪಂಡ ದಾದ ಪಂದು ತಿರುಪತಿ ಕೊರನೆ ಚಿತ್ತಿನ ಬಿರುವೇರು ಕುಡ್ಲದ ಬಿಸಿ ರೋಡ್ ಘಟಕದಗಲು ಇನಿ ಎಂಗ್ಲೇನು ಮೂಜಿ ಜನ ತೀರ್ಪುಗಾರಿಕೆ ಇದ್ದೀರಿ ಯಾನ್ ಕೆ ಪೇಜವ್ರು ಪಣದು ಒಂಜಿ ಶಾಲೆದ ಮಾಸ್ಟರ್ ಆದು ಹೆಡ್ ಮಾಸ್ಟರ್ ಆದು ತುಳು ಜನಪದ ಬದುಕಿಡುವಂತೆ ಎನ್ನ ದಾದ ಎನ್ನ ಅಪ್ಪ ಅಮ್ಮ ಕಲ್ಪದಿನ ದಾದ ಉಂಡು ಅವೇನು ಒಂಜಾತಿ ಪಟ್ಟರೆ ಬಿರ್ಕೆರೆ ಯಾನ್ ಇಲ್ಲೇ ಪೆರತನ ಬೈದೆ ಎನ್ನ ಒಟ್ಟಿಗೆ ವೆಂಕಟೇಶ್ ಭಟ್ರು ನಂಗೆ ಯಾಕಡೆ ಗೊತ್ತಿಲ್ಲಕನೆ ನವೀನರು ಬಾರಿ ಪುರ್ಲುಡಾರೇನು ಗುರ್ತಾರ್ಥ ಮಲ್ದೇರಿ ಕಟೀಲದ ಬ್ರಹ್ಮಕಲಶದ ಉಚ್ಚಯದ ಆ ಆತುಮಲ್ಲ ಅಡುಗೆದ ನಳಪಾಕೆ ಏರೆಂದಿಕೇಂಡ ವೆಂಕಟೇಶ್ ಭಟ್ರು ಸಾರ ಜನತ ರಾಷ್ಟ್ರೀಯ ಮಟ್ಟದ ಬಾಡಿ ಬಿಲ್ಡಿಂಗ್ದ ತೀರ್ಪುಗಾರೆ ಅದ್ರ ಬಕ್ಕ ತಂದೆ ಎಂಕಲನೆ ಕಾಲೇಜ್ ಯಾನು ವಿದ್ಯಾದಾಯನ ಶಿಕ್ಷಣ ಸಂಸ್ಥೆ ಮಾಸ್ಟರ್ ಆದ ಹೆಡ್ ಮಾಸ್ಟರ್ ಆದ ಬೇಲೆ ಬೆಂತಿನ ಯಾನು ಅವಳು ಅವೇ ಸಂಸ್ಥೆ ಆರು ಕೆಲ ಬೆಂದದು ಆರು ಕಲ್ತದು ಅದ್ರದ್ದು ಬಕ್ಕ ಆರು ಬಾಡಿ ಬಿಲ್ಡಿಂಗ್ ಅವನ್ ಪೂರ ಅವೇ ಅಲ್ಪರ್ದೆ ಶುರುವಾತಿನಿ ತೋಜಳು PD ನಗದೆ ಅಮೀನ್ ರೂಪನಾಗ ಅಂಚಿತ್ತಿನ ಒಂಜಿ ತೀರ್ಪುಗಾರೆ ಎಂದಂಡ ನನವರಿ ತೀರ್ಪುಗಾರೆ ಕೇಶವನ್ನೇ ಅರೇನು ಕಾಲಿ ಕೇಶವನ್ನೇ ಪಂಡ ಏರೇನು ಗುರ್ತದಿಕ್ಕು ಮಾರಿಗುಡಿ ಕೇಶವನ್ನೇ ಪಂಡ ಪಕ್ಕ ಗುರ್ತದಿಕ್ಕೊಂಡು ಏರ್ ಕೇಶವ నాకు ಸುಮಾರು ಜನ ಮಾರಿಗುಡಿ ಕೇಶವ ದಾದ ಪಂಡ ಆರು ಇಲ್ಲ ಕೈತಲ್ಲ ಮಾರಿಗುಡಿ ಉಂಡು ಆ ಮಾರಿಗುಡಿ ಇತ್ತಿನ ಹಿಡ್ದವರ ತಾಸಿಡು ಬಾರಿ ಪುಗ್ಗರ್ತ ಬಳಿ ಹಿಡ್ದವ್ರು ಮಾರಿಗುಡಿ ಕೇಶವನ್ನೇ ಅಂಚ ಮೂಜಿ ಜನ ಒಟ್ಟು ಸೇರ್ತಿ ಹಿಂಗೆ ತೀರ್ಮಾನ ಮಾಡ್ತದ ತೀರ್ಪು ಕೊಡ್ತಾ ಬಂದಲು ಒಂಜಿ ಪಾತೆರ ಪನಿಯಾರ ಸತ್ಯ ಪಡೆಪೇನೆ ಖುಷಿ ಪಡೆಪೇನೆ ದಾದ ಖುಷಿ ಪಡೆಪೆ ಅಂದಕೇಂಡ ಗೆಂದು ದಿನಗಳು ಪೊರ್ಲುಡಿ ಇನಾಮ್ ಕೊನಿಪೇನು ಸೋತು ದಿನಗಳು ದಾದ ಪನಿ ಪೇರು ಗೊತ್ತುಂಡೆ ಪೋನಾಗ ಬೊಡಂಡ ಪಿಲಿನ ಪುಟ್ಟದನೇನೇ ಬರಡು ಆಯಸೈತೆ ಅಂದೆ ಬಂದು ಒಪ್ಪೀನಿ ಏರೇನು ಎಂಕ್ಲೇನು ಆಯಸೈತೀನಿ ಇಡೀ ಇಚ್ಚಿಂದ ಎಂಕ್ಲೇ ತಿಕ್ಕು ನಾನು
ಒಂದು ಎಂಕ್ಲೆ ಅನುಭವ ಆತಿನ ಯಾನೊಂಜಿ ದಕ್ಷಿಣ ಕನ್ನಡ ಜಿಲ್ಲೆ ಉಡುಪಿ ಜಿಲ್ಲೆಡು ಪಿಲಿ ನಡಕೆ ನಡತಿನ ಉಯತ್ತು ಪಂತ ಉಂಡಾಯ್ತು 100% ಯಾನು ಒಂಜಿ ಪ್ರಧಾನ ತೀರ್ಪುಗಾರ ಎಡಪಾಲ್ತೆ ತಂದೆ ಅವು ಒಂಜಿ ಖುಷಿತ ಸಂಗತಿ ಹೆಂಗೆ ಓಲ್ಲ ಪಿಲಿಪಂತ ಆತಿನವಲ್ಲಿ ನಾನು ಇಜ್ಜಿ ಬಂದು ಇಜ್ಜಿ ಪ್ರತಿ ಒಂಜಿ ಕಡೆ ಪಿಲಿಪಂತೋಡು ಮೂರನೇ ಮೇರನೆ ಕೊಂಚ ಪೈರಾತಿಜ್ಜಿ ಹೆಂಗೆ ಏರನೆಕ್ಕೆ ಶಕುಂತಳ ಕಲಿಕೆ ಬೈತು ಒಟ್ಟಿಗೆ ನಮ್ಮ ಕಾಪುದ ಪರ್ಬದ ಉಂಡತೆ ಅವು ಎಂಕಲ್ ಎಟ್ಟೆ ಟೈಮ್ ಉಡಾತನು ಕೊಡೆ ಪಿಲಿನಲ್ಲಿಕ್ಕೆಲ್ಲ ಅತ್ತು ಪಿಲಿ ಪರ್ಬಲ ಅವಳು ಎಟ್ಟೆ ಟೈಮ್ ಉಡಾತಿನ ಹಿಡ್ದವ್ರ ಪೈರಾತಿಜಿ ಅವು ಬಿಡ್ಲೆ ಈತಿನೆಟ್ಟು ಆತಿನೆಂಟು ಬಂದಿನಿ ನಾನು ಇಂಚಿತ್ತಿನೆಟ್ಟು ಯಾನೂರಿ ಶಿಕ್ಷಕೆ ಅದು ಎನ್ನ ಪನ್ಪೆಯಾನೆ ಯಾನೂರಿ ಶಿಕ್ಷಕೆ ಅದು ಸಾರ ಜೋಕ್ಲಿಗೆ ಬುದ್ಧಿ ಕಲ್ಪದೆ ಸಾರ ಜೋಕ್ಲಿಗೆ ಪಾಠ ಕಲ್ಪದೆ ಯಾನು ಈ ಒಂಚಿ ನಮ್ಮ ಪಂಥದ ಕಲಟು ಯಾನು ಪ್ರಾಮಾಣಿಕತೆನ ಮೇರೆ ಪ್ರಯತ್ನ ಬೈದೆ ಪಾರದರ್ಶಕತೆಯನ್ನು ಉರ್ಪೇರೆ ಪ್ರಯತ್ನ ಬೈದೆ ಅಂಚೆ ನಡೆದವರ ಹೆಂಗೆ ಆಯೆ ಗುರ್ತದೆ ಎಂಬೆ ಗುರ್ತದೆ ಅಕ್ಕುಲು ಮೊಕ್ಕುಲು ಹೊರ ಆರು ಪೋಯನ ಗಾರ ಇಂಚ ಪಂಡೇರಿಯ ಇಂಬೆ ಪೋನ ಗಾರ ರೇಣಿ ತೂದು ಅರೇಡೆ ಪಂಡೇರಿಯ ಅಂತ ಬೊಕ್ಕ ಎಂಕುಲು ಈ ಇಂದೆಟ್ಟು ಈ ಪಂತೋಡು ಪಿಲ್ಲಿನಲ್ಕೆದ ಪಂತೋಡು ಒಂಜಿ ಪ್ರಧಾನದ ಅಂಶದ ಅಂತ ಕೇಂಡ ಎಂಕುಲು ಅಲ್ಪ ನೆಗೆಟಿವ್ ಪನ್ಪಿನೇಚಿ ಅಂಚಿತ್ತಿನ ಒಂದು ಅಂಶ ಬಂದಾಗ ಮಾತ್ರ ನೆಗೆಟಿವ್ ಪನ್ಪ ವಿನಃ ಅವನು ಪಾಸಿಟಿವೇ ಪಾತಿರಂದು ಹೋಗ್ತೀನಿ ಸೂಪರ್ ಆತನು ಎಡ್ಡೆ ಆತನು ನಲಿಕೆ ಬಂಡ ನಲಿಕೆ ಪೌಲ ಪೌಲ ಪಚ್ಚೆ ಕಪ್ಪು ಬಿಲಿ ಬಂಡ ಕಪ್ಪು ಬಿಲಿ ಕಿನ್ನಿ ಬಿಲಿ ಬಂಡ ಕಿನ್ನಿ ಬಿಲಿ ಎಂಗುಲು ಪಾಸಿಟಿವ್ ಪಾತಿರಂದು ಹೋಗ್ತೀನಿ ಯಾಪ ನೆಗೆಟಿವ್ ಪಾತಿರಂದು ಬಂಡ ಜನಕ್ಕೂ ಐತ ಬಗ್ಗೆ ತಪ್ಪು ತೆರಿಯೋಲ್ಲ ಯಾಕಡೆ ಒಂಜಿ ಮಂಡ್ಯದ ಪಂಡ್ಯದಲೆ ಅವು ಆಯರ ಬಲ್ಲಿ ಕುಡಾರ ರಿಪೀಟ್ ಆಯರ ಬಲ್ಲಿ ಅದಕ್ಕೆ ಆತ ಗೌರವ ಉಂಡು ಅಂಚಿತ್ತಿನ ಸಂದರ್ಭನು ಅವಿನ ಪನ್ನೊಂದು ಪಾಪ ಆಗ್ಲಿ ಬೇಜಾರಾಯರ ಬಲ್ಲಿ ಬಂದು ಆಗ್ಲಿ ಬೇಜಾರು ಮಲ್ತೊಂಡೇಡಲು ಮಲ್ಲಿ ಅಜ್ಜಿ ಕುಡಾರಕ್ಕೆ ಅಂಚಿನ ಆಯರ ಬಲ್ಲಿ ಬಂದು ಅಂಚಿತ್ತಿನ ಪನ್ನೊಂದು ಪಾಪ ಒಕ್ಕ ತತ್ತದಲ್ಲಿ ಎಂಕಲ್ ನೆಗೆಟಿವ್ ಪಾತ್ರೆ ಅಂತ ಪಾಪ ಜಾಲ ಅಂಚೇನೆ ಬಟ್ರಲ್ ಅಂಚೇನೆ ಇಂಚಿನ ಡಪ್ಪಡು ಬಂದಲೆ ಪೊರ್ಲಕಂಟದ ಅಟ್ಟನೆ ಎಂಕಲ್ನ ಸುರುಟು ನಾಲೆ ಟೀಮ್ ಒಂದು ಪನ್ನಗ ಕಿರಣ್ ಬೋಲ್ಲೇರು ಕಿರಣ ಮುಲ್ಲರದ ಆ ನಾಲೆ ಟೀಮ್ ಒಂದು ಪನ್ನಗ ಎಂಕ್ ಸತ್ಯ ಮಸ್ತ್ ಬೇಜಾರನ್ ಪಾಪ ಇವತ್ತು ತಿಂಗಳು ಕಟ್ಲದೆ ಬೇಲೆ ಐದು ಬಕ್ಕ 2 ಟೀಮ್ ಬತ್ಕೊಂಡು ಪನ್ನಗ ಬಕ್ಕ ಖುಷಿಯಾನ್ ಎಂಕುಲು ಬಡಂಡ ಮುರಣಿ ಪರ್ಬತ್ತು ಪಿಲಿ ಪರ್ಬದವಳು 3 ಗಂಟೆ ರಾತ್ರಿ ಆತನು ಪೊಜ್ಜೆ ಪುನಗ ಕೋಡೆ 2 ಗಂಟೆ ರಾತ್ರಿ ಆತನು ನವೀನರಿ 10 ಗಂಟೆ ಪೊಜ್ಜೆ ಇದ್ದಿರೋದು ಗೊತ್ತುಜ್ಜಿ ಪಿಲಿ ನಲಿಕೆದವಳು ಬಕ್ಕ ಇನ್ನಿ ಈ ಒಂಜು ವೇಳೆ ಪುಲ್ಯ ಮುಟ್ಟತನ ಕೊಂಡು ಕುಲ್ಲರ ಸಾಧ್ಯ ಐಕೆ ಕೇರಳ ಸುರುವೆ ಬಂತೆ ಎಂಕ್ಲೆ ದಾದಾಂಡಲ್ಲಿ ಒಂಜಿ ಡ್ರೈ ಫ್ರೂಟ್ಸ್ ಕಂತು ಕೊರಲೆ ಮಗ ಕಣ್ಣು ಕೊರೋದಿಲ್ಲ ಕಾಂತ ಅವಿನ ಬರ ಕಂತು ಕೊಡ್ತೀರಿ ಸೋಕದ ಒನಸು ಕೊಡ್ತೀರಿ ಚಹಾ ಕೊಡ್ತೀರಿ ನಿಕ್ಲೆ ಮಲ್ಲ ಸೊಲ್ಮೇನು ಮೂಜಿಜಂತ ಪರವಾದ ನಿಕ್ಲೆ ಸಂದಾಯ್ತ ಮತ್ತೊಂದು ಬಿರುವೇರು ಕೊಡ್ಲದ ಅಂಚಿತ ಒಂಜಿ ಕೂಟ ಎನ್ನ ಆರಾಧ್ಯ ಮೂರ್ತಿಲೆಡು ಎನ್ನ ನಾರಾಯಣ ಗುರುಕುಲ ಊರಿ ದಯನ್ ಪಂಡ ಯಾನು ಈ ಸರ್ತಿದತ್ತು ಪೊಯ್ ಸರ್ತಿದ ಬ್ರಹ್ಮಶ್ರೀ ನಾರಾಯಣ ಗುರು ಅಧ್ಯಯನ ಪೀಠದ ಸದಸ್ಯ ಏನು ಈ ಸರ್ತಿ ಸಂಕಮಾರತ್ತಿರನಲ್ಲ ದುಂಬು ಆಯ್ತು ದುಂಬುದ ಪೀಠೋಡು ಮುದ್ದು ಮೂಡಿ ಬೆಳ್ಳೆ ಇರ್ತೀರಿ ಆ ಮುದ್ದು ಮೂಡಿ ಬೆಳ್ಳೆ ಪುನಃ ಏನಾಯ್ತಾ ಒಂಜಿ ಸದಸ್ಯ ಆದಿ ಬೇಲೆ ಮಲ್ದಿನೇ ಅಂಚೆ ನಡೆದವರ ಎನ್ನ ನಾರಾಯಣ ಗುರುಗಳು ಎನ್ನ ಅತ್ಯಂತ ಎನ್ನ ನಂಬುಲಿಗಿದ ದೇವಿಯರಾರೆ ಅಂಚಾದೆ ಈ ಪಾತ್ರ ನೀತೇನು ಪನ್ನೊಂದು ಅಂದ್ ರಿಸಲ್ಟ್ ಒಂಜಿ ಪನ್ಕ ದಯಮಲ್ತದ ಎಲ್ಲ ತಪ್ಪು ತೆರಿಯ ನೋಡ್ಚಿ ಅಂದ್ ನೀವೇನಾರೆ ಪಾತ್ರ ಬೇತ ಬಟ್ರೆ ಆರು ಎಕಡೆ ಯಾರಿಗೆ ಹೆಂಗೆ ಜ್ವರ ಬರ ಬಗತ್ತೊಂದುತ್ತೀರಿ ಎಕಡೆ ಇಂಚಿ ಜ್ವರ ಬರೋದು ಉಂಡರಿಗೆ ಶೀತ ಆತನು ಜ್ವರ ಬರೋದು ಸರಿ ಮಗ ಕೇಶವನ ಪನ್ಪಿನದೆ ಸರಿ ಕಿರಣ್ ಇಂದೇ ವೈಯಕ್ತಿಕ ಹುಲಿ ಪಂದು ವೈಯಕ್ತಿಕ ಒಂಜಿ 2 ನಿಮಿಷ ನಲಿಪದಿರತ್ತೆ ಐಕ್ ಸುರುತ್ತ ಇನ ಸುರುತ್ತ ಅದು ಒಂಜೇ ಇನ ಮೈಕ್ ಆ ಇನ ವೈಕು ಬೋತಂದು ಪಂಡ ನಾಗಸುಜ್ಞಾನ ಫ್ರೆಂಡ್ಸ್ ಕಲ್ಲಡ್ಕ ಉಲ್ಲೇರಾಕುಲು ನಾಗಸುಜ್ಞಾನ ಅವು ಏರು ಬಂದು ನಿಗುಲೆ ತೀರ್ಮಾನ ಮತ್ತೊಂದು ಬೆಲೆ ಇಡೆ ಎಗ್ಲೆ ಗೊತ್ತು ಯಾಕಡೆ ರಂಗಿಡು ತೋಜೆ ಪಂಡೆಂಗು ತೋಜೆ ಪಾದು ಎಂಕುಲು ನಿಕ್ಲೇಡ ಏರು ಗುಬ್ಬದಿಂದ ನಿಕ್ಲೆ ಗೊತ್ತುಂಡು ಎಲ್ಲ ಉಲ್ಲೇರಿಡ ಆಣತ ಇಜ್ಜತೆ ಅಗ್ಗೈತೋನೆ ಸರಿ ತಾಸೆ ಯಾನೊಂಜಿ 2 ಜನ ತಾಸೆದಕ್ಲೆ ಭಾರಿ ಪುಗ್ಗಾರ್ದೆ ತೂತಾರ ನಿಗುಲು ರಡೇ ತಾಸೆ ಒಂಜೇ ತೋಲು ಅದ್ಭುತವಾಯಿನ ರೋಲಿಂಗ್ ಅಂಚೆ ಪ್ರಪಂಡನ್ ಅವು ಎಂಕಲ ಧರ್ಮ ಎಂಕಲ ಪನ್ಪಿನ ದೇ ಪಂಡ ಎಡ್ಡೆ ಇತ್ತಂದು ಎಡ್ಡೆಂದು ಪನ್ನೋಡಿ ಒಂಜಿ ಅವಡೆ ಅರ್ಧ ಅವಡು ಕಾಲ ಅವಡು ಅವು ಎಂಕಲ ಧರ್ಮ ಎಂಕಲ್ನ ಆಂಡ ಕುಡರಡ್ಡು ಬತ್ತಿನ ಹಿಡಿದು ಬೊಕ್ಕ ಅವು ಪೋಡಿ ಪೋಡು ದಂಡ ವೀರ ವಿಠಲ ಗೆಳೆಯರ ಬಳಗಗ್ ತಾಸೆ ಎಡ್ಬೋದು ಉಲ್ಲೇರ ಉಲ್ಲೇರಮ್ಮ
ವೀರವಿಠಲ ಗೆಳೆಯರ ಬೆಳಗ್ಗೆ ದಾಸ ಅಡ್ಬೋದು. ಸರಿ, ನನ್ನ ಬಣ್ಣಗಾರಿಕೆಗೆ ಎಂಚನಿಕಲು ಮಾರ್ಕ ಪಾಡುವರಂದು ಕೇಳೊಂದುಪ್ಪಾರು. ಬಣ್ಣಗಾರಿಕೆ ಪಿಲಿತ ಬಣ್ಣಗಾರಿಕೆ ಪ್ರಧಾನದಾದ ಅಂದ್ಕೇಂಡ ಕಪ್ಪು ಬೊಳ್ತು ಮಂಜಾಲು ಕೆಂಪು ಕಲರ್ ಬರ್ರೆ ಬಲ್ಲಿಂದ ಬಣ್ಣ ಕೆಂಪು ಬರ್ರೆ ಬಲ್ಲಿಂದತ್ತೆ ಅವು ಬಿರಿ ಮುಳ್ಳು ಬಕ್ಕ ಶೇಡ್ ಮಾತ್ರ ಬರ್ಪೋಣು. ಒಂದು ಎಂಕಲ ಗುರುಕುಲು ಕಲ್ಪಾದಿನ ಅಂಚಿತ್ತಿನ ಅಂಡೆ ಈ ದುಂಬುದ ಕಾಲೋಡು ಕಪ್ಪು ಬಣ್ಣಗೂ ಕರತ ಕರಿನ ಗಲಸೊಂದುತ್ತೀರಿ. ಕರತ ಕರಿ ಬೊಲ್ದು ಬಣ್ಣಗೆ ಮಂಜಲ್ದ ಕೋಡುನ ಗಲಸೊಂದುತ್ತೀರಿ. ಬೊಳ್ದುಗೂ ಬೊಲೆಂತರಿತ ಬಂಧನ ಗಲಸೊಂದುತ್ತೀರಿ. ಒಂದು ದುಂಬೊಂಜಿ ಕಾಲೋಡು ಮಲ್ತೊಂದುತ್ತೀನ ಆಂಡ್ ಇತ್ತೆ ಪೋಸ್ಟರ್ ಕಲರ್ ಬೈದಿಂಡು, ಅಕ್ರಿಲಿಕ್ ಬೈದಿಂಡು, ಎನ್ಎಂಎಲ್ ಬೈದಿಂಡು, ಆಯಿಲ್ ಪೇಂಟ್ ಇಂಚೆ ಬೇತೆ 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 ಪೇಂಟಲ್ಲಿ ಬೈದಿಂಡು ಐಟು ಮಲ್ತೊಂದುಲ್ಲ. ಆಂಡ ಈ ಬಣ್ಣಗಾರಿಕೆ ಒಂದು ಇನಾಮ್ ಏರೇ ಪೋತೊಂದು ಬಂಡ ವಿನಾಯಕ ಫ್ರೆಂಡ್ಸ್ ಪಣೆಮಂಗಳೂರು. ವಿನಾಯಕ ಫ್ರೆಂಡ್ಸ್ ಎಡ್ಡೆ ಬಣ್ಣಗಾರಿಕೆ ದಪ್ಪಂಡ ಇಟ್ಟು ಏತ್ ಬ್ರೈಟ್ನೆಸ್ ಉಂಡು, ಏತ್ ಒಂದು ಕಲರ್ ಯೂಸ್ ಮಾಡ್ತಿದ್ದೀರಿ. ಕೆಂಪು ಎತ್ತು ಬೈದಿನು, ಮಂಜಲಿ ಎತ್ತು ಬೈದಿನು, ಬೊಳ್ದಿ ಎತ್ತು ಬೈದಿನು, ಕಪ್ಪು ಎತ್ತು ಬೈದಿನು, ಬಕ್ಕ ಪಟ್ಟೆ ಇಂಚೆ ಬೈದಿನು ತುಪ್ಪ ಪಟ್ಟೆ ಎಲ್ಲ ಬಜ್ಜಿ. ನಮಸ್ಕಾರ. ಐಟು ಪಟ್ಟೆಲ ಬಾರಿ ಪ್ರಧಾನ ಆದುಪ್ಪುಂಡು. ಬಾಲ್ಯದ ಇನಾಮು ಏರ ಒಂಜಿ ವರ್ಮ ನಂಬರ್ ಪಂತೇನೆ ಉಲ್ಲೇರಂದಂಡ ಬಲೆ ಆ ಇನಾಮು ಕೊರ್ದು ಬಿಡ್ಕ ಏನ ಗೆತ್ತೊಂದು ಕೊರ್ಪರಡಲು ಕೊರ್ಲೆ ತೊಂದರೆಜ್ಜಿ ಏನ ಬದಾರೆ ಸಿದ್ದಿಕ್ ಅಂದ ವರ್ಮ ನಂಬರ್ ಎರಡು ಗೆತ್ತಲ್ಲ ದೇಪಂಡ ಬಾಲ್ಯ ನಲ್ತದ ನಾವು ಜಾತೆ ಪಾಪ ಜೋಕುಲು ಬೈದ್ದೀರಿ ಇಜ್ಜತ ಅವತ್ತು ಸರಿ ಇತ್ತೆ ರೆಡ್ಡನೇ ಇನಾಮ್ ಏರಾದಪ್ಪು ಇನಾಮು ಕೊರ್ನೆಡ್ದುಂಬು ಮಾತ ಸದಸ್ಯರು ಬೇರ್ಬೇರೆ ಕುಡ್ಲದ ಬಂಟ್ವಾಳ ಘಟಕದ ಮಾತ ಸದಸ್ಯರು ವೇದಿಕೆ ಬರೋಡು. ವಿಶೇಷವಾದ ಉದಯ್ ಪೂಜಾರಿ ಬಳ್ಳಾಲ್ಬಾಗ್ ಮೇರೆ ಉಂಡು ಮಲ್ತಿನ ಚಿತ್ರನಂಜಿ ಕೂಟ ಬೇರ್ಬೇರೆ ಕುಡ್ಲ ಇನಿಕಾನಗ ನಮ್ಮ ತುಳುನಾಡು ಮಾತ್ರ ಕರ್ನಾಟಕ ರಾಜ್ಯ ಬುರ್ದು ಬೆತೆ ಬೆತೆ ದೇಶಲುಡೆ ಆಯ್ತಾ ಯಜ್ಞಲ ಒಂದುಂಡು ಆ ಯಜ್ಞಲ್ ಎಡ್ಡೆ ಕೆಲಸ ಮಲ್ತಂದುಡು ಪಂಪಿನಕ್ಕೆ ಬಂಟ್ವಾಳದ ಈ ಬೇರ್ಬೇರೆ ಕುಡ್ಲದ ಯಜ್ಞಲ ಒಂಜಿ ಈ ಇನಾಮ್ ಪಂಪಿನಡ್ದು ದುಂಬು ಒಂಜಿ ಎಲ್ಲೆ ಪ್ರಕಟಣೆ ಮಲ್ತೊಂದುಲ್ಲಾನೆ ಅವು ಎನ್ನ ಸ್ವಾರ್ಥ ಅಂದರೆ ಗೊತ್ತುಜ್ಜಿ ಏಜಿನ ಗೊತ್ತುಜ್ಜಿ ತಪ್ಪಂಡ ಮಾಪ್ ಮಲ್ಪಲೆ ವಿಷಯದಂದು ಕೇಂಡ ದುಂಬತ್ತ ದಿನಟ್ಟು ಒಂಜಿ ಪಿಲಿ ಬಂದು ಪಿಕ್ಚರ್ ಬರ್ಪುಂಡು ಅವು ಕೋಡೆ ಪಿಲಿ ನಲಿಕೆದ ಆ ಮಲ್ಲ ಸ್ಟೇಜಿಡ್ ಅವು ಆಯ್ತ ಪ್ರಮೋಷನ್ ಆತಂಡು ಆಯ್ತ ಟೈಟ್ಲ್ ಸಾಂಗನ್ನು ಬರಿತೀನಿ ಯಾನು ಅವು ಬಾರಿ ಮಲ್ಲ ಮಟ್ಟದ ಪಿಲಿ ಮಯೂರ್ ಶೆಟ್ಟಿ ಆತ ರಪದಾರ ಮಯೂರ್ ಶೆಟ್ಟಿ ಆರ್ನ ಅಲ್ಲೇ ಆಯ್ತು ಲೋಗೋನು ಕೊಡ್ತೀನಿ ಅವು ಒಂದು ಪಿಕ್ಚರ್ ಐಡ್ದು ಬಕ್ಕ ವಿಜಯ್ ಕುಮಾರ್ ಕೊಡಿಯಲ್ ಎಲ್ಲ ಕೂಡ ಪಿಲಿ ಬಂದು ಒಂಜಿ ಪಿಕ್ಚರ್ ಬರ್ಪುಂಡು ನಾಟಕ ಪಿಲಿ ಬಂದ ಆ ಪಿಕ್ಚರ್ಗೆಲ್ಲ ಆಯ್ತ ಟೈಟ್ಲ್ ಸಾಂಗ್ ಎನ್ನೇ ಬಕ್ಕ ಆಯ್ತು ಪಿರೋಡ್ ಮಸ್ತ್ ಬೆನ್ನೊಂದುಲ್ಲೆ ಆಯ್ತು ಲೋಗೋ ಏರ್ ಕೊಡ್ತೀನಿ ಅಂತ ಹೇಳಿ ಕಿರಣ್ ನಕಲು ಎಂಗಳು ಪಂಚಮಾಲ್ ಓಟಿ ಹೇಳ್ದು ಎಂಗಳು ಆಯ್ತ ಬಗ್ಗೆ ಪಿಲಿತ ಬಗ್ಗೆ ಸ್ಕ್ರಿಪ್ಟ್ ಬರೆ ಒಂದುತ್ತಾ
ಅಪ್ಪ ಮಕ್ಕಳು ಬತ್ತೇರಂದು ಪನ್ನೆಗೂ ಪಂಚಮಾಲ್ ಒಟ್ಟಿಡಲ್ಲ ಮಗ ಬಲ್ಲೆ ಅಂತ ಪಂಡ ಯಾನು ಕೊಡಿಯಲ್ ಬೆಲ್ ಒಟ್ಟುತ್ತ ನಮ್ಮ ಲೋಗೋನ ದೆತ್ತೊಂದು ಇಂದೆತ್ತ ನಮ್ಮ ಪೋಸ್ಟರ್ ಉಂಡತೆ ಇನ್ವಿಟೇಷನ್ ಉಂಡದ ಐತ ಲೋಗೋಡು ಅವೇ ನಾಕುಲು ಐಕೆ ಪಾಡ್ದಿರಾರು ಮಕ್ಕಳ ಕೇಂದ್ರ ಏರಿ ಕೊಡಿಯಲ್ ಬೇಲ್ ಪಂಡ ಆತು ಸೋಕ ಆತು ನಾವು ನಾನೊಂಜಿ ವಿಚಾರದಾದಂದು ಕೇಂಡ ಬರ್ಪಿನ ವರ್ಷ ಸಾಧಾರಣ ಪಿಲಿನಲ್ಕೆದ ಪೊರ್ತುಡೆ ತುಳುನಾಡದ ಪಿಲಿ ಪಜ್ಜೆ ಪಂದೊಂಜಿ ಬುಕ್ ಬರ್ಪುಂಡು ಎಣ್ಣನೆ ಬುಕ್ಕು ಯಾನೇ ಬರೆಪಿನ ಐಟ್ಲ ಒಂಜಿ ಆತು ಪಿಲಿನಲಿಕೆ ಎಂಚ ಪುಟ್ಟುಂಡು ಪಿಲಿ ಎಂಚ ಬತ್ತರು ಪಿಲಿತ ಬಗ್ಗೆ ಇಡೀ ಕಥೆನ ಇಟ್ಟು ಬರೀ ಒಂದು ಪೋತೆ ಸಾಧಾರಣ ಮತ್ತೆ ಬೇಲೆ ಆತನು ನಾನಂತ ಒಂತೆಡೆ ನನ್ನ ಆಯ್ನದು ಬೇಗ ಫಿನಿಶ್ ಹಾಪುಂಡು ಇತ್ತೆ ರಟ್ಟನೆ ಐತ ನಡುಟು ಮೇರೊಂಜಿ ಕನ್ನಡ ಭಾಷೆಡ್ ಆಲ್ಬಮ್ ಸಾಂಗ್ ಮಲ್ತೊಂದೊಲ್ಲರಿಗೆ ಕೆಂದಾವರೆ ಪಂಡೆ ಕೆಂಪು ತಾವರೆ ಅಂದ ಅರ್ಥ ಪಿದೈಡ್ ಐತ ಒಂಜಿ ಚಿತ್ರಲ ಉಂಡು ಅಕ್ಟೋಬರ್ 15 ತಾರೀಕಿಗೆ ಅವು ಬಿಡುಗಡೆ ಅವರಂಡು ಯೂಟ್ಯೂಬ್ ಚಾನಲ್ ಬರ್ರಂಡು ಒಂಜಿ ನಿಕಲ ಮಾತ ಸಾಕಾರ ಒಪ್ಪಡು ನಮ್ಮ ಈ ಜವಣ ಎಸ್ ಬಿರುವೇರು ಕುಡ್ಲ ನೆತ್ತ 2ನೇ ವರ್ಷದ ಪಿಲಿ ಪಜ್ಜದ ಪಿಲಿ ಗೊಬ್ಬುದ 2ನೇ ಇನಾಮು ವೀರಮಂಗಳ ವೀರ ವಿಠಲ ಗೆಳೆಯರ ಬಳಗ ವೀರ ವಿಠಲ ಗೆಳೆಯರ ಬಳಗ ಪೂರೆಲ್ಲ ಇತ್ತಿನ ಕುಲು ಉಲ್ಲಾರಡ ಬಲ್ಲೆ ವೀರ ವಿಠಲ ಗೆಳೆಯರ ಬಳಗ ಸರಿ ದುಂಬು ಪೋಯಿ ಉದಯರು ಮಲ್ಲ ಮನಸ್ಸಿಡು ಏನ ಬಾರಿ ಮೋಕೆದಾರು ಒಂಜೇ ದಿನ ತೂತಿನ ಅಣ್ಣ ಒಂಜಿ ಗುರ್ತಾರ್ಥ ಮಸ್ತ್ ಆತನ ಎಂಕ್ಲೆಗ್ ಒಂಜಿ ಮಲ್ಲ ಒಂಜಿ ದೈವದ ಕ್ಷೇತ್ರಗೂ ಮಲ್ಲ ಕೊಡುಗೆ ಕೊರನ ಪೊರ್ತುಡು ಯಾನು ಆರ್ರ ಒಟ್ಟುಗುತ್ತೆ ಇನ್ನಿತ್ತೆ ಇನಿ ಮೂಲುಲ್ಲೆ ಮೇರೊಟ್ಟಿ ಯಾರು ಪಡೆದು ಪಕ್ಕ ಗೊತ್ತಾ ನಿಜಿಂದನ್ನ ಒಂಜಾತ ಕಡೆ ಪೋಪಿ ಹಿಡ್ದವ್ರ ಕೆಲವರು ಗುರ್ತ ದಿಕ್ಕೋಜಿ ಅಂಚೆ ಹಿಡ್ದವ್ರ ಉದಯರು ಈ ಇನಾಮನ್ ಕೊರಿಯರು ಪಟ್ಟಿಯರು ಏರಾದಪ್ಪು ಸುರುತ್ತ ಇನಾಮ್ ಏರಾದಪ್ಪು ಅಂದಾಜಿ ಶ್ರೀ ವಿನಾಯಕ ಫ್ರೆಂಡ್ಸ್ ಪಾಣೆಮಂಗಳೂರು 1 ಲಕ್ಷದ ಸುರುತ್ತ ಇನಾಮ್ ಬಲೆ ಶ್ರೀ ವಿನಾಯಕ ಫ್ರೆಂಡ್ಸ್ ಪಾಣೆಮಂಗಳೂರು ಬರೊಂದುಲ್ಲೇರಿಗೆ ಆಗಲೇ ಸುತ್ತಿ ತಿಕ್ಕಿನ ಪುರ್ತಾಂಡದಾದನ ಒಂಜಿ ರಿಕ್ವೆಸ್ಟ್ ಮಾಡ್ತಿದ್ದೀರಿ ಒಂಜಿ 5 ನಿಮಿಷ 4-5 ನಿಮಿಷದಲ್ಲೇ ಹಾಕೊಳ್ಳಿ ಬತ್ತಿ ಎತ್ತುವಿರಿ ಆರ ಮಗೆ ಒಲ ಉಲ್ಲೇರಿಗೆತ
ಅವ್ರು ಒಟ್ಟು ಬರೋಂದುಲ್ಲೇರು ಬಂದುಲೆ ಈ ನೈನಾರು ಪತ್ತೆರವರ ಪಿಲಿ ನಲಿಪುಣ್ಯರ ದುಂಬು ಅತ್ಯಂತ ಅದ್ಭುತವಾದ ಪ್ರಕ್ರಿಯೆ ಒಂದು ಕೇಂಡ ಅವು ಪಿಲಿ ನಲಿಕೆ ಇನಿ ಬಿರುವಿರ ಕುಡ್ಲಾಗ ಎಂಚ ಬತ್ತೊಂದು ಗೊತ್ತುಜ್ಜಿ ನಿಕಲೆಡ್ ಕಿರಣ್ ನಿಕಲೆಡ್ ಏರಮ್ಮ ಪಿಲಿ ಪಾಡ್ನಕುಲು ಬೊಕ್ಕ ಎಂಚ ಪಿಲಿ ಬತ್ತು ನೀರಿ ನಿಕ್ಲೆ ಪಿಲಿತ ಮರ್ಲೆ ಎಂಚ ಪುಟ್ಟು ಅಕುಲೆ ಪಿಲಿಕುಲು ನಿಜವಾದ್ರೆ ಒಂದು ಯಾನಿತ 2ನೇ ವರ್ಷ ಬರ್ಪೀನಿ 2 ವರ್ಷದ ಮಸ್ತ್ ಖುಷಿ ಅಣ್ಣಿಗೆ ದೇವಿನ ಬಂಡ ಈತಿ ಇಂಟೀರಿಯರ್ಡ್ ಈತೊಂದು ಗ್ರಾಮೀಣ ಪ್ರದೇಶ ಉಡ್ಲ ನಿಂಚೆ ಮಲ್ಪೋಲಿ ಬಂದ ತೋಜದ ಕೊರ ತಾಕತ್ತು ನಿಕ್ಲಿಗೆ ಮಾತ್ರ ಏರೆ ಬಿರುವೇರು ಗುಡ್ಲದಾಕ್ಲಿ ಮಾತ್ರ ಅಂಚೆ ಹಿಡ್ದವರ ಆ ಒಂಜಿ ಆ ಫುಲ್ ಕ್ರೆಡಿಟ್ ಪೂರ ನಿಕ್ಲೇ ಪೋಪುಡು ಪೊಯ್ ವರ್ಷದ ಅಧ್ಯಕ್ಷರು ಇருந்து ಗೊತ್ತು ಇಂದ ತುಂಬುದ ಸಂಚಾಲಕ ಇருந்து ಮಾತ್ರ ತಿನ್ನದೆ ಅಂದ್ ಈ ಸರ್ತಿ ಇರತ್ತೆ ಅಂದ್ ಆಂಡ ನಿಕಡ ಇಂಕೊಂಜಿ ಮಸ್ತ್ ಖುಷಿ ಆಪಿನ ಬಂಡ ಪ್ರತಿ ಒರಿ ಏಡಲ್ಲ ಒಂಜಿ ಒಬೀಡಿಯಂಟ್ ಉಂಡು ಅವು ಮಸ್ತ್ ಒಂಜಿ ನಾರಾಯಣ ಗುರುಕುಲ್ನ ಪಾತ್ರಗೊಂಜಿ ಅವು ಒತ್ತು ಗುರುಪುಂಡು ಪ್ರತಿ ಊರಿಲ ಒಂಜಿ ತಗ್ಗದು ಬಗ್ಗದು ಏರ್ಲ ತಿಗಲ ಹೊರಂದೆ ಆ ಪೋಪಿನ ಒಂದು ಆ ಶೈಲಿ ಉಂಡತೆ ಮಸ್ತ್ ಇಷ್ಟ ಆಪುಂಡು ಮಸ್ತ್ ಬಂಡ ಮಸ್ತ್ ಕಾಂಡಿಡ್ ದಿಂಚಿಲ ಎಂಕುಲು ತೂವೊಂದುಲ್ಲ ಎಂಕ್ಲೆ ಪೋಯಿನ ಬತ್ತಿನ ದಾದ ಬೋಡು ಸರ್ ನೀರು ಬೋಡ ಅವು ಬೋಡ ಒಂದು ಬೋಡ ಅಂದು ಗಲಿಗಳಿಗೆ ಬತ್ತೆ ಕೇನ್ ಅವಾಡು ಬೊಕ್ಕೊಂಜಿ ಅವಾಡು ಬತ್ತಿನ ಅವು ಅದು ಪೋಡು ಸುರುವೆ ಪಂತುಂಡ ಒಂದು ಬೇಗ ಬೈದ್ವಿರದಾನ ಪನಿಯರ ಬಲ್ಯ ಅಂಚ ತತ್ತುದಿಲ್ಲ ಮೇ ನವೀನರೇ ಒಲ್ಲರು ನಮ್ಮ ಇಲ್ಲಿ ಬಲ್ಲೆ ಒಂಚೂರು ನಲಿಪೊಡಿಗೆ ಅವು ಆತ ಇನ್ನ ಬೆತ್ತೊಂಡ ಸರಿಯಾದ ಬೆತ್ತೊಂದು ನಲಿಸಿದ ಸರಿಯಾದ ಬೊಕ್ಕ ಮೂಲು ಈ ಈ ನಮ್ಮನೆ ಪೋಂಡಲ್ಲ ಎಂಕಲೆ ಏರ್ನಲ್ಲ ಪೊಲ ಬುಚ್ಚಿ ಮುಲ್ಪ ಏರ್ನಲ್ಲ ಗುರ್ತಾರ್ತಾಯಿ ಸತ್ಯ ಪನ್ಪಂಡ ಎಂಗುಲ್ ಪೊಸ ಬೇರೆ ಅವು ವಿನಾಯಕ ಫ್ರೆಂಡ್ಸ್ ತಕಲ್ನಲ್ಲಿ ಗುರ್ತಜ್ಜಿ ವೀರ ವಿಠಲ ಗೆಳೆಯರ ಬಳಗದಲ್ಲಿ ಗುರ್ತಜ್ಜಿ ಅತ್ತೊಂದನ್ನ ನಾಗ ಸುಜ್ಞಾನ ಫ್ರೆಂಡ್ಸ್ ಉಂಡಿರತ್ತೆ ಅಕಲ್ನಲ್ಲಿ ಏರ್ನಲ್ಲ ಗುರ್ತಜ್ಜಿ ಎಂಕ್ಲೆ ಅಂಡ ಅಕಲ್ನ ಗೊಬ್ಬುದ ಮಿತ್ತು ಎಂಕುಲ್ ದಾದ ಎಂಚಿನ ಪಂದ ತೀರ್ಮಾನ ಗೆತ್ತೊಂದು ಎಂಕುಲು ಯಾನವಾಡು ಭಟ್ರಾವಾಡು ಅತ್ತದ ಕೇಶವನ್ನಾಗಿ ನಿಜವಾದ ಓಲ ಫಂಕ್ಷನ್ ಇರ್ತದೆ ಓಲ್ ಇರ್ಪೋಯರ ಹಾಂ ಬಂದುಲೆ ಎಕಡೆ ಬಂಡೆ ಬಿರುವೇರು ಕುಡ್ಲ ಪುದರ್ ಬಿರುವೇರು ಕುಡ್ಲ ಅಂದಾಂಡಲ ಐಟ್ ಉಪ್ಪನಗುಲು ಮಾತಿರ್ಲ ಬಿರುವೇರು ಮಾತ್ರ ಅತ್ತು ಮಾತ ಜಾತಿ ಮತ ಧರ್ಮ ಒಂಜಪ್ಪೆ ಜೋಕುಲೆಕ್ಕ ಎಂಚ ಬದುಕೊಲಿ ಬಂದು ತೋಜಾದಿನ ಒಂಜಿ ಸಂಘಟನೆ ಎಕಡೆ ಬಂದೆಕಡೆ ಉದಯ್ ಪೂಜಾರಿ ಬಳ್ಳಾಲ್ಬಾಗ್ ಮೇರೆರ್ದು ಸುರುವೈನಂಚಿತಿನ ಸಂಘಟನೆ ಬಾರಿ ಬೇಗ ಬೆತೆ ಬೇತೆ ಜಾಗಲಿಡು ಬೆತೆ ಬೆತೆ ದೇಶಲುಡೈತೆ ಎಗ್ಗೆಲೆ ನುಂಡು ಮಲ್ದಿಡು ಕೋಟಿ ಕಟ್ಲೆ ಕಾಸನು ಪಾಪದ ಕಲೆಗೆ ಪಟ್ಟು ನಂಚಿತ್ತಿನ ಒಂಜಿ ಮವಲ್ಲ ಪುಣ್ಯಾದಿಗದ ಕೆಲಸನು
ಈ ಸಂಘಟನೆ ಮಲ್ತೊಂದುಂಡು ಬಂಟ್ವಾಳದ ಘಟಕ ದಾಯ ಬತ್ತನು ಎಂಚ ಬತ್ತನು ಬನ್ನೆ ನಿತ್ಯ ನಿಕಲ ದುಂಬದೇ ಕಣ್ ಖಂಡಿತ. ಸೊ ಬಿರ್ವೇರ್ ಕುಡ್ಲ ಬಂಟ್ವಾಳ ಘಟಕ ಆವಡೊಂದಾಂಡ ಸುರುಕಾದ ಹರ್ಷ ಪೂಜಾರಿ ದುಬೈದಾರ ಕಾರಣ ಆರ್ ಪಂಡೇರು ನಮ್ಮ ಬಂಟ್ವಾಳಡ್ಲ ನಿಖಲೊಂಜಿ ಸೇವೆನು ಮಲ್ಪಲೆ ಬಿರ್ವೇರ್ ಕುಡ್ಲಾಡು ಉದಾಹರಣೆ ಮಲ್ತೊಂದುಲೆ ನಿಖಲ ಜಾಗೆಡ್ಲ ಮಲ್ಪಲೆ ಅಂಚೆ ಒಂಜಿ 4 ಜನ ಸೇರ್ದು ಮಲ್ತಿನ ಸುರುಕಾದ ಮಲ್ತಿನ ಸಂಘಟನೆ ಸುರುತ ವರ್ಷಡ್ ಟ್ಯಾಬ್ಲೋಡ್ದು ಸುರುವಾಂಡು ಕಿಶೋರ್ ಆವಡ್ ದಿನೇಶ್ ಆವಡ್ ನಿತಿನ್ ಆವಡ್ ಅಚ್ಚ ಯಾನ್ 4 ಜನ ಸೇರ್ದು ಮಲ್ತಿನ ಐಡ್ದು ಬೊಕ್ಕ ನಮ್ಮ ಗೌರವಾಧ್ಯಕ್ಷರದು ಭುವನೇಶ್ವರ್ ಬತ್ತಿರು ಕಿರಣ್ ರಾಜರ್ ಬತ್ತಿರು ಅಂಚಾದು 3 ವರ್ಷಡ್ ಟ್ಯಾಬ್ಲು ಮಲ್ತ ಅಣ್ಣ ನಮ್ಮ ಊರುಡು ದಾಲ ಮಲ್ತಿ ಜಾತ ಅಂತ ಪನ್ಪಿನ ಒಂಜಿ ಬೇನೆ ಇತ್ತನಿ ಐಕ್ ಬೋಡಾದು ಉಂಡಾಯಿನಿ ನಮ್ಮ ಮಿಥುನ್ ರೈಕಲ್ನ ಪಿಲಿನಲಿಕೆ ತೂತುದು ನಮ್ಮ ಊರುಡ್ಲ ಒಂಜಿ ಪಿಲಿ ದ ಮಲ್ಪುಗಾನ್ ಅಂಚ ಒಂಜಿ ಪುದರ್ ನಾಡೊಂದು ಪೋನಾಗ ಪಿಲಿ ಗೊಬ್ಬೊಂದು ತಿಕ್ಕಂಡು ಅಂಚಾದು ಟೀಮು ಮಲ್ಲಾಂಡು 4 ಜನ ಇತ್ತಿನಡು 40 ಜನ ಆತ ನನ್ನ 4 ಜನ ಆವಡೊಂದು ಕೇನೊಂದು ನಾನು ಆತ ಮಾತೇರ ನಿಖಲ ಸಹಕಾರ ಬೋರ್ಡು ಬಿರ್ವೇರ್ ಕೊಡ್ಲ ಬಂಟ್ವಾಳ ಘಟಕ ಅಂಚನೆ ನವೀನಣ್ಣೆ ಪನ್ಲಕನೆ ನೆಟ್ ಪ್ರತಿ ಒಂಜಿ ಜಾತಿ ಧರ್ಮ ಭೇದ ಇಜ್ಜಂದೆ ಮಾತೆರ್ಲ ಸಹಕಾರ ಕೊಡ್ತೀರ ಅಂಚನೆ ನಮ್ಮ ತಂಡಡ್ಲ ಪ್ರತಿ ಜಾತಿ ಧರ್ಮದ ಕಲ್ಲೊಲ್ಲೇರು ಅಂಚನೆ ನಮ್ಮ ಸಹಕಾರ ಇನ್ನಿತ ಪಿಲಿಗೊಬ್ಬ ವಾರ್ಡ್ ಅತನ ಒವ್ವೇ ಚಟುವಟಿಕೆ ಮಂತನಲ್ಲ ನಮ್ಮ ಪ್ರತಿ ಒಂಜಿ ಜಾತಿ ಧರ್ಮ ತೂವಂದೆ ಪ್ರತಿಯೊರಿಗ್ಲ ಸೇವೆನ ಮಲ್ತೊಂದುಲ್ಲ ನನಾತು ದುಂಬತ್ತು ಪ್ರತಿಯೊರಿನಲ್ಲ ನಮಕ್ ಆಶೀರ್ವಾದ ಬೋರ್ಡು ಒಂದು ಕೇನೊಂದು ನವೀನಣ್ಣ ಮೈಕಿನ ಪಾತ್ರದ ದುಂಬು ಕೊನಪುಣಂದಾಂಡ ಪಿಲಿನಲಿಕೆ ಒಂಜಿ ನಿಮಿಷ ಪಿಲಿನಲಿಕೆ ಏತ್ ಗೌಜಿಡ್ ಏತ್ ಮಿತ್ತರಗು ಮುಟ್ಟೊಂದು ಬಂಡ ಎಲ್ಲಂಜಿ ಡಿಸೆಂಬರ್ ಅಕೇರಿಡ್ ಬಹುಶಃ 14-27 ಮುಟ ಬೆದ್ರಡ್ ಜಾಂಬೂರಿ ನಡಪುಡು 50,000 ಜೋಕುಲ್ನ ಎದುರುಡು ಬೇತೆ ಬೇತೆ ದೇಶದ 50,000 ಜೋಕುಲ್ನ ಎದುರುಡು ಪಿಲಿತ ಗೊಬ್ಬು ಗೊಬ್ಬರಂಡು ಸುಮಾರು ಕೂಟದ ಕಲೆ ಲೆಪ್ಪರಿಗೆ ಬಹುಶಃ ಬಂಟ್ವಾಳದ ಪಿಲಿಕಲ ಅಲ್ಪ ಅವಕಾಶ ತಿಕ್ಕರೆ ಯಾವೊಂದೆನ್ನುವ ಅಂಚನೆ ರಾಜ್ಯದ ಬೇತೆ ಬೇತೆ ಕಡೆಟ್ಟು ಗಣರಾಜ್ಯೋತ್ಸವದ ಪೆರೇಡ್ಲ ಪ್ರಯತ್ನ ಮಲ್ತಂದಲ್ಲ ಪಿಲಿಕ್ಲೆಗೆ ಒಂದು ಅವಕಾಶ ತಿಕ್ಕನ ಪಿದಯ ದೇಶಗೂ ವಿಶೇಷವಾದ ದುಬೈದಂಚಿತ್ತಿನ ಕೊಲ್ಲಿ ರಾಷ್ಟ್ರಡ್ಲ ಪಿಲಿತ ಗೊಬ್ಬುನು ಗೊಬ್ಬವನ ಅತನ ಪಿಲಿತ ನಲಿಕೆ ನಲ್ಪವನ ಅಂಚಿತ್ತಿನ ಪ್ರಯತ್ನಲ ಒಂದುಂಡು ನೆಟೆ ಪುದರ್ ಮುಖ್ಯತೆ ಪಿಲಿ ನಲಿಕೆನ ಪಿಲಿ ಗೊಬ್ಬ ಕೊಡೊಂಜ ಅಂತೂ ನಮ್ಮ ಪಿಲಿ ತುಳುನಾಡದ ಪಿಲಿ ನಮ್ಮ ಕೊಲೆ ಮಾತೆರೆಗ್ಲ ಅವಕಾಶ ತಿಕ್ಕಡು ಎಂಚೈನಿ ಯಕ್ಷಗಾನ ಕಲಾವಿದರು ಮಲ್ಲ ವಿಶ್ವಮಟ್ಟುಡು ಗುರುತಿಸ ಒಂದಲ್ಲರ ಪಿಲಿ ಕಲಾವಿದರ್ಲ ಅಂಚನೆ ಆವಡ ಉನ್ನ ವಿಶ್ವಾಸ ಆಸೆ ನಮ್ಮ ಯಾನ್ ಪನಿಯರ್ ಬಿದ್ದಟ್ಟಿದ್ದು ಅದಕ್ಕೆ ಉಂಡ ನವೀನರೇ ಉದಯರು ನಮ್ಮ ಭಾರಿ ಆತ್ಮೀಯರು ಉದಯ ಪೂಜಾರಿ ಬಿರುವೇರು ಕೊಡ್ಲದು ಉದಯ ಪೂಜಾರಿ ನವೀನರಿಗೆ ಅವಡು ಎಂಕ ಅವಡಿಗೆ ಮಸ್ತ್ ಎಂಕ್ಲೆ ಆತ್ಮೀಯರು ಆರ ಪ್ರತಿ ವರ್ಷದ ಊದು ಪಾಡ್ನೆಗೆ ಪೋಪು ಎಂಕು ನಾನು ಕೋಡೆ ಪೋಯ ರಾತಿಜ್ಜಿ ದಪ್ಪಣ್ಣ ಎಂಕಲ್ ಅಲ್ಪ ಮುಗ್ಗಿನಣ್ಣಿ ಪುರ್ತಾತಂದೆ ಬರೋಡೆ ಮಸ್ಟೆ ಅಂತೀರಿ ನಾನು ಬರೀ ರಾತಿಜ್ಜಿ ಯಾಪಲ್ಲ ನವೀನರನ್ನ ಕ್ಯಾಮರಾ ಸಟ್ಟ ಒಂದು ಪೂರಪ್ಪುಂಡು ಅಂಚರದವರ ಈ ಸರ್ತಿ ಒಂಜಿ ಪಾಯ ರಾತಿಜ್ಜಿ ಅಕಲು ಇಂಜೋಡಿ ಇತ್ತಿರಂದಲ್ಲ ಒಂಜಿ ದಾಖಲೆಲ್ಲ ಪುಣ್ಣಿಕ್ಲೆ ಒಟ್ಟು ಈ ನೆಮ್ಮದಿ ತೊನ್ನಾಗ ಗೊತ್ತು ಕೈತಲ್ಲ ಅಲ್ಪ ಉಳ್ಳೇ ಇರಂದ ಮಲ್ಲ ವಿಷಯ ಅತ್ತೆ ಒಂಜಿ ಬತ್ತೆ ನಾನು ಗಾಡಿ ಬತ್ತಲ ಕಂಡು ಪ್ರವೀಣ ಕ್ಯಾಮರಾ ವರ್ಕ್ ಆಪಣದ ಕ್ಯಾಮರಾ ಉಂಡದ ಲೈವ್ ಮಾತ್ರ ಕಟ್ಟ ಏನದ ಲೈವ್ ಉಂಡಾ ಅಂದ ಅಪ್ಪಣ ಕಾಲು ಎಂಗ್ಲಿ ಇಂಚಿನ ತೋಜವ ನಮ್ಮಾರೆ ಇಂಚಿನೇ ಯಾಕಲ್ಲ ಬಾರಿ ಮಲ್ಲ ಕ್ಯಾಮರಾ ಮ್ಯಾನ್ ಮುಲ್ಪನೆ ಕೈತಾಲ್